ವಿಶ್ವದ ಅನಂತ ಕೋಟಿ ಜೀವರಾಶಿಲ ವೈವಿಧ್ಯಮಯ ಪೂರ್ಣವೆಂತಿನ ಸಂಗ್ರಾಮವನ್ನು ತೂದು ಬೇಜಾರಣ ಪಂಪಲೆಕ್ಕ ಪಟ್ಟೈ ಕಡಲ ಮಧ್ಯೆ ಕಣ್ಮರೆ ನಿಸರ್ಗದ ನಿಯಮ ಅರ್ಥವೇದ ಒತ್ತಡ ಒಂದು ಅರನ ಬೆರಿ ಮಾಡದೆ ಇದ್ದರೆ ಅವರ ಮನದಲ್ಲಿ ಕಾಂಡೆ ತನ್ನ ಹಂಬಂಡ ಕಿರಣಗಳು ಇಡೀ ಪ್ರಪಂಚನೇ ಬೆಳಗ್ಗೆ ಮುಂದೆ ಬ್ರಾಹ್ಮೀಯ ಮುಹೂರ್ತ ಬಂದು ತೆರೆದಿನ ಯಾನು ನಿತ್ಯ ವಿಧಿಕಾಲ ಮಾತ ಮುಗಿದಿದೆ ವಿಚಾರ ಚಾವಡಿಯನ್ನು ಪ್ರವೇಶ ಮಾಡಿದೆ ಮಂಗಳಾರತಿನ ಬೆಳಗಡೆತ್ತಿನ ಮಂಗಳಾಂಗಿಯರು ಸ್ವಾಗತನ ಬಯಸುತ್ತಿನ ರಾಜನರ್ತಕಿಯರು ವಿದ್ವಾಂಸರು ಪರಾಕ್ರಮಶಾಲಿಗಳು ಸೇರಿದಂತಿನ ಸಭೆಯೊಂದು ಮನಸ್ಸಿಗೆ ಭಾರಿ ಸಮಾಧಾನ ಸಂತೋಷ ಹಾಕೊಂಡು ಮಾತ್ರ ಅರಸು ರಾಜಶೇಖರ ಜಯ ಮಾಡಿ ಪಂಪಿನ ಜಯಘೋಷನ ನಂಬಿಕೊಂಡಿದ್ದಕ್ಕೆ ಈ ಕನಕಪುರದ ಅರಸು ಆದ ರಾಜಶೇಖರೇ ಪಂಪಿನ ಕುದರವೆ ಎಡ್ಡೆ ಆಳ್ವಿಕೆಯನ್ನು ಕೊಳ್ಳುವುದಿಲ್ಲ ಯಾನು ದಿನಪ್ರತಿ ವಿಚಾರ ಚಾವಡೆ ಪ್ರವೇಶ ಮಾಡ್ತದೆ ಪ್ರಜೆಗಳ ಯೋಗಕ್ಷೇಮ ವಿಚಾರಣೆ ಮಾಡ್ತದ್ದು ಬಾಲಧರ್ಮಾದಿ ಸತ್ಕರ್ಮಗಳನ್ನು ಮಂತ್ರಿತ ಪರಿಣಾಮವಾದ ಅರಸು ದೇವೇಂದ್ರ ಮಾಡಿ ಬಂದ ಪಂಪಿನತ್ತೆ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಉಂಟು ಅಂದೆ ಅಂದ ಎನ್ನ ಬಗ್ಗೆ ಆಲೋಚನೆ ಮಲ್ಪನತ್ತೆ ಊರ್ತ ಬಗ್ಗೆ ಚಿಂತನೆ ಮಲ್ಪನತ್ತಿ ಅವನು ಅಣ್ಣ ಈತು ಇತ್ತಿನ ಯಾವುಂಡ ಬೊಕ್ಕಲಾತಿ ಬೋರ್ಡ್ ಆಸೆ ಮನಸ್ಸಿಗೆ ಇತ್ತಿನ ತಪ್ಪ ಒಂದು ಐಕ್ಯ ಮಾಡ್ತಾನೆ ಆಲೋಚನೆ ಮಾಡ್ತದಿಲ್ಲ ಹೋಗಿಲ್ಲ ಎನ್ನ ಮೆಕ್ಕೆ ಹೆಚ್ಚು ಹೊರಡುತ್ತ
ಅಣ್ಣ ಪತ್ತು ಬಾಯಿ ಇಲ್ಲ ನಮ್ಮ ಊರ್ ತಕ್ಕಲಿ ಪಲ್ಪನ ಪಾತ್ರೆಯನ್ನು ಕೇಳಿದಾಗ ಮನಸ್ಸಿಗೆ ಒಂದು ರೀತಿದ ಸಂತೋಷ ಸಮಾಧಾನ ಪಡುತ್ತ ಅರಸುರ ಊರ್ನ ಯುವರಾಜರ ಎಂಚ ಉಲ್ಲೇರಿ ಪಂಡಿದಿ ತುಂಬದ ಕಾಲಡು ರಾಮ ಲಕ್ಷ್ಮಣರಿಗೆ ಎಂಚೆತ್ತರೋ ಅಶ್ವಿನಿ ದೇವತನ ಎಂಚೆತ್ತರೋ ಸೂರ್ಯ ಚಂದ್ರನ ಎಂಚ ಇತ್ತರೋ ಅವೇ ರೀತಿ ಅರಸುರ ಮಿಜ್ಜಲ ಉಲ್ಲೇರಿ ಪಂಡಿದಿ ಪತ್ತು ಬಾಯಿಲ್ಲ ದಿನ ಇತ್ಯಲ್ಲ ಮುತ್ತು ನನಗೆ ಸತ್ಯ ಪಾತ್ರೆ ಪಣ್ಣೊಂದುಲ್ಲಿ ನಿನ್ನ ಕೇಂದ್ರನಗ ಉಡಲದಿಂಜಿದೆ ಬರ್ಪ ಆತೆ ಯಾರು ಜನ ಬುಕ್ಕ ಅರಸಾಯಿನ ಈ ಅರಸತ್ತಿಯಡಿ ಇಪ್ಪರಗ ಅಂದೆ ನೆಕ್ಕಿನ ಕರ್ತವ್ಯ ದಾನೆ ಇಂದು ಯಾರು ತಿಳಿದು ಬಂದ್ಕೊಡೋಯ್ನ ಅಧಿಕಾರ ಎನ್ನ ಕಟ್ಟಿತ್ತಿನ ದಾನಂಡಿ ಹೊಣೆಗಾರಿಕೆ ಬಂದು ನಿಕ್ಕದಲ್ಲ ಕಡಿಮೆ ಉಂಟು ಬಂದ ಆಲೋಚನೆ ಮಾತ್ರ ಖಂಡಿತ ಐತಿ ಪರಸ್ಪರ ರಟ್ಟು ಜನರ ಒಟ್ಟಿಗೆ ಎಡ್ಡೆ ರೀತಿಯಲ್ಲಿ ಹೊಂದಾಣಿಕೆ ಪೋಯಿನಿತ ಪರಿಣಾಮವಾದೆ ನಮ್ಮ ಊರು ತಾಲ ಕೊರತೆ ತೋಚೊಂದಿಜ್ಜಿ ಐಕ ಬೋಡಾದೆ ನಮ್ಮ ಹಳ್ಳಿಗೆ ಪೋಯಣ್ಣ ಹೋದಾನಗ ತಾನೆ ಬಂಪೇರಿ ಮಾತೆಲ್ಲ ಬಂಪೇರಿ ಎಂಚಿನಗೆ ಅರಸಲು ಪಣ್ಣುಂಡ ಶ್ರೀರಾಮಚಂದ್ರಮೇ ಓ ಅರನಿಗೆ ಈರಿ ಲಕ್ಷ್ಮಣಗೆ ಸಮಾನ ಅವು ಕೇಂದ್ರ ತಾನಗ ಬಂಜಿ ದಿಂಜಿದ ಬತ್ತನೆ ನಿರ್ತ್ಯಟ್ಟೆ ಪುಗಾರಿಗೆ ನನ್ನ ಬೇತದ ಆದಬೋಡು ಮೆಗ್ಗೆ ಅರಸು ಆಯ್ನ ನೀರ ಈ ವಿಚಾರಗಳು ತಿಳಿಪವನು ಏಪ ಇವಾಗ ತರಬೆಚ್ಚಡುಲ್ಲ ಗೊತ್ತಿಜ್ಜಿ ಐದಾತ್ರ ಸಮಯನು ಕಾತೋದಿತ್ತೆ ಸಂದರ್ಭನು ಕಾತೋದಿತ್ತಾನ ಆತ ಬರ್ತಿಗಲಗ ಇವ ರಾಜರ ಬರಡಿ ಬಂದಿದೆ ಅರಸಲು ಬಂತೇರಿ ಕರೆ ಬತ್ತಿನಿ ಪಾರು ಪಾರ್ದ ಬತ್ತೆ ಸಂತೋಷ ನಿನ್ನ ವಿಷಯ ಹೆಂಚಿನ La la la
ತೂನಗ ಆದರೂ ಒಂಜಿ ಹೊಸ ಯೋಜನೆ ಪಾಡೊಂದ ಪನ್ಪುನೈಕ್ ದಾಲ ಅನುಮಾನ ಇಜ್ಜಿ ದಾಯ ಗೊತ್ತುಂಡ ನಮ್ಮ ಹಿರಿಯಕಲು ಮಲ್ತಿನೇಯೇ ಇತ್ತ ಅನುಭವಿಸೊಂದಿ ನಮ್ಮ ಜೀವನ ಒಡ್ಲ ಹೊಸತನ ಪಂಪು ನಮ್ಮ ಬೋಡು ನಮ್ಮ ಸಾಧನೆ ಮಾಡ್ತದೆ ಎಂಚಿನ ಎಲ್ಲದ ಜನಕ್ಕಳಿಗೆ ಧ್ವಜಪಾದು ಕೊರೋಡು ನೆತ್ತ ಬಗೆಟ್ ನಿರೀಕ್ಷೆ ಮಾಡ್ತದೆ ಆಲೋಚನೆ ಮಾಡ್ತದೆ ಕಡೆ ಕೊಂಚ ತೀರ್ಮಾನ ಮತ್ತೆ ಆಲೋಚನೆ ಮಲ್ತದೆ ತೀರ್ಮಾನ ಬೈದ ಗಡ್ಡೆ ಆಲೋಚನೆ ಆದಿಪ್ಪು ತಾಯೇ ಗೊತ್ತಾಂಡ ಇನ್ನೊಂದು ಎಣ್ಣೆ ಎಲ್ಲಂಜಿ ಪಿತಾಣ್ಣೆ ಅವು ದಾನಕ್ಕೂ ದಾನೇನೇ ಆಪುನು ಎಲ್ಲಂಜಿ ಅವು ಒಡೆಗೋ ಎತ್ತಿದು ಅಂಚ ಅವರ ಬಲ್ಲಿ ಎಲ್ಲ ಪಂಪು ನಾವು ಎಲ್ಲನೇ ಆಪುನು ಅಂಚ ಅವರ ಬಲ್ಲಿ ಆಪುಜಿ ಅಪ್ಪ ನಂದ ಮಂಜು ನಿಗಂಟೆ ಮಾಡ್ತದೆ ತೀರ್ಮಾನ ಹೊರಕ್ಕೆ ಅವು ಅತ್ತ ನಿಗಂಟೆ ಮಾಡ್ತದೆ ಸಾಧನೆ ಮಾಡ್ತದೆ ಜನಕ್ಕೂ ಕೈ ತೋಜಿ ಪದ ಕೊರೋಡು ಅಂಚನ ಉದ್ದೇಶ ಒಂದೇ ಬಿರ್ಸರು ನಮ್ಮ ಜವಾನೇರು ಉಲ್ಲ ಅಂದು ಅಂಡ ನಮ್ಮ ಬಿರ್ಸಾತಿಗೆ ನಮ್ಮ ಜವನತಿಗೆ ಊಟ ನಿತ್ಯ ಮಾತ್ರ ಸೀಮಿತ ಆದುಂಡಂದ್ರೆ ವಿದಾಯದ ಜನಕ್ಕಳಿಗೆ ಬಂದು ಗೊತ್ತುಂಡ ಅಂಚಾದ ಇಬ್ಬರಾಗ ನಮ್ಮ ಊರನ್ನು ಬಿಡ್ತು ಮತ್ತೆ ಪಿದಾಯದ ಬಗ್ಗೆ ಆಲೋಚನೆ ಮಾಡ್ಕೊಡು ನಮ್ಮ ಊರದ ವಿಷಯ ಬದುಕದಿದೆ ಕೊಂಚ ಊರದ ಬಗ್ಗೆ ಆಲೋಚನೆ ಮಾಡ್ಕೊಡ ನಮ್ಮ ಊರು ಈತೆ ಸೀಮಿತವಾದ ಇಪ್ಪನತ್ತು ಇನ್ನು ನಲ್ಲ ಅತಿ ವಿಸ್ತಾರ ಆವಡು ಮಕ್ಕಳಿಗೆ ಸೇರ್ಪಡೆ ಮಾಡ್ತದೆ ಬರೋಡು ಇಂಚ ತೀರ್ಮಾನ ಮಾಡ್ತಾನೆ ಕೈತಲ್ದ ಊರು ಮಣಿಪುರ ಅಲ್ಪದ ಅರಸು ಸತ್ಯಸೇನಿ ಭಾರಿ ವಿಷಯ ಒಂದು ಹೊರಕ್ಕೂ ಏರೆಲ್ಲ ಲಡಾಯಿಡು ಸೋಪವನಂಚಿನ ಶಕ್ತಿ ಸಾಮರ್ಥ್ಯ ಒಕ್ಕ ಪಾತೆರ್ರ ಸುರು ಮಾಡ್ತೇನೆ ಉಂಡತ ಒಂಜಿ ರೀತಿ ಡಾಯನ್ ಪಾತೆರ್ದು ಸೋಪವರ್ನೇನ ಮಾಡ್ದೆ ಹಂಗ ಆದಿತ್ತು ಒಂಜ್ ಪಾತೆರ್ ನಟಿ ನಮ್ಮ ಸೋತನ ದಾನಟಿ ಬೇಲೆ ಮಲ್ತನಟ್ಟಿ ಪೆಟ್ಟು ಲಾಡಾಯಿಡು ಐಟು ನಮ್ಮ ಗೆಂದುವ ಪಂಡು ನಂಬಿಕೆ ದಿ ಒಂದೇ ಅಂಚಾದ ಇಪ್ಪನಾಗ ಅಡಿಗೆ ತಾಳಿ ಮಲ್ಪಡು ಬಣ್ಣ ಆಲೋಚನೆ ಮಾಡ್ತದೆ ಇಂಚ ನಿನ್ನ ಅಭಿಪ್ರಾಯ ಸೌಭಾಗ್ಯ ಅಂದೆ ನಿನ್ನ ಮಾತ ಸಂಗ್ರಹ ಮಾಡ್ತದೆ ಬೊಕ್ಕ ಸೈಪೆ ಅತ ಜೋಕಲಿ ತಾಲ ಬೇಲೆಜ್ಜಿ ತರಗೆ ಚಜ್ಜಿ ಅತ ಇತರನೆ ಖರ್ಚು ಮಲ್ಪಲಿ ನೆಮ್ಮದಿದ ಜೀವನ ಮಲ್ಪರ ಅವಕಾಶ ಉಂಡು ಅಣ್ಣ ಇತ್ತೆಕ್ಕೆಲ್ಲ ಕೊಡ್ಡು ತಾನೆ ಪಂಪನೆ ಕೇಳಿ ಎಂಚಗೆ ಅಪ್ಪೆಮ್ಮೆ ಮುಕ್ಕಲು ಎಲ್ಲಿ ಪುನಗ ಏರಿಯ ಮಂಡೆ ಹಾಕುದು ಜಾಗೃತಿ ಇಂಜ ಮಲ್ತಿಪ್ಪೇರಿ ಗೊತ್ತಣ್ಣ ಐಕ್ ಕುಟ್ಟನ್ನ ದುರ್ಬುದ್ಧಿಗೆ ಜೋಕುಲು ಅಯ್ಯ ಪೂರ ಮಾಡ್ದು ಇಂಚ ಮಾತ ಉಂಟು ಮಾಡ್ದು ತಿಂದಿದ್ದು ಜೀವನ ಮಲ್ತದೆ ಕಡೆ ಕಾನಕ ದಿಕ್ಕದೆ ಸೇಜಂದೆ ಏರಿಯ ಕೈ ಬಾಯಿ ತೂಪುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಅಂಚತ್ಯ ಜೋಕ್ಳಿಗೆ ಆತ ಸಂಪತ್ತು ಉಂಟಂತ ಐದು ಪೂರ ಅಡೌದು ಇದು ಅಡ್ಡಲ್ಲ ಮುಕ್ಕಲು ಕಲ್ಪ ಅವರು ಅಪ್ಪ ಮಗ ಜೋಕ್ಳಿಗೆ ಕಲ್ಪನಾದಿ ದೂರದ ಬೇಲೆ ತಿಕ್ಕುದು ದೂರದ ಬೇಲೆ ತಿಕ್ಕಿನಾಗ ನಾನು ಈ ಪರಬ್ಬೇರಿ ದಾಯಿ ಎಂಕಲ್ ನೊಟ್ಟಿಗೆ ಪಾಡು ಮಾಡಿದ್ದೆ ಅಂದೆ ಮುಂಜಾನೆ ಮಾಡಿಯರಿ ಅಪ್ಪ ಅಮ್ಮ ನಾಡೆಲ್ಲ ಮಕ್ಕಳನ್ನ ಹರಟೆ ಕಡೆಯಲ್ಲ ತೀರಿಜಿ ಅಪ್ಪಮ್ಮ ಅಪ್ಪ ಎಲ್ಲಿ ತಂದತ್ತೇವೆ ಓಲಾಣ ಅಂದ್ಕೊಂಡು ಅನಾಥ ಆಶ್ರಮ ಸೇರ್ಸಾಯಿದೆ ಒಂದು ಕಲ್ಪನೆ ಹೆಚ್ಚಿಗೆ ಅಂಡಿ ಅಪ್ಪ ಮಗ ದಿಕ್ಕದ ಸಜ್ಜಿ ಅಂದಿ ಅಂಚಾನ ಬಲ್ಲಿ ನಮ್ಮ ಕಲ್ಪದಲ್ಲಿ ಅಪ್ಪಮ್ಮನ ತೂತ ನಮ್ಮ ಒಂದಕ್ಕೆ ಸೇರ್ಪಡೆಲ್ಲ ಮಲ್ಪುಡು ದಿಗ್ವಿಜಯ ಅತ ಒಂದು ನಮ್ಮದಾದ ಸೃಷ್ಟಿ ಮಾಡ್ತೇನೆ ತುಂಬದ ಕಾಲಡೆ ಇತ್ತಿನ ತುಲಗೆ ಕಡಲಿತ್ತಿನ ಮೀನಿ ಮಲ್ಲ ಮೀನಿ ಎಲ್ಲ ಮೀನಿನ ತಿನ್ನುದು ಬದುಕುಡು ಜೀವನ ಮಲ್ಪುಡು ಅಂದಿ ಕಾಟಿಡು ಮಲ್ಲ ಮಲ್ಲ ಪ್ರಾಣಿಲು ಎಲ್ಲ
ಮುರ್ಕಲೇನು ತಿಂದಿದ ಜೀವನ ಮಲ್ಪುಡು ರಸನಕ್ಕಲೆ ಒರ್ಯಾನು ಕೇಳ್ತಾನಲ್ಲ ಮಕ್ಕಳು ಇವ್ರದ್ದು ಆಳ್ವಿಕೆಯನ್ನು ಮಲ್ಪುಡು ಮಲ್ಪುರೊಂದು ನ್ಯಾಯ ಇದಕ್ಕೆ ತರ್ಮೋದು ಬಂದಿದೆ ತಡ ಮಲ್ಪುರ ಸರಿಯತ್ತಿ ದಂಡು ಸಿದ್ಧವಾದುಂಡು ಭವನಗೆ ಅನುಭವ ಮಾರದೆ ಬಂದು ತಡೆಯುವುದ ಅನುಜರ ಗ್ರಜರಿಯುವುದು ಬವರಗೆ ಅನುಭವಾಗಲು ಬಂದು ಮಾರದೆ ವಿನಯದಲ್ಲಿ ಕೈ ಮುಗಿದು ವಿನಯದಲ್ಲಿ ಕೈ ಮುಗಿದು ಬೇಡಿದಳ ಗ್ರಜಾತ್ಯರಿಗೆ ದೇವರೆಟ್ಟ ಮಲ್ಪಾಡು ಬೊಕ್ಕ ಎಟ್ಟೆ ರೀತಿಯ ಆಶೀರ್ವಾದ ಮಲ್ಪದ ಮೆಗ್ಗ ಅದಾನೆ ಬತ್ತಲೆ ಅಂದೆ ಬತ್ತಲೆ ಬತ್ತಲೆ ನಮ್ಮ ಹೆಜ್ಜೆ ಕಾಲಿಗೆ ಬಿದ್ದಾಳು ಅಂತ ಅಂದೆ ನಮ್ಮ ತಲೆ ತಿನ್ನರೆ ಬತ್ತಲೆ ತಲೆ ತಿಂಡ್ರೆ ಬೈದು ನಾಲ್ಕು ಒಂಜಾತ್ ಪಾತ್ರೆಡು ಬೈದು ಒಂದಾತು ಮಾತಿರ್ರಿಗೆ ಬಲವಂತರೆನು ನೀಗ ಅಮಿತ ವಿಶ್ವಾಸದಿ ಅಣ್ಣ ಕೇಳೋ ಅಣ್ಣ ಕೇಳೋ ಒಲವಿನಿಂದಲೇ ಸಂಧಿಗೈವುದು ಲೇದು ಒಲವಿನಿಂದಲೇ ಸಂಧಿಗೈವುದು ಲೇಸಿದ ಅಣ್ಣ ಕೇಳು ಅಣ್ಣ ಕೇಳು ಅಣ್ಣ ಕೇಳು ಮತ್ತೆ ತಲೆಕೆಳೆಯುವುದೆಂದು ಮತ್ತೆ ತಲೆಕೆಳೆಯುವುದೆಂದು ಶಿಲಗೆ ಬಡಿವರೇನು ಶಿಲಗೆ ಬಡಿವರೇನು ಶಿಲಗೆ ಬಡಿವರೇನು ಅಣ್ಣ ಕೇಳು ಒಲವಿನಿಂದಲೇ ಸಂಧಿಗೈವುದು ಲೇಸಿದ ಮತ್ತೆ ತಲೆಕೆಳೆಯುವುದೆಂದು ಶಿಲಗೆ ಬಡಿವರೇನು ಅಣ್ಣ ಕೇಳು
ವಾ ಪೊರ್ತೊಂದಿಜ್ಜಿ ಅತ್ತ ನಮ್ಮ ಎಡ್ಡ ಬೇಲೆಗೆ ಬಿದ್ದಾಡ್ದ ಅಲ್ಲಿ ಆತ ಪೊರ್ತನಗ ಉಂತನ್ನ ಅಂದು ಅಣ್ಣ ಈಗ ಮಂಡೆ ಸರಿ ಇದ್ದಂತೆ ಅತ್ತ ಮಂಡೆ ಸರಿ ಉಂಡು ಇತ್ತೆ ಪೋಪಿನ ಚಿತ್ತ ಬೇಲೆಗೆ ಅಡ್ಡ ಬತ್ತೆ ಅಂದು ಮಂಡೆ ಬುದ್ಧಿ ಸರಿ ಇದ್ದ ಪೂರ ಕಲ್ಪದ ಕೊಡ್ತಾಗ್ಲಿಕ್ಕಿಲ್ಲತ್ತಯ್ಯ ನಾನು ಗೆದ್ದಿತ್ತಲ್ಲ ಅಂದೆ ಐಕೆ ಇದೆಲ್ಲ ಕೊಂದು ಬರ್ತಾನೆ ಹಣ ಕಟ್ಟಿದ ಪಾರ್ವತನ ಅಂದೆ ನೋ ಜೆತ್ತು ನಿತ್ತೆ ಅಂದು ಹೆಂಗ ನಿದ್ರೆ ಬೈಜಿ ಈತ ಬರ್ತು ಮೂಲ ಬಾತರು ನಿದ್ರೆ ಊರೇ ಅನಕೇಂಡಿ ನಾನು ಉದಿಗೋರಿಯಾನೆ ಬೊಕ್ಕ ಕೆಲವು ವಿಚಾರನು ಮತ್ತ ಕೇನುಲಿ ಕೆಲವು ವಿಚಾರ ನೋಡೋದು ಮತ್ತ ಪನೋಲಿ ಕೆಲವು ವಿಚಾರ ನೋಡೋದು ಕೇಂದ್ರ ಬಲ್ಲಿ ಅಂದಪ್ಪೆ ಓ ಎಂಕಲಿ ರಾಜ್ಯಸಭೆಗೆ ಪಾತೇನಿ ಅಂದು ಅರಸುಲ ಇವರಾಗಿಲ್ಲ ಊರ್ದ ಪೊನ್ನಾಯನಿ ಈ ಕೆಬಿ ಕೊರೋಲ್ಯಾ ಕೊರರೆ ಬಲ್ಲಿ ನುಂಡ ತಂಗಡಿತಯ್ಯ ನಾನು ವಂಚನೆ ದಾಯಬಂಡ ಹೊಣೆಗಾರಿಕೆ ಬಂದು ಅಲೆಗಳು ಬೊಕ್ಕ ಅತ್ತ ದಾಯಬಂಡ ಎಲ್ಲೆಲ್ಲ ನಮ್ಮ ಒಂಜಿ ವೇಳೆ ಮುಲ್ಪ ಇಚ್ಚಂದ ಅಂಡ ಅಕ್ಲಿಗೆ ಉತ್ತರ ದೂರ ಗೊತ್ತಿರೋ ತಾನ ಸಂಗತಿ ಬಂದು ಊರ ನಿನ್ನವೇ ಎಜಿನ ಇಲ್ಲ ನಿನ್ನ ಸಲಿಗೆಡೆ ಎಂತ ಮಾತಾಪುನ ಅಂದ ಸಭೆಗೆ ಬರ್ ಈಲ ಇಂಕೆಡೆ ಮಾತಾಪ ಮಲ್ಲತ್ತೆ ಪಾತೆ ದಾದಮ್ಮ ಅತ್ಯ ಅಣ್ಣನ ಕೆಲ್ನಿಕಲಿ ಇರುವೆ ಈ ಪುರ್ದು ಅರಂತಡಿ ಪುರ್ದು ಪೋಂದುಲ್ಲ ಪೋಪಿನಿ ದೂರ ಗೊತ್ತಾತನ ಗೊತ್ತಾತಂಡಿ ಎಂಚ ಪಾತಿರ್ ನಿನಗೆ ಎಂಡಿಚೆನೆಯ ಓಡ ಗೋಪನ ಪಂಡ ಮಣಿಪುರ ಗತಯ್ಯ ಅಂದೆ ಅಲಯ ಪೂರ ಚೆನ್ನೊಂದೊಲಿಯ ಆರು ಸಾರ್ಲಲು ಬಕ ಎನ್ನ ತಂಗಾಡಿಯೋ ಬಕ ಎನ್ನಲಾತ ಎನ್ನ ಕಾಲೇಜಿನ ಬರ್ಚಾನ ಬಂಡಲ್ಲ ಇಂಕ್ ಓಡ್ಲಿತ್ತಿನ ಎಡ್ಡ ಶಬ್ದ ಮತ್ತ ಮಾತಿರಲ್ಲ ನಿನ್ನ ಎನ್ನ ಪ್ರೀತಿದ ಸಂಗಡಿಯ ಇರ್ವೀರ್ನೆಲ್ಲ ಮೋಕಿದ ತಂಗಡಿ ಅಂಡ ಒತ್ತಿ ಇಂಕ ಬೇಜಾರು ಎಂಚ ಓಡೇಂಡಲ ಬೋಪಿನ ಚಿತ್ನ ಬೊರ್ತೊಡು ತಂಗಡಿ ಇಂಚಿ ಚಿತ್ನ ಕಡೆಗೆ ಬೋದು ಬರ್ಪ ಈತ ಬೊರ್ತುಗೆ ಬರ್ಪ ಅಂದು ಬಂದು ಬೋಪಿನ ನಿಕ್ಕಲು ಅಂದು ಆಯ್ಕೆ ಉತ್ತರ ಕೊಡು ಎಂಚಿನಕ್ಕೆ ಈ ಅಪ್ಪ ಓಡೆ ಈ ಓಳಕ್ಕೆ ಬಿಕೊರುದಿಲ್ಲ ಜೋಕುಲ್ಟ ಪಾತೆ ಓಡೇಂಡಲ ಬೋಪಿನ ಬೊರ್ತುಗು ಇಂಚಿನ ಕಡೆಗೆ ಬೋದು ಬರ್ಪೆ ತಂಗಡಿ ಇದೇ ಬೊರ್ತುಗು ಬರ್ಪೆ ಅಂದು ಪನ್ಪಿನಕಲು ಇನಿದಾನೆ ಪಂಡಿಚರ್ ನಿಕ್ಕಲು ನಿಕ್ಕೆ ಪನ್ಪನ ಅವಶ್ಯಕತೆ ಇಜ್ಜಿ ಪಂಡದ ಎಂಗ್ಲೆ ತೀರ್ಮಾನ ಮಲ್ತ ಅಂದ್ಯ ರಾಯ ಪಂಡ ಒಂದು ಪೊನ್ನುಲೆಗಾಪನ ಬೇಲೆ ಹತ್ತಿ ಒಂದು ಜಕ್ಕ ಜವನೆರಿಗೆ ದಾನೆ ಒಂದೇ ಅಣ್ಣ ನಿಖಿಲ್ ಪಿದಾರ್ದಿನ ಪೂರ ವಿಚಾರ ಹೆಂಗ್ ಗೊತ್ತುಂಡು ಲಡಾಯಿದ ಕಾಲಕ್ಕ ಪಿದಾರ್ದಿನ ಕಿಲು ಅಲ್ಲ ಅತ್ತ ಅಲ್ಲ ಲಡಾಯಿದ ಕಾಲ ಪಂಡ ದಾದ ದಾದ ಗೊರಿಯ ಸೂರ್ಯ ಬಾಡನ್ನು ಅಂದಣ್ಣ ಪೆಟ್ಟಿ ಪೆಟ್ಟು ಲಡೈ ಅಂದಂದು ತುಯ್ಯರ ಸತ ಬಲ್ಲಿ ಈ ಐಟ್ ಬಿರ್ಸಿ ನಿಂಗೆ ಗೊತ್ತುಂಡು ಬಾ ಅಪ್ಪರ್ದವೆಲ್ಲ ಜಾರಿ ಎತ್ತ ನಿನ್ನ ಸಿಗತ್ತಿರ ಪಾತೇನು ಐಕ್ ಉತ್ತರ ಹೊರ ನಿಕಾಬ್ ಜಾತ ಈ ಪಾತೆ ಅಂದ ನಮಗ ಲಡಾಯ್ದ ಕಾಲ ಬಂದು ಅವತ್ತು ಸಾಮಾನ್ಯವಾಯಿನತ್ತು ಅಲ್ಪ ಕಣಿಕರ ಆನು ಪೊಣ್ಣು ಜೋಕುಲು ಹಿರಿಯಕು ಪಂಪಂಜನ ಭೇದ ಭಾವನೆ ತುವರೆಜ್ಜಿ ಭುಜಕ್ಕೂ ಭುಜ ತಿಗಲೆಗೆ ತಿಗಲೆ ಕೈക്ക് ಕೈ ಕಣ್ಣಿಗೆ ಕಣ್ಣು ಮೈಕ್ ಮೈ ಕತ್ತಿಗೆ ಕತ್ತಿ ಇಂಚ ಪಾಡೊಂದು ತುಲ್ಲರ್ದು ಜೀವ ಬಿಟ್ಟು ಲಡಾಯಿದ ಕಲಟು ನೆತ್ತೆರ್ದ ಓಕುಲಿ ಅಂದ ನಿಕ್ಕು ತೂಂಡ ತರೆ ತಿರ್ಕೊಪ್ಪೆ ತರೆ ತಿರ್ಕು ಅಣ್ಣ ಪೋದು ಜಪ್ಪುಲ ಯಾನೋಜಿ ಪಾತೇರೆ ಬನ್ನೋಡ ಅಣ್ಣ ನಮ್ಮ ಏಡ ಪಗೆ ಕಟ್ಟುವನ ಅಕ್ಲೆಡ ಪಿರ ಪಗೆ ಕಟ್ಟುನಾಂಡ ಅವು ಪಗೆ ಹೆಚ್ಚಿಗೆನೆ ಆಪುನ ತಂದೆ ಕಮ್ಮಿ ಆವರೆ ಸಾಧ್ಯ ಕಮ್ಮಿ ಅವರಮಲ್ಲಿ ಅಂಡ ಕಮ್ಮಿ ಆವೋಣ ದಾನೆ ಮನ್ಪೋಡು ನಾನೇ ಮನ್ಪೋಡು ಒಂಜ ಪೋಯಿನಕ್ಲು ಒರಿಯೋಡು ಇದು ನಾವು ಇತ್ತನಕ್ಲು ಒರಿಯೋಡು ಒಂದು ಕೋಟಿ ಪೂರ್ತಿ ಇತ್ಯರ್ಥ ಆವಂದೆ ಪಗೆ ಬಣ್ಣು ಬುಡ್ದು ಒಪ್ಪುಜವು ಅಂದ ಅಂಡ ಯಾನೋಜಿ ಪಾಯ ಕೊರುವೆ ಮುಲ್ಪ ಉಂಟದಲ್ಲ
ಈ ಓಲಿಪ್ಪೋಯಿ ಹೆಚ್ಚಿನ ವಿಷಯ ಏನಿಲ್ಲ ಇಂದು ಯಾನೊಂಜಿ ಪಾತ್ರೆ ನಿಕ್ಲೆಂಜು ಉಪಾಯ ಕೊರ್ಪಯ್ಯಾನ ಎಂಚ ಗೊತ್ತುಂಡ ನಿನ್ನ ಅರ್ಧ ಎಂಕಲ್ ಕಲ್ಪೊಡು ಎಂಕಲ್ ಆಚರಣೆ ತೂಕ ಅಣ್ಣ ಬೊಕ್ಕದ ಅಲತ್ತಿಯ ಪಗೆನು ಬುರ್ದು ಮನಸ್ಸರದು ಒಂಜಿ ರಡ್ಡಿ ಎಡ್ಡೆ ಪಾತ್ರೆ ನಾಂಡ ಏತ ಮಲ್ಲೆ ಪಗೆಮಾನಿ ಅಂಡಲ ಎಡ್ಡೇರೆ ಉಂಡಿಗೆ ನಮ್ಮ ಬಾಯಿದ ಪಾತ್ರೆ ಹಿಡಿಪುನ ಅಂಚಾದ್ರ ఆయన ಕೈತಡಿಗೆ పోదు ಪಗೆನು ಬುರ್ದು ಲಡೈ ಮಲ್ಪನ ಯೋಚನೆನು ಬುರ್ದು ರಡ್ಡಿ ಎಡ್ಡೆ ಪಾತ್ರೆನ ಬಂದ ಸಂಧಾನ ಮಲ್ತೆ ಬರವಲ್ಲಿ ನಮ್ಮ ಲಡೈ ಮಲ್ ಬರವಲ್ಲಿಗೆ ಸಂಧಾನ ಮಲ್ಪೋರ್ಗೆ ಮುಂದೆ ಗಾಯರಪ್ಪ ನಿನ್ನ ಬುದ್ಧಿವಂತಿಗೆ ಹೆಚ್ಚಿಗೆ ನಟ ಲಡೈದ ಕಲ ಪಂಡ ದಾದ ಅರಸು ಒಂಜಿ ಊರದ ಯುವರಾಜ ಮಲ್ಪಡಾಯನ ಬೇಲೆ ದಾದ ಅವು ಗೊತ್ತುಂಟ ಅದಕ್ಕೆ ಅವು ಗೊತ್ತುಂಟೆ ಸಂಧಾನ ಮಲ್ಪರ ಎಂಜಿನ ಸಂಧಾನ ಮಲ್ಪರ ಎಂಜಿನ పొద్దు తూర బిడ్డ ఎడ్డేడి అఖిల నమ్మ ఎడ్డెడిప్పు ఇన్ని ఎడ్డడిప్పారు ఎల్ల బదనాండ ఐకేరు హోనే పంచడు యాళ్ళ ఇత్తిలక ఏర్లెత్తికేరు అక్కడ మనసు ಬೇತೆ ಬೇತೆ ರೀತಿ ಇಪ್ಪುನು ಅಪ್ಪಗಪ್ಪಗ ಕ್ಷಣ ಕ್ಷಣಕ್ಕೂ ಮನಸ್ಸು ಪರಿವರ್ತನೆ ಆಗೊಂಡಿ ಬದಲಾವಣೆ ಅಣ್ಣ ಅಪ್ಪನ ನಿಕ್ಲಿದ್ದ ಬಿದ್ದಾಡ್ನಂದು ನಿಗಂಟು ನಿಕ್ಲಿ ಇರ್ವೇರೆ ಪೂಪ್ನತ್ತು ಬೊಕ್ಕ ನಿಕ್ಲೊಟ್ಟಗು ಎಂಜಿನ ಅವರು ಎಂಜಿನ ಯಾಕಂದ್ರೆ ಮಾಡ್ತಾರೆ ಎಲ್ಲ ಮತ್ತೆ ಎಂಜಿನ ಹೊರಸುಂಡು ಮೂರು ಊರಿಡಿಪ್ನಾಗ ಪೂರ ಬಂದ್ನಾಗ ಹಿಂದೆ ನಿನ್ನ ಪಲೆಯನ ಬೆಟ್ಟು ಅಂಚ ನಿನ್ನ ಪಲೆಯನ ಬೆಟ್ಟು ಇಂಚ ಅಂಡೆ ತೂತು ನಿಚ್ಚಿ ನೀನು ತಗೊಂಡತ್ತ ಲೆತ್ತೊಂದು ವಾರ ಇಚ್ಛ ಪಂಡ್ರೆ ಅಂದದೆ ನೀವು ನಡೆದ ಕಲಟ್ಟು ಪೆಟ್ಟು ಮಾಡ್ಕೊಂಡು ಇಂಚ ಬಂದು ಪಂಜಾನೆಗಳು ಓ ನಲ್ಲ ಬಲ್ಪಾತಿ ಜೋತಿ ತಾಯೇ ಅಂಚಾ ನಡೆದ ಕಲಟ್ಟು ಇಂಚಿನ ಬಂದು ನಿಕ್ಕು ತೂಗೋಡತ ತೂಗೋಡು ಎಂಗ್ಲ ಬಿರ್ಸಾದಿಗೆ ಪರಿಚಯ ಬರಬಿದ್ದಾಡ್ತಾನ ಏ ನಿಕ್ಲ ಬಿರ್ಸಾದಿಗೆ ನಿಂಗೆ ಒವೇ ರೀತಿದ ಸಂಶಯ ಈ ತೂಪಿನ ಎಂಜಿನ ಎನ್ನನ್ನೇ ಅಣ್ಣನಗ್ಲ ಬಿರ್ಸಿರಿ ಅಂಡ ದಾನೆ ಒಂಜಿ ಪಾತ್ರೆ ಎಂಚ ಆಯ್ ಕಿರ್ತಿನಿ ಏರೇನು ನಮ್ಮ ಅಪ್ಪ ಏನತ್ತ ಆ ಪಗ್ಗಿನ ಬೂಟೇರೆ ನಿಕ್ಲ ಪೋಪಿನಕ್ಲು ಅತ್ತ ಆ ದ್ವೇಷ ಎಂಕಲ ಉಂಡ್ಯಾ ನಮ್ಮ ಅಪ್ಪಾಜಿನ ಕಿರ್ನಂಚಿತ್ನ ఆయన కెప్పినంత పొరలను ఈయన రెడ్డి కన్నెడుతూ కూడు నిఖిల బొక్క కొన్నాక చాలా బోడు పడుతుంది నిఖిల తంగడి బండదాని కమ్మియా ఇవడయా ನಂಗೆ ಮಾತ್ರ ಗೊತ್ತಿಪ್ಪು ಅಲ್ಲೆಲ್ಲ ಗೊತ್ತುಂಟು ಮಮ್ಮಿರನ್ನು ಕೆಟ್ಟಿರಿ ಸರಿಯಾ ಗೀತೆ ಚಲ ಉಂಡು ಬಣ್ಣಗ ಆಯ್ತ ಅಡ್ಡ ಪಟ್ಟು ನಮಕ್ ಹೆಚ್ಚಾಗ ಅಪ್ಪಣೆ ಮಾಡ್ಕೊ ನೀನು ಪೂರ ಬಿಚ್ಚ ದಕ್ಕಡೆ ಬಿಚ್ಚ ದಕ್ಕದು ಲಡಾಯಿದ ಕಾಲಕ್ಕದು ಜಟ್ಟಿ ಜಲ ಮಾರಾಮಾರಿ ಲಡಾಯಿ ಮಲ್ಬೇಕ ಬೋಡ್ತನ ಸಿದ್ಧತೆನ ಮಲ್ತೊಂದು ಎಂಕುಲುಟ್ಟು ಬರ್ತನಕ ಆಕ್ಷೇಪದ ಆಲೋಚನೆ ಪೊಟ್ಟಾಂಡಿ ಅಂದೇ ಸರಿಯತ್ತೆ
ಮಣಿಪುರ ಪುರಾಣ ಪ್ರಸಿದ್ಧವಾಯಿನಂಚಿನ ಊರೊಂದು ಪನ್ಪನಗೆಂದು ಜರ ಇರು ಉತ್ತಮ ಮಣಿಪುರದ ರಸನ ಓಲಗ 10,000 ಕಂಬದಿ ಆ ಕಾಲಡು ಆತ ಬುಧರ್ಣಕ್ಕೆ ನಂಚಿನ ಊರು ಅವೇ ಪ್ರತಿ ರೂಪನೇ ತೋಜಿದು ಮನ್ಪುನ ಲೆಕ್ಕ ಈ ಮಣಿಪುರ ಮೇರೆ ಒಂದು ಮುಲ್ಪದ ಅರಸುಯಾನು ಒಂಜಿ ಕಾಲಡು ಎನ್ನ ಅಪ್ಪಾಜಿ ಮುಲ್ತ ರಾಜ್ಯಭಾರಣ ಮಲ್ತಂದಿತ್ತೇರು ಶಾಂತ ಸೀಲೇರು ಆರೆ ನಮಗೆ ಯಾನು ಸತ್ಯ ಸೇನೆ ನೆನ್ನ ಪುದರು ಅರಸುವಾದ ಸಿಂಹವಿಷ್ಟಿರನ್ನು ಏರ್ ನಡೆದ ಬಕ್ಕ ಪ್ರಜೆಗಳಿಗೆ ಒವೇ ರೀತಿದ ಕುಂದುಕೊರತೆಲು ಬರಂದಿಲೆಕ್ಕ ಪುರ್ಲುಡೆ ಪಾಲಿ ತಂದು ಮತ್ತೆ ಪ್ರಜಾಜನಕುಲು ತುಂಬ ನೆಮ್ಮದಿದ ಜೀವನ ಮಲ್ತಂದಿಲ್ಲೇರು ಪ್ರಾಯ ಸಮರ್ಥಾಯನಂಚಿನ ಯಾನು ಜವನಾಟಿಗೆದ ಪೊರ್ತಡು ಮದಿಮೆಲಾಯ ಒಂಜಿ ಆಣಬಾಲಿನ ಪಡೆಯ ಸತ್ಯಶೀಲೆಯಿಂದ ಏನ ಪುದಾರೆ ಆಣದಾನೆ ಮಲ್ಪನೆ ಪಲ್ಲೆ ಕೈಪತ್ತನ ಬುಡದಿನ ಒರ್ತನಂಚಿನ ಯೋಗ ಭಾಗ್ಯ ಎಂಕದ ಅಂತ್ಯ ಪೋನು ಕಾಯ ಬಿಡ್ದು ಕೈಲಾಸನ ಸೇರುಂಡಲು ಆಂಡ ಬಾಲೆ ಪರ್ಕೊಲೇರ ಬಲ್ಲಿಂದು ಪೊರ್ಲುಡು ತಾಂಕೊಂದು ಬತ್ತೆ ಐಗುಲ್ಲ ಮಠಕ್ಕೂ ಕಡಪುಡದೆ ಭರವಸರವನು ಕಲ್ಪ ಎರಬೋಡಾದೆ ಪ್ರಾಯ ಪ್ರಬುದ್ಧ ಆದ 18 ವರ್ಷದಿಂಜಿನ ಅರಮನೆ ಬತ್ತೆ ಸೇರನು ಎಂದು ಗುರುಕುಲ್ಲ ಬಂತೇರು ಊರುಡುವೇ ರೀತಿದ ಕಷ್ಟ ಇಜ್ಜಿ ಆಂಡ ಇತ್ತಂಜಿ ವಿಚಾರ ಕೇಂಡತ್ತ ಯಾನು ಸುಖ ಕಷ್ಟನ ವಿಚಾರಣೆ ಮಲ್ತೊಂದಿಪ್ಪುನಗ ಬೇಲದಾಯವರಿ ಇವತ್ತು ಭಾರಭತ್ತದ ಬಂಡೆ ಪಗೆನಕಲ್ನ ದಾಳಿ ಆತನು ನಮ್ಮ ಊರಿಗೂ ಒಲ್ಪದವ ಕನಕಪುರ ತಕಲಿಗೆ ಬಗೆನು ಸಾಧ್ಯರ ಓಡಾದ ಬತ್ತದೇರು ಅಂಚಾಂಡ ಅಕ್ರಮಾದ ಬತ್ತದ ನನ್ನ ಕತ್ತಿಗೆ ತರೆ ಕೊರ್ಪೇರಿಂದಾಂಡ ಬುಕ್ಕನಕ್ಕೆ ಕಾಲ ಕಳೆಪುಡೆದಾಯಿ ತಡತ್ತು ವಿಧಾನವಾಯ್ತು ನೆತ್ತ ನಡುಟು ಜವನವರಿ ಲಕ್ಕದ ಬತ್ತ ಬಿರುಸಾದಿಗಡ ಕತ್ತಿನ ದೋಜ ಬಂದುಲ್ಲ ಏರು ಈ ದಾಯ ಬತ್ತ ಪಾನು ಸಂಪತ್ತುಂಡು ಪತ್ತೈ ಬಂಗಾರ ಉಂಡು ಆಂಡಲ ರಾಜನೀತಿ ತನಕ ರಾಜ ವಿಸ್ತರಣೆ ಮಲ್ಪುನ ಅರಸುವಾಯಿನ ಕರ್ತವ್ಯ ಅಂದ ಕಾರಣಕ್ಕೂ ಬಡಾದಿ ಈ ಮಣಿಪುರಕ್ಕೂ ದಾಳಿ ಬಂತ ಕಪ್ಪ ಕಾಣಿಕೆ ಕೊರ್ದು ಕಾರಿಗೆ ಅಡ್ಡಪೂರ್ವನ ತರೆ ದೆಪ್ಪಣ ನಿನ್ನ ತರ ಯಾನ್ ದೆಪ್ಪುನ್ನ ಎನ್ನ ತರ ಈ ದೆಪ್ಪುನ್ನ ತೂಕ
ಅಂದು ರತ್ನ ಗಡಪೆರ ಈ ಒರಿ ಪೂಜೆ ಏನು ಬನ್ನಿ ಗಡಪರ ಒರಿಪಿಡಿ ಒಂಜೇ ಬೆಟ್ಟವನ್ನ ತುಂಡು ಅಟ್ಟವರುಂದು ಕಡ್ತಾನ ಇಂತ ಬಿದಾರ್ಥಲೇ ಪರಿಸ್ಥಿತಿಲು ತೂನಾಗ ಅಂಚನೇ ಅಂಡ ಏರು ಒರಿಪುನಿ ಏರು ಬದುಕುನು ಏರ್ಲ ಒರಿಪುನ ತೀರ್ಮಾನ ಏರು ಮಾಡ್ಪುನಿ ಅಪ್ಪಗಣ್ಣ ದುಂಬೋರಿನತ್ಲಿ ಏರು ಒರಿನಯಾನ್ ಅಂದ ತೀರ್ನಯ ನಿನ್ನ ಮಿಗಿ ಅಪ್ಪನ ಎಂಟ್ಲಿಗೆ ಮತ್ತ ಪನ್ಪುರಕ್ಕೆ ಏನು ಜಾಗಡೆ ಇಲ್ಲ ಅಪ್ಪನ ಖಂಡಿತ ಬಾರಿ ಸತಿಗೆ ನಿನ್ನ ದೂರ ದೂರ ಮೆಕ್ಕೆದ ಅನ್ನ ಅವಸರವಂತೆ ಆಗ ತರ ರಟ್ಟಿದು ಹೋಡು ಆಗ ಆತೆ ಇತ್ತನಿ ಹೆಚ್ಚಿನ ಆತ ಇತ್ತು ಒಂದೆರಡು ಹೆಚ್ಚೆಜ್ಜ ವೀರ್ಯ ಬರ್ಪುನಿ ಸೈಪುನಿ ಆತೆ ಬರುತ್ತೆ ನಾನೇನು ಹೊರಕ್ಕೆ ಎತ್ತಿನ ಬಂದು ಹೆಚ್ಚ ಬರುತ್ತಿಗೆ ಏನು ಮನೆ ಬರುತ್ತಿದ್ದ ಬರೈನ ಕೇಂದ್ರದ ಬತ್ತನತೆ ನಿನ್ನ ಸಂಬಂಧದ ಬರೀನ ದೇವರು ಬರೈನ ಅಂಚ ಆ ರೀತಿ ಒಂದು ರೀತಿಯ ಸಂಬಂಧ ಉಂಟು ದೇವ ಮಾನವ ಇಪ್ಪಡು ತಾನೇ ತಾನೇ ಪೂರ ಬಿಡ್ಸತಿಗೆ ಪೂರ ನಿಕ್ಲಿಗೆ ಬಾರ್ದು ಹೋತ್ರ ಅತ್ತ ಎನ್ನ ಊರಿಗೆ ಬತ್ತು ಎನ್ನ ಇಲ್ಲ ಜಾಲಿಡು ಬತ್ತದ ನಿಕ್ಲ ಬೆಟ್ಟು ಗುಂತು ನಗ ಯಾನು ಲೈಡ್ ಕೊಂಜವ ಯಾನು ತಾಯಿ ಬತ್ತರ ಬಂದು ವಿಚಾರ ಮಾಡ್ಕೊಳ್ತೀರತ್ತ ಏನು ಎರಡು ಪದ ಹೊರಡತ್ತ ನಾನು ಎರಡಿಗೆ ಪಕ್ಕತ್ತ ಎರಡಿಗೆ ನಾನು ಅದಕ್ಕೆ ಎಂಟದವಳು ಅಂದ ಅವನ ಸ್ವಂತ ಬುದ್ಧಿ ಇಳಿದಾಲ ಇದ್ದಾನ ಪಾಡ ಸ್ವಂತ ಬುದ್ಧಿ ನಿನ್ನ ಬಗ್ಗೆ ಗ್ಯಾಂದ ಅರ್ಥ ನಿನ್ನ ಬಗ್ಗೆ ಈ ಮಾತೆ ಅಂಚ ಒಂದು ಮಾತರ ಬಂಪೆ ನಾನೇ ಲಡಾಯಿ ಮಕ್ಕಳ ಉದ್ದೇಶ ಹೊತ್ತು ಎನ್ನ ಮನಸ್ಸದ ಆಶೀದಾನೆ ಗೊತ್ತುಂಡ ದಾದವು ಎಂಕ್ಲನ ಶಕ್ತಿ ಸಾಮರ್ಥ್ಯ ದಾನೆ ಉಂಡು ಬಂದು ಜನಕ್ಕುಲಕ ತೋಜಿಪೋಡು ಮಾತ್ರ ಊರಿನ ವಿಸ್ತಾರ ಮಲ್ಪೋಡು ಪನ್ಪಂಚನ ಆಶೀರ್ವದಿ ಒಂದು ಊರಿನ ವಿಸ್ತಾರ ಬಂಡ ಇನ್ನು ಅಗೆಲ ಇಂಜಿನ ಚಾರ್ಮ ಒಂದು ವೈಪಾರ ಅಗೆಲ ವಿಸ್ತಾರ ಬಂಡ ವಿಸ್ತಾರ ಬಂಡ ಅಗೆಲ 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 ಒಂಜಾತು ಬಲೆ ತಂದು ಬರ್ಪುನಿ ಕೂಟ ಒಂದು ಬರ್ಪುನಿ ವಿಸ್ತಾರ ಮಲ್ಪುಣೆತ್ತ ಮೂಟೆ ಬಾಡೊಂದು ಮೂಟೆ ಬಾಡೊಂದು ಊರಲ್ಲ ಕೂಟೊಂದು ಹೋಗು ಅಂಚಿಡ್ದು ಇಂಚಿಡ್ದು ಸೇರ್ಸ ಒಂದು ಬೇಲಿ ಹೋಯ್ತು ಒಂದು ಬರ್ಪುನಿ ಜಾಗಿನ ಒಯ್ತು ಮಾಡೋದು ಅವು ಅಕ್ರಮ ಅಂದ ಹಾಪುಂಡು ಒಂದು ಎಂಚಿನವು ಒಂದು ಅಕ್ರಮತ್ತು ಎಂಚಿನವು ಸಕ್ರಮ ಸಕ್ರಮ ಈ ಊರಿಗೆ ಬತ್ತಿ ಜನ ಯಾನು ಲಡಾಯಿ ಮಲ್ಪು ಜನ ಅಂದು ಎಂದದು ಈ ಊರು ನಿನ್ನ ವಶ ಮಲ್ತೇವೆ ಗೆಂದಿನ ನಿಕ್ಕು ಗೆಂದು ಜಿಂದಿಯರು ಬಂಜಾಪ ಪನ್ನೆ ತೀರ್ಮಾನ ಕೂಡ ನಿಕ್ಕು ಕೂರ್ತೀರ ಮನೆಯರ ಆಪುಜಿ ನಾನು ಅಚ್ಚರಿ ಪಡವು ಪಡೆಯವರು ಆಸನದಿ ಒಂದು ಇಡಮುಟ್ಟ ಬರ್ತದೆ ಯಾನು ಮೆಕ್ಕ್ಯಾನ ಕರ್ತದೆ ಕೆರಿಯ ಬಂಡದು ಈ ರಾಜಶೇಖರನಾಥ ಸುಲಭರು ಕರ್ತದೆ ಕೆರಿಯರ ಸಾಧ್ಯ ಒರ್ಪಣ ಜಾತಿಕಾರ ಆತ್ಮಕ ಶಾಂತಿ ತಿಕ್ಕೊಂಡ ದಾನೆ ಅವಡು ನಿನ್ನ ತರೆ ಬೂರು ಅತ್ತು ನಿನ್ನೆ ತೆರುಗುಪ್ಪೋಡು ನಿನ್ನ ತರೆನ ಯಾನು ಮುಲಬಾಡು ಅಡೆ ಸಮಾಧಾನ ಅಪಗಾಯ ಗೆಡ್ಡೆ ಅವನು ಎಂಕ್ಲ ಒಟ್ಟು ಮತ್ತು ದಾವುಲ್ಲ ಒಟ್ಟುಗುಲ್ಲ ದೇಶ ಮಕ್ಕಳ ಪಡಾಪಡು ಅಂದ ಒಕ್ಕ ದಂಡ ಸಾಧ್ಯರವನ್ನ ಆಲೋಚನೆ ಮಲ್ಪಡಿತ್ತ ಎಂಚ ಎನ್ನ ಬಿರುಸಾದಿಗೆ ತೆರಿದಲ ನಿಕ್ಲ ಲಡಾಯಿಗೆ ಬರ್ತದ ನಿಕ್ಲ ಆಯುಷ್ಯ ನಿಕ್ಲಿಗೆ ಹೆಚ್ಚಾತ ಇನ್ನ ಬಿರುಸಾದಿಗೆ ನೆಕ್ಕ ತುಂಬ ಇಪ್ಪು ಅಂಡ ಇನಿತಲಕ್ಕೆ ಎಲ್ಲೆಪ್ಪು ಜತ್ತ ಬದಲಾವಣೆ ಆತನ ತೂಕ ಬಣ್ಣದ ಪರೀಕ್ಷೆ ಮಲ್ಪರಬಿದ ಈ ಲೆಕ್ಕ ಮಾಡೋಡ್ತಿ ನನ್ನ 10 ವರ್ಷ ಬಂಡಲ್ಲ ನಮ್ಮ ಇಂಚನೆ ಇಂಚನೆ ನಾನೇ ಮಾರ್ಕಾಂಡ ಏನೋ ಸಂತಾನದ ಏನೋ ನಮ್ಮ ಇಂಚನೆ ಎಂದು ಭರವಸೆ ನಮ್ಮ ಇಂಚನೆ ಏನಾದ್ರು ಸೇರಿಸೋಟು ಬುಕ್ಕ ಈ ಬಾರಿ ಬದಲಾತಾನ ಏ ತೋರಿಸಲು ಗೊತ್ತು ಒಂದು ಮೂಜು ಕುಕ್ಕದಾತುದ್ದ ಅಪ್ಪನ ಈ ಮೂಜು ಕುಕ್ಕುದ ಲೆಕ್ಕ ಮಾಡಿ ನಿನ್ನ ಕುಕ್ಕು ಅವು ಏತು ಮಲ್ಲವು ಅವು ಮಲ್ಲ ಕುಕ್ಕು ಮಲ್ಲ ಮಣ್ಣ ಇತ್ತಿತ್ತು ಮಲ್ಲ ಇತ್ತಿತ್ತು ಮಲ್ಲ ಒಂದು ಕಡಿಪಿಗಲ್ಲ ಅವು ಎರಡು ಬದ ಮತ್ತರಲ್ಲಿ ಕಡ್ತರು ಬುಕ್ಕೆ ಯಾನ್ ಬೀಸಿರು ಬತ್ತನ ಬಕ್ಕ ನರಮಾನಿ ಕೆರುವೆ ಬಣ್ಣ ಕೆರುವೇನೆ ಕೆರುವೆ ಬಣ್ಣ ಕಡ್ಪೆ ಬಂದು ತಡೆಯುತ್ತ ಭರದೆ ಮಾಲತಿ ಬಂದು ತಡೆಯುತ್ತ ಕರುಣದಲ್ಲಿ ಕಾಯುವುದು ಕರುಣದಲ್ಲಿ ಕಾಯುವುದು ಮಮ ಸೋದರನ ಹರಣವ
ಹರಡವನು ಎಂದೆನು ಹರಡವನು ಕಾಯುವುದು ನೀ ಎಂದೆನು ಕಾಲಿಗೆಲಗೆ ಮಾಲತಿ ಆ मोने तुझ आप मासे उनको आए ಅಯ್ಯ ದಮ್ಮಯ್ಯ ಇನ್ನ ಕಾರ್ಗ ಬೂರುಂದೆ ಲಡೆದ ಕಲಟು ಇನ್ನ ಎಲ್ಲಿಯ ಪಲಯನ ಕಿರ್ನಾರಿ ಈ ಬರ್ತುಗು ನನ್ನಗೆ ಸೂರ್ಯ ಪಾಡುವಂತ ತುಂಬ ಬರೋದಿಲ್ಲ ರತ್ತ ಎನ್ನ ಪಾಲಿಗೆ ಸಂಪತ್ತೊಂದು ಒರಿಯಿನ ಬಣ್ಣದಾಂಡ ಎನ್ನ ಈರ್ವೇರು ಪಲಯನಗಳು ಮಾತ್ರ ತಂಗಡಿ ತಂಗಡಿ ತಪ್ಪುದೇರು ಪಂಚಾದ ಪರೊಂದಿಲ್ಲ ಇನ್ನ ಕಾರಿಗೆ ಬೂರ್ದು ನಟ್ಟೊಂದಿಲ್ಲ ಭರದಿ ಅಚ್ಚರಿಗೊಂಡು ತರುಣಿಯ ರೂಪಕ್ಕೆ ಬೆರಗಾಗಿ ಭರದಿ ಅಚ್ಚರಿಗೊಂಡು ತರುಣಿಯ ರೂಪಕ್ಕೆ ಬೆರಗಾಗಿ ವಿಧಿಸಿದಳು ರಾಜಶೇಖರಾಗಿ ವಿದುಮುಖಿಯ ನೀನೆ ನಾಗೆ ಪ್ರೇಮದಿ ವಿಧಿಸಿದನು ರಾಜಶೇಖರಗೆ ಈ ವಿದುಮೂರ್ತಿಯ ಮಗುವೆಯನ್ನು ವಿರಾಜಿಸುತ್ತಲಿಯುವುದು ಮಗುವೆಯನ್ನು ವಿರಚಿಸುತ್ತಲಿಯುವುದು ಮುಗಿದುಳಿಯುವುದೆನುತ್ತ ಪ್ರೇಮದಿ ಮಗುವೆಯ ವಿರಚಿಸುತ್ತಿರುವುದು ಮುಗಿದುಳಿಯುವುದೆನುತ್ತ ವಿಧಿಸಿದನು ರಾಜಶೇಖರಗೆ ಎನ್ನ ತಂಗಡಿ ಉದಾರೆ ಮಾಲತಿ ಭತ್ತ ನೆಟ್ಟ ಮಗ ಹೆಚ್ಚಿಗೆ ಕೈಕಾಲ ಬೋಡ್ಚಿ ಹೆಚ್ಚಿಗೆ ಪಾತಿ ರೊಡ್ಚಿ ಜನ ಮೋಸ ನಮ ಬಂದು ತೂಂದಿತ್ತಲೇ ಕೊಡಿ ಆ ಜನ ತೂಂದಿಪ್ಪನ ಎಂಜಿನ ಗೊತ್ತುಂಡ ನೇರ ಮೋನೆಗೆ ತಂಗದಿದ್ದು ತೂಪು ಜಾನ ದೃಷ್ಟಿಗೆ ದೃಷ್ಟಿ ಇಂಚ ಓಡಿ ಹಿಡಿತೀವಿ ಚೂರು ಮನಿ ಬಂದೆ ಫುಲ್ಗೆ ಇಡವಲ್ಲ ಎರಡು ಒಟ್ಟಿಂದ ಸೋತದಾಯಿ ನಿನ್ನ ಪಾತ್ರ ಸೋತು ನಾವು ಅಂದು ಎಲ್ಲದಕ್ಕೆ ಅವರ ಬಲ್ಲಿ ಇಂದು ದುಮ್ಮಲ್ಲ ರಡ್ಡು ಪುಣಬೂರ್ದು ವರೋನಿ ಅಲ್ಲಿ ಬರ್ಪುಣ ಹತ್ತಂದಾಣ ಅಂದು ಅಲ್ಲ ಮೋನೆ ತೂದು ನಿಕ್ಕ ಜೀವದಾನ ಮಲ್ತೆ ಕೇವಲ ಅಲ್ಲ ಮೋನೆ ತೂದೆ ಹತ್ತು ಬಕ್ಕ ಮನಸ್ಸುಡಂಜಿ ಸಂಕಲ್ಪ ಮಲ್ತಂದೆ ಎಂಚನ ಯಾಲ್ಲ ಮದಿಮೆ ಐನೈ ಒಂಜಿ ಆಣ ಬಾಲದ ಅಮ್ಮೆ ಅಂದ ಬಾಲ ಜವ್ವನೆ ಒಂದು ಬರ್ತದೆ ಓ ಆಂಡ ಬುಡದಿಜ್ಜಲಿ ಬಡಿತಿ ತೀರ್ದ ಆ ಜಾಗೆ ಒಂಜಿ ಅಂಚನೆ ಒರಿದುಂಡು ಕಾಲಿ ಒರಿದುಂಡು ಅಂದ ನಿನ್ನ ತಂಗಡಿನ ತೂನಗ ನಗ ಅಲ್ಲಿನ ಮದಿಮೇಂಡಾವು ನಿಂಕ ಆಶೆ ಉಂಡು ನಿನ್ನ ತಂಗಡಿ ನಿಂಕ ದಾರಮೈತದ ಕೊರ್ಪನ ಕೊರಿಯಾಂಡ ಈ ಊರದ ಅಧಿಕಾರ ನಿನ್ನಡನೆ ಇಪ್ಪುಂಡು ಎಂಕಿ ಆಂಡ ಲೆಕ್ಕ ಪತ್ರ ದಿನೋ ಲೆಕ್ಕ ಕೊರುಡು ಈತ ಖರ್ಚಾತನ ಈತ ಬತ್ತಿಲ್ಲ ಈತ ಬಟ್ಟವಾಡೆ ಆತನ ಅಂದ ಲೆಕ್ಕ ತೂಂಡ್ರೆ ಮಾತ್ರ ಕೆಲವು ಪಣ್ಪುಣೇನು ಮಾತಾಗಿದ್ದ ನಿಮ್ಮ ತಪ್ಪ ಮುಲ್ಪ ಪಣ್ಪುಣ್ ಬಿಡ್ತಿ ನಾನೇ ದಯಮಂಡವು ಬುಕ್ಕ ಸಮಸ್ಯೆ ಆಗುಂಡು ಅಂಚೆನೆ ಇಪ್ಪಾಡು ಮೂಲು ಮರೆ ಪುಣಂಜಾಡೆ ದೋಜವು ನೆಂಜತ್ತು ಅಂಚತ್ತು ಮುಖಿನಾಥೇ ಆಡೆ ಬರೆದು ದೋಜವು ಒಂದು ಲೆಕ್ಕ ಮಾತ್ರ ಪರಿಹಾರ ಮಾತ್ರ ಯಾರು ಮೂಲು ತೂಂಡ್ರೆ ಮಾತ್ರ ಮುಲ್ಪ ಜಾಗ ಉಂಡೆ ಜಾಗ ಉಂಡು ಜಾಗ ಉಂಡು ಮುಲ್ಕ ಐತಲ್ಡೆ
ಎಂಚಿನ ಮಸಾನನ ಅತ್ತತ್ತ ಕೈತಲ್ದೆ ಉಂಡು ನಿಕ್ಕ ಜಾಗೆ ಜಾಗೆ ಉಂಡು ಅಂಚ ಉಂಡು ಸಂಪೂರ್ಣ ಅಧಿಕಾರವನ್ನು ಚಲಾವಣೆ ಮಾಡಿ ಪರಿಜ್ಜಿ ದುಂಬದ ಲೆಕ್ಕಾಬುಜಿ ಯಾನ ಪಂಡೆ ನಡೆದ ಒಕ್ಕನೀಯ ಇನ್ನು ಮಲ್ಪೊಡ ಮಲ್ಪೊಡ ನೆನಡಕ್ಕೆ ನೋಡು ಅಪ್ಪಣೆದೇತ ನೋಡು ಐದು ಇಜ್ಜಿನ ಇಟ್ಟೆ ಇತ್ತನ ಬಿಟ್ಟೆ ಇತ್ತನಟ್ಟೆ ಇತ್ತ ಏತ ತೋಜಾನ ಲಾತ ಕೊರ್ಪತ್ತೆ ಅಂದೆ ತೋಜಾವನೇನಂತ ಜಾಸ್ತಿ ತೋಜಾಂಡ ಈಗ ಜಾಸ್ತಿ ತೋಜದೆಲ್ಲ ನಾನು ದಿಕ್ಕದು ಬರುಂಡ ದಿಕ್ಕದ ಊರ್ನ ಇತ್ತನಲ್ಲ ಓ ಪೂಜಾ ಅವು ಬೋಡ ಅಪಗಂಡ ಅವು ಜಾಗೃತ ಮಲ್ಪು ಅಪಗಂಡ ಅಂಡ ಈ ವಂಚಕ್ಕೆ ಎಡ್ಡೆನ್ನ ಎಂದು ನಿನ್ನ ಮೋನೆ ತೂನ ಗೊತ್ತಾಪು ನಿನ್ನ ತಂಗಡಿ ನಿಂಕ ಕೈಯೇರ್ದು ದಾರೆ ಮೈತದ ಕೊರ್ಪ ಅಂದಾಂಡ ದಾರೆ ಮೈಪಿನೊಂಡ ಮದಿಮ್ಮೆತ್ತೊಂಜಿ ದಾರದ ಮದಿಮ್ಮೆನೊಂಡ ಅಂಚಿನ ಮದಿಮ್ಮೆತ್ತು ಹತ್ತು ಕೈ ಬತ್ತಾವ ಕೈ ಬತ್ತ ಅದು ಕೊರಿಯಾಂಡ ತುಂಬದಲ್ಲೇ ಕೊನೆ ಇತ್ತು ನೋಡಿ ಹೊರ್ಲುದ ಜೀವನ ಮಲ್ಪೋಲಿ ಅಲೆ ಗೊಪ್ಪಿಗೆ ಉಂಡ ಕೇಳು ಮನಸ್ಸು ಹೃದಯ ಪನ್ಪನವು ನಂಗೆ ಇರುವೇರಿಗೆ ಮಾತ್ರ ಎನ್ನ ತಂಗಡಿ ಅಂದು ಆಲ ಮನಸ್ಸದ ಅಭಿಪ್ರಾಯ ಎಂಚಿನ ಬಂದು ತೆರಿಯೋನಂದೆ ನಮ್ಮ ಒರೋನೆ ನಿಗಂಟು ಮಾಡ್ತಾನೆ ಅಂಡ ಎಲ್ಲಿದ ನಿದ ಅನೇಂಡಲ ಹೆಚ್ಚಿಗೆ ಆನಂದ ಅಂಡ ಐಕ್ ಹೊಣೆಗಾರರು ನಮ್ಮ ಇರುವೇರ್ಲ ಅಪ್ಪ ಒಲ್ಲ ಬೇತ ಮಾತಾಡ ಕೊಡ್ತಿತ್ತಂಡ ಅತ್ತ ಐಕ್ ಮಾತ್ರ ಅವಕಾಶ ಮಾಡ್ತದ ಕೊರಿಯರ ಬಲ್ಲಿ ಮನಸ್ಸು ಇತ್ತನ್ನ ಮದಿಮೆ ಆವಲು ಇಟ್ಟಿನ ದಾನೆ ಉತ್ತರ ಅಲ್ಲ ಬಾಯ್ದು ಬರ್ಪುಣ್ ಬಂದು ತೆರಿಯೊಂದು ನಿಗಂಟು ಮಾಡ್ಕೊಂಡು ನಾವು ಎಡ್ಡೆತ್ತಿ ಕೇಂದ್ರ ತಂಗಡಿ ಲಡಾಯ್ದ ಕಲಟು ಇತ್ತೆ ಯಾನ ಸೂತನೆ ಈ ಬತ್ತದು ದಾದನ ಎನ್ನ ಪ್ರಾಣ ಊರಿನ ಅಂದು ಎಂಕ್ ಪ್ರಾಣ ಭಿಕ್ಷೆ ಈ ಬತ್ತು ಗುರು ಆರು ಕೊರಿಯರ್ ಬಣ್ಣ ತಪ್ಪ ಒಂದು ಅಣ್ಣ ಮಲ್ಲ ಮನಸ್ಸು ಮಾಡ್ತಿದ್ದೀರಿ ನಿನ್ನ ರೂಪ ಗುಣ ನಡತೆನ ತುಯಿನಂಚಿನ ಆರು ಮದಿಮೆ ಓಡು ಪಂಪನಂಚಿನ ತೀರ್ಮಾನ ಬತ್ತದೇರು ಅಂಚ ಅದಿಪ್ಪನಾಗ ನಿಕ್ಕ ಮನಸ್ಸು ಇತ್ತನ ಅಂದ ಮದುವೆ ಮತ್ತು ಕೊರಿಯರ ಯಾನು ತಯಾರು ಇಲ್ಲ ಒತ್ತಡಗೋ ತಿಕ್ಕದು ಈ ತೀರ್ಮಾನ ಕೊರಿಯರ ಬಲ್ಲಿ ಮನಪೂರ್ವಕವಾದ ನಿನ್ನ ಮನಸ್ಸದ ಅಭಿಪ್ರಾಯ ಪಣವಣ ಅಣ್ಣ ಹುಟ್ಟಿನ ಬಗ್ಗೆ ನಿನ್ನ ಅಪ್ಪೆಮ್ಮನ ಕಲೆ ಉಣ್ಣಾಲಿಯ ಐದು ಬೊಕ್ಕ ಇಂಕ ಅಪ್ಪೆಗಿಲ್ಲ ಅಪ್ಪೆದು ಅಮ್ಮಿಗೆ ಅಮ್ಮೆದು ಕಾತೊಂದು ಬತ್ತನಾಯಿ ಅಂದು ಎನ್ಕ ಉರಿದ್ನ ಚಿತ್ನ ಸಂಪತ್ತಿ ಇருந்து ಕೇಂಡ ಅವೆನ್ನ ಪಲಯೆ ಮಾತ್ರ ಅಂಚಾದಿಪ್ಪುನಗ ಯಾನು ಮದಿಮೆ ಆಪುನು ನಿತ್ತಂಡ ನಿನ್ನ ಪ್ರಾಣ ಒರಿಯು ಎಂಕ ಬೋಡಾಯಿನ ನಿನ್ನ ಪ್ರಾಣ ಖಂಡಿತ ಮದಿಮೆ ಆಪೆ ಅಂಚ ಪಂಡದು ಉಂದಿ ಎನ್ನ ಮನಸಾರೆ ಒತ್ತು ನಿಪ್ಪುನತ್ತು ನಿಕ್ಕೋಸ್ಕರ ಒಂಜಿ ಪಾತೆರ ನೆನಪು ದೀವನ್ ಮಗ ನಮ್ಮ ಅಪ್ಪಾಜಿನ ಪ್ರಾಣನ ದಿತ್ತನಾಯಿ ಆಯ್ ಇಲ್ಲ ಪಲೆಯನ ಪ್ರಾಣನ ದಿತ್ತನಾಯಿ ಆಯ್ ಅಂದೆ ಆ ನೆನಪು ಖಂಡಿತ ನಮ್ಮ ಮನಸ್ಸಡಿಪ್ಪುಂಡು ರಡ್ಡು ಜೀವ ಆಯನ ಕೈಟ್ ಬಲಿಯಾದ ಆತ ಈ ಮಾಲತಿ ಆ ಇಲ್ಲಗ ಪೊಗ್ಗೋಳು ನಿತ್ತಂಡ ಆ ಇಲ್ಲನು ಬೊಲ್ಪು ತೊಯ್ಪಾಯರತ್ತು ಆ ಇಲ್ಲನು ಪೊತ್ತಾಯರ ನೆನಪುದಿಲ್ಲ ಓಹೋ ನಿನ್ನ ಉಡಲ್ಲು ಇಂಚಿನ ಮಾತ ಸಂಕಲ್ಪ ಮಲ್ತದಾನ ಅವು ನಿನ್ನ ತೀರ್ಮಾನ ಕೊಡ್ತಾನ ಒಂದು ಐಕ ಅಡ್ಡಿಯಾನ ಮಲ್ಪನೆ ಸರಿ ಸಂತೋಷ ಪಗಂಡ ಮದಿಮೆಗೆ ಒಪ್ಪಿಗೆ ಕೊರ್ಪನಲ್ಪ ನಿನ್ನ ರಡ್ಡು ಪಾತ್ರ ಇಜ್ಜತ್ತ ತೀರ್ಮಾನ ಮತ್ತ ಅನ್ನದಲ್ಲ ಆಕ್ಷೇಪ ಇಜ್ಜಿ ಈ ಆಕ್ಷೇಪ ಮನೆ ಇರುತ್ತೆ ಯಾನು ಕೇಂದ್ರ ಮನೆ ಗೊತ್ತುಂಡು ಆಂಡಲ ಒಂಜಿ ಸಂಕಲ ಪುದಾಯಲ್ಲಿ ದಾನಿಗೆ ಮನಸ್ಸಿತ್ತು ನಾ ಇಜ್ಜ ದಾನಂಡಲ ನಡೆತರೆ ಹೆಚ್ಚಿಗೆ ಅಂಡ ಯಾನ ಪಾತ್ರಕ್ಕೆ ಏನಂದೆ ಮದುವೆ ನೀನ್ ಚಾಪುಂಡು ನೆಕ್ಕು ದಾನೆ ಹೊಣೆಗಾರಿಕೆ ಏರು ಬಂದು ಕೇನ ಅವಸ್ಥೆ ಆಯ್ತು ಒಪ್ಪುದು ಮದುವೆ ಅಂತ ಇಟ್ಟೆ ಅತ್ತ ಆಲ್ನ ತೀರ್ಮಾನ ಈರೇನು ಮದುವೆ ಎಡ್ಡೆ ಮನಸ್ಸುಂಡು ಎಂಕು ಕೊರಿಯರ್ಲ ಮನಸ್ಸುಂಡು ಮದುವೆ ಆಪಣ ಹಿರೇಗ ಮನಸ್ಸುಂಡ ದಾಯಿ ಬಂಡ ಎಂಕ್ಲೇನು ಪರೀಕ್ಷೆ ಮಲ್ಪರ ಬೋಡಾದು ಆರೈಕೆಗೆ ಬೋಡಾದು ತಮಾಷೆಗೆ ಮದುವೆ ಮಾಡ್ತು ಕುರುವಾರ ಅಂಚ ಕೇಂದ್ರದಲ್ಲಿ ತಪ್ಪವನ ಕೊಡಲಿ பொன்னன ஜீவனோட அஞ்சபுர கொப்புனಂಚಿನ ವ್ಯಕ್ತಿತ್ವ ಎನ್ನ ಮತ್ತೆ ಮನಸ್ಸಿತ್ತದೆ ಕೇನ್ನಿ ಎನ್ನ ಬಡೆದಿನ ಜಾಗಿ ನನಲ ಅಂಚನೆ ಉಂಡು ಆ ಜಾಗಿನ ದಿಂಜ ಉಂಡು ಅಂಚಿನ ಯೋಗ್ಯತೆ ಇತ್ತಂದ ಮೂಳಿಗೆ ಅಪ್ಪಗ ಏಲ್ಯಗಳಿಗೆ ತೂದು ಇಂಕಲ್ನ ಅರಮನೆಕ್ಕೆ ಮಣಿ ಬೊರಟು ವಿಜೃಂಭಣೆ ಮದಿಮೆ ನಡಪಾಡು ದಿಬ್ಬಣ ಬತ್ತಂದು ಬಲೆ ಇತ್ತ ಎನ್ನ ಊರುಗು ಮಾಲತಿ ಕರಳಲೋರ್ವನ ಪಡೆಯುತ್ತಾನು ಪಡೆಯುವ
ಅಂದಪ್ಪ ಎಲ್ಲಿಯ ಬಾಲೆ ಆದಿಪ್ಪುನಗ ಆ ಬಾಲೆನ ತೋದಿ ಏತು ಸಂತೋಷ ಪಡೆಪೇರು ಅಂತಿರಲ್ಲ ಅವೇ ಆ ಬಾಲೆ ಮಲ್ಲೆ ಆಯಿ ಕೂಡ್ಲೆ ಆ ಬಾಲೆ ಗಂಜಿ ಮತ್ತೆ ಮಲ್ಪ ನಾವು ಮತ್ತೆ ಮಲ್ತದ ಆ ಬಾಲೆದ ಪೊರ್ಲು ತುಕ್ಕ ಅಂಚ ತುಪ್ಪೆ ಒಕ್ಕ ಮದುವೆ ಆಂಡ ಯಾವ ಮದುವೆ ಆಂಡ ಪುನಃ ತನ್ಕೊಂಜಿ ಬಾಲೆ ಅವಡು ಅಂಚಿನ ಆಸೆ ಪುಟ್ಟು ಯಾನ್ಲ ಅಂಚನೆ ಕನಕಪುರ ಹೊಡೆದು ಮದುವೆ ಆದ ಈ ಊರಿಗೂ ಬತ್ತೆತ್ತನಗ ಮಣಿಪುರದ ಮಣ್ಣಿಗೆ ಕಾರ್ ದೀನೆ ಮಾಲತಿನ ಜೀವನೊಡಗಿ ಬದಲಾವಣೆನೆ ಆದುಕೊಂಡು ಅಂದಪ್ಪ ಪಂಡ ಕೆಲವು ಸಮಯ ಇಂಕ ಜೋಕಲಿಜ್ಜಿ ಒಂಜಿ ಬೇಜಾರು ಇತ್ತು ಆಂಡ ಅವೆಲ್ಲ ದೇವರ ದೂರ ಮಲ್ತು ಕೊರಿಯೇರಿ ಒರಿ ಮಗೆ ಎಟ್ಟೆ ಪೊರ್ಲ ಕಂಠದ ಬಾಲೆ ಚಾರುಮತಿ ಎಟ್ಟೆ ಪುದರ್ಲ ದೀತೆ ಎಟ್ಟೆ ಬುದ್ಧಿವಂತೆ ನಿತ್ಲ ಪಣಿಯರ ಬಣಿಯರ ಮಾತಿರಲ್ಲ ಕಾಲ ಪ್ರಯೋಜನ ಇಜ್ಜಿಂದ ಆಂಡ ಎಂಕತ್ತ ಗೊತ್ತು ಎನ್ನ ಮಗೆ ಏತು ಮಾಡಿದು ಅಪಗಂಡ ಅಂಚಿನ ಮಗಕ್ಕೆ ಅಂಚನೆ ಬೊಳೆಪ ಒಂದು ಬುಂಡೆ ಯಾವ ಆಯ ಕೊಂಚ ಅಧಿಕಾರ ಬಡ್ಚ ನನ್ನ ತುಂಬುಗು ಈ ಮಣ್ಣಿಗೆ ಜನ ಅವು ಯೋಚನೆ ಮಲ್ಪಡ ಬಡ್ಚ ಅಪಗಂಡ ಈ ಮಣಿಪುರದ ಮಣ್ಣು ಅವು ಎನ್ನ ಮಗಕ್ಕೆ ಆವಡು ಈ ತೀರ್ಮಾನವು ಯಾನು ಬೈದೆ ಅವಕ್ಕೆ ಯಾನು ಮಾತ್ರ ತೀರ್ಮಾನ ಮಲ್ತಂಡೆ ಯಾರುಜ್ಜಿ ಎನ್ನ ಮಗನ ಅಂಚನೆ ತಯಾರು ಮಲ್ಕೊಡು ಪಂಡ ಆಯಾಗ ಈ ಮಣ್ಣದ ಮಿತ್ತ ಆಸೆ ಪುಟ್ಟೋಡು ಅಧಿಕಾರ ತನ್ನ ಕೈಗೆ ತಿಕ್ಕೊಡು ಅನ್ನೋ ಆಸೆ ಆಯಗ್ಲ ಪುಟ್ಟೋಡು ಬೇತದ ಆಯಗ್ಲ ಹತ್ತು ಮೂಲ ನಾನೋರಿ ಮಗೆ ಉಲ್ಲೆ ಎನ್ನ ಯಜಮಾನ್ರಿಗೆ ದುಮ್ಮಜಿ ಮದಿಮೆ ಅದು ಅವೆಟ್ಟೊಂಜಿ ಬಾಲೆ ಉಂಡು ಸತ್ಯಶೀಲ ಎಂದು ಅಂಚಾದು ಆಯನ ಮಿತ್ತು ಮನಸ್ಸಿಡದಲ್ಲ ದುರ್ಭಾವ ಅತ್ತು ಅಧಿಕಾರ ಏರಿಗಲ ತನ್ನ ಮಗಕ್ಕೆ ತಿಕ್ಕೊಡು ತಾಯಿಗೆ ದುಂಬು ಕೈಗೆ ಗಾಯನ ಹೆಂಚಿನವು ತನ್ನ ಮಗಗೆ ಭರತಗೆ ಅಧಿಕಾರ ತಿಕ್ಕೊಡು ಬಣದ ಹಾಲು ಬಯಕದೆ ಜಲ ಅಂಚನೆಪ್ಪ ಎನ್ನ ಮಗಕ್ಕೆ ಅಧಿಕಾರ ತಿಕ್ಕೊಡು ಯಾನ್ಲ ಬಯಕುನ ತಪ್ಪತ್ತು ಅಬೇಕು ಬಡದು ಈ ಮಗನ ತಯಾರು ಮಲ್ಪಡೊಂದುಲ್ಲೆ ಓ ಚಾರುಮತಿ ಹರೇ ಹೊಗಳಿಕೆ ನಮ್ಮದು ಅಲ್ಲಿ ಪುಯ್ಯ ಆಹೋ ಮತ್ತೊಂದ್ಸರಿ ಪುಯ್ಯ ಓಹೋ ಎಂಚನ ಇಂದ ಆಟೋಡು ಮುಖ್ಯ ಸೀರಿಯಸ್ ನಲ್ಲಿ ಪುಣ್ಣೈತೆ ಎನ್ನ ಸೀರಿಯಸ್ ಬತ್ತಿ ಉಳ್ಳೆ ಆಹೋ ಹೋಗಿ ಅವು ಆಟೋಡ್ ಸೂತೈತೆ ಆಟೋಡ್ತುಂಡ ಇನ್ನು ಮೂಲ ಮಲ್ಪಡೊಂದುಂಡ ಈಗ ಹೆಂಗ ಅವೇ ನೆನಪಿ ಹಣ್ಣು ಒಂಚೂರು ಕಣ್ಣು ಕೂಡ್ತಿದ್ದೆ ಏರ ಮತ್ತೆ ಮೆಂತಿ ಬೆಡಿಗೆ ಪಕ್ಕ ಬಾರ್ ಬರ್ತೇನೆ ಮೆಂತಿನ ಬೇತೆ ಇರ್ಲತ್ತು ಯಾನೆ ಅಂದ ಒರ ಚಾರುಮತಿ ನೀಡಿ ಬರ್ಪಾಲೆ ಫಣ್ಣೆ ಯಾನೆ ಅಂದ ಬುಕ್ಕ ಎತ್ತಿನ ಬತ್ತತ್ತಾಯಿ ಬತ್ತೆ ಸಮಾಧಾನ ಯಾನೊಂಚೂರು ಅಡಿಗೆ ಕಣ್ಣು ಊರಿನ ಎಂಜವಂಡ ರಡ್ಡು ದಿಕ್ಕೆಲ್ಗೆ ಬೋಲೆ ಬಡ್ದಿತ್ತೆ ದಿಕ್ಕೆಲ್ಗೆ ಬೋಲೆ ಬಡ್ದಿತ್ತೆ ಅವು ಪುಡಾಡ ಬಡ್ದು ಕಾಟೋಂದಿತ್ತೆ ಅಂದಮ್ಮೆ ಓ ಅವೇನ್ ದಾಯ ಪುಡಾರ ಬಿಡ್ತಾನೆ ಪುಡಾದ ದುಂಬೆ ಇಲ್ಲೆತ್ತಾರು ಅವೇನ್ ತಿಂದ ಬಂಜಿಗೆ ಹಾಳನ್ನ ಆತ ಗೊತ್ತಿದೆ ನಿಗೆ ಬಂಜಿಗೆ ಹಾಳನ್ನ ಬೋಡ ಊರ ಬಗ ಒರಿ ಅಂದ ಆತೆ ಬಂಜಿ ಹಾಳು ಮಲ್ತೊಂಡೆ ಬಾರಿ ಅಡ್ಡಾಡ ಅದು ಬಂಜಿ ಬೋಂಡ ಒರಿ ಜೊತೆ ಬಗ ಪೋಪಣತ್ತೆ ಅಂಚ ಅತ್ತಮೆ ತುಲ ಏಪಲ ಪೆಲತ್ತರಿ ತಿಂದನುಂಡತ್ತ ಬಂಜಿಗೆ ಹಾಳವು ಅವೇನ ಅಂತ ಐ ಮಾಡ ತಿನ್ನೊಂದು ಕುಲ್ಲು ನತ್ತಿ ಅವು ದಕ್ಕಿಯರೆಂದು ಇತ್ತು ಪೆಲಕಾಯ್ದ ಉಲಾಯ್ ಪೆಲತ್ತರಿ ಪುಂಡು ಪೆಲಕಾಯಿಗೆ ಹಾಲವು ಪೆಲಕ್ಕಾಯಿ ತಿನ್ನೋಡಂದು ಪೆಲತ್ತಾರಿಲ್ಲ ತಿನ್ನೇರುಂಡ ಪೆಲತ್ತಾರಿ ತಿನ್ಪುನ ಕಾಲ ಅನ್ನೊಂದು ಉಂಡು ಅಯ್ಯ ಅಪ್ಪಗ ತಿನ್ನೋಲಿ ಅವು ದಾಲ ಈ ಚಳಿಕಾನಗ ದಾಲ ಇಜ್ಜಿ ತಿನ್ನರ ಇಲ್ಲ ಬೆತ್ತು ನಾಲು ಪುಳಿಂಕೋಟೆ ಬಾಯಿಗೆ ಮಾಡ್ನೆ ಇಜ್ಜಿ ನನ್ನ ಹಲ್ಪು ಎಲ್ಲ ಅಂಚ ತಿಂದು ತಾನೆ ಯಾನಿತ್ತ ನೀನು ಎತ್ತಿಂದ ಈ ದಾದ ಮಲ್ತೋಯ್ತ ಯಾನಗಳು ಒಳ್ಳೆ ಇದ್ದಾವೆ ಪೆಲತ್ತರಿ ಪುಡವನೇನು ಕಾಯ್ತೊಂದಿಟ್ಟೆ ಅವು ಪುಡವನ ಬೊಡ್ಚಿ ಇತ್ತೆ ಪುಡವನ ವಿಷಯ ಬೇತೇನೆ ಉಂಟು ಪಂಪಕೇನು ಕೇಳ ಸುಕುಮಾರ ಚಾರುಮತಿಯೇ ನೀನು ಕೇಳ ಮಗನೇ
ರಾಜ್ಯದಧಿಕಾರವಾಗ ಮಗನೇ ಈ ರಾಜ್ಯದಧಿಕಾರವಾಗ ಮೇರೆಯುವುದೇ ಕೀರ್ತಿ ಸೌಭಾಗ್ಯವೆರದು ಮೇರೆಯುವುದೇ ಕೀರ್ತಿ ಸೌಭಾಗ್ಯವೆರದು ಧಾರುಣಿಯಳ್ ಮೇರೆ ನೀನು ಮಗನೇ ಧಾರಿಣಿಯಳು ಮೇರೆ ನಿಂದು ಮಗನೇ ಅಮ್ಮ ವರ್ತಾಪನತ್ತಿ ಅಮ್ಮನ ವರ್ತ ಮಲ್ಪಡ್ಚಿ ಅಮ್ಮ ರಡ್ಡ ಅಕ್ಷರವು ಅವನು ಮೂಕುಡು ಬಂದ್ಬಿಡತ್ತು ಅಂಚ ಬಣಿರ ಒಂದು ಏ ಅಮ್ಮ ಮೂಂಕುಡತ್ತ ಅಮ್ಮ ಏ ಅಮ್ಮ ಮೂಂಕುಡು ಅಪ್ಪನ ಅಕ್ಷರನು ಮೂಂಕುಡು ಬಣಿರ ಬಲ್ಲಿ ಬಾಯ್ಡು ಸರಿಯಾದ ಉಚ್ಚಾರ ಮಲ್ಪಡು ಅಮ್ಮ ಬಂದ್ಬಿಡ ರಡ್ಡ ಅಕ್ಷರನು ಸರಿಯಾದ ಉಚ್ಚಾರ ಮಲ್ಪು ನಿನ್ನ ಅಪ್ಪೆತ್ತೆಯಾನೆ ಏನ ಎಂಚಲೆಪ್ಪು ಅಪ್ಪೆ ಅಪ್ಪೆ ಎಂಚ ಅಪ್ಪೆ ಅಪ್ಪೆ ಅಂದತ್ತೆ ಅಪ್ಪೆ ಅಪ್ಪೆ ಅಂಚೆ ಎತ್ತನೆ ಯಾರಂದು ಈ ಅಪ್ಪನ ಮನಸ್ಸದ ಆಸೆ ಹೆಂಚಿನ ಉಂಡು ಅವನು ಮಾತ ಪೂರೈಸಿ ಸದುಕೊಂಡು ಆವ ಅಪ್ಪೆ ಎಂಜಿರು ಆವ ಅಪ್ಪೆ ಹೆಚ್ಚಿನ ಅಪ್ಪೆ ಅಪ್ಪೆ ಏ ಅವ್ವ ಆವ ಅಪ್ಪೆ ಆವ ಅಪ್ಪೆ ನೀನು ತಿದ್ದಿರ್ನೇ ಒಂದು ದಿನ ಬೋಡಿ ಆವ ಅಪ್ಪೆ ಆವತ್ತು ಆವು ಅಪ್ಪೆ ಇಂದ ಈ ಇತ್ತೆ ಬುಲೆದು ಮಲ್ಲೆ ತಂದ ನಿಕ್ ಪಣ್ಣನ ಗೊತ್ತಾ ಪೂಜ ಅರ್ಥ ಆಪುಂಡು ನಿಕ್ ಎಂಚ ಪುದರ್ದಿತ್ತೆ ಯಾನು ಚಾರುಮತಿ ಪಂಡ ಎಂಚಿನವು ನಿನ್ನ ಮತ್ತೆ ನಾಲು ಉಂಡು ಲೆಕ್ಕನಾಯ್ತಾ ಚಾರುಮತಿ ಅತ್ತೆ ನಿನ್ನ ಚುರುಕುಮತಿ ಎಡ್ಡೆ ಮತಿ ಇತ್ತನಾಯಿ ಎಡ್ಡೆ ಬುದ್ಧಿವಂತಿ ಅಂತ ನಿಕ್ಕೆ ಎಡ್ಡೆ ಬುದ್ಧಿವಂತಿಗೆ ಪುದರ್ದಿತ್ತು ನಾವು ಚಾರುಮತಿ ಈ ಒಂಜಿ ಬೇಲೆ ಮಲ್ಪೊಡು ಮಗ ಇತ್ತೆ ಬೇಲೆ ಮಲ್ಪೊಡು ಬೇಲೆ ಮಲ್ಪರೆ ಪೋಪುನತ್ತಿ ಪಣ್ಪುನ ಬೇಲೆ ನೀ ಮಲ್ಪೊಡು ಎಂಚ ಗೊತ್ತುಂಡ ಈ ಸರ್ವಾಧಿಕಾರ ಮಣಿಪುರದವು ಏರ್ನ ಕೈಟುಂಡಿತ್ತೆ ನಿನ್ನ ಅಮ್ಮೆನ ಕೈಟು ಉಂಡಂದ ಅವು ನನ್ನ ಶಾಶ್ವತ ಆರ್ನ ಕೈಟೆ ಇಪ್ಪುನ್ನ ಉಪ್ಪಾಡು ಎಂಜಿನ ಉಪ್ಪಾಡು ಅಂಚ ಇಪ್ಪುನತ್ತವು ಪ್ರಾಯ ಪೋಯಿ ಬೊಕ್ಕ ಉತ್ತರಾಧಿಕಾರಿ ಎಂದು ಬೋಡು ನಾಡಗು ಏರು ಉತ್ತರಾಧಿಕಾರಿ ಏರು ಈ ಬೊಕ್ಕ ಊರದ ದತ್ತಮೈ ಉತ್ತರತ್ತ ಏ ಅಂಚ ಅತ್ತಂಬೆ ಇಂದ ದುಂಬು ಏರು ಅಧಿಕಾರ ಇತ್ತೇರ ಅಕ್ಕಲು ಪ್ರಾಯ ಪೋನಗ ನನ್ನ ಮಗಕ್ಕೆ ಅಧಿಕಾರನ ಕೊರುತ್ತಾರು ಕೋಪಿರು ಅಕ್ಕಲು ವಾನಪ್ರಸ್ಥಗ ಹೋಗ್ತಾನೆ ಲೆಕ್ಕ ತನ್ನ ಅಧಿಕಾರ ಜೋಕ್ಲೆ ಕೊರದು ವಾನರ ಪ್ರಸ್ಥ ಬಂಡ ಮಂಗೇರ್ ನಿಪ್ಪುನಂತಿನದಾಗಲಿ ಅಂಚ ಅತ್ತಂಬೆ ವಾನಪ್ರಸ್ಥಡು ದಾದ ಮಲ್ಪುನೆಂದು ಮಂಗೇರ್ ನೋಟ್ಟು ತಿರುಗುನತ್ತಿ ಅಲ್ಲುಬೋದು ತಪಸ್ಸುಕುಲುನೆ ಧ್ಯಾನ ಮಲ್ಪುನು ಇಂಚ ಮಾತ ಕ್ರಮ ಉಂಡು ಅಂಚನೆ ಈ ಮಲ್ಪುಡಾಯನ ಬೇಲೆ ಇಂಚಿನ ಗೊತ್ತುಂಡ ನಮ್ಮ ಈ ಮಣಿಪುರದ ನಾಡಿಗೆ ಉತ್ತರಾಧಿಕಾರಿ ಅವಡು ಎತ್ತರಗು ಏರೊಡಿ ಪುದರ್ ನಿನ್ನ ಪುದರ್ ರಾವಡು ಮೂಲು ಚಾರುಮತಿ ಬಂಡ ಏರು ನಾಡ್ದ ಅಧಿಕಾರಿ ಬಾವಲ್ದರಿಕ ರಾಯರದಾಯ್ತು ಮಂಡೆ ಗಿರ್ಮಿಟ ಇರದಾಲಿಜ್ಜಿ ಈ ದುಂಬುತ್ ಕೇಂದನ ರಾಮಾಯಣ ಓದ್ದನೆ ರಾಮಾಯಣ ಎಂಚಿನ ಓದ್ತಾಯಿ ಪಾಂಡವರನ ಪಡದಿ ಮಂಡೋದರಿ ರಾಮಾಯಣಡು ಪಾಂಡವರ ರಾಮಾಯಣ ರಾಮದೇವರು ಮಂಡೋದರಿ ಅಪ್ಪಿ ಮಂಡೋದರಿ ಪಾಂಡವ ಓ ದೇವರ ಮಂಡೋದರಿ ಒಲ್ಪಿಯ ರಾಮಾಯಣ ಅಂದು ಏರು ಅವು ರಾವಣನ ಬಡಿದೆತ್ತಯ್ಯ ಅಲ್ಲ ಪಾಂಡವರನ ಅಲ್ಲ 5 ಜನ ಪಾಂಡವರಿದ್ದೀರಿ ಅಂತೂನಾಗ 5 ಜನ ಪಾಂಡವರನ ಕತೆ ಅವು ಭಾರತಡು ಈ ಆಟದಾಗ್ಲು ಒಂದೇ ದಿನ ರಡಡು ಪ್ರಸಂಗದ 2 ಅಂಚಿಂಚಾಪು ಜಾವುಪುರ ಈ ಐನ್ ಮಂತ ಅಚ್ಚ ಮಲ್ತೊಂಡ್ರೆ ಬಲ್ಲಿ ಸರಿ ಮಲ್ತ ನೋಡು ತೆರಿಯೋ ನೋಡು ಐಕೆ ಬುದ್ಧಿವಂತೆ ಅವಡು ಬಂದ್ಪುಂದಿ ನಡೆಯಾನು ತುಲಾ ರಾಮಾಯಣ ರಾಮದೇವರಿಗೆ ಅಧಿಕಾರ ಕೊಡ್ಪುನ ತೀರ್ಮಾನ ಮಲ್ತನೆ ಯಪ್ಪ ಆರು ಪ್ರಾಯಗು ಬನ್ನಗ ಅಂಚನೆ ಇತ್ತ ನನಗೆ ಈ ಪ್ರಾಯಗು ಬೈದ ರಾಮಗ ಅಧಿಕಾರ ತಿಕ್ಕುವಿಲಕ್ಕನೆ ಎನ್ನ ಮಗ ಚಾರುಮತಿಗೂ ಅಧಿಕಾರ ತಿಕ್ಕೊಡು ಯಾನು ಈರ್ನ ಮಗೆ ಸೀತಾರಾಮ ಅವಳು ಬಂದದ್ದು ಈರ್ನ ಆಲೋಚನೆನ
ಸೀತಾರಾಮನೇ ಅಂಡ ಎಡ್ಡೆ ಅವೆಳ ತಂಚಿ ಪೋಡ್ಚಿ ಮಾತ್ರ ಮಗ ಇಂದ ಯಾನ ಪಂಡ್ಲಿಕ್ಕೆ ಕೇಳೋಣ ನನಗೆ ಈ ಅಮ್ಮೆರು ಏಪ ಬುಡುದು ಕೊರ್ಪೆ ಅಧಿಕಾರವನ್ನು ಒಂದು ಕಾತು ಕುಲ್ಲುಡು ಆಯ್ದು ಬೊಕ್ಕ ಈ ಉತ್ತರಾಧಿಕಾರ ಮಂಡ ಪೀಟೋಡು ಕುಲ್ಲುದು ಈ ಜನಮಾನ್ಯ ಮಂದ ತೂ ಒಂದು ವರ್ಪಣ ಸರಿಯೇ ಸರಿಯೇ ಈ ತೆರೆದ ದುರಾಶೆಯು ಸರಿಯೇ ಸರಿಯೇ ಈ ತೆರೆದ ದುರಾಶೆಯು ಸರಿಯೇ ಈ ತೆರೆದ ದುರಾಶೆಯು ಸರಿಯೇ ಅಮ್ಮ ಪಕೀಟಿಯ ಗುರಿಯೇ ಧರೆಯೊಳಗ ಅಪಕೀಟಿ ಧರೆಯೊಳಗ ಪಕೀಟಿಯ ಗುರಿಯೇ ಅಮ್ಮ ಹಿರಿಯ ರಸಿಯ ಸುತ ಸತ್ಯಶೀಲನಿರೇ ಹಿರಿಯ ರಸಿಯ ಸುತ ಸತ್ಯಶೀಲನಿರೇ ಹಿರಿಯ ಮುಯನಗದ ನಿನ್ನ ಅಪ್ಪೆಯ ಐದಕ್ಕೆ ಪಂಡುಗೋರಣ ನನ್ನ ಅಮ್ಮೆ ಅಯ್ಯೋ ದೇವರೇ ನಿನ್ನ ಅಮ್ಮೇನೆ ನಿಂಗೆ ಗೊತ್ತಿದ್ಯಾ ಗೊತ್ತುಂಡು ಸತ್ಯಸೇನೆ ಈರ್ನ ಖಂಡನೆ ಏನ್ ಅಮ್ಮೇರು ಸರಿ ನೂದಕ್ಕೂ ನೂದು ಸರಿ ಬೊಕ್ಕದಾನೆ ತಪ್ಪಿತ ಬಂಡೆ ನಮ್ಮ ಒಂದೇ ಕುಟುಂಬದಲ್ಲ ಇಪ್ಪು ನಾಕುಲು ನಮ್ಮ ಕುಟುಂಬಡು ಆರ್ನ ತುಂಬುದರ ಬಡದಿನವಾಗಿ ಎನ್ನ ಫಲ ಇದ್ದೀರ ಅಂದು ಸತ್ಯಶೀಲೆ ಉಲ್ಲೆ ಅಂದು ಐತೆ ಮೂಲ ಇದ್ದೇದೆ ಇಜ್ಜೆ ಐ ಗುರುಮಟ್ಟುಲ್ಲೆ ಆಂಡಲ್ಲ ಮುಲ್ಪ ಸುರು ಪುಟ್ಟದಿನ ಆಯತ್ತ ನಾತಿಂಗ್ ಗೊತ್ತಿಜ್ಜ ಅಂದಮ್ಮ ಐ ಎನ್ನ ಬಂಜಿನ ಪುಟ್ಟನೇನ ಅತ್ತು ಅತ್ತತ್ತ ಅರಿ ಆಯೇರು ಆಯ ಈರ್ನ ಬಂಜಿನ ಪುಟ್ಟದುಜೆ ಆರ್ನ ಬಡದಿನ ತುಂಬುದ ಬಡದಿನ ಬಂಜಿನ ಪುಟ್ಟದಿನೇ ಅಂದೆ ಅಂತಾದ ಆಯ ಹುಷಾರುಲ್ಲೆ ಯಾನ್ ಈರ್ನ ಬಂಜಿನ ಪುಟ್ಟದಿನೇ ಯಾನು ದಾದಂದ ಆಯ್ತ ಅರ್ಥ ಆಯ್ತು ಅರ್ಥ ಎಂಚಿನ ಅಪ್ಪನ ಗೊತ್ತಂಡ ಎನ್ನ ಬಂದಿರಿ ಬಿಟ್ನ ಈ ಹೆಡ್ಡೆನ ಇಲ್ಲಿ ಬಂಡ್ಲೆ ಕಾಂಡಿ ಅಂದ ಈ ಹೆಡ್ಡೆನ ಅತ್ತಮ್ಮ ಬಾರಿ ಹುಷಾರಂಡಲ ನಂಗೆ ಕೊರ ಆಪತ್ತು ಬರ್ಪುಣಮ್ಮ ಅಂಜದ ಈರು ಬಂಡರತ್ತೆ ಸೀತಾರಾಮನ ಆದರ್ಶ ಬೋಡು ಸೀತಾರಾಮನ ಆದರ್ಶ ತೂಲೆ ಅವು ಇಡೀ ಲೋಕಗೆ ಒಂಜಿ ಮಾತೆರ್ಲ ಮೆಚ್ಚುಲೆ ಕಾದುಂಡು ಅಂಚಿನ ಸೀತಾರಾಮೆ ಅಮ್ಮೆರ್ಲ ಪಾತ್ರ ಬೋಡೋದು ಕಾಡಿಗೂ ಬೋತೆ ಸರಿ ಅಂಡ ಅಪ್ಪೆಲ ಪಾತ್ರ ಬೋಡೋದು ಕಾಡಿಗೂ ಬೋತಿನ ಅತ್ತತ್ತೆ ಅತ್ತೆ ಅಪ್ಪೆ ಕೊರ್ನ ಕೊರ್ನ ಪಾತ್ರೆಯನ್ನು ಒರಿಪಾರ ಬಡದು ಅವು ಬೊಕ್ಕದ ವಿಷಯ ಹಿರಿಯಾಯೇ ಅಣ್ಣೆ ಉಪ್ಪುನಾಗ ಯಾನು ಪಟ್ಟ ಏರ್ನು ಈ ಜಾಗಿರ್ದೆತ್ತನ್ನು ಒಬ್ಬರು ಹೆಂಗ್ ಸರಿಯಾ ಪೂಜ ಬೋರ್ತಮ್ಮ ಹೆಂಗ್ ಬೋರ್ತಾನೆ ಆಪುಜಿ ಒಂದೇ ಕಡೆ ಆಪುಜಿ ಏನಡದ ಸಾಧ್ಯ ಇಜ್ಜಿ ಅವ ಅಣ್ಣಗಿಪ್ಪಾಡದು ಪಂಪನ ಪಾತೆರ ನಿನ್ನ ಬಾಡಿ ಏಪತ್ತುಗಳ ಬರಿಯರ ಬಲ್ಲಿ ಯಾಮಿ ಏಪನ್ನೇ ಹುಷಾರಾತ್ವೆ ಅಪ್ಪೆನ ಈರಿಂಚ ಜೋರು ಮಲ್ತದೆ ನನಗೆ ಮೂಲೆಡು ಕುಲ್ಲಾಯಿನಿ ಯಾನ್ ಈತನಂಗೆ ಜೋರು ಮಲ್ತೇನೆ ನಿಕ್ಕ್ಯಾನ ಅಂದು ತುಳಿಯತ್ತೆ ಆ ಜೋಗ ನಿನ್ನ ಕೊಂಡಾಟಡು ಮೋಕಡಿ ಅಂತ ಅಂಕದಂದ ಆ ಜೋಗಲ ಆತು ಗೊಬ್ಬು ಅಕಲ ಅಪ್ಪೆಲ್ಲ ಜೋರು ಮಲ್ಪೇರ ಈ ಗೊಬ್ಬರ ಮರ ಬೋಲ ಐನಾ ಸರಿ ಬಲ್ತೋಲು ಅಣ್ಣ ಅಕಲ ಅಪ್ಪೆಲ್ಲ ಜೋರು ಮಲ್ತೇರ ಉಂಟು ನಾನು ಈ ಗೊಬ್ಬನ ಬರೋಣ ನಿನ್ನವು ಇಂಕೇನೆ ಎರಡು ಗೊಬ್ಬರೆಲ್ಲ ಉಡುಪಿದಾರೆ ಸರಿ ಗಟ್ಟಿ ಇಲ್ಲಡು ಕುಲ್ಲೆಲ್ಲ ಉಡುಪಿದಾರೆ ಜೋರು ಮಲ್ತು ಮೂಲೆಗೆ ಎರಡು ಸೇರಾದ ಗುಡಿಯಾರಿ ಎತ್ತು ಬರ್ತಕಲ್ಲ ಗೊಬ್ಬನೋ ಎತ್ತು ಎಪ್ಪ ಬರ್ತಲ್ಲ ತಿನ್ಪುನವೇ ಎತ್ತು ನಮ್ಮ ದಾನೆ ಮಲ್ಪೋಡು ನಾನು ತುಂಬ ಅವಿನ ಯೋಚನೆ ಮಲ್ಪೋಡು ಅಮ್ಮ ನಂಗೆ ಪಟ್ಟದ ಮನೆ ದಾಯ ತಿರಿಯರೆ ಉಡಿಯರೆ ಬೋಡ್ತೀನಿ ಅದುಂಟು ಜೆಪ್ಪರೆ
ಬಜ್ಜೆ ಉಂಡು ಹಾಸಿಗೆ ಉಂಡು ಕೋಣೆ ಉಂಡು ಪಕ್ಕದಾದ ಸಾವುಗ ನಂಗೆ ಅಜಾಯ ಏತ ಬರ್ತದಲ್ಲ ಜಪ್ಪುನೆ ಉಣ್ಪುನು ತಿನ್ಪುನು ಹಿಂದೆ ಮೇಲೆನಾ ನರವಾಣಿ ಅದು ಮುಟ್ಟಿನಿರ್ಬೇಕು ಆತಿತ್ತುಂಡ ಯಾವ್ದ ಆತಿ ಯಾವುಜಿ ಒಂಜಿ ಪುದಾರಿಗೆ ಬರಡು ಒಂಜಿ ಜನ ಓಡಿ ಅಂದು ಜನ ನನ ಓಡೇರೆ ಆಪಿನಾದ ಆತ ನನ ಓಡೆಗ ಆಯ್ನವು ಯಾವಂದು ನನಲ ಹೆಚ್ಚಿಗೆ ಎತ್ತರಗು ಬೋಡಿ ಓಡೆಗಮ್ಮ 1,000 ವರ್ಷ ಬಂದಿಡೆ 1,000 ಜನ ಸೇರಿದ್ದಾರೆ ಬೊಕ್ಕ ಪೂರ ಖಾಲಿ ಆತನ ಬೊಕ್ಕ ಓಡೆ ಜನ ಸೇರು ಇಂದ ಅಂಚತ್ತು ಆತ ಜನತ ಎದುರುಡಿ ಮಲ್ಲ ಜನ ಅದು ತೋಜೋಡು ಅನ್ಪುನಿ ಐಗೆ ಇತ್ತು ಬಿತ್ತರವಾದ ಒಂದು ಜನಕ್ಕೆ ಬರ್ತಿತ್ತು ಕುಲ್ದೇರು ನನ್ನ ಈ ಉತ್ತರಾಧಿಕಾರಿ ಬಂಡ ಒಲ್ಪ ಗೊತ್ತುಂಡ ಈ ಮಣಿಪುರದ ಪಟ್ಟದ ಮನಟು ಈ ಪೋದು ಕುಲ್ಲೋಡು ಮುಖಂಡ ಮಾತ ಈ ಕೇನುಡು ಮಾತ ಪನ್ಪಿಲೆಕ್ಕ ಈ ಪನ್ಪಿಲೆಕ್ಕ ಆವಡು ಮುಲ್ಪ ಯಾನೊಂದು ಉತ್ತರ ಕ್ರಿಯೆ ಮಲ್ಪುಡಾಡ ಉತ್ತರ ಕ್ರಿಯೆ ಅತ್ತು ಉತ್ತರ ಕ್ರಿಯೆ ಬಂಡ ಸಾವುಂದಂತ ಉತ್ತರ ಕ್ರಿಯೆ ಉತ್ತರ ಕ್ರಿಯೆ ಎರಡು ಜೋರು ಮಲ್ತು ಮಲ್ತು ಒಂಜಿ ಮೂಲೆ ಇದೆಯಾರೆ ಅಯ್ಯೋ ಮಗ ನಿಕ್ಕೆ ಪೆಟ್ವಾಡು ಇತ್ತಿದ್ದೆ ಯಾನಿ ಯಾಪನೆ ಎಡ್ಡಾದು ಎರಡು ಆಗಾಗದಿರ್ನ ತಿಗಲೆಗಿದೀವಿ ಒಂಡಾರು ಚಾರು ಮತ್ತೆ ಯಾನು ಪಂಡಿಲೆಕ್ಕೆ ಕೇನ್ ಬನ ಈ ಜನ ಈ ಪನ ಆವತ್ತೆ ಆ ಒಂದೇ ಬನಡಿ ಅಪ್ಪ ಓ ಅಪ್ಪ ಅಪ್ಪ ದಾದವು ಅಲ್ಲಿ ಇರ್ನ ಅಪ್ಪೆ ಹೋಗ್ಬಿಡಿ ಹೋಲ್ ನಿನ್ನ ಅಪ್ಪೆ ಅಪ್ಪ ಏರಿಯಾ ಏರಿಯಾ ಕೂಡ ಅಪ್ಪೆಲ್ಲೆಪ್ಪ ಏನನ್ನ ಲೆಪ್ಪಲ್ಲ ಬಿಸ್ಕಾಪುಜಿ ಜೋರು ಮಲ್ತಾರೆ ಜೋರು ಮಲ್ತಾರೆ ಅತ್ತಿ ಇಂದ ಈ ನೀ ಎಲ್ಲೆತ್ತಿ ನನೊಂದಿದೆ ನಾಂಡ್ಲ ಈ ಅಧಿಕಾರ ನಿಕ್ಕೆ ಅವಡು ಅವೇತು ವ್ಯವಸ್ಥೆ ಯಾನು ಮಲ್ಪುವೆ ಒಂಜಿ ಮಾತ್ರ ದಾದವನ ಯಾನು ಪಟ್ಟದ ಮನಿಟ್ಟು ಕುಲ್ಲುನ್ ಮಾತ್ರ ಬೊಕ್ಕ ಎರಡು ದಾಲ ಇರು ಬನ್ನಿಯರವಲ್ಲಿ ಈಗ ಅಪಗ ಉನಿಯರ ತಿನಿಯರ ಪೂರ ಹೀರೆ ಕಂತು ಹೊರಡು ಉನಿಯರ ತಿನಿಯರ ಯಾನ ತಂದು ಬುಕ್ಕೇರಿ ನಿನ್ನ ಅಮ್ಮೆ ಬುಕ್ಕರು ಹೊರತು ಕೊರ್ಪು ನಮ್ಮಳು ಯಾನೇ ಕೊರ್ಪು ನಿಕ್ಕವು ಆವು ನನ್ನ ಬೇಲದ ಕಲ್ಲ ಕಡೆಯರ ಬಂದ್ರೆ ಅಲ್ಲಿ ಹೀರೆ ಹೊರಡು ಯಾನೇ ಕೊರ್ಪೆಯ ಆವು ಆವು ಪೊಂಜು ಮಲ್ಲ ರಕ್ಕ ಎದುರು ಪಾತಿರ ಜಾಗ್ರತೆ ನಾನು ಪಟ್ಟದ ಮನೆಟ್ಟು ಯಾನು ಕುಲ್ಲಾದು ನಿಕ್ಕ ಬೇರೆ ಬನ್ಪ ಯಾನು ಮಲ್ಪವರು ಬರ್ಪುನ ಈತ ಮಲ್ಪದೇ ಅವಡು ಹೋ ಹೋ ಇರೇಗಿಂಚಿನ ಅಪ್ಪಯ್ಯ ಬರ್ಮ ಟಿಕೆಟನ ಈ ಅಪ್ಪಯ್ಯ ಪುಣ್ಯಾತ್ಮೆ ಬಾ ಇನ್ನೇನು ಒಂದೇ ತಯಾರು ಮಲ್ತೇನೆ ಅಂದ ಆ ಒಂದು ಒತ್ತೊಂಡೆತ್ತ ಹಿಂಗೆ ಹಿಂಗೆ ನನ್ನ ಪಟ್ಟದ ಮನೆಟ್ಟು ಕುಲ್ಲಡು ಆ ಹಿಡಿದು ಬುಕ್ ಎಂಚ ಹಿಂಬೆ ನಲಿಪ ಹೊಡು ನೆಂಗೆ ಗೊತ್ತುಂಡು ಎನ್ನ ತಳೋಗಿ ಹಿಂಬೆ ನಲಿಪ ನಿಪ್ಪೇನ ಯಾನು ಎನ್ನ ಬಾಲೆ ಎತ್ತ ಎನ್ನ ಪಂಜಡಿ ಪುಟ್ನ ಅನ್ನಂದಂಡ ಆಯ್ ನಲಿಪ್ಪಡೆ ಸರಿಯಾದ ಚೊಕ್ಕ ಒಯ್ಯಕ್ಕ ದಿನ ಕಾಪೆ ತೂಪೆ
ಗುರುವಚನ ಉಪದೇಶ ಗುರುವಚನ ಮೋಕ್ಷಪದ ಮದುವೆ ಪರಮಾರ್ಥವಯ್ಯ ಅಂದು ಬಂದಿರಿ ನಾಯ ಈ ಪಾತ್ರದ ತಾತ್ಪರ್ಯದಾದ ಭೂಮಿ ನಂಬಿತ್ತು ಪುಟ್ಟನಂಚಿನ ಪ್ರತಿ ಒಂದು ನರಮಾನಿ ಆಗಲ ವಿದ್ಯಾಭ್ಯಾಸ ಪಂಪನವು ಅತಿ ಪ್ರಾಮುಖ್ಯವಾದ ಬೋಡಾಪನು ಅಪಗಂಡ ಅಂಚಿನ ವಿದ್ಯಾಭ್ಯಾಸ ಎರಡು ಪಡೆ ಹೊಡುವುದು ಕೇಂದ್ರ ಐಕೋರಿ ಸಮರ್ಥವಾಯಿನ ಗುರು ಬಂಡದ ಬೋಡಾಪನು ಗುರು ಪಂಪನಾಯೆ ಆಯ್ಡಪ್ಪನಂಚಿನ ವಿದ್ಯಾಭ್ಯಾಸನು ನಮಕ್ ಬಂಡದ ಕೊರಪೆ ಅಂಚ ಬಂಡದ ಕೊರತೆ ವಿದ್ಯಾಭ್ಯಾಸನು ಭಕ್ತಿನ ಕಲ್ತಂದು ಆರು ಬಂಡಿನಂಚಿನ ಉಪದೇಶಗಳು ಅವನೇ ಅನುಸರಿಸಬಂದು ಅತನ ಆರನ ಮಾರ್ಗದರ್ಶನ ಕೇಳೊಂದು ಆರು ವಾರೀತಿನ ಪಂಪೆರ ಅವೇ ರೀತಿ ನರಮಾನವರಿ ನಡೆದು ಪೋಯೆಂದ ಅಂಡ ಆಯನ ಜೀವನ ಒಂದೆತ್ತು ಒಂಜಿ ದಿನ ಆಯ ಎಣ್ಣೆ ನಿಂತಿನ ಸಾರ್ಥಕತೆ ಕಡೆಗೆ ಸಾಗಲು ಪಂಪನೈಕಿ ಎನ್ನ ಜೀವನನೇ ನಿದರ್ಶನವಾದುಂಡು ಸ್ವಾಮಿ ಗುರುಕುಲು ಪಂಡಿತ ಕೊರನಂಚಿನ ಸರ್ವ ವಿದ್ಯೆಲ್ಲ ಎಡ್ಡೆ ರೀತಿಯ ಕಲ್ತನ್ನಾಯ ಯಾನೆ ಈ ಭೂಮಿದ ಮಿತ್ತಡಿ ನಷ್ಟಾವಂದಿನಂಚಿನ ಒಂಜಿ ಸಂಪತ್ತು ಉಂಡು ಕೇಂಡ ಅವು ವಿದ್ಯಾ ಸಂಪತ್ತಿ ದಾಯಾಗಿ ನಮ್ಮ ಒಪ್ಪ ಬುಟ್ಟಿನಕ್ಲಿ ಮೆಗ್ಗೆನೋ ಪಲಯನೋ ನಿನ್ನಡೆತ್ತಿನಂಚಿನ ಆಸ್ತಿ ಒಂಜಿ ಪಾಲು ಎಂಕ ಕೊರ್ರು ಬಂಡದಕ್ಕೆ ಏನೋಲಿ ಅಂಡ ನಿನ್ನಡೆತ್ತಿನಂಚಿನ ವಿದ್ಯೆಡೆ ಎಂಕ ಒಂಜಿ ಪಾಲು ಕೊರ್ರೊಂದು ಬಂಡ ಅವೇ ನಂಚಿನ ಕೊರಿಯರಾಪನ ಪಲ್ಲೆಗೆ ಅವು ಆಪುಜಿ ಅಂಚನೆ ಸಾದಿನ ಗೋಪಿನಂಚಿನ ಒಂಜಿ ಪೊರ್ತುಡು ಒರಿ ಕಲುವೆ ಎದುರು ಬರ್ತದೆ ನಿನ್ನಡೆತ್ತಿನಂಚಿನ ಪದ್ಯ ಈ ಕೊನವಣಿ ಎಂಕ ಕೊರು ಪಂಡದ ಖಂಡದ ಒಯ್ತೊಂದು ಪೋಯಾರ ಸಾಧ್ಯತೆ ಉಂಟು ಅಂಡ ನಿನ್ನಡೆತ್ತಿನಂಚಿನ ವಿದ್ಯಾಭ್ಯಾಸ ನಾನು ಕಂಡುವೆ ಪಂಡ ಹಾಗೆ ಕಂಡರ ಸಾಧ್ಯ ಉಂಟು ಸ್ವಾಮಿ ಖಂಡಿತವಾದಲ ಸಾಧ್ಯ ಇಜ್ಜಿ ಐಕ್ಯಬೋಡಾದ ತೆರೀನಕಲು ಪಂಡಿನಂಚಿನ ಪಾತ್ರ ವಿದ್ಯೆ ಪಂಪನವು ಅಮೂಲ್ಯವಾಯಿನಂಚಿನ ಸಂಪತ್ತು ಅಂಚಿನ ಸಂಪತ್ತು ಎನ್ನ ಮಗಕ್ಕಲ ತಿಕ್ಕೊಡು ಪಂಪನಂಚಿನ ಎಡ್ಡೆ ಉದ್ದೇಶನು ದೇವೊಂದು ಎನ್ನ ಅಮ್ಮೆರಿ ಮಣಿಪುರದ ಅರಸಲು ಸತ್ಯ ಸೇನೆ ಪಂಪಿನಾರು ಮಗ ಕೊಂಚ ಎಡ್ಡೆ ವಿದ್ಯಾಭ್ಯಾಸ ತಿಕ್ಕೋಡು ಪಂಪನಂಚಿನ ಉದ್ದೇಶನು ದೇವೊಂದು ಎನ್ನ ಐಗುಲ್ಲ ಮರಕು ಪಟಕು ಕಡಪುಡ್ದು ಕೊರಿಯರಿ ಅಂಚ ಪೋಯಿನಂಚಿನ ಯಾನು ಎಡ್ಡೆ ರೀತಿಡೆ ಎನ್ನ ಅಪ್ಪಾಜಿ ಆ ರೀತಿಯನ್ನ ಮಿತ್ತು ವಿಶ್ವಾಸನು ದೀತರ ಅವಕ್ಕೆ ಒವೇ ರೀತಿಯ ಕುಂದುಲ ಬರೆಯರಬಲ್ಲಿ ಪಂಪನಂಚಿನ ಉದ್ದೇಶನು ದೇವೊಂದು ಎಡ್ಡೆ ರೀತಿಯ ವಿದ್ಯಾಭ್ಯಾಸನು ಮಲ್ತೆ ಎನ್ನ ಅಮ್ಮೆರೆಗೆ ಅಡ್ಡ ಜನ ಪಡೆದಿ ಅಲ್ಲಿಗೆ ಅವೆಟ್ಟು ಸುರುತ್ತ ಪಡೆದಿರ ಮಗೆ ಆಗಬಿಟ್ಟದು ಬತ್ತಿನಾಯೇ ಅಲ್ಲಿ ಸತ್ಯಶೀಲೆ ಪಂಪನಂಚಿನ ಎಡ್ಡೆ ಬುಧರನೆಂಕ ಕೊರಿಯರಿ ಗುರುಮಠಕ್ಕೂ ಸೇರಂಡೆ ಪೂರಾ ವಿದ್ಯೆಲ್ಲ ಕಲ್ತೊಂಡೆ ಅಂಡ್ ಕೋಡೆ ನೊಟ್ಟು ಗುರುಕುಲ ಪಂಡಿತಂಚಿನ ಪಾತ್ರ ಈ ವಿದ್ಯಾಭ್ಯಾಸನು ಕಲ್ತದಾತಿನ ಮಗ ನನ್ನ ದಾತ ಇತ್ತಿನ ಬಂದ ಅಂಡಲ ನಿಕ್ಕಿ ಕಲ್ಪಾಯಿನಂಚಿನ ವಿದ್ಯಾಭ್ಯಾಸ ನೀ ಪ್ರದರ್ಶನ ಮಲ್ಪುಲ ಅಂಚ ಪ್ರದರ್ಶನ ಮಲ್ತೊಂದಿತ್ತಂದ ಅಂದ ನಿನ್ನ ವಿದ್ಯಾ ಕಲ್ತಿನಂಚಿನ ವಿದ್ಯೆ ನನಲಾತ ವೃದ್ಧಿ ಆಗ್ಬಿಡು ಪಂಪನಂಚಿನ ಪಾತ್ರನ ಬಂದಿರಿ ಆತು ಮಾತ್ರ ಅತ್ತಿ ಎನ್ನ ಅಪ್ಪಾಜಿಗೆ ಏನನ್ನ ತೂವೋಡು ಪಂಪನಂಚಿನ ಆಸೆ ಆತನಿಗೆ ಐಕ ಆಯ್ನಾತು ಬೇಗ ನಿನ್ನ ಊರನ್ನು ಸೇರೋಲ್ಲ ಅಂದು ಬಂದಿರಿ ಮನಸ್ಸಿಗೆ ಬಾರಿ ಸಮಾಧಾನ ಅಂಡಿ ದಾಯ ಬಂದಾಂಡ ಅಪ್ಪಾಜಿನ ತೂವಂದ ಅವೇತೋ ಸಮಯನೇ ಸಂದಡಿ ಏನನೇ ಕಾಪನಂಚಿನ ಅಪ್ಪಾಜಿ ಉರುಡುಲ್ಲರಿ ಆತು ಮಾತ್ರ ಅತ್ತಿ ಏನನ್ನು ಮೋಕೆಡು ಎದುಕೋಲಾಡು ಪಂಪನಂಚಿನ ಉದ್ದೇಶ ಕಾತೊಂದುಪ್ಪನಂಚಿನ ಅಮ್ಮಲ ಉಲ್ಲೇರಿ ಆತು ಮಾತ್ರ ಅತ್ತಿ ಎನ್ನ ಮೆಕ್ಕೆಲ ಉಲ್ಲೆ ಐಕು ಓಡಾದೆ ಗುರುಮಠನು ಗುಡಿಯೇ ಎನ್ನ ಊರನ್ನು ಸೇರೋಣ ಇದೊಂದು ಸತ್ಯಶೀಲವು ಒರೆದ ಬರುದಿಹನು ಸುತ ಸತ್ಯಶೀಲನೆನೋ ಅರಿತು ವಿದ್ಯೆಗಳ ಬರುದಿಹನು ಸುತನೇನು ವಿಚಾರ ಕೇಂದ್ರಯಾನಂಜಿ ದಾದೆ ಮಗೆ ಮತ್ತೊಂದುಲ್ಲೆಗೆ ಅಂದ ಗುರುಮಠದ್ದು ಸತ್ಯಶೀಲೆ ಏಪ ಬರ್ಪೆ ಎನ್ನ ಕಣ್ಣ ಬೊಂಬೆದಲ್ಲ ಕೈತನ್ನ ಬಾಲೆ ಆಯನರ ತೋಡನ್ನ ಆಷಡಿಯಾನ ಇಪ್ಪನಗ ಬರೊಂದುಲ್ಲೆವನ್ನ ವಿಚಾರಕ್ಕೆ ಎನ್ನಗ ಮನಸ್ಸಿಗೆ ಮಗೆ ಬತ್ತೇನ ಬತ್ತೊಂದುಲ್ಲೆಗೆ ಅಬ್ಬ ಭಾರಿ ಬೇಗ ಕಲ್ತಾಂಡ ಏನಪ್ಪ ಗಂಡ ಅವ್ವಾತ ಇತ್ತದಿಂಜ ಕಲ್ಪೆರೆ ಇಂದು ವಿಷಯ ಇರಡ ಅದನ್ನು ಕೇನ್ ಹೊಡೆದು ಏನು ಬತ್ತನಿತ್ತೆ ಅವೇ ಹೊರತಿಗೆ ಇರು ಎನ್ನ ಮನಸ್ಸನ್ನೇ ಹಾಳು ಮಾಡ್ತು ಬಿಡ್ಯಾರ ನನಗೆ ವಿಷಯಕ್ಕೆ ಏನು ಹೊಡೆದು ಬೈದಿನಿ ಇರಡ ಬೇಗ ಕೇನು ಬೇಗ ಮಗೆ ಬರ್ಪೆ ಬರ್ನಿಗೆ ತುಂಬಿ ಯಾರು ಕೇಳು ಕಪಟಗಳ ತೋರ ಕೊಡದಿ ಒಪ್ಪಿದಳು ತಪಲಾಗಿ ಬದಲು ಮನದಿ ಅಪರಂಜಿ ನಿಮ್ಮ ಸುತನ ಹರಸುವೆನು ವಿರುದ ಮಮತೆಯೊಳಾತನ ಕಪಟಗಳ ತೋರ ಕೊಡದೆ ಸತ್ಯಶೀಲೆ ಬತ್ತೆ ಅತ್ತ
ಎನ್ನ ಮನಸ್ವರ ಗೊಂದಲ ಕೂರುಂಡು ಐ ಬರ್ಪನ ಪೊರ್ತಗೆ ಆ ಮನಸ್ಸು ಎನ್ನಿನ ಒಂಜಿ ಈರು ಪಂಬಿನ ವಿಷಯ ಬೇತೆ ಅದುಕೊಂಡು ಮೆರವಣಿಗೆ ಹಿಡಿದಲ್ಲ ಬದಲಾವಣೆ ಮಲ್ಕೊಡಿ ಅಂಚ ತತ್ತತ್ ಸತ್ಯಶೀಲ ಬರ್ಪೆ ಬಣ್ಣಂಗ ಸಮಾಧಾನ ಸಂತೋಷ ಬರ್ಪನ ಪೊರ್ತಗೆ ಆಯಗಂಜಿ ಗೌಜಿಡಿ ಗದ್ದಲಡು ನಮ್ಮ ಲೆತಂಬರಡು ಆಂಡ ಐಕು ದುಂಬೊಂಜಿ ಇರಡ ಪಾತ್ರೆ ಕೇನೋಡು ಏನು ಆಲೋಚನೆ ಮಲ್ತೊಂದು ಬೈತೀನಿ ಅಂದಂದೆ ಯಾರು ಇದ್ದ ಸಂದರ್ಭ ಪಂಡ ಕಾಲ ತಪ್ಪತ್ತದೆ ಪಂಡ ತಪ್ಪತ್ತು ಬೇಗ ಪಂಡ ಅದ ಬೇಗನೆ ಬನ್ಪೆ ಯಾನು ಪಂಡಿನಂಚಿನ ಪಾತೆರನು ನಡಪಾದು ಕೊರ್ಪೆ ಅಂದು ಒಂಜಿ ಪಾತೆರ ಕೊರ್ಪರ ಭಾಷೆ ಪಾತೆರ ಕೊರ್ನೆ ಯಾವ ಪಾತೆರ ಯಾನು ಪಂಡೆ ನಡಪಾದು ಕೊರ್ಪೆ ಅಂತ ಅತ್ತ ಏನಡ ವಿಶ್ವಾಸ ಇಜ್ಜನಿ ಈರಡೆ ಏಪತ್ತುಗಾಣಿ ಯಾನ ವಿಶ್ವಾಸ ಇಜ್ಜಿಂದು ಪಣ್ಣ ಉಂಡ ತಂಚನೆ ನಡವಳಿಕೆ ನಡೆದು ಕಡನ ಮಲ್ತಿದ್ದಾರೆ ಭಾಷೆ ಅದು ಭಾಷೆ ದಾಯಕ ಬಂಡ ಒಂಜಿ ಪಾತೆರ ಇತ್ತ ತುಂಬುತ್ತಲೆ ದಶರಥ ಚಕ್ರವರ್ತಿ ಕೈಕೆ ಗೊಂಜಿ ಪಾತೆರ ಕೊರ್ತಿನ ಒಂಜಿ ಪಾತೆರ ಇಜ್ಜ ಒಂಜಿ ಅಂಚನೆ ಇಲ್ಲ ಪಂಡ ಒಂಜಿ ಭರವಸೆಗೆ ಕಾಲೊಡಿತ್ತು ನಕಲಂದಲ್ಲ ಭರವಸೆಗೆ ಭಾಷೆ ನಂಬಿಕೆಗೆ ಕೂಡ ದಾತತಿ ನಮ ಎಲ್ಲದ ನಿಗದಾನೆಲ್ಲ ಪಂಡ ಈರ್ನ ನಡವಳಿಕೆ ತಪ್ಪಾಪುಂದತ್ತಿ ಪಾತೆರ ತತ್ತು ಮೋಸಡದಾಲ ಬದಲಾವಣೆ ಆರೆ ಬಲ್ಲಿ ಬಂದ ಕಾರಣಗಾತ್ರ ಪಂಡಿನ ಪಾತೆರನು ಯಾನು ನಡಪಾದ ಕೊರ್ಪೆ ಇದು ಒಳ್ಳೆಯ ಆತೆ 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 ಬನೋಡ ಈಕ ಸಂಶಯದ ಪಾತ್ರೆ ಕೇನಿರಿತ್ತು ಐಕಡೆ ಪಂಡ್ಲೆಂದು ಮೊನ್ನೆ ಈ ಕಂಡನಿ ಬನ್ಪುನೈ ಬಡದಿನ ಆಸೆನ ನರಪಾಯರ ಇಪ್ಪುನೈ ಅವು ಎಂಚಿನವೇ ಇತ್ತಲ್ಲ ನಿನ್ನ ಆಸೆನ ಯಾನ ನಡಪಾದ ಕೊರ್ಪೆ ಎಂಚಿನ ಎಂಚಿನ ಅವಂಡ ಆಂಡ ಇನಿ ಇತ್ತೆ ಪನ್ಪುಜಿಯಾನು ಪನ್ಪುನಗಿ ಕಾಲೋಗಿ ಅನ್ಪು ಅಮ್ಮೆರೆ ಅಮ್ಮೆರನ್ನೆ ಅಮ್ಮೆರನ್ನೆ ಅಣ್ಣೆ ಅಮ್ಮೆರೆ ಅಮ್ಮೆರನ್ನೆ ಇಮ್ಮೆರೆ ಅಣ್ಣೆ ಆಪುನೆ ಅಣ್ಣೆ ಅಮ್ಮೆರೆ ಅಮ್ಮೆರನ್ನೆ ಎಂಚಿನ ಪನ್ಪಂಬೆ ಈ ಅಣ್ಣೆ ಅಮ್ಮೆರೆ ಅಮ್ಮೆರೆ ಅಣ್ಣೆ ಅಮ್ಮೆರೆ ಅಣ್ಣೆ ಅಮ್ಮೆರೆ ಅಮ್ಮೆರೆ ಅಣ್ಣೆ ಅಣ್ಣೆ ಬರಂದುಲ್ಲೆ ಆತು ಸೈನ್ ಗುಡ್ಪುಂದೆ ಈಗ ಪನ ಬೇಗ ಬೇಗ ಅಮ್ಮೆರೆ ಅಣ್ಣೆ ಬರಂದುಲ್ಲೆ ಆ ಬಟ್ಟುಲ ನಿಮರ ಬಟ್ಟುಲ ಬಂದೆಯ ಧ್ವಂಸ ವಾರಿಧಿಯ ಬಂದೆಯ ಪಕ್ಷಿ ನಂಜುಂಡುಗೆ ಮಗ ಬರ್ಸ ಏಪ ಬರ್ಪುಂಡು ಒಂದು ಕಾತುಕೊಳ್ಳು ಒಂದಿಪ್ಪು ಎಕಡವರ ಬತ್ತು ಬೋನು ನನ್ನ ಏಪ ಬರ್ರಿ ನನಗೆ ಬರೋದು ಆ ಪಕ್ಷಿದ ಗುಣ ಅವು ಬರ್ಸನೇ ಕಾತುಕೊಳ್ಳುನಿ ಅಂದೆ ಎನ್ನ ಮಗೆ ಏಪ ಬರುವೆ ಎಂದು ಬಂದದ್ದು ಕಾತುಕೊಳ್ಳು ಒಂದಿತ್ತನೆ ಆನಿದ ಕಾಲೋಡು ಬಂತೆರಿಗೆ ಬಂದೆಯ ಇನ ವಂಶವಾರಿದಿ ಚಂದ್ರ ಬಂದೆ ಅಪ್ಪ ಬಂದೆ
ಬಂದೆ ಬಂದೆ ಅಂತಾನೆ ಸತ್ಯಶೀಲ ನಮ್ಮ ವಂಶದೇ ವಾರಿದು ಭಕ್ತರ ಮಗ ಅಲ್ಲಮ್ಮ ಈ ಭತ್ತೆ ಎತ್ತಿಯನ ಅಂದಮ್ಮ ಬಲ್ಲ ಮಾಡುದು ಹೋಯ್ತೊಂದು ಬರ್ತೀವಿ ರಾಪುಂಡೆ ಜನಿಕ್ ಪ್ರಯಾಣ ಬಂದ್ಪುಣ ಬಾರಿ ಕಷ್ಟ ಮಗ ಅಂದಿ ಪ್ರಯಾಣ ಪೂರ ಸುಖಕರ ಅಂಡ ಎಲ್ಲಿಯ ಪ್ರಾಯಣ ಈಗಲ ಮಠಕ್ಕೆ ಪೋಯಿನೇ ಅಂದಪ್ಪ ಬೋಡಿತನ ಭರವಸರವನ್ನು ಕಲ್ತೊಂದು ಬಲ ಅವನು ಗುರುಕುಲು ದಾದಪೂರ ಕಲ್ಪಾಯಿರು ಎಂಚಿನ ಪೂರ ವಿದ್ಯೆಯನ್ನು ಕಲ್ತ ಊರವರ ಪನ್ವಾನ ಮಗ ಅಪ್ಪಾಜಿ ಕೊರೋನೆ ಬನ್ಲಾವ ಮತ್ತೆ ಎಂಚಿನ ಕಲ್ತದೆ ಎಂದು ಅದದು ಗೊತ್ತಾವಡ್ಚ. ಬಣ್ಣ ಗುರುಕುಲು ದಾದ ಬಂಡೇರು ಎಂಕ್ಲೆನ ಒಟ್ಟಿಗೆ ಮೂಲಿತ್ನಕ್ಲೆ ಪೂರ ಗೊತ್ತಾವಡ್ಚ ಎಲ್ಲ ಕಿತ್ತನೆ ಅವಕಾಶ ಅಮ್ಮ ಒಂಚೂರು ಅಮ್ಮ ಸರೋಡಿಲ್ಲ ಅಂದ ಹೊರಾನೆ ಬಂದೋಡಿಗೆ ಕೊರೋನೆ ಅಂಚತ್ಯ ಪಂಪನ ಶರದಿ ಉಂಡದು ಹೌದು ಆರು ಪಂಡತ ಭಾರಿದಿ ಬಂಡದು ಅಂಚನೆ ಸಮುದ್ರದಲ್ಲಿ ಕೊರೋನೆ ಬರಡವು ಹೊರೋನೆ ಅರ್ಥ ಆಗ್ಲಿಕ್ಕ ಮಾತರೆ ಗೊತ್ತಾಗಲಿಕ್ಕೆ ಬನ್ ಅಂಚ ಬರೋಡು ಅಪ್ಪಾಜಿ ಈರ ಪಂಡಿಲಕ್ಕನೆ ಗುರುಮಠಕ್ಕೂ ಪೋಯೆ ಗುರುಮಠಕ್ಕೂ ಗೋಪಿನಂಚಿನ ಪೊರ್ತುಡು ಈರು ಪಂಡಿನಂಚಿನ ಪಾತೆರ 4 ಜನಕ್ಕೆ ಆದರ್ಶವಾಯಿನಂಚಿನ ಆನಾದಿ ಬರೋಡು ಬಂಡದು ಈರ್ನ ಆಸೆ ನಿರಾಸೆ ಬಲ್ಲಿ ಪಂಪಿನಂಚಿನ ಉದ್ದೇಶನು ದಿವಂದು ಗುರುಕುಲು ಆ ರೀತಿಯ ವಿದ್ಯಾಭ್ಯಾಸನ ಪಂಡದು ಕೊರಿಯರ ಅವನು ಪೂರ ಎಡ್ಡಾಡಿ ಕಲ್ತೊಂಡೆ ಕೋಟಿ ಚಂದನೆ ದುಮ್ಮುದ ಪೂರ ಕಲ್ತಾನ ಮಾತೇರ ಮಾತಲ್ಲ ಈ ನಡುಕು ಬಾಯಿ ಬಡುತ್ತಮ್ಮ ಹೊರನೆ ಉದ್ದವು ಬೋಡು ಉದ್ದವು ಬೋರ್ಡ್ ಅಂದ್ರೆ ಆರೇ ಬಂದ್ಬಿಡಿ ಕಲ್ತೇನ ಅಂದ್ ಗೊತ್ತಾವಡ್ಚಾವು ನನ್ನ ಜೋರ್ ಮಲ್ತಿನಾಗ ನಾಯಕ ಜೋರ್ ಮಲ್ತ ನೀರಿಗೆ ಬೋಕ ಗತಿಯಾವು ಹೆಚ್ಚಿನ ಗತಿ ಅಪ್ಪನೆ ಮನ್ಬಂದ ಗುಲ್ಲವಲು ಅಂತೆ ಕೆಲವು ಮಾತ ಪಂಡದು ಕೊರಿಯರು ಅವನು ಪೂರ ಎಡ್ಡ ರೀತಿಯ ಕಲ್ತೊಂಡೆ ಗುರುಕುಲ್ಲ ಬಾಯಿಡೆ ಈವರಿ ಬಿರ್ಸಾತಿಕದ ಹುಡುಗಿ ಪಂಪಿನಂಚಿನ ಪಾತ್ರವನ್ನು ಕೇಂದ್ರದ ಬತ್ತಿನಾಯ ಅಪ್ಪಾಜಿ ಈರು ಬರಿಯರಂದು ಪಂತರಿಗೆ ಅವಕ್ಕೋಸ್ಕರ ಇರೇನು ತೋಡು ಎನ್ನ ಅಮ್ಮನ ಹೊರ ತೂ ಈರು ಬರಿಯರ ಬಣ್ಣನ ಎಂಗ ಬೇಗ ತೋಡು ಅಂದ ಅಪಗಣ ಎಂಕ್ ಬರಿಯರ ತೂಡು ಆಸೆ ಇಜ್ಜ ಬನ್ನಗ ನಿಕ್ಕಲ ಈರೊಂದು ಪನೋಡ್ಚಾವೇನ ನಿಕ್ಕ ತುಯ್ಯರೊಂದು ಬೇತಾರ ಬರ್ಪಾಯರಲ್ಲ ಅತ್ತತ್ತೆ ಈರೊಂದು ಪನೋಡ್ಚಾ ಏನಡ್ಲ ಬೊಕ್ಕ ಬಂಡಿದ್ದೇನೆ ಬರ್ಪೇಂದು ಅವು ಇತ್ತೆತ್ತ ಬಣ್ಣೀರು ಅಂದು ದುಂಬೆಣ್ಣ ಹಿಂದೆ ಕೆತ್ತಿಗೆ ಗೌಜಿ ರಾಜಿನ ಮುಗಿಪ್ಪುಲೆ ರಾಜಿನ ಮುಗಿಪ್ಪುಲೆ ಹೆಚ್ಚಿನ ಲಾಚಿಯ ನನ್ನ 4 ಜನ ಗೊತ್ತಾಪಿಲ್ಲಕ ನಿಗುಲ್ಲಾಡೈ ಮಲ್ತೊಂಡ ಊರಿಡಿ ಪ್ರಚಾರ ಮೇನ ಅಪ್ಪೆ ಮಲ್ಲ ತೂಟೆ ಅನ್ನೋದು ಈ ಬಾಯಿ ಬಣ್ಣ ಅಂತೆ ഞാനിരണി അപ്പല്ല തൂട്ടെ എന്ന് ಬಂತೇನ ನಾನಾರ ಬಣಿಯರುಂಡ ಈ ತೂಟೆ ಅನ್ನಂದಲ್ಲ ಏರೆಗಣ್ಣ ಗೊತ್ತುಂಡ ಬಗ್ರಿ ಎಣದಾಗಿರ್ತೇನೆ ನಾನು ಹಾಕೋಯ್ತ ನಿತ್ಯಾನೆ ಈರಂತೆ ಬಂಡಿದೇರನ್ ಜೋರ್ ಬಂದು ಒಂಚೂರು ಮುಲೆಡುಕುಲ್ಲ ಆಂಡ್ ಈರು ಬರಿಯರ ಗೊತ್ತಾವು ಈ ತೂಟೆ ಬಂಡದು ನಾನು ತಿರ್ಗಾವೆತ್ತೇನೆ ಊಟ ಅಂಡಲ ಆವು ಐತ ಬೋಲ್ ಕೂಡ ನಡ್ತದ ಬೋಲಿ ಯಾನು ನಾವು ಅವು ತೂಟೆ ಬಕ ನಮ್ಮ ಈ ಕೂಟದಲ್ಲಿ ಬಿದಾಯಿ ಹೋಗ್ಲಕ್ಕ ನನಗೆ ಜಾಗ್ರತೆ ಮಾಡ್ಬೇ ವಾ ಕಾಲೊಳಗಲ ಅಮ್ಮನು ತೂಟೆ ಅಂದೆ ಅನ್ ಹೊನ್ಪುಜಿ ಏರೆಗ್ಲ ಕೇಂಡಿ ನನ್ನ ಕೇಳಿದ ನಾಳೆ ಇತ್ತು ಬಾಕಿ ಐತ ಬಂಡ ಏರಿಗ್ಲಾಗೇನು ಐತ ಬಂಡ ಅರ್ಥ ಆಗ್ತಿದೆ ಮತ್ತು ಸೇರುಂಡಾಯಿ ಎನ್ನ ಮನಸ್ಸದ ಆಶೆ ನೊಂಜಿನ ನಡಪ ನೋಡು ನಿಂತ ಆಶೆ ಮಗ ತುಲ ಮಗ ಪ್ರಾಯಾಂಡ್ ದುಂಬದಲ್ಲೇ ಕತ್ತು ದುಂಬೆನ್ನ ಜವ್ವನಡು ಪೂರ ಗೋವಿಲ್ನಾಗ ಇಂತೊಂದಿಜ್ಜಾಣ್ಯ ಇತ್ತಂಚತ್ ಆಲೋಚನೆ ಮಲ್ತದೆ ಅನ್ನ ಕಾರ್ದಿ ಓಡಾಪು ಅವೆಡ್ದವರ ಮಾತೆಡ್ದಲ್ಲ ಕಷ್ಟ ಹೋಗು ಬಂಡ ರಾಜಕೀಯ ಈ ರಾಜಕೀಯದಾತ ಕಷ್ಟ ಬೇತೆ ಹೋಗುಲ ಇಜ್ಜಿ ಮಗ ಅವೆಡ್ದವರ ಎನ್ನ ಪುದೆನಿಯಾನ ಜಪ್ಪುಡಿಯರ ಬೋಡಾದಕ್ಕೇನುವೆ ಅತ್ತೆ ಈರಿಗೆ ದಿನಾಪುಂಡ ಐತೆ ಕಿರೀಟ ಮಂತ ಕರೆಕ ದಿವಂಡ್ರ ಇತ್ತೆಂದು ಹಗುರೋಡು ಕಾಟೊಂದು ಬತ್ತಿನ ಐಟು ಕುಲ್ಲಿರ ಮಂತ ಬಂಗಾಪುಂಡ ಅವು ಕುಳ್ಳೇರ ಕುಲ್ಲು ನಬ್ಬುಳ ಎಲ್ಲ ಕುಳ್ಳೋಡತ್ತೆ ಕುಲ್ಲು ನೋವು ಕುಲ್ಲೊಲಿ ತುಂಬು ನೋವು ತುಂಬೋಲಿ ಆಂಡ ಕೊಂಚ ಕಾಲ ನುಂಡಾತ ಈತೆಂದು ಆ ಕಾಲನೇ ಇತ್ತ ಸರಿಯಾಯಿನು ಜಾಗದ ವಿಷಯ ಕೊಂಚ ಕೈ ಮಾಡೊಚ್ಚಿ 18 ವರ್ಷದಿಂಜಿನ ಅಯ್ಯ ಜವನೇತಿ ಜವನಾಟಿಗೆಡೆ ತಿಕ್ಕಂದ ನಾವು ಬೇತ ಏಪದಿಕ್ಕದ ದಾನೆ ಫಲ ಅವೆಡ್ದ ಅವರ ಈ ಪಟ್ಟನು ಈ ಎರಡು ಅಪ್ಪನ ಮುದಾಡುವಂತ ಜಾಗೆ ಮಲ್ತಿಲಿ ಅಪ್ಪನ ಮುದಾಡುವಂತ ಜಾಗೆ ವಿನಯದಲ್ಲಿ ಪಿನಗೆಂದ ವಿನಯದಲ್ಲಿ ಪಿಟಗೆಂದ ರಾಜ್ಯವ ಅನುಕರಿಸಿ ನಾನು ಚಿಕ್ಕವಾಗ ಜನಗ
ಓ ಅಪ್ಪಾಜಿ ಬಾಲ ಮೋಕಡೆಯನ್ನು ಎದುಕೊಂಡಂಚಿನ ಹಿರನರ ತೂವೋಡು ಅಂಚನೆ ಅಮ್ಮನ ತೂವೋಡು ಬೆಗ್ಗಿಯನ್ನು ತೂವೋಡು ಪಣಪಂಚಿನ ಆಸೆಯೋಡು ಬತ್ತಿನ ಪತ್ತದು ಎನ್ನ ಬಗ್ಗೆ ಪಂಡುನ್ನಾತೆ ಆ ಪರ್ತುಡಿ ಪಣೊಂದುಲ್ಲರಿ ನನದುಂಬಗ ಮುಲ್ತ ಅಧಿಕಾರನು ಅನ್ನ ನಿಕ್ಕು ಕೊರೊಂದುಲ್ಲ ಪಟ್ಟ ಏರೋಡು ಮಗ ಒರೊರ್ದೊರಡೆ ಎಂಕ್ ಮನಸ್ಸು ಕೊಂಚೂರು ಬಂಗ ಒಂದುಂಡಪ್ಪಾಜಿ ದಾಯ ಮಗ ದಾಯ ಬಂದ ಅಂಡ ಈರೇ ಪಂಡಿನಂಚಿನ ಪಾತೆರ ಈ ಲೋಕಡು ಕಷ್ಟದ ಬೇಲೆ ಎಂದು ಪಂಡ ಅವು ರಾಜಕೀಯ ಅಂತ ಅಂಚಿನ ರಾಜಕೀಯನು ಯಾನು ನನ್ನ ದುಂಬತ್ತ ಕೊನವಡು ಬಂದ ಅಂಡ ಎಂಕೊಂಜ ಅನುಭವ ಪಂಡದು ಓಡ ಬರ್ಚ ಬಲ್ಲೆಗೆ ಈ ಲೋಕಡೊಂಜಿ ಪಾತೆರ ಎಂಚ ಒರಿ ಅಮ್ಮೆ ಮಲ್ತೊಂದಿನ ಅಂಚಿನ ಬೇಲೆ ನಾಯನ ಮಗೆ ಮಲ್ತೊಂದಿಲ್ಲ ಅಂಡ ಕನಿಷ್ಠ ಪಕ್ಷ ಆಯ್ನಾತಿ ಅಮ್ಮೆರೆಡ್ದು ಎಡ್ಡೆ ಮಲ್ಪೆರತು ಓಡ ಬೇಲೆ ಎಡ್ಡೆ ಮಲ್ಪುಡೆ ಅವಳ ಆಯಿಜಿಂದ ಅಂಡ ಅಮ್ಮೆರ್ನ ತಾಂಡಲ ಮಲ್ಪೆರತು ಆತಾಳ ಮಲ್ಪೆರತೀರು ಅಮ್ಮೆರ ಮಲ್ಪನಂಚಿನ ಬೇಲೆಡು ಒಂಜಿ ಚೂರ ಅಂಡಲ ಕಮ್ಮಿ ಆನಂದ ಅಂಡ ಅಪಗ ದಾದವನ್ ಪೇರು ಜನಕ್ಕೆ ಅಮ್ಮನಾತಿ ಯಾವಂದು ಮಗೆ ఆయన అమ్మే ఓడిత్తిన నెక్కింది వన్ ಅಪಗಣ್ಣ ನೆಟ್ಟು ದುಂಬತ್ತ ದಾತ ತೆರಿಯೋ ನೋಡು ಎಂಕ ಲೋಕಾನುಭವ ನನ್ನಲ್ಲ ಯಾವ ಜೀಂದಪ್ಪ ಗುರುಕುಲು ಪಂಡು ಕೊಡ್ತೀನಿ ఆయన ಕಲ್ತಿದ್ದ ಸರಿ ಅವಳು ಬಿಡಿಸ್ತೆ ಎಂದು ಬೈದಿನಾಯಿ ಅಂಡ ರಾಜಕೀಯ ವಿಚಾರಡು ಯಾನ ಇರನ್ನು ನನ್ನ ತೂತು ಕಲ್ಪೊರ್ಚೆ ಪಾತೆರ ಮಂಡ ಪಾತೆರ ಎಂಚಿ ಪಾತೆರ ಛಲಬಲಿಯಾಗುವ ಮೊದಲು ಜಗ ಅನುಭವ ವೈಶಾಲ್ಯಗಳು ಜನಪದಿಯಾಗುವ ಮೊದಲು ಜಗ ಅನುಭವ ವೈಶಾಲ್ಯಗಳು ತನಯಗೆ ಬರಬೇಕೆನೆದ ರಾಣಿಯು ತನಯಗೆ ಬರಬೇಕೆನಲ ರಾಣಿಯು ಜನಕಗೆ ಮಾಡಿಯುತ್ತಲೇ ಮನವಿನಯದೇ ಜನಪದಿಯಾಗುವ ಮೊದಲು ಜಗ ಅನುಭವ ವೈಶಾಲ್ಯಗಳು ಮಗೆ ಎಡ್ಡೆ ಪೊರ್ತುಗು ಸರಿಯಾಯಿನ ಪಾತೆರ ಬಂತಿ ಅನುಭವ ಕಮ್ಮಿಯಿಂದ ಬಂದು ಅನುಭವ ಕಮ್ಮಿಂದ ಇಂಕಲ ಗೊತ್ತುಂಡು ಆಗ ಲೋಕಾನುಭವ ಬೋರ್ಡು ಒಂದು ಯಾನೆಗೆ ರೇತೊಂದಿತ್ತೆ ಅಂಡ್ ಆಯನ ಬಾಯಿಡೆ ಭಕ್ತರತ್ತ ಲೋಕಾನುಭವ ಬೋರ್ಡು ಒಂದು ಸಮಾಧಾನ ನೆಂಕು ತುಲೆ ಉಗ್ಗೆಲ್ದೊಳ ಐ ಒಂಜಿ ಕಪ್ಪೆ ಇಪ್ಪುಂಡು ಐಕ್ ಬೇತ ಗೊತ್ತಿಪ್ಪುಂಡ ಪ್ರಪಂಚ ಒಂಜಿ ಉಂಡುಂದೇ ಗೊತ್ತಿಪ್ಪುಜಿ ಐಕ್ ಗೊತ್ತಾವಡುಂದಂಡ ಲೋಕ ಇಡೀಕ ತಿರುಗಿ ಓಟ ಮಲ್ತೊಂದು ಬಾಡು ಮೆತ್ತು ದಕ್ಕುಡು ಕೊಡಪರಡು ಐತು ಮಿತ್ತು ಮಾಡೋದು ಎಂತ ನಾನು ಪಂಡು ಹೊರಬೇನಿಕ್ಯಾನು ಮನೆಮೇಲೆಗೊಳ್ಳಲು ಮತ್ತೆ ಇಡೇಟ್ ಎದುರ್ದಂಡ ಕಪ್ಪೆಲ್ಲಾಗಿದ್ದು ಗುಯಲಿಡ್ದು ಬೋಪಿ ಎಂಚ ಒಯ್ತು ಮಿತ್ತು ಮಾಡ್ಲ ಈ ಕುಲೊಂದು ಕೊಡಪನ ಬೋಡು ಕೊಡತ್ತು ಕೊರಪೆನಿಕ್ಯಾನು ನನ್ನ ಅಂಚಾಗಿ ಇಂಡಿಯಾನ ಸತ್ಯಶೀಲನ ಯಾನ ಪನ್ಪೆ ಇಂಡಿಯಾನ ದಿಗ್ವಿಜಯ ಕಡಪುಡ್ ನೆಡ್ಡೆ ದಿಗ್ವಿಜಯ ಅಂದು ಲೋಕಾನುಭವ ಪುನಃ ತನಕ ಹಾಯ್ದೆ ದಿಗ್ವಿಜಯ ಕಣರ ಬೋಪಿನಿ ದಿಗ್ವಿಜಯ ಕೈ ಪುಗು ದಿಗ್ವಿಜಯ ಪಂಡ ದಿಕ್ಕುಗಳ ಪೋದು ವಿಜಯ ಅದು ಬರ್ಪುನಾಯ್ ಮಾಂತ್ರೆಡ ಲಡಾಯಿ ಮಲ್ಪೊಡು ದಿಕ್ಕು ತಿರುಗಿದು ಸುಜಯ ಬರೋಡು ಸುಜಯ ಪದ ಅಂಚಾದ ಪನ್ಪೆಯಾನ ಈಗ ಆಯನ ಲಡಾಯಿಗೆ ಮಾಂತಾದಿಕ್ಕು ಕಡಪುಡ್ದು ಕೊರ್ಲಿ ಮಾಂತ ಊರಲ್ಲಿ ಗೆಲ್ತದ ಮರಡು ದಿಗ್ವಿಜಯ ಅದು ಬಂದಾಗ ಆ ಹಿಡಿದ ಬುಕ್ಕ ಆಯನ ಎದಕ್ಕೊಂದು ಬರ್ತದೆ ಕೀಟಡು ಕೊಲ್ಲಾಗ ಅವ ಒಂಜಿ ಸಮಾಧಾನ ನಂಗೆ ಎಡ್ಡ ವಿಷಯ ಮಾತು ಲೋಕಾನುಭವ ಬೋರ್ಡು ಅಂದಿ 10 ಪುಸ್ತಕ ಓದುನ ಬದಲು 4 ಊರು ಸಂಚಾರ ಮಲ್ತನ ನಾಂಡ ವಿಷಯ ಸಂಗ್ರಹ ಅಂಚಿನ ವಿಷಯಲ ಅನುಭವಲ ಅಭೇದ್ಯವಾಯಿತು ಅಂದಿ ಈ ಬನ್ನ ವಿಷಯ ಒಂಜಿ ರೀತಿದ ಅಂದು ಆಯನ ಮನಸ್ಸುಗಳ ಅಂದಂದೆ ತೋಜುಡ ತಮಗ ಅವಿಡ್ದವರ ದಿಗ್ವಿಜಯ ಮಲ್ತದ್ದು ಮಾತೆಡ್ರಲ್ಲ ನಮ್ಮ ಬಗ್ಗೆ ಗೌರವ ಬುಟ್ಟುನ ಲೆಕ್ಕ ಮಲ್ ಕೋಡಿಗೆ ಬುಟ್ಟುನ ಲೆಕ್ಕ ಮಲ್ಪುನೆತ್ತು ನಮ್ಮ ಬಗ್ಗೆ ಗೌರವ ಬುಟ್ಟುನ ಲೆಕ್ಕ ಮಲ್ಪುಡು ಅಂಚ ಮಲ್ತದು ಹಿಡ್ದ ಬಕ್ಕ ಮಾತೆಡ್ರಲ್ಲ ಕಪ್ಪ ಸ್ವಾಧೀನ ಮಲ್ತದು ನಮ್ಮ ಅಡೆ ಪತ್ತೊಂದು ಬರುಡು ನಮಗ ಇದಾದಂಬೆ ಈ ಇಂಬಿ ದಾದನೋ ಏನನ ಕಿಲಿ ಉರ್ತಲ್ಲಿ ಈ ಗಟ್ಟಿ ಬಂಡ್ರ ಬುಜೈನು ಓ Oh
ದಾದ ಬನ್ನು ನಿಗಳು ರಡ್ಗೆಲ್ಲ ಮುಲ್ಪಗಳನ್ನು ಚಳಿಗಾಯಿ ಪುರ ಬರ್ಚಿ ಚಳಿಗಾಯಿ ಏರ್ ಬಂದಿರ್ತೀನಿ ಚಳಿಗಾಯಿ ಪುನಂದು ಅದ ನಿಗಳು ಚಿಂತನೆ ಕರಿವೆಚ್ಚ ಮಲ್ಪನಾಗತ್ತೆ ಚಿಂತನೆ ಅಂದು ಚಿಂತನೆ ಹೋಗ್ಲಿ ಇನ್ನು ಸುಜಯ ಮಾತ್ರ ನಿಕ್ಕುಲ್ ರಡ್ಗೆಲ್ಲ ಏನನ್ನು ತರ್ತಿ ಬಿದ್ದು ಕೈದಿದ್ದು ಕಡಪಡ್ದು ಬರ್ಲಿ ಅಣ್ಣನೊಟ್ಟಿಗೆ ಎಲ್ಲ ಪಾಪಲ್ಲ ಈ ದಾಯಿಗೊಂಬೆ ಅತ್ತೆ ಈ ದಾಯಿಗೆ ಆಯ ಒರಿಯರ ತಲೆ ಕಟ್ತೊಂದು ಬೋನಾಗ ಪಿರೌಡಿಯರ ಕಲಾಕಲ್ಲ ಕಾರ್ ಕಟ್ತೊಂದು ಬೋಪೆ ಇತ್ತೆ ಆಯ ತಲೆ ಕಟ್ತೊಂದು ಬೋಪೆ ಬಂಡೆ ಅದು ಗೋಪಿಜೇನ ದಿಗ್ವಿಜಯ ಬಣ್ಣ ಕೆರ್ಪುನಿಂದ ಲೆಕ್ಕನ ಮಾತೇರಿಲ್ಲ ಸೋಪಾ ಸೈಪುಜೇರ ಆಯ್ತು ಕೆಲವು ಸೈಪೆ ಸೈತಿನಗಳು ಹೊರ ಕಾರ್ ಇತ್ತು ಲಕ್ಕದ ಬಾರ್ ಪೂಜಾರ ಲಕ್ಕದ ಬಾರ್ ಪೂಜಾರ ನಮಗೆ ಒಂದು ಕೋರಿನ ನಾಲಿ ಮತ್ತೆ ಪೀಠಾಗ ಮೂಲ ಪೀಠ ಏನೋ ಕೋರಿ ಅವ್ರಿಗೋದು ಲಕ್ಕುಜ ಅಂಚೆ ಮೇಲೆ ಲಕ್ಕದ ಆಗಲ್ಲ ತಲೆಗಡ್ತು ಬೋನಾಗ ಆಗಲು ಪಿರಾಡ್ ಮತ್ತೆ ಕೈ ಕಿತ್ತಿರ ಕತ್ತಿಗೆ ಕುತ್ತಿರಡ ಕಾರಲೆ ಕಡಪ ಭಯಂಕರ ಒಂದು ನಾಲ್ಕು ಜನ ಜೋಕುಲಿ ಯಾಕರ್ದಿಚ್ಚಿ ಪಾತಿರದಿಲ್ಲ ಯಾರು ಕಿತ್ತಿ ಅತ್ತಾಗಲ್ಲ ಕೆಬಿಟ್ಟು ಹೋದ ಪೀಠದ ಒಯ್ತಾಕುವೆ ನಾನು ಈ ಅಲ್ಪ ಬೋದು ಪೆಟ್ಟಿದೆ ನೋಡಿ ಚಾಕಲ ಏನು ಮಾತೆಲ್ಲ ಸೇರ್ ಮಗ ಈ ಬಿರ್ಸೆ ಅಂದ್ ಬಿರ್ಸೆ ಅಂತೂ ಒಂಜಿ ಮನಸ್ಸುಂಡತ್ತ ನಿಕ್ಕಲ ತಿರುಗಾಟ ಮಲ್ಪೋಡು ಹೋದ್ ಬಲ ಆ ನಾವು ಪಿರಾವಡೆ ಪೋತು ಎಂಚೆಂಚಿನ ಮಲ್ಪನ ನಿಕ್ಕ ಸಾಧ್ಯ ಉಂಡ ಆತೆಲ್ಲ ಮಲ್ಪ ಬಿರ್ಸೆ ಅದು ಬಲ ಒಟ್ಟು ಒಂಜಿ ರೀತಿಯಲ್ಲಿ ಸರಿ ಸರಿ ಆಯನ ಏಪಲ ಇಲ್ಲದಲ್ಲ ಕುಲ್ಲಾದಿ ಕೊಂಡಾಟ ಮಲ್ತದ ಮುದ್ದು ಮಲ್ತನವೇ ಆ ಎಂಚಾರ ಕಾರಣ ಚೂರು ತಿರುಗಾಟ ಅನುಭವ ಆಗ್ಲ ಓಡು ನಾಲ್ಜಂತ ಕಾರ್ದಡಿಕ ಊರೋಡು ಕಾರ್ದಡಿಕ ಊರದ ವಿಷಯ ಅಕಲ ಕೈಕ ತಿಕ್ಕದು ಪಳಗದು ಆ ಎಲ್ಲ ಒಂಜಿ ಬಿರ್ಸೆ ಬಿರ್ಸೆ ಪೋದು ಬರ್ತಾರೆ ಈಗ ರೆಡ್ಡಿ ಕೈಯಿಂದ ಇರ್ತೇನೆ ಆಶೀರ್ವಾದ ಮಲ್ಪಲೇ ಯಾಣ ಪೋದು ಬಲ ಆವಡ್ ಪೋದು ಬಲ ಪೋದು ಬಲ ದೇವರ್ಗ ಪೋದು ಬಲ ಈ ಸಮಯದಲ್ಲಿ ಬರೆಸಿಕೊಡಬಹುದು ನಂಗೆ ಇಷ್ಟರೇ ಮೆತ್ತೇರಿ ಮಂತ ಇಪ್ಪುನ ದಾಯಿಗೆ ನಮ್ಮ ಬೇಲೆ ಬೈಪಾರ ಸಾಧ್ಯ ಆಪುಂಡು ಅಕಡೆ ಮಲ್ಪ ಹೊಡುಂದತ್ತ ಇತ್ತೊಂಜಿ ಸರಿಯಾಯಿನ ಕಾಲ ಬೈದಿಲ್ಲ ಬಂಡ ನಿಂಬೆ ದಿಗ್ವಿಜಯಗೊಂದು ಬಾಲೆ ಪೋತೆತ್ತ ಈ ಸತ್ಯಶೀಲೆ ಪೋಯಿನಲ್ಪ ಆಯ ತಿರುಕದ ಪಿರಬರಿ ಎರಬಲ್ಲಿ ನಮ್ಮ ನಾಡುಗು ಗೊತ್ತೇಂದಂಡತ್ತ ಆಯಗ ಅಧಿಕಾರ ತಿಕ್ಕುನೆ ಆಯನ ಬರಾಂತಿ ಲೆಕ್ಕ ಮಲ್ತಂಡ ಅವೇ ಕೊಂಚ ಬೇಲೆ ಮಲ್ತದೆ ಓಲಡಿ ಇತ್ತು ಬರೆದು ದೀತೆ ಇಂದಿನ ಏರೇ ಗೊತ್ತುಂಡೆ ಎನ್ನ ಆತ್ಮೀಯವರಿಲ್ಲೇ ಯಾನ ಐಗುಳಿ ಮಟ್ಟ ಕಲ್ತೊಂದಿಪ್ಪನಾಗ ಎನ್ನೊಟ್ಟಿಗೆ ಕಲ್ತೊಂದಿತ್ತನ ಗಂಗವರ್ಮೆ ಆಯ ನಾಡೆ ಕಡಪುಡ್ದು ಕೊರಡಾತಂದು ಏರ ಮೇಲು ಶರಂಗ ಜಾರ್ದು ಎಂಚಿನವು ಈ ಎಂಚಿನವು ಯಾನ್ ಎಂಚಿನ ಅಂದ್ರೆ ನಲ್ಲ ಅಂದಾಜ್ ಆಗ್ತಿಜ್ಜಿ ಅತ್ತೆ ನಿನ್ನ ಲೆತ್ತಿನದಾಯದು ನಿನ್ನ ಈ ಬತ್ತಿನದಾಯ ಗೊತ್ತಿಜ್ಜಿ ಇರ್ ಬರ್ರೆ ಬಂಡರಂಚ ಅದು ಬತ್ತೆ ಐಕೆ ಸೇಲೆ ಎಂಚಿನ ಗಿಂಚೆ ಆಡ ಒಂದು ನಿನ್ನ ದಾನಂಡಿ ಇರ್ ಆಡವನ ಪ್ರಾಯ ಕರೀತಂಡೆ ಯಾ ನಲ್ಲ ಆಡವೆ ನಂಜಾಪುಂಡಿ ನಂಜತ್ತೆ ಬಾಬಾ ನಿನ್ನಲ್ಲ ಯಾನ್ ಲೆತ್ತೆತ್ತ ನಿನ್ ಕಾಪುನು ದಾದಾ ಉಪ್ಪುನು ಬನ್ಲಿ ಇಂದಾ ಇತ್ತೆ ಬೋಡು ಮುಲ್ತು ಆವು ಚೋಲ ಈ ಪಿಂಕ್ ಕಾಣ್ತಿರ್ಕ ಒಂದು ಓಡಿದ್ದೆ ಒಡಗ್ಯ ಯಾನ್ ಅಂಚಿ ಪೂರ
ಅಂಚಿ ಒಂಚಾಣ ಹೋಗ್ಬೋದೇನಾ ಅವಳು ಪೂರ ಜವಾನ ತೋಚ್ವಾರ ಪಂಚ ಬಿದ್ದಾಡ್ ನಿಕ್ ಅಕ್ಲು ತೋಜರ ತನಿಕ್ ಬೇತೇರ್ಲ ತೋಜರು ಬೇತೇರು ಈ ಮೆತ್ತು ಪೂರ ಕೊಂಜಾನ ಅಕ್ಕಲಲ್ಲಿ ಇಂದ ಅಕ್ಕಲು ಅಕ್ಲೆಡ ಬಾತಿರ್ದ ಇನ್ನು ಮೂಲೆ ಕುಲ್ಲೋಡ ನಿನ್ನ ಕೈ ಇಟ್ಟು ಒಂಜಿ ಕೊರ್ಪೆ ಅನಿತ್ತೆ ಐನು ಬತ್ತ ನೋಡು ಎರಡ ಉಳ್ಳೆರ ತೂಪು ನಾನು ಕೊರನಾಗ ಇರು ಭಂಡಾರತ್ತೆ ಕೈಟ್ ಕೊರ ಕೈಟ್ ಎಂಚಿನ ಕೊರ್ಪೆಂದು ತೂಂದನ ಕೈಟ್ ಇರು ಕೈಟ್ ದಾದ ಐದು ಎಣ್ಣು ನತ್ತು ಕೈಟ್ ಎಣ್ಣು ಎಂಚಿನ ಕೊರೊಂದು ಲೆಂಪೋಡು ಅವು ಗೊತ್ತು ಎಂಕೀರು ಕೊರ್ಪೆ ಭಂಡಾರು ಅಂಚಿ ಇಂಚು ಕೊರನಾಗ ಬೇತೇರಂಡ ತೂದು ಅಕ್ಕುಲ್ಲ ಎಂಕಲ ಕೈಟ್ ಕೊರಲೆ ಬಂಡೇರ ಬೇತೇರ್ಲ ತೂಪು ಚೇರಿಂದೇ ನಿಕ್ಕಿತ್ತ ಕೊರೊಂದು ಪುನೆ ಅನ್ನು ಅಂದೆ ಗೊತ್ತಾಂಡ ಕೆಡ್ಡೆ ಯೊಬ್ಬ ದಾದ ಇಂದು ಈತನ ಎಲ್ಲ ಉಂಡು ಏರ್ನ ಯಾನ್ನವೇ ಇರ್ನವೇನ ಯಾನೇ ಬರೆದು ಕೊಡ್ತೀನಿ ಇಂದಿತ್ತು ನಿನ್ನ ಕೈಟ್ ಕೆಂಚಿನ ಅನ್ಬೋದಾರು ಕೆಂಚಿನ ಓಲೆ ಒಳ್ಳೆ ಒಳ್ಳೆತ್ತು ಒಳ್ಳೆ ಒಳ್ಳೆ ಕುತ್ತಿ ಆತಲಿ ಸಲ ಒಳ್ಳೆ ಉದ್ದ ಇತ್ತನೆ ಒಳ್ಳೆ ಹಚ್ಚಿಯ ಓಲೆ ಓಲೆನೆ ಪನ್ಲೆ ಎಟ್ಟು ಪೂರ ಬರೆದಿತ್ತೆ ಬರೆದಿತ್ತಾರ ಅಂದು ದಾದೆ ಗಂಗವರ್ಮ ನಾಡಿಗೆ ಪೋಡಿ ಇತ್ತೆ ಗಂಗವರ್ಮ ನಾಡಿಗೆ ಪೋಡು ಗಂಗರ ವರ್ಮಂಡ ಗಂಗ ಎಕ್ಕಡೆ ಮುಗಿತು ತೋಡು ನಿಕ್ಕು ಮುಗಿ ಪೋಡು ತೋಜುಂಡೆ ಬಗ ಗಂಗರ ವಾರ್ಮಾಂಡ್ ಬಂದ್ ಬರೀ ಜಯದತ್ತನ ಊರು ಗಂಗವರ್ಮೆಂದು ಓ ಗಂಗವರ್ಮ ಆಯನಾಡಿಗೆ ಹೋದು ಈ ಓಲೆನ ಯಾನ ಕೊರ್ತೀನಿ ಎಂದು ಪನೋಡು ಬೊಕ್ಕ ಅವಿಟ್ಟು ಬರೆದು ಪೂರ ಕೊರ್ತೆ ಅಂತ ಎಂಚಿನ ವಿಷಯ ಅಂದ ಇಟ್ಟುಂಡು ದಯಪಂಡ ನಿನಡ ಪಂಡ ಹೋಗುಲು ಅವು ಸರಿಯಾದ ನಡಪ್ಪಂದು ಅಂಚ ಅಂಚ ಅವಿಟ್ಟು ಬುಕ್ಕ ಪೂರ ಬರೆತ್ತೆ ಪೂರ ಬರೆತಾರ ಅಂದು ಒಂದು ಎನ್ನ ಕೈತು ಕೊರ್ಯಾರು ಅಂದು ಎಂಕು ನನ್ನ ಬೇತೆ ಖರ್ಚಿಗೆ ಕೈತು ಕೊರ್ ಪೂಜಾರಿ ಖರ್ಚಿಗೆ ಅಲ್ಪ ಬಂಡಾರಗ ಬೋಳ ಬಂಡಾರ ಕೈಪಾಡು ಬಂಡಾರ್ಲು ಕೊರ್ಪೇರ ಬಂಡಾರದ ಬೀಗದ ಕೈ ಬಂಡಾರ್ಲಡ ಉಂಡು ಬಂಡಾರ ನಿಕ್ಕು ಕೊರ್ಪೇರು ಅವೇನು ಕೊರ್ನೇನು ಮಾತಪದ ಕೊರ್ನೇನು ಪೂರ ಖರ್ಚು ಮಲ್ಪುವನ ಒಂತೆ ಏತು ಬೋಡ ಆತಿ ಕೊಂತೆ ಅಂತೆ ಖರ್ಚು ಮಲ್ಪು ಒಂದು ಬಂಗ್ಲಕ್ಕೆ ಅನಿತ ಒಡೆಬಹುದು ಇಂದೇನ ಸುರು ಅಂಚತ್ತು ಎಂಕು ಒಡೆಬೋಡನ್ನು ಗೊತ್ತಿಜ್ಜಿ ಬಂಡಾರ ಗಂಗಾವರ್ಮೆ ಊರು ಕಳಸ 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 ಮಿತ್ತು ಗಟ್ಟದ ಮಿತ್ತವು ಗಟ್ಟ ಬೋಡೆ ಗಟ್ಟ ಬರ್ತೊಡುತ್ತೆ ಈ ಮೆದ್ದು ಬಜಗೊಲ್ಲಿ ಅದು ಬೋಲಿದ ಕೈತಲ್ಲ ಅವನತೆ ನಿಕ್ಕು ಓಲೆ ಕೈತಲ ಅಪ್ಪನ ಅಲ್ಲೇ ಪೋಲ ಅಂತೂ ಅಡೆಗೆ ಬೋದು ಮುಟ್ಟೋಡು ಮಾತು ಸರಿ ಅಮ್ಮ ಏರೇರಡೆ ಕೊರಡ್ತಿ ನನ್ನ ಓಲೆ ಇಜ್ಜಿ ಏರನ್ನು ಜನ ಕೇಳೋಣ ಆರು ಗಂಗವರ ಮೇಲೆ ಅಂದ ಅಂದು ಕೇಳೋಣ ತೆರಿದು ಆರೆಗ ಇಟ್ಟು ಕೊರಲ್ಲ ಮೇರು ದೂರ ಬತ್ತಿರಿಯರ ಅವು ಕುಡಾವು ನಿಕ್ಕಿ ಕುಡಾವ ಏನು ಕುಡಾವಡ ತುಂಬಿ ಏನು ಬಿದ್ದಾಡ್ರೆ ಕೋಲ ಕಳಸಗೆ ಪೋಲ ಕಳಸಗೆ ಸೀದಾ ಏನಿತ್ತ ಏನಾನು ತೂನಾಗ ಎಂಚ ತೋಜಿನ ಕಳಸಗೆ ಬೋಕುಲಕ್ಕ ತೋಜೋಡು ಸೀದಾ ಕಳಸಗೆ ಬೋರ್ಡ್ ಹೊಂಡಿ ಏನು ಮಹಾರಾಷ್ಟ್ರಗೆ ಬೋಕುಲಕ್ಕ ತೋಜಿನ ಅಂಚ ಬೋರ್ಡ್ ತಿಂದು ಬನ್ನಿ ಬರ್ಕೋ ದಾನೆ ಹಾಕೊಂಡು ಸಂಸ್ಕಾರ ಪಡೆದು ಸಮಾಜದ ಯೋಗ್ಯ ವ್ಯಕ್ತಿ ಅವಡ ಅಪ್ಪನ ಕೈ ತುತ್ತುದಿ ನೋಡು ಆ ಭಾಗ್ಯದ ಕಳೆಯುವುದನ್ನು ನತದೃಷ್ಟೇನೆ ಹೊಲ ಪೆದ್ದಲ ಅಪ್ಪನ ದಕ್ಕದ ಬೇರಿಗೆ ತಾದಿಡೆ ಮಣ್ಣದ ರಾಶಿಗೆ ಬೂರೊಂದಿತ್ತೆಗೆ ಮಾನವೀಯತೆ ಬಣ್ಣ ಒಂದು ಉಂಡು ಮಾಡ್ಬಿಡೇನೆ ಎಂಕಲ ಊರ್ದ ಅರಸಲು ಗಮನಿಸೇರಿ ಎಲ್ಲ ದಯಾನೀಯ ಪರಿಸ್ಥಿತಿಯಲ್ಲಿ ತೋದು ಬಾಲಬಣ್ಣದ ಕಣಿಕರು ತಂದು போயிரு ತಾಂಕೀರಿ ಮಲ್ಲ ಬಲ್ತಾರೆ ಆರೆಗೆ ಬೇತ ಜೋಕಲಿಜ್ಜಾಣೆ ಏನನೆ ಬಾಲೆಂದು ಬಂಡರಿ ಗಂಗವರ್ಮೆಂದು ಪುದರ್ಲದಿಯೇರಿ
ಎನ್ನ ಯೋಗನ ಅತ್ತ ಅರ್ಧ ದುರ್ಯೋಗನ ಯಾನೇ ಕಲಸದ ಅರಸುವಾಪಣಂಚಿನ ಪೂರ್ಣ ಅರ್ಹತೆಲಿತ್ತದೆ ಎನ್ನ ಯೋಚನೆಲಿತ್ತದೆ ಐದು ಮಕ್ಕ ಪುಟ್ಟನಾಲಾದ ಮಗಲಾರಿಗೆ ನಾನು ಹೆಂಗೆ ಕೊರುವೆರ ಯಾನು ಎಂತೂ ಪೆಜ್ಜರ ದಿಕ್ಕಿನ ಬಾಲೆ ಹಾರ್ನ ಧರ್ಮಪತ್ನಿ ದಾರದ ಬೊಡೆದಿಗೆ ಮುಟ್ಟಣಂಚಿನ ಬಾಲೆ ಪುಣಗ ಎಂಕ ಅಧಿಕಾರ ಕೊರುವೆರ ಖಂಡಿತ ಕೊರ್ಪಿಗೆರಿ ಅಪ್ಪ ದಾದ ಮಲ್ಪಡು ನಾನು ಎಂಕ ಇಪ್ಪಣ ತಾದಿ ವಂಜಿ ಚಿಂತನೆ ಮಲ್ತೆ ಎಡ್ಡೆತ್ತಲಗಳಿಗೆ ಈತ ಕಾಲತ್ತು ಎಡ್ಡೆಂತನಾಯೇ ಊರು 10 ಬಾಯಡಿ ಎಡ್ಡ ಬುದರ ಕೇನೋಡು ಫಣಪಣಾಗಿ ಇದು ಕಾಲತ್ತೆ ಏತು ಬೊರ್ಚಾನ ಮಲ್ಪೆರ ತೀರುವ ಊರಿಗೆ ಅಪಕಾರ ಆಪಣಂಜ ಓ ಮಾತ ಮಲ್ಪೇನ ಆಗಿ ಏತು ಗೌರವ ಉಂಡು ಸಮಾಜಡು ಇನ್ನು ಆ ದೃಷ್ಟಿ ಇದೀವಣ್ಣಂಜ ಯಾನೊಂಜಿ ತೀರ್ಮಾನ ಮಲ್ತೆ ಬೇರೆ ಕೊರ್ಪು ಜರತ್ತ ಆ ಕೊರ್ಪುಲ್ನ ಬರ್ಚಿ ಯಾಣೆ ದೆತ್ತೊನ್ಬೆ ಯಾಣೆ ದೆತ್ತೊನ್ಬೆ ಕಳಸದ ಇತ್ತದ ಅರಸುಲುಲ್ಲೇರತ್ತ ಏನನ್ನು ತಾಂಕದ ಮಲ್ಲ ಮಲ್ತನಾರೆ ಸಮಯ ಸಂದರ್ಭ ತೋದು ಆರೇಳು ಒಂದು ಎನ್ನ ಯೋಚನೆ ಎನ್ನ ಯೋಜನೆ ಒಯ್ಕಲ ಕಾಲ ಕೊಡ್ದು ಬರೋಡು ತಿರಣಕ್ಕೊಳಗೆ ಪಾತ್ರ ಬಂತೀರಿ ಕಾಲಾಯ ತಸ್ಮೈ ನಮಃ ಕಾಲ ಕೂಡ್ದು ಬರೋಡು ಕಾಲನಂಕ ಅನುಕೂಲ అనగా ಪೂರ ಅವಂದು పోపడు ಕಾಲನಂಕ ಪ್ರತಿಕೂಲ అనగా ಪ್ರತಿಕ್ರಿಯೆ ಕೊರಂದ ಮಣಿಪಂದೆಗುಳ್ಳೋಡು ತೂಕ ಸಮಯ ಸಂದರ್ಭ ಬರು ಕಳಸದ ಅರಸು ಯಾನ ಇನಿಯತ್ತು ಎಲ್ಲ ಆಪೆನೆ मारने में आता था चौथी बुको इत्ते चौथी ಮಾರನೇ ಮಿದ ಪಾಡ್ನೆ ಇಲ್ಲ ದೆಪ್ಪ ಅವರತ್ತ ಬಕ ಓಡೆ ನನ್ನ ಮಾರನೇ ಮಿಗ ಪಾಡು ಹೆಚ್ಚಿಲ್ಲ ಅವಳ ಈರ್ನೇ ತಿರುಗು ಮಾರನೇ ಮಿದ ವ್ಯಾಸ ಬರುವ ಮುಂಜೆ ರಡ್ಡೋಳ ಸಬರು ತೂಕ ಇಂದು ಕುಂದು ಇಂದು ಕುಂದು ಬಂಡ ಒಂದು ಎಂಚಿನಂದಲ ಅರ್ಥ ಆಗ್ಬಿಡಿ ಮೂಜಿ ವರ್ಗದ ನರಮನೆರುಳ್ಳಿ ಈ ಸಮಾಜವು ಏರು ದೂರ ದೂರ ಒಟ್ಟಿ ಮಾರಿ ಬತ್ತಲು ಮೂಜಿ ವರ್ಗದ ಜನ ಒಂಜಿ ಆಣೆ ಬೊಕೊಂಜಿ ಪೊಣ್ಣು ನನಂಜಿ ಉಂಡು ಆಣುಲತ್ತು ಪೊಣ್ಣುಲ ಅತ್ತಂದಲ ಬೊಕ್ಕೊಂಜಿ ಅವ್ವ ನಿನ್ನ ಸೊಂಟಗೂ ಕಾಳೆ ಹಾಕಲಿಲ್ಲ ಸರಿ ಉಂಟು ನರಮನೆಲಕ್ಕೆ ಉಂಟು ಅವು ಅಂಚನೆ ಉಂಟುಂಡಲ್ಲ ಬೀಂಟು ಇಂಚಿ ಬೀಂಟು ಈ ಕರದು ಉಂಡಾಗ ಇಂಚಿ ಬೀಂಟು ಅವು ಬಂದ್ಲಕ್ಕ ಈ ಹೂವು ಅವ್ವ ಈ ರದ್ದು ಮೂಜೆ ಇಟ್ಟು ಇರೆಗೆ ಹೂವು ಇಷ್ಟ ಎಲ್ಲ ಇಷ್ಟ ಗೊತ್ತು ಹೋಯ್ತದೆ ಅಂಚತ್ತು ಇರ್ನ ಇಷ್ಟೊಗೆ ನಾನು ಒದಗುವೆ ಅಂದು ಬರ್ಚಿ ಅಂಚಿನ ಅಪೇಕ್ಷಣೆ ಎಂಕಿಚ್ಚಿ ಅಂಚತ್ತು ಈತ ಎನ್ನ ಊರ್ದವು ಖಂಡಿತ ತುಂದು ಒಂದು ಊರು ಇಪ್ಪತ್ತನಿಕೆ ಊರುಂಡು ಊರುಂಡ ಊರುಂಡು ಊರುಂಡು ಊರುಂಟು ಅತ್ತಿ ಊರುಂಡು ಊರುಂಡು ಅವಳೆ ಉಳ್ಳೋಣ ಅವಳೆ ಅವಳೆ ಪುಣ್ಣ ಈಗ ಇಡೀ ಊರೂರು ತಿರ್ಗೊಂಡಿಪ್ಪೆ ನಿಕ್ಕ ಮರಲ್ ಅದ ಮರಳು ಊರು ತಿರ್ಗು ಊರೂರು ತಿರ್ಗಿ ನಮ್ಮಲ್ಲಿ ಪೂರ ಮರಲೇರ ಅಪ್ಪಣ ಒಂದು ಪೂರ ಬೇತವರೋಡು ಬೆತ್ತಕೊಳ್ದೇರ ಪೂರ ಮರಲೇರ ನಪ್ಪನೇರಿ ಅಕ್ಕಲೇನು ಪಡ್ಪಿದ್ದೀರಿ ಒಂದು ಆದಿ ತಿಂಗಳಿಗೆ ಬರ ಅಂತಲ್ಲ ಇಲ್ಲಡೆ ಪೋಪಣೆ ಮರಲೆತ್ತಿ ಆದಿ ತಿಂಗಳಿಗೆ ಬರಲ್ಲ ಇಲ್ಲಡೆ ಪೋವಂದನೆ ಬರಲೇನೆ ಬಕ್ಕಿನ ಅಂಚ ಮರಳು ಬತ್ತಂದ ಕುಲ್ಲುವ ಬಕ್ಕ ಯಾನ್ ಅಂಚ ಬತ್ತಿನತ್ತಿ ಯಾನ್ ಇರಿನೇ ತೋಡಂದು ಬತ್ತಿನೇ ಏನಾನ ಅಂದು ಪರಕ್ಕೆ ಬಂತಾನ ಪರಕ್ಕೆ ಅತ್ತು ಗಂಗರವಾರ ನೀರೈತೆ ಗಂಗರವಾರ ನೀರೈತೆ ನಿಕ್ಕೆ ಓಡೇಡೆ ದೊಂಕುಂಡ ನಾಟ ಅಂದೆ ಕೆಕ್ಕಿದ ಮುತ್ತುಗು ದುಂಕ್ವೆ ಎನ್ನಡೆ ಬಣ್ಣಗ ಸರಿ ಕೇಂದ್ರದ ಬರೋಡು ಯಾನು ಏರಂದು ಗೊತ್ತಾಡ ಕೇಂದ್ರ ಇರಲ್ಲ ಕೇಂದ್ರ ಬಂಡೇರಿ ಗಂಗರ ಗಂಗಸರ ಗಂಗರವಾರ ಗಂಗವರ್ಮ
ಪಂಡೆಯಾನೆ ಗಂಗವರ್ಮ ಈರೆ ಹೆಂಗ್ ಗೊತ್ತಾಂಡು ಈ ತಾನೇ ಪುರುಂಗು ಮುಚ್ಚದಲ್ಲಿ ಕಾಲು ಕಲಿಕಿಗೋರ ಅಂಚತ್ತು ಯಾನು ಇರನೆ ತೂವರೆ ಬರ್ತನೆ ತೀಯತ್ತ ಆಂಡ ತತ್ವುದು ಪೋ ಇಜ್ಜಿ ಯಾನಿರ್ನ ಒಂಜಿ ಕೈಟ್ ಕೊರ್ದು ಬೋರ್ಡ್ ಅಂದು ಬರ್ತನೆ ಕೈಟ್ ಕೊರ್ಪ ಅಂದನ್ ಅರ್ಥ ಆಯ್ತು ಅರ್ಥ ಆಯ್ತು ಇರೇಗ ಅರ್ಥ ಅನ್ನಾಗ ಎಂಕ ಕೊರ್ತಾವ್ ಆಂಡಲ ಎಂಕ ಕೊರಂದ ಉಪಾಯ ದಾದ ಒಂಜಿ ಓಲೆ ಬರ್ತನೆ ಅರಸುಳೆ ಅರಸುಳೆ ಆಪುಳ ಇತ್ಯಾದ ಅರಸು ಇತ್ಯಾದ ಪರಪೆ ಉಳ್ಳೇರಿ ನನಗೇನು ಆಪುಳ ಓಲೆ ಕೊರ್ಕ ಅಂತ ಬರ್ತದೆ ಏರ್ ಕೊರ್ದವು ಒಂದು ಕೊರ್ನಿ ಬರ್ತನಿ ಹೊಲ್ತು ಬರ್ತದೆ ನಾನು ಮುಲ್ಪ ಮಣಿಪುರ ಅಂತ ಬರ್ತದೆ ಮಣಿಪುರ ಗೊತ್ತುಂಡೆ ಮಣಿಪುರ ಬಂಡ ಗೊತ್ತುಣ್ಣಾದ ಏನು ಪೂರ್ತಿ ಗೊತ್ತಿತ್ತು ಒಂದೆತ್ತ ಗೊತ್ತುಂಡು ಮಣಿಪಾಲ ಅತ್ತು ಅವು ಅಡ್ಡಿಗೆ ಈ ಪೋಣಗ ಅವತ್ತು ಮಣಿಪುರ ಅರ್ಧ ಗೊತ್ತಂಡಿ ಮಣಿಪುರ ಬಣ್ಣ ಪಕ್ಕ ನೆನಪಾಂಡೆ ಯಾನು ಐಗುಳ ಮಟ್ಟೊಟ್ಟು ಕಲ್ತಂದಿಪ್ಪಳಗ ಮಣಿಪುರತ್ತಲ್ಲ ಗೊತ್ತಿರ್ತಲ್ಲ ಹುಣ್ಣು ಅಲ್ಲ ಬುದರಿ ಮಾಲಾತಿ ಸರಿ ನೆನಪತ್ತ ಬರಾಕೈ ಪೂರ ನೆನಪುಂಡತಿ ನೆನಪಿಯತ್ತ ಬಂತನೆ ಮಾಲತಿಯಿಂದ ಅಲ್ಲ ಬುದರಿ ಮಾಲತಿ ಆಲ ಆ ಊರ್ದಲೆಗೆ ಮಣಿಪುರದಲೆ ಆಲ್ವರ್ತಿ ಉಳ್ಳಾಲಂದು ಗೊತ್ತುಂಡು ಎಂಕ ಉಳ್ಳಾಲ ಮದುವೆದು ಓಡಿపోతల ಸಂಸಾರ ಮಲ್ತಂದು ಉಳ್ಳಾಲ ಅತ್ತಿವೋ ದಾಡೆ ಹತ್ತಲ್ಲ ಈಗ ಗೊತ್ತುಜಿ ಅವೇ ಊರ್ದೇನ ಆದಾಗ ಮದುವೆ ಅವಡಿ ಮಂಡೆ ಚಲ್ಪನ ಯಾನಿಜ್ಜನ ಇದೆ ಅಂಚ ತಾರನ ಕೈತಲ್ಲ ಯಾನಿಜ್ಜನ ಯಾನ್ ಅಲ್ಪದ ಬೇಲೆದೆ ಸತ್ಯ ಎಂಚುಳ್ಳ ಮಾಲತಿ ಶಾಕುಲ್ಲೇರಿ ಯಾನು ಪೊರ್ಲುಡಿಕೆ ಕ್ಷೇಮಡುಳ್ಳಲ್ಲ ಆರೋಗ್ಯಡುಲ್ಲೆ ಏನಂಚು ನಾ ಗೊತ್ತಾಪು ಯಾರಲ್ಲ ಆರೋಗ್ಯಡುಲ್ಲೇರಂದು ಅವೆಂಚ ಏನಲ್ಲ ಆರೋಗ್ಯಡುಲ್ಲೆತ್ತಿ ಎಂಕೊಂಚೂರು ನರ ದೌರ್ಬಲ್ಯ ಮಾತ್ರ ಅಂಚಾದೆ ಪೀಂಟುನೆ ಬುಂಡ ಬಕ್ಕದ ಹಾಲ ಇದ್ದಿ ಸಮಸ್ಯೆ ಅತ್ತೆ ದಿಕ್ಕ ಸಮಸ್ಯೆ ಅವು ಇತ್ತದಾನಲ್ಲ ಯಾನಿತ್ತ ಪರಿಹಾರ ಕೊರ್ಪಣೆ ಕೈಚಿ ಬೊರ್ಚಿ ದಾಬಣ ಎನಕ್ಕೆ ಎಣ್ಣನೆ ಮಂಡೆ ಬೆಚ್ಚ ಇತ್ತೊಂದು ಇತ್ತ ಅಲ್ತರ್ದು ಏರ್ ಕಡಪುಡ್ನಿ ಯಾ ಮಾಲತಿ ಅಮ್ಮ ಕಡಬುಡ್ನಿ ಈರೆಗುಂಜಿ ಓಲೆ ಕೊರಡೊಂದು ಕೊರ್ಪಂಡದು ಕಡಬುಡ್ತೇರಿ ನೆಟ್ಟು ಪೂರ ವಿಚಾರ ಇದು ಆಲೇ ಕೊಡ್ತು ಎನ್ನ ಕೈನ ಪುರುಚುನವೆ ಅವು ಓಲೆ ಬೂರ್ರೆ ಬಲ್ಲಿ ಪತ್ನಿ ಒಮ್ಮತ ಮರಳುಂಡ ಎಂಕ ಒಮ್ಮತ ಒರ್ಗುಜಿಯ ಎಂಕಲ ಹೊಸತ್ತೊಂದು ಎಂಕಲ ನಮ್ಮನೆ ಅವನೊಂದು ಮಾತ್ರ ಯಾನಲ್ಲ ಓಲೆ ಕೊರ್ಪುನ ಬೇಲೆ ದಿಪ್ಪುನ ಅತ್ತಿ ಅನ್ ಬೇಳ್ತದೆ ಬೇಲೆ ಬತ್ತಿನ ಬೇಲೆ ಒವ್ವೆ ಆಡಿ ಮೌಲ ಅವಡು ಸಂಬಳ ಕೊರ್ಪೇರತಿ ಅವು ಮುಖ್ಯ ಅವು ನಿಷ್ಠ ಬೊಡನೆ ಓಲೆ ಕೊಣತ ಇತ್ತ ಅದಕ್ಕೆ ಯಾರೈತೆ ಓದುದು ಉತ್ತರ ಕೊರೋನಾ ಯಾರ ಬೇತ ಕಡಪಡೋಣ ಇಚ್ಚ ಯಾರು ಬಂತಿರಂಡ ಓದುದು ಅವ್ರನ್ನ ಕೈತಲೆ ಉಂಟುಲ್ಲ ಆರು ಕೈತಲೆ ಉಂಟುದು ಅವ್ರು ಓಲೆ ಓದುದ ನಡ್ಬೇಕ ಉತ್ತರ ಬತ್ತೊಂದೇ ಬಲ್ಲ ಅಂತ ಬಂತೇವೆ ಅಪಗಯಾನ ಓದು ಈ ಒಣಸು ಮಲ್ತೆ ಪರ್ಪಣ ಉಂಡೆ ಕಂದರೆ ಓಹು ಬೆಚ್ಚನ ಚೌಲಿಯ ಈಂದದನ ಧಾರೆದನ ಪೊಡಿತವ ಪರ್ಪಣ ಅಂದಕ್ಕೆ ಆತಿ ಈ ಪರ್ಪುಡನ್ನು ಮಾತತ್ತಿ ಬಾಜಲ್ ಪರ್ಪಣ ಆಸರ್ ಬೋಡ ಅಂತ ಕೇಳಿ ಆಸರಿಂಚಿನಿ ಬಣ್ಣದ ಮೀಯೊಂದೆ ಬತ್ತಿನ ಕೂಡ ಆಸರ್ ಒಬ್ಬರು ಆಪಜಂಕಿ ಒಬ್ಬರು ಆಪಜಂಕಿ ಅಂದ್ರೆ ಈ ರೀತಿ ಈ ಪರ್ಪುಣೆಯನ್ನು ಪರ್ರಿ ತಿನ್ಪುಣೆಯನ್ನು ತಿನ್ನು ಬೊಕ್ಕ ಯಾಣಿತ ಸ್ವರೂಪ ಮೂಲ ಕೊಂತವು ಮೂಲ ಬಲ ವಿನಾಶಕ ಗಂಗ ವರ್ಮನಿಗೆ ಮಾಲತಿಯು ಸಲ್ಲಿಸುವೆ ನನ್ನ ಮನಗಳ ಮುದಲಿ ಒಲವಿಲ್ಲದ ಸತ್ಯಸೇನನು ವರಿಸಿದನು ಅಳಲಾಯ್ತು ಎನ್ನ ಮಾಡುವೆಗೆ ಅಶೋಕ ಅಂದು ಎಂಕ ಜೀವನಡು ಶೋಕನೇ ಇಜ್ಜಿ ಅಂಚ ಅಶೋಕ ಅಂದ್ ಎನ್ನ ಬುದರಿ ಯಾರು ಸಾಹಿತ್ಯ ನಾನೇ ಅಲ್ಲ ಎಂಕ ಭಗತ್ತೇಜಿ
ಈ ಅಲ್ತಿರ್ದು ಭತ್ತದತ್ತ ಈ ಭತ್ತನೆ ಬರ್ತರದು ಏನ್ ಬತ್ತೀನಿ ಎನ್ನ ಆತ್ಮೀಯ ಸ್ನೇಹಿತೆ ಮಣಿಪುರ ಮಾಲತಿ ಕೊರ್ನ ಓಲೆನ ಓದ್ಯೆ ಏ ನಿನ್ನ ವಿಷಯಕ್ಕೇನ್ಬೆ ಕೇನ್ಲಿ ಅಕ್ಕಳು ಖಂಡನೆ ಬಿಡಿದ್ದು ಎಂಚೊಳ್ಳೇರಿಯಾ ಯಾನ್ ಐನ್ಪುರ ತೂಪುನಿ ಜಡ್ಡೆ ಓ ಮಾದಿಂಗ ನೀನು ಅವೇನತ್ತ ಕೇಳಿ ಖಂಡನೆ ಬಿಡಿದ ದಾದ ಮಲ್ತೊಂದುಳ್ಳೇರ್ದತ್ತಕ್ಕೇನೆ ಸಾಂಸಾರಿಕವಾದಿ ಎಂಚೊಳ್ಳೇರಿ ಸಂತೋಷಡು ತೆಲ್ತಂದು ನಲ್ತಂದುಳ್ಳೇರ ಎಡ್ಡಡುಳ್ಳೇರಪ್ಪ ಈತ್ನೆಟ್ಟ ಸರ್ವಸಾಮಾನ್ಯ ಮಾತ ಇಲ್ಲಲ್ಲ ಅಂಚೇನೆ ಪಿದಾಯ್ದ ಏರನ ಬತ್ತೆಂದಾಡ ಅಕ್ಕಳಿಗೆ ಮನಸ್ತಾಪ ಇತ್ತೇನಲ್ಲ ತೋಜ ವಂದನ ಕೆಲವಿಲ್ಲ ಅಂಚತ್ತೆ ಖಂಡನೆ ಬಿಡದಿಗೆ ಸಮಸಾರ ಇಜ್ಜಿಂದಾಡ ಏರ್ಲ ಖಂಡನ ಆತ್ಮೀಯರು ಬತ್ತಂದಾಡ ಬಲ್ ಮೋಣ ತಿರ್ಗದ್ ಹೋಗ್ಬಿಡ ಅವು ಪೋಯ್ನ ಗೊತ್ತಾಗ್ಬಿಡಪ್ಪ ಮುಗ್ಳು ಸರಿ ಇಜ್ಜೀರಿ ಇಲ್ಲ ಬಾಕಿಲು ವರಿ ಭಿನ್ನ ಬಣ್ಣಗ ಖಂಡನೆ ಬಿಡದಿ ರಡ್ಡಿ ಜನಲ ಹೋದು ಆಧರಿತದ ಸ್ವಾಗತ ಬಲ್ತಂದಾಡ ನಿಜವಾಗಿ ನಾವು ಇಲ್ಲಿ ಅತ್ತವು ನಂದನವನ ಅಂಚ ಮಾತ ಇಲ್ಲಲ್ಲಿ ನಡಪೊಂದು ಪಂಡ್ರೆ ಅಬ್ಬಜಿ ಯೋಗ್ಯ ಸಂಸ್ಕಾರ ಇತ್ತರ ಇಲ್ಲಲ್ಲ ಅಂಚ ಮಾತ ಉಂಡು ಕ್ರಮ ಬತ್ತನಾಯಣ ಸುರುಟು ಕುಲ್ಲಾದಿ ಆಗೊಂದು ಆಸರು ಕೊರ್ದು ಯೋಗಕ್ಷೇಮಕ್ಕೆನ್ನ ಕ್ರಮವು ಇಲ್ಲದ ಇನಿ ಕೂಡ ಬತ್ತನಾಯಿ ಆಯನ ಬತ್ತದ ಕುಲ್ಯರ್ ಜಾಗ ನಾಡು ಅಲ್ಪ ಕುಲ್ಲೋಡು ಅಂದು ದಮನ ಮುಕ್ಕಲೆ ಪಾತಾರಂತ ಪುರುಷತೆ ಇಜ್ಜಿ ಮುಕ್ಕಲ ಮಂಡೇಡಿ ಬೇತೇನೆ ಇಚ್ಚಿ ಜಗಳಿಡ ಕುಲ್ಲುಲಕ್ಕ ಇಜ್ಜಿ ಜಗಳಿಡ ಆತನ ಆಯ್ಲೆ ತೊಂದಿಪ್ಪ ಇತ್ತೆ ಇಲ್ಲಿ ಅವು ಇಲ್ಲ ತವು ಮಸಣ ಅಂದಪ್ಪ ಯಾನ ಅವೇನಕ್ಕೆ ಎಣ್ಣಿ ನಿನ್ನ ಮಾಲತಿನ ಕಂಡೆಲ್ಲ ಇಂಚ ಕ್ಷೇಮಡುಳ್ಳೇರ ಅದಕ್ಕೆ ಬೊರ್ಚ ಅವು ನಿಂಡ ಕೇನೋಡಾನ ವಿಷಯನೇ ಹತ್ತು ಬಿಡು ಓಲೆಡು ಬರೆತನ ವಿಚಾರಣ ಓದುದಾನಗ ಹೆಂಗ್ ಗೊತ್ತಾಡೆ ಅಕ್ಕಳು ಮನಸ್ತಾಪಡುಳ್ಳೇರಿ ಖಂಡನೆ ಕೊಡಿದೆ ಅನ್ಯೋನ್ಯತೆಡಿ ಇಜ್ಜರಿ ದಾದನವಳೊಂದು ವಿಷಮ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ಗಂಗವರ್ಮ ಬೇಗ ಬಲ ನೆತ್ತ ಪೂರ್ಣ ಪ್ರಯೋಜನ ಪಡೆಲ ಇತಿ ಮಾಲತಿ ಪೂರ್ಣ ಪ್ರಯೋಜನ ಪಡೆಯಲೆ ಬಂತೀರಿ ಅವು ಎಂಚಿರ ನಿನ್ನ ಪೂರ್ಣ ಬೇತೆ ಪೂರ್ಣ ಪ್ರಯೋಜನ ಪಡೆಯಲೆ ಎನ್ನ ಯೋಚನೆಗೆ ಅನುಕೂಲವಾದ ಮಾಲತಿನ ಓಲೆಲ ಪೂರಕವಾದುಂಡು ಸಂದರ್ಭನು ಸದ್ವಿನಿಯೋಗ ಬಲ್ತೊಡಾಯನ ಬುದ್ಧಿವಂತನ ಕರ್ತವ್ಯ ಲಕ್ಷಣ ಇನಿ ಆಸ್ತಾದಿನ ಯಾನ ಪೋಪೆ ನಿನ್ನ ಉರುಡು ಎನ್ನ ಪ್ರಭಾವ ಎಂಚಿನಂದು ತೋಜಾಬೆ ಬಲಪೋಯಿ ಮುತ್ತದ ಆರತಿರದಿರ್ತದ ತೆಲಿಕೆಡ ನಮ್ಮನ ಗಡಪಡದು ಕೊರಿಯರಿ ಬೇತೆ ಬೇತೆ ಊರುಗು ಬಾಯ ಆ ಊರುಗು ಬಾಯ ನಮ ವಂಗ ಕಳಿಂಗ ಉತ್ಕಲ ಮಾಗದ ವಿದೇಶ ಕೋಶಲ ಕಾಶಿ ಚೇದಿ ಪಾಂಚಾಲ ಮತ್ಸ್ಯ ಕುರು ತ್ರಿಗರ್ತ ಶೂರಜನ ಪುಂಡ್ರ ಮೇಕಲ ಸೌರಾಷ್ಟ್ರ ಮಹಾರಾಷ್ಟ್ರ ಅಕೇರಿಗೆ ನಮ್ಮ ಭಕ್ತಿನ ಜಾಗೆಂಡು ಇಂದು ಕಳಸದ ಊರು ಕಳಸದ ಮಣ್ಣು ಬಣ್ಣದಾಂಡ ಪವಿತ್ರ ಬಾಯನ ಮಣ್ಣು ಮುಲ್ಪದ ಆಳ್ವಿಕೆ ಎಂಚಿನ ಮಣ್ಣು ಅಂತ ವಿಮರ್ಶೆ ಅಗತ್ಯತ್ತೆ ನಮ್ಮ ಪಿದಾರ್ಧನ ದಿಗ್ವಿಜಯ ನಮ್ಮ ಸಾಧನ ಎಂಚಿನ ಮಣ್ಣು ತೋಜಾವಡು
ಬಾರಿ ಪ್ರೀತಿ ಅನ್ಯೋನ್ಯತೆ ಜೀವನ ನಡಪ ಒಂದಿಲ್ಲ ತುಳುನಾಡಿನ ಅಂಚತ್ತು ಅವಳವಳು ತುಂಡರಸರು కొంచెం కోడిన బైరవే ముక్కంజి కోడిన చైతేరు ముక్కంజి కోడిన అజిలేరు ముక్కంజి కోడిన బంగారసులు అప్పగప్పగో పెట్టు మంతొందో ఎంచనో జీవనం అంతొందు లేరు ಗಟ್ಟದ ಸೀಮೆದಕ್ಲಂಚತ್ತಿ ಏತು ನಮ್ಮಡ ಪಣ ಉಂಡು ಏತು ನಮ್ಮಡ ಬದುಕುಂಡು ನಕ್ಕ ಕಾರಣದಾದ ಹೋಯ್ನವಳು ಪೂರ ಪೆಟ್ಟು ಮಂಟುಜ ಎಡ್ಡೆ ರೀತಿಲಿ ಬದುಕೊಂದುಲ್ಲ ನಕ್ಕ ಕಾರಣ ಎಂತ ನಂಬಂದಿತ್ತಿನ ಆ ಕಲಶೇಶ್ವರನ ದೇವರ ಅನುಗ್ರಹ ಕೈತಾಲು ಹೊರನಾಡು ಅನ್ನಪೂರ್ಣೇಶ್ವರಿ ಅಪ್ಪೆ ಎಂಕನಿ ಏಪಲೋ ಕಣ್ಣು ತೆತ್ತು ತೂವೊಂದುಲ್ಲ ಐದಾವರನೆ ಬಂಜಿ ನಿಲಿಕ್ಕೆ ತಿಂದೊಂದು ರಟ್ಟಡಿ ಏತ ಬಲ ಉಂಡೋ ಆತ ಬೆಂದೊಂದು ಏರು ಕಷ್ಟಡುಳ್ಳರೋ ಅತ್ರೆಗೆ ಸಹಾಯ ಮಂತೊಂದು ಜಯದತ್ತೆ ಆಯ್ನಂಚಿನ ಏನು ಸುಖ ಸಂತೋಷಡು ಮೆರೆ ಒಂದಿಲ್ಲ ಸರಿ ಆದ್ರೆ ಅದು ಮನ್ಪುನ ಸಂಸಾರದ ವಿಷಯ ಎನ್ನಿನಾಗ ಬೇಜಾರಾಪುಂಡು ಕೈ ಪತ್ತಿನ ಬುಡೇದಿ ಸುಶೀಲ ಹಾಲೆನ್ ಜೀವನಂಚಿನ ಯೋಗ ಭಾಗ್ಯ ಎಂಕಿಜ್ಜಿ ಸೌಭಾಗ್ಯವತಿ ಆದಿತ್ತದೆ ಆಲು ಎನ್ನ ಕಣ್ಣ ಎದುರ ಈ ಲೋಕ ಬುಡ್ದು ಪೋಯನು ಆನೋ ಒತ್ತಿ ಮಗಳೇನು ಎನ್ನ ಜಕ್ಕೆಲ್ದು ಪಾಡ್ದು ಪೋತಾಳು ಲಾವಣ್ಯ ಅಂದು ಪುದರದೀತೆ ಮಾತ ವಿದ್ಯೆ ಕಲ್ತದ ಬುದ್ಧಿವಂತೆ ಆದ್ವಿ ಎನ್ನ ಕಣ್ಣೆದಿರುಲ್ಲಾಲು ಹಾಲೇನು ತೂನಾಗ ಬುಡೇ ದಿನ ಕಳೆವಣ್ಣಂಚಿನ ಬೇಜಾರನ್ನ ಯಾನು ಮದತ್ತೊಂದಿಲ್ಲೆ ಐನ ಒಟ್ಟಿಗೆ ಕೊಂಚ ಆನು ಮಗನು ತಾಂಕೊಂದಿಲ್ಲೆ ಅಂದಿ ಮಗ ಲೆಕ್ಕ ಮೋಕೆ ತೋದು ಆಯನು ರಕ್ಷಣೆ ಮಂತೊಂದಿಲ್ಲೆ ಆಯಲೇ ಅಂಚನೆ ಜನ್ಮ ಕೊರ್ನ ಅಪ್ಪಾಜಿಡ್ದಲು ಹೆಚ್ಚಿನ ಭಕ್ತಿ ಗೌರವಡೇನನ್ನು ತುಂಬೊಂದಿಲ್ಲೆ ಗಂಗವರ್ಮೆ ಈ ಪರ್ತೊಡ ಕೊಂಚ ಸುದ್ದಿ ಭಕ್ತರಿಗೆ ಮಣಿಪುರದಕ್ಕಲು ಸತ್ಯಶೀಲನ ಪಂಪಾಯ ದಂಡಿದೆ ತಂದು ಎಂಕಲ ಊರನ್ನು ಸ್ವಾಧೀನ ಮಾಡ್ಕೊಡು ಊರ್ದು ಕೊರಡು ಜಯದತ್ತೆ ಎಂದು ದಟ್ಟಿದ್ದು ಎಂಕಲ ಬಾಕಿಲಿತ್ತಿನ ಸೇವಕನು ಪೆಟ್ಟಬಾರ್ದು ಕಡಪುಡಿಯಗೆ ಊದ ಜವನೇರು ಲಕ್ಕದು ಅಂತಲೇ ನಿಕ್ಕಲ ಶರೀರಡು ಇತ್ತಿನ ಜಡತನ ಇತ್ತೇನೆ ಅವು ದೂರ ಆವಾಡು ಕೈಟ್ ಕತ್ತಿ ಬತ್ತದು ಬತ್ತಿನ ಪಗೆ ಮಾನ್ಯರನ್ನು ಈ ಗೂರೊಡ್ದು ಗೆಡಪಡು ಬಲ ಗೊತ್ತಾವೆ ಬರುವೆ ನಿನ್ನೊಡನೆ ಇರದೆ ದುರೆಗೆ ಜನಕ
ಬರುತ್ತಲಾವಣ್ಯ ಜನಕನಿಗರಗಿ ಬೀಳ್ದಿಳು ಜನಕ ವಿಷಮ ಪರಿಸ್ಥಿತಿ ನಮ್ಮೂರಿಗೆ ಬೈದೇನೆ ಅಯ್ಯ ದೂರ ಮನ್ಕೊಂಡು ಅಂದ ದಂಡದಕ್ಲಿಗೆ ಪೂರ ಅಪ್ಪಣೆ ಕೊರದು ಲಡಾಯಿಗ ಪ್ರಧಾನ ಕೊರ್ತಗೋ ಹಕ್ಕನೆ ಅಂದೆ ಮಿಂಚಿದ ಲೆಕ್ಕ ಮಧ್ಯ ಅತ್ತೆ ದಾದಿಗ ಕಾರ್ ಮೋಡದ ಮಧ್ಯೊಡನಿ ಮಿಂಚಿ ಎಂಚ ಬರ್ಬಿಡ ಅಂಚನೆ ಈರ್ನ ಕಣ್ಣೆ ತುಡಿ ಅನ್ನು ತೋಜಿಯೇ ಸತ್ಯ ಅಪ್ಪಾಜಿ ಅಪ್ಪೇ ಧರ್ಮದ ಮಣ್ಣೆಡು ಸತ್ಯದ ತುಡರು ಬೆಳಗಿನ ಚಿತ್ರ ಪುರವು ಒಂದು ಕೆಂಡ ಅವು ನಮ್ಮ ಈ ಕಳಸದ ಪುರ ನಮ್ಮೊಂದು ಬತ್ತನಂಚಿನ ಆ ಕಲಶೇಶ್ವರನ ಅನುಗ್ರಹ ಅಪ್ಪೆ ಅತ್ತೆ ಅಂದು ಅಜಾತ ಶತ್ರು ಏರು ಒಂದು ಕೆಂಡನ ಎನ್ನ ಅಪ್ಪಾಜಿ ಹೇದತ್ತೀರಿ ಊರದಕ್ಕೆ ಪಂಡೊಂದಿಲ್ಲೇರಿ ಅತ್ತೆ ಅವು ಸುಳ್ಳು ಮನ್ಕೊಡೋದು ಉದ್ದೇಶೋಡೆ ಇನ್ನು ಇತ್ತ ದಿನ ಬಗೆಮಾನ್ಯರು ನಮ್ಮೂರಿಗೂ ಬೈದೇರಿಗೆ ಆಳ್ವಿಕೆ ಹೆಚ್ಚಾದ ಬಂದು ಓಡುವಂದ ಅಂಡ ಎನ್ನ ಅಪ್ಪಾಜಿನ ಆಳ್ವಿಕೆ ಬದುಕರ ತೋಡು ಒಂದು ಪಂಪೇರಿ ಅಂಚಿತ್ತ ನಮ್ಮ ಈ ಕಳಸದ ಊರಿಗೂ ಏರ ದಂಡು ಬತ್ತಂದು ಬೈದೇರಿ ಆಕಲೇನಾ ಬೇರೆ ಪಲ್ಪರಿಗೆ ಓಡಾದ ಹೀರೆ ಬೀದಾಡಿದ ಒಂದು ದಾರ ಸುದ್ದಿ ಕೇಂದ್ರ ತಾಡ ಈರ್ನ ಕಣ್ಣೆ ಎದುರು ಬತ್ತದ ಉಂತೆಯ ದಾಯಿಗೆ ಗೊತ್ತೇ ಬೇತ ದಾಯಿಗಳಾತ ಈ ಪೊರ್ತಗು ಈರು ಒರಿಯೇ ಪೋಪುನ ಹತ್ತು ದಂಡದ ಕಲಕ್ಕು ಈರ್ನ ಮಗಲ ಲಾವಣ್ಯ ಯಾನವಲ್ಲ ಈರ್ನ ಕಣ್ಣೆ ಎದುರು ಯಾನಲಾ ಈರ್ನ ದಂಡದ ಕಲಕ್ಕು ಬರ್ಪೆ ಏನಲ್ಲ ತೊಂದು ಬೋಲೆ ಅಪ್ಪಾಜಿ ತರವಲ್ಲ ತರಳೆ ನೀನಿಂದು ಯುದ್ಧಕ್ಕೆ ಬರುವುದು ಈ ದಿನದಿ ತರವಲ್ಲ ತರವಲ್ಲ ಯುದ್ಧಕ್ಕೆ ಬರುವುದು ಈ ದಿನದಿ ನಿಲಯದಿ ಸುಮ್ಮನೆ ಕುಳಿತಿರುವ ನಿಲಯದಿ ಸುಮ್ಮನೆ ಕುಳಿತಿರೋ ಮಗಳೇ ಯುದ್ಧದ ಜಯವನ್ನು ಗಳಿಸಿನ ಬರುವೆ ಅಪ್ಪಾಜಿ ಲಾವಣ್ಯ ಅಪ್ಪಾಜಿ ಒಂದು ವಾ ಪೊರ್ತು ಒಂದು ಲಡೈದ ಪೊರ್ತಿತ್ತೆ ಈ ಪೊರ್ತುಡು ಹಾ ಅಪ್ಪಾಜಿನ ಕೈತಡೆ ಬರೋಲಿಯೋ ಬರಬಲ್ಲಿ ಪಾತೇರಲಿಯೋ ಪಾತಿರಬಲ್ಲಿ ಆರು ಪಿದಾಡ್ನ ಈ ಕಾರ್ಯವೋ ಅಡ್ಡಿ ಆಕ್ಷೇಪ ಕಾಣಮಲಿಯೋ ಯಾನ ಅಡ್ಡಿ ಆಕ್ಷೇಪ ಕಣತಿನತ್ತು ಅತ್ತೆ ಇರಗ ಬೆರಿಸಾಯ ಅದು ಯಾನ ಬರ್ಪೆ ಅಂದು ಬನ್ನಿ ಪುಣ್ಣು ಮಗಲಿ ಅಪ್ಪೆ ಇರತ್ತ ಮಿತ್ತು ಮುಳ್ಳು ಬೂರ್ಂಡಲ ಅತ್ತೆ ಮುಳ್ಳುದ ಮೇಲೆಗೆ ಇರೆ ಬೂರ್ಂಡಲ ಪರಿಪ್ಪುನೆ ಊಪನ್ಲ ಅವು ಇರೇನೆ ಅಂದತ್ತ ಅಂದು ಮುಳ್ಳುಗು ದಾಲಾಪುಜಿ ಬರ್ಪುನಕ್ಲು ಏರು ಬತ್ತನಾಯ ಏರು ನಿಕ್ಕು ಗೊತ್ತು ಇಜ್ಜಿ ಸತ್ಯಶೀಲೆ ಭಾರಿ ದಂಡು ಗೆಲ್ತನಂಚಿನ ಹರಿಮಲ್ಲ ದಳವಾಯಿಂದ ಪನ್ಪನಂಚಿನ ಉದರ್ ರಟ್ಟಾಯಿನಾಯಿ ಬಿಂಕದಾದನು ತೋಡಿ ಅಂಕಿತ್ತೆ ಅಂದು ಅಂಚಿನ ಎಡ ಪೆಟ್ಟಿಗೆ ಯಾನು ಪೋಪೆಂದು ನಾನು ಕಡಪುಡ್ದು ಕೊಂಡ ಒಂಜಿ ಗಿಳಿತ್ತ ಕಿನ್ನಿನ ಒಂಜಿ ಇದು ಅಂಚಿನ ಗರುಡಗ ಕೊರಲೈಕ ಅವು ಪಕ್ಕ ಅಂದೆ ತೀರು ಮೋಕೆಡ ತಾಂಕದರೆ ನಾನು ಅಂದೆ ಅಂಚೆ ಬಡದು ಪೆಟ್ಟುಲಡಯಾನಗ ದಾದಪುರ ಬೋರ್ಡ್ ಅವೆಲ್ಲ ಕಲ್ಪಾದರು ಮಾತ ಸಾಧಕ ವಿದ್ಯೆಲ್ಲ ಈ ಕಲ್ತದ ಗೊತ್ತುಂಡೆ ಆಂಡ ಆಯ ಭಾರೀ ಮಲ್ಲ ಪೆಟ್ಟುದಾಯನ ಪನ್ಪುನಂಚಿನ ಸುದ್ದಿ ಊರುಡು ಪೂರ ಮಾತೆರ್ಲ ತೆರಿಯೊಂದೇರು ಅಪ್ಪೆ ದಾದಿ ವಾ ವ್ಯಕ್ತಿಲೇ ಅವಡು ದುಂಬು ಪಿರವು ತೂದು ಯೋಚನೆ ಮಂತದು ಕಾರ್ಯ ಮನ್ಪೊಡುಗೆ ನಡಪುರೇಕು ದುಂಬು ಸರಿ ನೆಲನು ಕಣ್ಣು ಬುಡ್ದು ತೂದು ಬುಕ್ಕ ಪಜ್ಜ ಊರೋಡಿಗೆ ಕಾರ್ನಿ ಓಡುದು ದೃಷ್ಟಿ ಊರೋಡು ಬಂತೀರಿ ಅಮಸರಡು ನಡತಂದು ಪೋಂಡ
ಕಲ್ಲು ದಂಕದು ಅಥವಾ ಗುಂಡಿಗೆ ಬೂರ್ದು ಆ ನಡಪ್ಪನಾಯ ಬೂರಿಯರು ಸಾಧ್ಯ ಉಂಟು ಸಾಧ್ಯ ಉಂಟು ಅಂಚನೆ ಆ ಕಾರ್ಯವನ್ನು ಏರು ಮಾಡ್ಕೊಡೋ ಅಕ್ಲೇನೆ ಆ ಕಾರ್ಯವು ಕಡಪಡೋಡು பொண்ணு ಮಗಳಿಗೆ ಅಪ್ಪ ದಾದಪ್ಪಾಜಿ ನಮ್ಮ ಅರಮನೆದ ಉಲೈ ಅದೋ ಚಾಕರಿದ ಏತಲೋ ಪೊಣ್ಣು ಏತಲ ಉಲ್ಲೇರು ಅಕ್ಕಡ ಗಾಳಿ ಬಾಡ್ಪ ಒಂದು ಅಕ್ಕಡ ತುತ್ತ ಒಂದು ಕೆಕ್ಕಲಿಗೆ ದಿಂಜ ಈ ಪದ್ಯ ಬಂಗಾರು ಪಾಡೊಂದು ಅಪ್ಪ ಇದಾದೆ ನಾಲಿತ್ತೊಂದು ತೇಲಿತ್ತೊಂದು ಈ ಪುಲ ಈ ನಿತ್ತೋ ಭಕ್ತನಂಚಿನ ಸತ್ಯಶೀಲೇನೋ ಅತ್ತೆ ಆನ ಒಟ್ಟಿಗೆ ಎತ್ತನಂಚಿನ ದಂಡದ ಏತೋ ಮಲ್ಲ ಪರಾಕ್ರಮಿಲಿ ಇಪ್ಪಡು ಅಕ್ಲೇನು ಗೆಲ್ತದು ಭಕ್ತನಂಚಿನ ಸುದ್ದಿ ಈಕೇನದು ಸಂತೋಷ ಪಡೆಯುವುದು ಜನಗ ಚಿಂತೆಗಳೇತಗೆ ಪ್ರಶ್ನೆ ಮೂಡಿದತ್ತೆ ಚಿಂತೆ ಮೂಡಿದಳು ಕಡಪುಡ್ದು ಕೊಂಡ ಎಂಕ ಅಪವಾದ ಪ್ರಖ್ಯಾತಿ ಬರು ಅಂದವು ಏಪ ಅವು ದಾಲ ಎಂಕ ಅಂಕದ ಕಲಟು ದಾಲ ಆಂಡ ಅತ್ತಿ ಎಂಕ ಧೈರ್ಯ ಉಂಡು ಇನ್ನ ಮಗಳಿಗೆ ಧೈರ್ಯ ಉಂಡು ಬತ್ತಿನಕ್ಕಳು ಏರೇ ಆವಡು ಅಥವಾ ಚರಪಿನ ಯಾನ ಈರ್ಪಾವೆ ಮನಸಿನ ಧೈರ್ಯ ಈನ ಮಗಲಾಯ ನಂಚಿನ ಲಾವಣ್ಯ ಎಂಕುಂಡು ಈನ ಒಂಜಿ ಆಶೀರ್ವಾದ ಇತ್ತಂಡಾವು ಯಾವು ಬತ್ತಿನ ಏರೇ ಆವಡು ಅಥವಾ ತಲೆನ ಕಡ್ತದ ಈನ ತಾರಮದಲ್ಲಿ ಬಾಡದ ಅಂಚಿನ ಚಾಕಚಕ್ಯದ ನೆನದಲ್ಲೇ ಆಶೀರ್ವಾದ ಉಂಟು ಅಪ್ಪಾಜಿ ಪೆದ್ದಿನ ಅಪ್ಪೆನ ಸೆರಂಗಿಗೆ ಏರಾವರಿ ಕೈ ಪಾಡಿಯನಾಂಡ ವಾ ಹೆಡ್ಡೆ ಮಗೆ ಎಲ್ಲ ಪೊಕ್ಕಡೆ ಕುಲ್ಲಯ್ಯ ಮನಿ ಪದ ಕುಲ್ಲಯ್ಯ ಜನ್ಮಭೂಮಿ ಸ್ವರ್ಗದಲ್ಲ ಹೆಚ್ಚಿನವ್ಗೆ ಅಂದ ಅಂಚಿನ ನಮ್ಮ ಈ ಭೂಮಿನ ಸ್ವಾಧೀನ ಮನ್ಪಡು ಬರ್ಪನಂಚಿನ ಆ ವ್ಯಕ್ತಿಲೇನ ಪರ್ರೆ ಕಡ್ಕೊಂಡು ಬಂಪನಂಚಿನ ತಂಕ ಬಿಂಕ ನಮ್ಮ ಕಳಸೊಡಿಪುನ ಪ್ರತಿಯೊರಿಯಲ್ಲ ಉಂಡು ಬಂಡ ಎಂಕ ಅಭಿಮಾನ ಒಂದುಂಡಪ್ಪೆ ಅಭಿಮಾನ ಉಂಡು ನಮ್ಮ ಕಣ್ಣಗೆ ತೋಜಿನಂತ ದೇವರ ಏರು ಕಣ್ಣ ಒಂಜಿ ನಮ್ಮ ಪೆದ್ದಿ ಅಪ್ಪೆ ಬಕ್ಕುಂಜಿ ನಮ್ಮ ಜನ್ಮ ತಳಿನ ಚಿತ್ತನ ಈ ಭೂಮಿ ಈ ಭೂಮಿಗೆ ತೊಂದರೆ ಅನ್ನ ಅಣ್ಣ ನಮ್ಮ ಮನಿ ಬಂದಕ್ಕೂಲರ ಸಾಧ್ಯ ಉಂಡೆ ಏಪಲ ನಮ್ಮ ಈನೆ ಪ್ರಾರ್ಥನೆ ಅನ್ಕುನೆ ಅಂದು ನಮಸ್ತೆ ಸದಾ ವತ್ಸಲೇ ಮಾತೃಭೂಮಿ ಅಂದು ಅಂದತ ಎದ್ದೆ ಮನಸ್ಸಿರು ನನ್ನ ಕಡಪು ಪವಿತ್ರವಾದ ಪಾತಳಿಗೆ ಭಕ್ತಿದ ಸೊಲ್ಮೆಲು ಲಕ್ಕನ ಪಲಕ್ಕನ ವಿಷಯ ಮಾತೆಂಕ ಅರ್ಥ ಆಗ್ತದೆ ಪಗಮಾಣಿಯರ ದಾಳಿ ನಮ್ಮ ನಾಡಿಗಾಗ್ತದೆ ನಿಜ ನಮ್ಮ ಮಣ್ಣದ ಮರ್ಯಾದೆನ ಒರ್ತುಕೊರಡಲ್ಪ ನಮ್ಮ ತುಂಬ ಉಂಟೊಡತ್ತೆ ಅಂದು ಈರು ಓಡಿ ಬಿದೊಡ್ಡೆ ಆ ಈರು ಬಿದೊಡ್ಡರೆ ಓಡುವದಗಿ ಬಿದಡ್ರೆ ಬಲ್ಯ ಅದು ಬಿದ್ದಡ್ರಲ್ಲಿಯ ಬಿದಲ್ಲ ಅವಳು ಫಲಿತಾಂಶ ಹೆಂಚಿನ ಬರುವುದು ಗೊತ್ತುಬೋದು ಅವು ಬರ ತೆರೀದೇ ಇದ್ದ ಬಿದಾಡ್ದಿರಿ ನೀರ್ಗೆ ಲಾಕ್ಯಾರ ಮಾತ್ರ ತಯಾರಾಪೇರಿ ಮೀನ್ ತೀರ ಗೊತ್ತಿದ್ದಾನೆ ಇದ್ದಾನೆ ಅಪ್ಪೆ ಮುಕ್ಕದು ಒಪ್ಪಿ ಇದು ಒಂದು ಮೀನ್ದರ ಗೊತ್ತು ಇಂದ ನಿಕ್ಕಿತ್ತ ಸಂಶಯನ ಗೊತ್ತಿದ್ದು ಮಾಡ್ಬಿಡೋ ಪ್ರಶ್ನೆ ಏತ ನಿಕ್ಕ ಪ್ರಾವೀಣ್ಯತೆ ಉಂಡು ಎಂಕತ್ತ ಗೊತ್ತು ಎಲ್ಲ ಇಲ್ಲಂತ ದೈವದ ಕಾರ್ಣಿಕ ಬಲಿಮೇಡಿಕೆ ಅಂದವಡ ತೂದು ಗೊತ್ತು ತೂದು ಗೊತ್ತುಂಡು ಅವ ಎಂಗುಲಿತ ಬಿದಾಡ್ನಾಗ ಹೊರ ಸರ್ತೆ ಬಂಡಾನೆ ದಾದವು ಒಂತ ಮನಸ್ಸು ಮಲ್ಪು ಒಂತ ಉಂಡು ಸಮಾಧಿನಪ್ಪ ಅಂದು ಗಟ್ಟಿ ಹೊಡ್ಚ ಗಟ್ಟಿಯ ಹೊಡ್ಚ ಅವು ಬಡ್ಡು ಮಗ ಬಡ್ಡು ಬರವಲ್ಲಿ ಇದು ಬಡ್ಡು ಓ ಇಜ್ಜಪ್ಪ ಈ ಅಂಕದ ಕಲೊಟ್ಟು ತೂಲ
ಬಡ್ಡು ಪರ್ತವನಿಗೆ ಗೊತ್ತಾಗ್ಬಿಡು ಅಪ್ಪಾಜಿ ಒಂದು ಪಾತ್ರ ಮಟ್ಟೊಟ್ಟು ಎಂದಿ ದಿಕ್ಕರು ಜನನಿ ಜನ್ಮಭೂಮಿಷ್ಟ ಸ್ವರ್ಗಾದಪಿ ಗರಿಯಸಿ ರಾಮದೇವರಿ ಪಂಡೇರಿಗೆ ಎತ್ತನ ಅಪ್ಪೆಲ ಜನ್ಮಭೂಮಿಲ ರೆಡ್ಡಲ ಸ್ವರ್ಗದ್ದು ಶ್ರೇಷ್ಠವಾಗಿದೆ ನಿಜಪ್ಪ ಯಾರು ಪುಟ್ಟದ ಬಲತ್ತಲ ಮಣ್ಣು ಒಂದು ನಿಜ ಮಗ ಈ ಮಣ್ಣುಗೋಸ್ಕರ ಮಣ್ಣಾಯರ ತಯಾರಾದುಲ್ಲೇ ಬತ್ತಲ ಏರೆ ಅವಡೆ ಅಕ್ಕಲೇನು ಕರ್ತ ಕೆರುವೆ ಕೆರ್ರಾಗಿ ನಾನು ಎಲ್ಲ ತರೆ ಕೊರುವೆ ಆಲ್ಲ ಬರ್ಚಿ ಇರ್ಲ ಬರ್ಚಿ ಯಾರ್ಬೋದು ಬರ್ತಾರೆ ಗಂಗವರ್ಮ ನಿನ್ನ ಈ ಬಿರ್ಸಾತಿಗದ ಪಾತೆರಕ್ಕೇನಾಗ ಉಡಲು ಗಿಂಗಿನ ಮಗ ಮಾಂತೆರ್ನ ಶೋಕಲ್ಲ ದೂರ ಮನ್ಪುನಂಚಿನ ಎಡ್ಡೆ ಉಡಲು ಇತ್ತಿನಾಯಿ ಅಶೋಕ ವೃಕ್ಷನುಂಡಿಗೆ ಅವು ಬತ್ತಿನ ಮಾತೆರೆಗಿಲ ನೀರೇಲು ಕೊರ್ಕೊಂಡಿಗೆ ಅಂಚನ ಈ ಕಳಸದ ಊರದ ಜನಕ್ಕಲ್ಲ ಕಷ್ಟ ದುಮ್ಮಾನನು ದೂರ ಮನ್ಪುನಂಚಿನ ಮಲ್ಲ ಮನಸ್ಸಿಪ್ಪುನಾಯಿ ಇಂದು ಯಾನಂದೆಕ್ಕು ದುಂಬೆ ತೀರಿಯೊಂದೆ ಮಗ ಖಂಡಿತ ಅಪ್ಪಾಜಿ ನಿನ್ನ ಅಪ್ಪಾಜಿ ಏರ ಗೊತ್ತುಜ್ಜಿ ಅಪ್ಪಾಜಿನ ಜಾಗದ ಜನ್ಮ ಕೊರ್ನ ಅಮ್ಮ ಏರ ಗೊತ್ತುಜ್ಜಿ ಆಂಡ ಎನ್ನ ಬಗ್ಗೆ ಅತೀವವಾಯಿನಂಚಿನ ಭಕ್ತಿ ಗೌರವ ಅಂಚನೆ ನೀನಲ್ಲ ಯಾನು ಮಗ ಲೆಕ್ಕ ತಗೊಂಡು ಲೆಪ್ಪ ಈರಗೊಂಜಿ ತಾದಿ ತೋಜ ಒಂದ ಯಾನ ಬಿಡುವೇನ ಅಪ್ಪಾಜಿ ಎಲ್ಲ ಉದ್ದೇಶನ ಹೂವೆ ಎಂಚಿನ ಅಂಚ ಹೋಯ್ನೆ ದ್ವಂದ್ವವು ಸಾದಿ ತೋಜ ಪವನ ಮಂಡಿಂಡ ಅಪ್ಪಾಜಿನ ಕನಸು ಉಂಡ ಐನು ನನಸು ಮಲ್ಪೆ ಅಂಚ ಅಂಚ ಅವು ಎನ್ನ ಪಾತರಿಕ್ಲೆ ಅರ್ಥ ಇಂಚ ಬರ್ತಾವಂದು ಗಂಗಾ ಲಾವಣ್ಯನ ಕಡಪುಡಿಯರೆ ಒಂಟಿ ಪನಿ ಸಂಕೋಚ ಯಾರು ಬರೋಡಿ ಬರ್ಪನ ಕೇಂದ್ರ ಅಂದು ಪಣ್ಣಗ ಒಂದು ಪೂರ್ಣ ಧೈರ್ಯ ಬತ್ತಿಕೊಂಡು ಸೂರ್ಯನ ಎದಿರಿ ಒಂಜಿ ಮಿನ್ಪುರಿ ಮಿನ್ಕೆರ ಉಂಡ ಗಂಗೆ ಉಳ್ಳೇರ ಅವಳು ನಮ್ಮ ಪಾಲಿಗೆ ಜಯ ಬಚ್ಚಿನಂದೇ ಲೆಕ್ಕ ಒಟ್ಟಿಗೆ ಈ ತಿನ್ನಾಂಡು ಈರು ತಾಂಕದ ಸಾರ್ಥಕಾಂಡು ಈ ಊರುಡ್ದ ಪಗಮಾನ್ಯರು ಒಂಜಿ ಗಳಿಗೆ ಉಂಟಂತ ಲೆಕ್ಕ ಮಂತು ಬರುಡು ಮಾತೆ ಮಲ್ತ ಜಿನ್ನಾಡ ಯಾಡು ಈ ಮಣ್ಣಡು ಪುಟ್ಟುದ ವ್ಯರ್ಥ ಸಂತೋಷದ ಸುದ್ದಿನ ಕೇನ ನಿರೀಕ್ಷೆ ಅನುಪೆ ಈರು ಹೋಲೆ ಯಾನಪ್ಪಿ ಕಂಕಣ ಜೊತೊಲ್ಲೆ ಯಾವ ನಿಶ್ಚಿಂತೆ ಅಂದ ಅಂಡ ಎಂಚಿನ ಮನ್ಪಾರಂಗ ಸುದ್ದಿ ಬರ್ಬಿಡ ಹೋದವಲ್ಲೆ ಈ ದುಂಬುರ್ನ ಬೀರವ್ರದ ಅತ್ತೆ ಇತ ಈ ಏನಂತ ಪರಾಯ ಹಿಡಿದು ಮಲ್ಲತ್ತ ಅಮ್ಮ ಈ ದುಂಬುರ್ದಿ ಅನ್ನ ಬೀರವಡು ಬರ್ಪೆ ಅಪ್ಪ ಸುರುತಲಡ ಎನ್ನ ನಿನ್ನನೆ ಎನ್ ಕಾಪು ಜಿನ್ನಾಣ ಈ ಬರುಡು ಅವು ನಿ ಕಾಪು ಜಿನ್ ಹಣ ಇಜ್ಜತ್ತ ಹಣ್ಣಿಗೆ ವಿಷಯ ವಿಷಯ ಹೋಯ್ತಾ ಪೋಯ್ ಪೊರಡುವೆ ದುರುಗೆ ತಾನೆನು ತಾಯ ದುರುಳರ ಬಳಿಯುವೆ ಜಯ ಸರಿಯ ತರುವೆ ಎನ್ನುತ್ತ ಕೊಡು ಎನಗಪ್ಪಣೆಯನ್ನು ತಲೆ ಗಂಗವರ್ಮ ಹೊರಟನು ನಮಸ್ಕಾರ ಇತ್ತೆ ತೀರುಜ ಅದು ತೀರುಜ ಅಂತ ಈ ಪ್ರಶ್ನೆ ಇರೋದಲ್ಲ ಕೇಳೋಣ ಯಾರು ಜವಾನೆ ತೀರುನು ಮಂಡದೆ ಪೋದು ಮಂಡ ಕಟ್ಟಿ ಉಣ್ಣದು ಪಾದಕಲ್ಲಿಗೆ ತಾಂಡಣದ ನಾವು ಅದು ಬಂಡೆಗಾಲದ ಗೊತ್ತಾಣಪ್ಪ ಬುದ್ಧಿವಂತಿಕೆ ಉಪಯೋಗ ಮಾಡ್ಕೊಡುವಲ್ಪ ದಾದವ ಯಾನಿತ್ತ ಲಡೈ ಮಾಡ್ಕೊಡ ಈ ಸಂದರ್ಭಡು ಲಡೈನು ಉಂಟ ದಾಯ್ ತೀರಂದತ್ತೆ ನೆಟ್ಟೊಂಜೆನ್ನ ಬುದ್ಧಿವಂತಿಕೆ ಉಂಟು ಮಾತಲ್ಲ ಪೆಟ್ಟಿಡೆ ಉತ್ತರ ತಿಕ್ಕುಜಿ ಕೆಲವುದ ಮರನ ಕಡ್ಪೊಡ್ ನೋಡ ಮರ ಮಗರ್ದೇ ತೈ ಹೊಡೆದು ಜಾಮರ ಬೇರೆ ಕೊಯ್ಂಡ ಯಾರು ಬೆದ್ರ ಗುಂಡೆಲ್ಲ ಅಂಚತ್ತೆ ಬೆದ್ರ ಗುಂಡೆಲ್ಲ ಮಗ ಪೊಡ್ದಾರ ಸುತ್ತದ ಕೈ ಎಗ್ಗೆಲೇನು ಪೂರ ಕಡ್ತದ ಬೊಕ್ಕ ಬೆದ್ರ ಗುಂಡೆಲಿಗೆ ಕತ್ತಿ ಮಾಡಿ ಕೈ ಕಂತುಡು ಇಂದಿತ್ತೇನ ಆ ಬೇಲೆ ಮಲ್ತದಲ್ಲ ಎನ್ನ ಪುದರೆ ಗಂಗವರ್ಮೆ ಎಂದು ಮಣಿಪುರತ್ತ ಭಾಗ ಹೊಡ್ದು ಇನ್ನು ಕಳಸಗಳ ಮಣಿಪುರಗಳ ಘರ್ಷಣೆ ಅವನುಂಡು ನಮ್ಮ ಇಂಚಾಳ್ಬುಗೋಣ ಸೌಹಾರ್ದತೆ ಒಕ್ಕ ನಡೆ ಮಲ್ತೊಂದು ಯಾನೊಲ್ಲ ಕಡ್ತನ ಕಡ್ಪದ ಪೆಟ್ಟಿಗೆ ಇರ್ನ ಕೈಯ ತರೆನ ಕಾರ ಹೋಂಡ ಜೀವಮಾನದ ಕಡೆ ಬಿಟ್ಟು ಅಂಚನೆ ಬದುಕೊಚ್ಚ ಕತ್ತಿ ಉಂಡು ಬಟ್ಟೆ ಬೆಟ್ಟಿ ಹೇಳಿ ಕಳ್ಪರೆ ಅಪ್ಪಡ ಎದುರದ ಜನ ಏರಿಂದಲ ತೂರ್ಚ ಅರ್ರ ಸಿದ್ಧತೆ ಇಂಚಿನಂದು ತೆರಿಯೊಚ್ಚ ಸರಿ ಮಂಡೆಗೆ ಕೆಲಸ ಕೊರ್ಲೆ ಒಂಚೂರು ಯೋಚನೆ ಮಾಡಿ ಸಂಘರ್ಷ ಬರ್ಚಿ ನಮ್ಮ ಸೌಹಾರ್ದತೆ ಮುಗಿಪುಗ ಎಂಚ ನಮ್ಮ ಲಡೈ ಮಲ್ಪುಣ ಬರ್ಚಿ
ಒಟ್ಟು ನಿಕ್ಕಲಿಗೆ ಗೆಲುವು ಹುಡುಗರು ಯಾನು ಸೋತುಂಡಲ್ಲ ಅವು ಯಾರು ಸೋಪರ್ನೇ ತಯಾರಾದ ಬರ್ತಾರೆ ಎಲ್ಲ ನೆಟ್ಟಾಗಿ ರಾಜಕೀಯ ತಂತ್ರಗಾರಿಕೆ ಉಂಟು ಅಂಚಾತೆ ನಮ್ಮ ಇತ್ತಲ್ಲ ಅಡೆ ಮಂತೆಲ್ಲ ಬರ್ಚಿ ನಮಗೆ ಆತ್ಮೀಯತೆ ಸೌಹಾರ್ದತೆ ಇದೆ ಮುಗಿಪುಗ ಆನ ಭಾರಿ ಜನ ಎಣ್ಣ ಕಡೆ ಹಿಡಿದು ಬತ್ತರಕ್ಕೆಲ್ಲ ಉಳ್ಳೇರಿ ನಿಕ್ಕಲ್ಲ ಕಡೆ ಹಿಡಿದು ಬತ್ತರಕ್ಕೆಲ್ಲ ಉಳ್ಳೇರಿ ಅಕ್ಕಳು ತೂಂದುಳ್ಳೇರಿ ಮುಕ್ಕಲೆ ತಾನೆ ಮರಳು ಶುರು ಆಗ್ತದೆ ಓ ಲಡೆಗಿಂದ ಬರ್ತದೇರ ಅವಳು ಭಾರಿ ಕುಶಲ ಬಾತರು ಉಳ್ಳೇರಿ ಅಂಚಾರದಲ್ಲಿ ನಮ್ಮ ಬೆಂಬಲಿಗೆರೇನೆ ನಮ್ಮ ಅವಲೇ ದೀವೋಡು ಅಕ್ಕಳು ಜೈ ಪಾಡ್ರೆ ಮಾತ್ರ ಅಕ್ಕಳೆ ದಿಂಜ ತುಂಬ ಬರ್ರೆ ಬಿಡುಂದಾಡ ಅನುಭವ ನಮ್ಮ ಐನತ್ತ ಅಭ್ಯಾಸ ಮಲ್ಪಡ ನಾವು ನಮ್ಮನೆ ಅಕ್ಕಳು ಪ್ರಶ್ನೆ ಮಲ್ಪರ ಅವಕಾಶ ಕೊರಿಯರಬಲ್ಲಿ ಅಪ ನಮ್ಮದಾದ ಮಲ್ಪಡು ತೂಪಣಕ್ಕೆಲ್ಲ ಕಣ್ಣಿಗೆ ಮಣ್ಣು ಬಾಡಿನ ಸ್ವರೂಪದ ಒಂಜಿ ಲಡೈ ಮಲ್ಪಡಾಪುಡು ಆ ಲಡೈದ ಫಲಿತಾಂಶ ಇತ್ತ ಸುರುಟು ಯಾನೇ ಮಲ್ಪೆ ಯಾಡು ಸೋತು ಲೆಕ್ಕ ಮಲ್ಪುವೆ ಇರ್ ಗೆಲ್ತ ಲೆಕ್ಕ ಮಲ್ಪುಳೆ ಗೆಲುವು ನಿಕ್ಕಲ್ಲ ಆವಡು ಎಂಚ ഞാൻ എന്ത് തിരുപ്പണേ സുധാരിച്ചത് അതിന് മൺപുട ഹക്കന് നമ്മളെ കല ഞാൻ എഡ്ഡയുടെ മൺപുട ನಮ್ಮ ರಡ್ಡಿ ಜನತಲ ಹಣ ಇದ್ದೆ ನೆರೆದ ತುಂಬು ಬಾರಿ ನಾನು ನನ್ನ ತುಂಬುದೇನು ಎಣ್ಣೋಡಾತಿ ಏರು ಯಾನ ಜವನ ಹಿರೇ ಪ್ರಯಾಣ ಯಾಳ್ನ ಜವನೇನೆ ಯಾಳ್ನ ಜವನೇನೆ ಜವನಾತಿ ವೈಕು ಉಪಯೋಗ ಮಲ್ಪಡು ಮಾತೆಕ್ಕಳತ್ತೆ ಕೆಲವು ಸಂದರ್ಭ ಇನ್ನು ಪಣ್ಪುಣಾತೀನಿ ಸಮಯಜ್ಜಿ ಈ ಸಮಯಕ್ಕೆ ನಮ್ಮ ಮಹತ್ವ ಕೊರದು ಲಡೈ ಮಲ್ಪುಗ ಕಣ್ಣು ಕಟ್ಟಿದ ಲಡೈ ಯಾನು ಸೋತಲೆಕ್ಕ ಮಲ್ಪೆ ಇದು ಗೆಲ್ತಲೆಕ್ಕ ನಾನೇನಂತೂ ನನಗೆ ಉಮೇದು ಬರಪೂಜ ಹೌದಾನ ಅಂದು ನನ್ನ ಉಮೇದೇ ಬೇಕೆ ಎಂಚಿನ ಅವು ನಿನ್ನ ಉಮೇದು ಈ ಓಡೆಗೆ ಬೈದ ಗೊತ್ತುಂಟ ಒಂದು ಬಂಜೋಲು ಬರ್ರ ಬಲ್ಲಿಂದ ಶಾಸನ ಉಂಟಾಯ್ತು ಬೊಕ್ಕ ನೆಡ್ದು ಲಡಾಯಿ ಮಾಡ್ತಾನಕ್ಕ ಇಜ್ಜರ ಶಶಿ ಪ್ರಭೆ ಇಜ್ಜೋಳ ಪ್ರಮರ ಕುಂತಳ ಇಜ್ಜೋಳ ಪ್ರಮೀಳ ಇಜ್ಜೋಳ ಇತ್ತ ಸೈದ್ಯ ರಾಕಿ ದುಮ್ಮ ಲಡಾಯಿ ಮಾಡ್ತಿದ್ದೆ ರಾಕಿ ಕತೆ ಓದದ್ ಜನ ಏರಾವರಿ ಬರೆದು ಮಾಡಲ ಕತೆ ಕತೆನೆ ಬರೆದು ಮಾಡಿ ಇತ್ತ ನಿಕ್ಕಿತ ಪುರ್ಸತ್ತುಂಡ ಬೊಕ್ಕದಾಯ ಬೈದಿನಿ ಬೊಕ್ಕದಾಯ ಬೈದಿನಿ ಎಂದು ಲಡಾಯಿ ಮಲ್ಪರ ಯಾರೋ ಪೊಣ್ಣು ತೂಕ ನಿಕ್ಕ ತಂಕ ತಾಕತ್ತಿತ್ತು ಲಡಾಯಿ ಮಲ್ಪು ಹೆಣ್ಣೆ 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 ಎಣ್ಣೆ ಮೂಲ ಅಂಡಿ ಕಡಿಚಿ ರಂಚುவோடு ಎಣ್ಣೆ ಹೆಣ್ಣೆ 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 ನಿನಗೆ ಪವರ ನಿನಗೆ ಪವರ ಪವರ ಪವರ
ಮದುವೆಯಾಗಿ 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 ಚಿನ್ನರ ಪಡೆಯುವ ಚಿನ್ನರ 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 ಪಡೆಯುತ್ತ ಚಿನ್ನರ ಪಡೆಯುತ್ತ ಚಿನ್ನರ ಪಡೆಯುತ್ತ ಚಿನ್ನರ ಪಡೆಯುತ್ತ ಜೋ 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 ತೊಟ್ಟಿಲೊಳಗೆ ಇಟ್ಟು ತೂಗಿಲೆ ಇಟ್ಟು ಜೋ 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 ತೊಟ್ಟಿಲೊಳಗೆ ಇಟ್ಟು ತೂಗುದ ಮದುವೆಯಾಗಿ ಚಿನ್ನಾರ ಪಡೆಯುತ್ತ ಜೋ ಜೋ ತೊಟ್ಟಿಲೊಳಗೆ ತೂಗುದ ಪಿಂಕದ ಜವನೇರು ಬರ್ಬೇರು ಬಂಡದು ಯಾನು ತೀರ್ಮಾನ ಮಲ್ತಂಡ ಇತ್ತೆ ಬೈದಿನಿ ಪೊಣ್ಣು ಕೆಕ್ಕದ ಒಂದಿ ಪೊಣ್ಣೋರ್ತಿ ಅಂದಪ್ಪ ಕೈಟ್ ಬಿಲ್ಲರು ಮತ್ತೊಂದು ಬತ್ತದು ಎಲ್ಲ ಉದುರಿಂತ ಅಂದು ಈ ಅಟಿಲ್ಲ ಓಡಿಡು ಹೋಗುದು ನಾಲ್ ಬಾಜರಂದಿದು ನಾಲ್ ಕೈಲು ಬತ್ತು ತಿರುಗಾದು ಬತ್ತಿನಗಳಿಗೆ ಅಟಿಲ್ ಮಲ್ಪಡ ಇಲ್ಲ ಪೊಣ್ಣಿ ಏರ್ ಬನ್ನಿ ಏರ್ ಬನ್ನಿ ಅಟಿಲ್ ಮಲ್ಪರ ಬೇತೆ ಜನ ಒಳ್ಳೆ ಅಂದ ಅಂದಪ್ಪ ಓಹೋ ಅಟಿಲ್ಗೆ ಜನ ದೀತ್ತ ಇತ್ತ ಲಡಾಯಿಗಿತ್ತ ಬೈದಿನಿ ಅವತ್ತನ್ನ ಈ ಒಂದು ಎಡ್ಡೆ ಆನಂತದು ఆయన ಮದುವೆ ಅದು ఆయనೊಟ್ಟಿಗೆ ಸಂಸಾರ ಬಂದದು ಒಂದು 10-18 ಜೋಕ್ಲಿಯನ್ನು ಪೆಟ್ಟಿದೆ 10-18 ಒಂಜಾಪನೇ ಬಂಗ್ ಹೊಡಿತ ನಿಕ್ಕೆ 10-18 ನೀನಂತೂನ ಒಂದು 10-12 ಬೆದ್ದುಲ ತೋಜು ಆಯಿ ಅವೆಂಚ ಒಂಜಾಪಿನಿ ಬಂಗ್ ಹೊಡೆದ ನಿನ್ನ ಮದ್ವೆ ಆಪಿನಿ ಸಪೂರದ ಸಪೂರದಾಗ್ಲಿ ಒಂಜಾಪಿನ ಆಪಿ ಅವೇ ಬಂಡ್ಯಾನು 10-16 ಜೋಕ್ಲಿಯನ್ನು ಪೆಟ್ಟದು ತೊಟ್ಟಿಳಿದು ಮಾನಾದು ಒಂದು ಆತ ಪದ್ಯಲಿನ ಬಂಡದು ಆ ಬಾಲಿ ಎತ್ತಿದ್ರೆ ಬಾಲಿದ ಇದು ಕಿನ್ಕದು ಕೂಡ ಬಾಲಿನ ಬಿಡ್ತು ಎತ್ತಿನ ಕಿನ್ಕದು ಎತ್ತಿನ ಬಾಲಿನ ಜಬಡ ಬರ ಕಿನ್ಕರ ಉಂಟು ಕಿನ್ಕರಂಡು ನಿದ್ರೆ ವತ್ತಿನ ಬಾಲಿ ಒಂದು ಪಿಂಕ ಕಿನ್ಕು ಕೂಡ ಜೋ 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 ಬಂಡದು ಈ ಅಂಚೆ ನೋಡು ತೊಟ್ಟಿಲ್ ತೂಂಕದು ಬಾಲಿನ ಜಪಡಾವಡ ನಿನ್ನ ಕೈಟ್ಟು ಇಲ್ಲಿ ಬಿಲ್ಲು ಮತ್ತೊಂದು ಬೈದತ್ತ ದಾನ ಪಡ ಅಬ್ಬಬ್ಬಾ ಈ ಬಾಡಿನ ಚಿತ್ತ ತುತ್ತೈತ ನಿನ್ನ ಮೋನದ ಕಾಂತಿ ಮುಂದೆ ಪೂರ ತುನಗ ಒಂಜಿ ಅರಸು ತನ್ನ ಆಪನ ಚಿತ್ತ ಲಕ್ಷಣ ನಿಕ್ಕು ಪೂರ ಉಂಡು ಒಂಜಿ ಊರದ ಯುವರಾಜನ ಅತ್ತ ನನ್ನ ಅರಸು ಆಪುನಾಯನ ಇನ್ನು ಪನ್ಪನವು ನಿನ್ನ ಮೋನಿಡು ತೋಜೊಂದುಂಡು ಲಕ್ಷಣ ಬನ್ಪೆ ದಾಗಿ ಪಕ್ಕಿ ಬತ್ತದ ಕುಲ್ಲು ನಾಲತ್ತು ಈ ಲಾವಣ್ಯ ಗೊತ್ತಾಂಡತ್ತ ನಿನ್ನ ಚಿತ್ತ ನಕಲೆಗೆ ಕೆಬಿಟ್ಟು ಪೂರ್ಗಿದ ಕಡಪುಟ್ನಾಲಿ ಯಾನು ನಿನ್ನಡ ಲಡಾಯಿ ಮಲ್ಪರ ಯಾನು ಪೊಣ್ಣು ಲಡಾಯಿ ಮಲ್ಪರ ಬೈದ ತೀರುವ ನಿನ್ನಡ
ನಿಖಿಲರು ತುಂಬರಿಯರ ಗಂಗಾವರಮೆ ಬತ್ತಿ ಅಂದಪ್ಪ ಆಯೋಜನ ಮನದ ನಾಟಕ ಹೋಗುದು ಪೋಯಿ ಬೊಕ್ಕೊಂಜಿ ಈ ಪೆಟ್ಟಿಗೆ ವೈದ್ಯ ಯಾನ ಆಯಲಕ ನಾಟಕ ಮಲ್ಪರ ವೈದ್ಯನಾಲತ್ತು ಪೊಣ್ಣ ಆಯ್ನಾಲು ಪೆಟ್ಟು ಮಲ್ಪನ ಆಗ್ಯಣ್ಣ ದಾದ ಪೊಣ್ಣು ಬಂಡ ತಾತ್ಸಾರ ನಿಕ್ ಖಂಡಿತ ಅಜ್ಜಿ ಬೊಕ್ಕದಾದ ಪೊಣ್ಣುల ಬಗ್ಗೆ ಅಪಾರವಾಯಿನ ಗೌರವ ದಿವಣಂಚಿನ ವ್ಯಕ್ತಿ ಬೊಕ್ಕದಾಯ ಪಾತ್ರ ಬಂಡ ದಾಯ ಬಂಡ ಹಿರಿಯಕ್ಕಲೆ ಮಲ್ತನಂಚಿನ ಕಾರ್ಯ ಪೊಣ್ಣುಲೇ ಕೊರ್ಪಂಚಿನ ಗೌರವ ನೆತ್ತ ಬಗ್ಗೆ ಎಚ್ಚರಿಕೆ ಕೊಡ್ತಾರ ಗೊತ್ತು ನಿಂಗೆ ದಾಯಂದು ಕೇಳಿ ಪೊಣ್ಣನೆ ಪೂಜನೆ ಏ பொண்ணானே கௌரவದ ಭಾವನೆ எடுத்துவோடு ದಾಯಂದು ಹೆಣ್ಣಲ್ಲವೇ ನಮ್ಮನ್ನು ಪಡೆದವಳು ಹೆಣ್ಣಲ್ಲವೇ ನಮ್ಮನ್ನು ಪಡೆದವಳು ನಮ್ಮಂತರ ಭೂಮಿ ಅಪ್ಪಿ ಪೊಣ್ಣು ಪರಪುನ ನೀರು ಪೊಣ್ಣು ಖರ್ಚು ಮಲ್ಪುನ ಪಣವು ಪೊಣ್ಣು ಆತತ್ತು ಒಪ್ಪ ಪುಟ್ಟಿನ ತಗೆ ತಂಗಡಿ ಪೊಣ್ಣು ಆತತ್ತು ಪೆದ್ದಿನಂಚಿನ ಅಪ್ಪೆ ಪೊಣ್ಣು ಕೈ ಬತ್ತಿನಂಚಿನ ಬಿಡದಿ ಪೊಣ್ಣು ಈ ಪ್ರಪಂಚಕ್ಕೆ ಪೊಣ್ಣಗೆ ಅಗ್ರಸ್ಥಾನ ಕೊಡ್ತೀರಿ ಆಂಡ ಪೊಣ್ಣಗೊಂಜಿ ಪರಿಮಿತವಾಯಿನ ಜಾಗಿಲ ಕೊಡ್ತೀರಿ ಇಂಚಿನ ಅವಲೇ ಇಪ್ಪೋಡು ಇಂಚನೇ ಇಪ್ಪೋಡು ಇಂಚನೇ ಬದುಕಬೋಡು ಆದ ಬಂದು ಚಿತ್ರಣ ಕೊಡ್ತೀರಿ ಐನ ದಂಟದ ಬೋಂಡ ದಾನೆ ಅನ್ಪೇರು ಎನ್ನೊಂದು ಪಾತ್ರೆಗೆ ನೋಡ ಶುಂಠಿ ಮೀರ ಕಷಾಯ ಕಪ್ಪೆ ಸೊರ್ಕುಂಡ ಪಲ್ಲಡು ಉಂತುಜಿ ಪೆರಡ್ಡನೇ ಪೂಂಜನೇ ಕೆಲೆಪೋಡು ಪೆರಡ್ಡೆ ಕೆಲೆತ್ತಿರ ದನಪಡು ಅವೇನಿ ನಾಲಿ ಪೂಜೆಂಕದು ಇಲ್ಲದ ಕಡಪ ತಕ್ಕೊಡು ಏನು ಬೆರಡ್ಡೆತ್ತು ಮುಗಿ ಬೊಣ್ಣತ್ತ ಬೊಣ್ಣಂದು ಬೇರೆ ಬೆರಡ್ಡೆನ ಬೆರಡ್ಡೆನ ಲೆಕ್ಕ ಉದಾಹರಣೆ ಅಂಚನೆ ಇಲ್ಲದ ಮಲ್ಲ ಮೊಟ್ಟಿಗೆಲ್ಲಡದನಪಡು ಇತ್ತೇನೆ ಕೆಲವರು ದಂಟದ ಬೂರ್ರೆ ಆಯ್ತು ಗೊತ್ತುಂಡ ಅಪ್ಪ ಇಲ್ಲದ ಮಲ್ಲ ಮೊಟ್ಟಿಗೆಲ್ಲ ಆರಬಲ್ಲಿ ಶುಂಠಿ ಮೀರಿನ ಕಷಾಯ ಆರಬಲ್ಲಿ ತುಟಿ ಮೀರಿನ ಕೂಲಿ ಆರಬಲ್ಲಿ ಪೊಣ್ಣನ ಬದುಕು ಈಚೆ ಭದ್ರತೆ ಉಂಡು ಆ ಭದ್ರತೆದ ಬದುಕಿಡ ನಾಂಡ ಪೊಣ್ಣಾಗ ತಿಕ್ಕೊಡ ಅಭಿಮಾನ ಗೊತ್ತುನ ಭಕ್ತಿದ ಭಾವನೆ ಕಾರುಬತ್ತನ ಸ್ಥಿತಿ ನಿಖಲ್ ಚಿತ್ತಕ್ಲೇರ ಬರೆದು ಬಾಡದನಿಗೆ ನಾ ಸ್ತ್ರೀ ಸ್ವಾತಂತ್ರ್ಯ ಅರ್ಹತೆಯಿಂದ ಪೊಣ್ಣಾಯನಲಿಗೆ ಸ್ವಾತಂತ್ರ್ಯ ಇಜ್ಜಿ ಬಂಡದು ಗೊತ್ತಾಡತ್ತ ನಿಖಲ್ ಇಂಚನೆ ಮಾಡ್ತದ ಪೊಣ್ಣುಲಿನ ಶೋಷಣೆ ಮಾಡ್ತಾನೆ ವಿನಃ ಪೊಣ್ಣುಲಿನ ಎದುರು ಬರ ಬಿಡ್ತಾರ ನಿಖಲ್ ಹೆಚ್ಚಿಗೆ ಅಂತ ತಿಳಿಯೊಂದೆ ಹೆಣ್ಣೆಂದೇಕೆ ಗೀಳುಗಳೆವರು ಕಣ್ಣು ಕಾಣದ ಗಾವಿಳರು ಹೆಣ್ಣಲ್ಲವೇ ನಮ್ಮನ್ನು ಪಡೆದವಳು ಹೆಣ್ಣಲ್ಲವೇ ನಮ್ಮನ್ನು ಪಡೆದವಳು ಅಪಗ ಆ ತಾತ್ಸಾರ ಭಾವನೆ ಪಾತ್ರ ಗೌರವದ ಭಾವನೆ ಪಾತ್ರೆ ಓಡೆಗೆ ನಾವು ಪೋಡು ಅಡಿಗೆ ಪೋಡು ಅಂಕದ ಕಲಕಿ ಬೈದ ಕೈ ಬರ ಬೇರೆ ಬರ್ತದೆ ಪವನ್ ಬರ್ಚಿ ಇಂದ ಬರ್ತದೆ ನೀನು ಕೈ ತಿರ್ಚ ಐಕ್ಯಪುರ ಬೋಡಿನಲ್ಲಿ ಈ ಲಾವಣ್ಯ ಹತ್ತು ನೆನಪುದಿಲ್ಲ ಹೆಚ್ಚಿನ ನೆನಪುದೀಪನು ಓಡಪ್ಪ ನೆನಪುದೀಪನು ಮೂಲ ಅವಲತ್ತು ಓಡಪ್ಪ ಐಕ್ಯ ಇಡೇ ತೋಜಾಯಿನಿ ಓಡೆ ಬಾಪನು ಓಡೆಗಳ ಬಾಪು ಎನ್ನ ಊರಿಗೆ ಈ ಬೈದನು ನಾನು ಓಡೆ ಬಾಪು ಎನ್ನ ಊರಿಗೆ ಈ ಬೈದನಂದು ನೀ ನನಗೆ ಗಿಡಪೇ ಕಣ್ಣೋಜಿ ನಾಚಿಕೆ ಮಾನ ಮರ್ಯಾದೆ ಒಂದು ಚೂರಾಂಡಲ ಉಂಡ ಈ ನಮ್ಮ ಅಪ್ಪಾಜಿ ಎಂದಿನ ಬಂತಿರು ಬನ್ನಾಗ ಲಡಾಯಿ ಧರ್ಮ ಇಪ್ಪಡು ಬಂದ್ಪನವು ಇತ್ತ ಯಾನು ಎದುರು ಕಾಡ ಲಡಾಯಿ ಮಲ್ತೊಂದಿಲ್ಲ ನಿಕ್ಕ ಕೆರ್ರ ಇತ್ತನ ಎದುರು ಬತ್ತ ಸೂರ್ಯ ಬಾಡ್ನಪ್ಪ ಈ ಪೀರ ಹೊಡೆದು ಕಲ್ವೇರ್ ಲೆಕ್ಕ ಬತ್ತದಾಗ ಸೂರ್ಯರ ಬಾಡಿರ ಬೈದು ನಿನ್ನಲಾ ಒಂದು ಜನ್ಮನ ಮಾರ ಯಾನು ನಿನ್ನ ಬುದ್ಧಿಗೆ ದಾನಂದ ಬನೋಡು ನಿನ್ನ ಬುದ್ಧಿಗೆ ದಾನಂದ ಬನೋಡು ಧರ್ಮ ಯುದ್ಧ ಬಣ್ಪುಣ ಆನೆ ದ್ವಾಪರ ಇಗೋಟ್ಲ ಆತಜಿ ಉದರ ಮಾತ್ರ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರ ಅವಳ ಧರ್ಮನಾಥನೆ ನಮ್ಮ ಉದ್ದೇಶ ಎಂಜಿನ ಲಡ ಎಡಿ ಗೆಲ್ಪೋಡು ನಾನು ವಾತಾದಿಲ ಬತ್ತಲಿಂದು ತಪ್ಪತ್ತಿಯ ಈ ಸಾದಿ ಬತ್ತದ ನಮ್ಮ ಲಡಾಯಿ ಮಲ್ಪರ ಬಲ್ಲಿ ಕೆರ್ರ ಉಂಡ ಎದುರು ಬತ್ತ ಕೆರ್ಲ ಎದುರು ಬತ್ತದ ನಾಡ ಯಾನು ಎದುರು ನಡೆ ಬರ್ಪುಣ ಎದುರು ಬತ್ತದ ನಾಡ ದಾನೆ ತತ್ತದೋಳ ನಿಕ್ಕ ಕತ್ತಿ ಬೂರ್ಲ ಎಂಕ ಕತ್ತಿ ಬೂರ್ನ ಈ ಆಲೋಚನೆ ಮಲ್ಪಡ್ಚಿ ಯಾನ ಆಯನ್ ಕರ್ತ ಕೆರ್ವೇನ್ ಬನ್ಪು ನಚ್ಚಿದ ಧೈರ್ಯಡೆ ಬೈದು ನಾನು ನಿಕ್ಕ ಎನ್ನ ಬೋಡಿಗೆ ಬರ್ಚಿ ನಿನ್ನ ಬೋಡಿಗೆ ಉಂಡತೂಲ ಯಾನಿತ್ತ ಆನಿ ಕೆರ್ದಿ ನೆಕ್ಕೊಂಜಿ ಮಂಗಲ ಮಲ್ಪುಗ ಅಂದ ಆಯ್ತು ಉಂಡ ನಿಕ್ಕ ಆಯನ ತೆಪ್ಪು ಬಂದು ಯಾನಿತ ಯೋಚನೆ ಮಲ್ತೊಂದಿಲ್ಲ ಮಂಗಲ ಮಲ್ಪುನ ಅಂಚತ್ಯ ಎಡ್ಡೆಡೆ ಎಂಚ ನಾಡು ನೀ ಎಡ್ಡೆಡೆ ಮಂಗಲ ಮಲ್ಪುಗ ಎಂಚ ಎದುರುಡೆ ಬತ್ತದ ಲಡಾಯಿ ಮಲ್ಪುನಾಡ ತೀರುಂಡ ಲಡಾಯಿ ಮಲ್ಪು ಇತ್ತೆ ಯಾನು ಇತ್ತೆ ಮಲ್ತ ಇಂಚೆ ಮಲ್ತನ ಲಡಾಯಿ ನಿಕ್ಕೆ ಸರಿ ಎಂಕ್ ಸರಿ ತೋಜ್ಜಿ ನಿನ್ನ ಬುದ್ಧಿಯೇ ಸರಿ ತೋಜ್ಜಿ ಅವಳು ಪಂಪು ನೆಂಚಿನ ಮೂಲ ಬಗ್ಗುಲ್ ನೆಂಚಿನಿ ನಿಕ್ಕೆ ಭಾಷೆ ಕಲ್ಪನೆ
ಭಾಷೆಗಳು ಪೈನೆ ಅವನು ಪಂಕ್ತನೆ ನಿಕ್ಕಿ ನೆರ್ದು ಮೆತ್ತು ಜಾಯಿಗೆ ಭಾಷೆ ನನ್ನ ಪಂಪುಡೆ ಈ ನಮನಿ ಬತ್ತನಾಗ ನಿಕ್ಕಿ ನೆರ್ದು ನಿಕ್ಕೆ ಅಕ್ಕಲೆಜ್ಜಿ ನಿಕ್ಕೆ ಎಂಚಿನವು ಈ ನುಪ್ಪುದಿನ ಗುಣಾಲ ಅತ್ತಂತೋಜು ಬಕ ನಮ್ಮ ಗೆಲ್ಪೋಡು ಬಂದದೆ ಬರ್ತದೆ ಈ ಇತ್ತು ತುತ್ತ ಮಾತಿರ್ಮ ಧರ್ಮ ಈ ಮಟ್ಟಳು ಸೇರೋರು ಅವಳು ಪ್ರವಚನಕರು ನಿನ್ನ ಜನ್ಮ ಸೂವೈಪರ ರಣಧೀಯ ಬಲ್ಲ ಧೀರೆಯನು ಕಂಡು ನೃಪತನುಜ ತಲೆದೂಗಿದನು ಮಾರುಬೋದನು ಬಳಿಕ ವನಿತೆಯಳ ಚೆಲ್ವಿಕೆಗೆ ಧೀರನಲ್ಲಿ ಗುಣದ ಕೊರತೆ ತೋರಿ ಬರುವುದು ಧೀರರಲ್ಲಿ ಗುಣದ ಕೊರತೆ ತೋರಿ ಬರುವುದು ತೋರಿ ಬರುವುದು ಗುಣದ ಕೊರತೆ ತೋರಿ ಬರುವುದು ಗುಣದ ಕೊರತೆ ತೋರಿ ಬರುವುದು ಭೂರಿ ಗುಣಯುತರಲ್ಲಿ ಶೌರ್ಯ ತೋರದಿರುವುದು ಭೂರಿ ಗುಣಯುತರಲ್ಲಿ ಶೌರ್ಯ ತೋರದಿರುವುದು ಗುಣದ ಕೊರತೆ ತೋರಿ ಬರುವುದು ಧೀರರಲ್ಲಿ ಗುಣದ ಕೊರತೆ ತೋರಿ ಬರುವುದು ಭೂರಿ ಗುಣಿಯುವುದರಲ್ಲಿ ಶೌರ್ಯ ತೋರದಿರುವುದು ಶೌರ್ಯ ಒಂದೇ ಎಂಬುದು ನೀನು ದಾರ ಗುಣಿಯುವುದೇ ಶೌರ್ಯ ಒಂದೇ ಶೌರ್ಯ ಯಾವುದು ನೀನು ದಾರ ಗುಣಿಯುವುದೇ ದಾರ ಗುಣಿಯುವುದೇ ಬಾರೆ ಎನಗೆ ಮಡದಿಯಾಗಿ ಚೆಲುವೆ ಸುಲಲಿದೆ ಬಾರೆ ಎನಗೆ ಮಡದಿಯಾಗಿ ಬಾರೆ ಎನಗೆ ಮಡದಿಯಾಗಿ ಬಾರೆ ಎನಗೆ ಮಡದಿಯಾಗಿ ಬಾರೆ ಎನಗೆ ಮಡದಿಯಾಗಿ ಚೆಲುವೆ ಸುಲಲಿದೆ ಶೌರ್ಯ ಒಂದೇ ಎಂದು ನೀನು ದಾರ ಗುಣಿಯುವುದೇ ಬಾರೆ ಎನಗೆ ಮಡದಿಯಾಗಿ ಚೆಲುವೆ ಸುಲಲಿದೆ ಧೀರರಲ್ಲಿ ಗುಣದ ಕೊರತೆ ತೋರಿ ಬರುವುದು ಊರಿ ಗುಣಯುತರಲ್ಲಿ ಶೌರ್ಯ ತೋರದಿರುವುದು ಧೀರರಲ್ಲಿ ಎಂಗಳ ಕಪಟ ಬುದ್ಧಿ ಬುರೈಜಿ ನೇರ ನೇರ ಸ್ವಚ್ಛ ಮನಸ್ಸು ಬಂದ್ಬಿಡವ ನಿನ್ನ ಪಾತ್ರ ಎದುರಿಡ್ತಿನ ವೈರಿಯೇ ಅವಡ್ಬೋಡಂಡ ಊರ್ದಾಯ ಅಂಡಲ ನಿನ್ನ ಬಾಂಧವ್ಯದ ಬಂಧು ನಾಡಲ ಎನ್ನ ಕೆರೆ ಬರ್ಪಡ ಬರ್ತರಂಚಿನ ಬರ್ತುಗು ಎನ್ನ ಜೀವನ ರಕ್ಷಣೆ ಮಲ್ತ ಅಂದು ವೀರತನ ಬಂದ್ಬಿಡ ಒಂದು ಯೋಧೆ ಬಂದ್ಬಿಡದ ಬಗ್ಗೆ ಅರ್ಥ ಕಲ್ಪಿಸರಿಂಚ ಅಂಕದ ಕಲಟು ಅವೇತೋ ಬಿರ್ಸಿದ ಪೊನ್ನುಲು ಕಾದಿದೆ ಅವೇತೋ ಬಿರ್ಸಿದ ಪೊನ್ನುಲು ಆಳ್ವಿಕೆ ಮಲ್ಸಿದೇರಿ ಅಂದು ನಮ್ಮ ಈ ನಾಡಿಡು ಪೊಣ್ಣಗ ಪ್ರಾಶಸ್ತಿ ದಿಕ್ಕದ ಲಂಚ ಶಶಿಪ್ರ ಅವರು ಆಳ್ವಿಕೆ ಮಲ್ತಿದ್ಯಲ್ಲ ಪ್ರಮೀಳೆ ಆಳ್ವಿಕೆ ಮಲ್ತಿದ್ಯಲ್ಲ ಮೀನಾಕ್ಷಿ ಆಳ್ವಿಕೆ ಮಲ್ತಿದ್ಯಲ್ಲ ಕಿತ್ತೂರ ಚೆನ್ನಮ್ಮ ಇಂಚಿನ ವೈಭವದ ಊರು ಇಂಚಿನ ಜನಕಲು ಪೂರ ಇತ್ತಿನಂಚಿನ ಮಣ್ಣೊಂದು ನಮ್ಮ ತುಳುವಪ್ಪೆನ ಮಟ್ಟೆಯಲ್ಲಿ ಪುಟ್ಟಿನಂಚಿನ ರಾಣಿ ಹಬ್ಬಕ್ಕ ಪುಟ್ಟಿನಂಚಿನ ಪವಿತ್ರ ಮಣ್ಣೊಂದು ಕೆಳದಿ ಸಾಮ್ರಾಜ್ಯದ ಚೆನ್ನಮ್ಮ ಆಳ್ವಿಕೆ ಮಲ್ತಿದ್ಯಲ್ಲ ಅಪ್ಪಗ ಕೊಂಡಾಗ ಮಾನ್ಯತೆ ಉಂಟು ಇನ್ನಿತ ದಿನಟ್ಟು ಮಾತ್ಸರ್ಯ ಬಂದ್ಬಿಡ ಭಾವನೆಯನ್ನು ದೂರದಿದ್ದು ವೀರತರಗೂ ಮಾನ್ಯತೆ ಕೊರ್ದು ಈ ಮಾನ್ಯಕ್ಕೆ ಎನ್ನ ಮನಸ್ಸಿಗೆ ಬನಲ್ಯ ಖಂಡಿತವಾದಲ್ಲ ಬನಲಿ ಕೋಲ್ ಮಿಂಚುಂಜಿ ಎನ್ನ ಕೈತರೆ ಬತ್ತರು ಬನ್ನುವ ಭಾವನೆ ಮನಸ್ಸಿಗೆ ನಾಟಿನ ಪಗರೆತ್ತಿ ಮನಸ್ಸಿಗೆ ನಾಟಿನ ಪ್ರೀತಿ ಆ ಪ್ರೀತಿ ಬಿಲೇಂಚಿನಂದು ಪ್ರೀತಿ ಮಲ್ಪನಗಲೇ ಮಾತ್ರ ಗೊತ್ತುಪ್ಪು ಆಯನ ಹತ್ರ ನಿನ್ನ ನಡಕ್ಕೆ ಏನೊಂದುಲ್ಲೇ ನಿನ್ನ ಯಾನ ಮದುವೆ ಆಡೋದಿಲ್ಲೇ ನಿನ್ನ ಅಭಿಪ್ರಾಯ ದಾದ ಮದುವೆ ಎನ್ನುವ ಮಾತನ್ನು ಕೇಳಿ
ಲಾವಣ್ಯ ನುಡಿದಳದಿ ವಿನಯದಲ್ಲಿ ವೀರ ನೀ ಚೆಲುವಲಿ ನಿಜ
ಸಂತೋಷೋಡು ನಲಿಕೊಂದುಲ್ಲಲ್ಲಿ ನೆಟ್ಟು ದಾನೊಂಜಿ ತಿರ್ಲುಂಡು ಆ ತಿರ್ಲುಡೊಂಜಿ ಪೊರ್ಲುಂಡು ಅಯ್ಯನ ತೆರಿಪಾವನ ಪೊರ್ತು ಬೈದಿನಿ ಅಂದು ಬಂದು ಎನ್ನುಲೆ ತೂಕ ಕೇನು ಕನ ನಿನ್ನ ಜನಕಲ ಎನ್ನ ಜನಕಲ ಅಂದ ದಯವಿಟ್ಟು ಊರು ಎನ್ನವು ಎನ್ನ ಜನಕಲು ಒಂದು ತೂಕ ಕೇಂದು ತೂಲ ಒಂದು ಎನ್ನಕಲ ತನಿಕಲು ಪೂರ ಅಂದಿಗೆ ಈ ಮಣಿಪೂಜೆ ನಿಖಲು ಪೂರ ಎನ್ನಕ್ಲತ್ತ ಇಂದು ಯಾನು ಸಂಪಾದನೆ ಮಲ್ತನ ಅತ್ಯ ಇಂದು ಯಾನು ಸಂಪಾದನೆ ಮಲ್ತನ ಅತ್ ಎಂಕಲ ಊರಿಗೆ ಬರ್ತದೆ ನಿನ್ನ ಸಂಪಾದನೆ ಎನ್ನ ನಾಡದ ಜನಕ್ಕಲು ಎನ್ನನ್ನು ಉಡಲಡದಿದ ಪ್ರೀತಿ ಮಲ್ತೊಂದುಲ್ಲೇರಿ ಅಂಚತ್ತ ಅಕ್ಲೆನ್ನ ಬದುಕು ಅಕ್ಲನ ಸೇವಕ್ಕೆ ಯಾನು ಪಡುವ ಭಾವನೆ ಎನ್ನುಂಡು ಎನ್ನ ಜನಕ್ಕಲು ಮನೋದಾದ ಅಂದ ಈ ಆ ಕಪ್ಪು ಮೀಸೆನ ಬತ್ತ ನೀಂಚ ಮಲ್ತಂಡೆ ಯಾವ ನಾಯ್ಕ ಬೂರ್ದಾಡ್ ಮಾತೆ ಎನ್ನ ಜನಕ್ಕಲು ಬಂದ ಮೀಸೆ ಕಪ್ಪುದ ಆಣಾಗಿ ಬರು ಮಗ ಪೊಣ್ಣಾಗಿ ಮೀಸೆ ಬರು ಅವು ಗೊತ್ತುಂಟೆ ನಿನ್ನ ಗುಟ್ಟುದಾದ ಅಂದ ಬನ್ನಿ ಚೌಡ ತೆಲ್ತಣ್ಣ ಅಣ್ಣ ಬೊಕ್ಕೊಗ್ ಬದ್ದೆ ಅಪ್ಪಡು ಯಾಯಿ ಮೆಂದ ಶರಣು ಬತ್ತೆ ಈನ ಪರಾಕ್ರಮಕ್ಕೆ ಅನುಸರಣು ಬತ್ತೆ ಈನ ವಿನಯತೆಗೆ ಅನುಸರಣು ಬತ್ತೆ ಇದನ್ನ ಕೆಲವರ ಆಪದಿಂದ ಅಲತ್ತ ಅಂಡ ವಿದ್ಯಾ ದದಾತಿ ವಿನಯಂ ವಿದ್ಯೆ ಇತ್ತನ ಅಲ್ಪ ವಿನಯ ಇಪ್ಪೊಡು ಆ ವಿನಯ ಇಜ್ಜಿನ ಆ ವಿದ್ಯೆ ಇದರ ಪ್ರಯೋಜನ ಇಜ್ಜಿ ಅಹಂಕಾರ ಸರ್ವನಾಶವು ಕಾರಣ ಅಪ್ಪಡು ಈ ರೀತಿ ನನ್ನ ಮದಿಮೆ ಆಪನ ಅಂತ ಕೇಳಿದೆ ಇದನ್ನ ಮದಿಮೆ ಆವಡು ಅಂಡ ಎನ್ನ ಒಪ್ಪಿಗೆ ಉಂಡು ಅಂಡ ಎನ್ನ ಅಪ್ಪಾಜಿನ ಒಂದು ಪಾತ್ರಕ್ಕೆ ಏನೋಡ ಅಪ್ಪುಂಡಿಯಾನ ಅಪ್ಪಾಜಿನ ಪಾತ್ರಕ್ಕೆ ಏನಂದ್ರೆ ಇದಕ್ಕೆ ಒಂದು ಒಪ್ಪಿಗೆ ಕೊರ ಸಾಧ್ಯ ಇಜ್ಜಿ ಗೌರವಾನ್ವಿತ ಮನೆತನದ ಪೊಣ್ಣಾಯಿನ ಅಲ್ಲಿ ಸಮರ್ಪಕವಾಯಿನ ಉತ್ತರ ಕೊರ್ನಗ ಬಾರಿ ಆಲೋಚನೆ ಮಲ್ತು ಕೊರ್ಪಲ್ ಅಪ್ಪಮ್ಮನ ಆಶ್ರಯಡು ಬುಡಿನಂತಿನ ಪೊಣ್ಣು ಅಪ್ಪಮ್ಮನ ಮನಸ್ಸಿಗೆ ಬೇನೆ ಮಲ್ತದ ಪಾಯರಬಲ್ಲಿ ಅಪ್ಪಮ್ಮನ ಉಡಲದ ಆಸೆಯನ್ನು ವಾಪೊಣ್ಣನಲ್ಲಿ ಈಡೇರಿಸವಲ್ಲ ಆಲ ಜೀವನದ ಕಡೆಮುಟ್ಟ ಆಲಿಗೆ ನೆಮ್ಮದಿದ ಜೀವನ ಸಿಕ್ಕುಡು ಒಂಜಿ ನೆನಪುದಿಲ್ಲ ಈ ಸಂಗಮ ಎಲ್ಲ ಉಂಡ ಮೋನು ಇಜ್ಜಿ ಇನಿಯೇ ಈ ಸಂಗಮ ಅಂದ ಈ ಸಂಗಮಗ ಸೃಷ್ಟಿಯೇರು ಏರು ಈನಾರ್ದ ಜನಕ್ಕಳು ಅಂದ ಈನಾರ್ದ ಜನಕ್ಕಳು ಮನಸ್ಸ ಮಲ್ತರ ಪ್ರೀತಿದ ಕೊಡುಗೆ ಆದ ನಮ್ಮ ಮಾತೆರ್ಲ ಒಟ್ಟಾತ ನಮ್ಮ ಮಾತೆರ್ಲ ಗಟ್ಟಿ ಆತ ಈ ಗಟ್ಟಿಯಾರ ಕಾರಣ ಏರಿಕೆಂಡ ತುಳುವಪ್ಪೆನ ಮಟ್ಟೆಲ್ಲ ಪುಟ್ಟಿನಂತಿನ ವೀರ ಯೋಧರಾಯಂತಿನ ವೀರ ವ್ಯಕ್ತಿಲಾಯಂತಿನ ಸತ್ಯ ಧರ್ಮ ನೀತಿನ ವರಿನಂತಿನ ಪುಣ್ಯಾತ್ಮೆರ ಪುಟ್ಟಿನಂತಿನ ಪುಣ್ಯ ಮಣ್ಣದ ಈ ಧರ್ಮನೇ ಸಾಕ್ಷಿ ಅಪ್ಪಂಡ ಈರಿಯನ್ನ ಅಪ್ಪಾಜಿನ ಒಂಜಿ ಪಾತ್ರಕ್ಕೆ ಎಂಡರಿಂದ ಅಂಡ ಚೆನ್ನ ವ್ಯವಸ್ಥೆ ಬಲಿ ಜನಪರಿರುವರು ಪುತಲಿ ತನುಜಿಯರ್ ಭಗರಿಗೆ ಪರಿಣಯಗನುವ ಮಾಡಲು ಬರುತ್ತ ದೇವರಿನ ಸಂಕಲ್ಪ ಬೇಕನೇ ಉಂಡು ನೆಕ್ಕ ಸಾಕ್ಷಿದ್ವಿ ಬೆಟ್ಟದ ಕಣಕ್ಕೂ ಪೋಯಿನವಳು ಮೂಟೆಗೆ ಪ್ರೀತಿಗೆ ಪ್ರೇಮಗೆ ಎನ್ನ ಮಗಳು ಒಳ್ಳುದ ಬುದ್ಧಿ ಅಂತ ಆಣನೇ ಆಯ್ಕೆ ಮಾಡ್ತದಲ್ಲ ಇದನ್ನ ಭಾಗ್ಯದಲ್ಲಿ
పొన్ను పడేనంచిన మాత అప్పే మగల యోచನೆ ఉందిక్కుడి ఏ పాలైన కైదేರ್ತದ ಮದಿಮೆ ಅನುಮಾನಕ್ಕೂ ಕೊರ್ಪೆ ಆ ಕಾಲ ಏಪ ಕೂಡುದು ಬರ್ಕೊಂಡು ದೇವರೇ ಗುಣವಂತ అయిన ಮರ್ಮಯತಿ ಕಡೆ ಎನ್ನ ಮಗಳೇನು ಪೊರ್ಲೋಡು ಜೀವನ ಮನ್ಪು ಲೆಕ್ಕ ಜೀವನ ಕಳೆವ ಲೆಕ್ಕ ಮನ್ಪು ನಂಚಿನ ಆಣದಿ ಕಡಂದಿ ಅನ್ನಟ್ಟೊಂದಿತ್ತೆ ದೇವರು ಕೈಗೂಡಿಸ ಇರತ್ತ ಅಮ್ಮ ಸರದ ಮದಿಮೆ ಮತ್ತೆ ನಾಯಿ ಬೈಜೆ ಇಲ್ಲಲೇ ತರ ತೆಗೆದೇವಲ್ಲ ಅನ್ಕೋದಿತ್ತಾರ ಅತ್ತಿ ಜನ ಕಡೆ ಪುಡ್ದು ಪೊರ್ತೆ ತಾಂಡಿ ಪೊರ್ತು ಕೆಲವು ಯಾರಲ್ಲ ಫಿದಾಡ್ದು ಅಮ್ಮ ಕೈ ಮುಗಿಯಂಡೆ ಇರ್ನ ಎನ್ನ ಮಗಳ ಅತ್ತೆ ಅಚ್ಚೋ ದೇವರೇ ಮಂಡೆಯಾನು ದಾನು ಆ ಕೂದಲಿಗೆ ಒಂದು ಎಂಚಿನ ಅಂತಾರೆ ಮಾಡೋಲ್ಲೇ ಬಂದದ್ದು ಕೂದಲಿಗಿಂತ ಬಾಡ್ನವೇ ಹೆಚ್ಚಾಗ್ತದೆ ಕಿರ್ಮಾರ ಶುರು ಆಗ್ತದೆ ಮಗಳ ಪುಳ್ಯ ಅಯ್ಯೋ ಅರಸುಲ ಒಂದು ಮಗಳತ್ತು ಇಲ್ಲ ಕೊಡು ಮಗಲು ಮಗಲೆ ಶುರುವಾಯ್ತೀರಿ ಕಡೆ ಬರ್ತೀರಮ್ಮ ಮಣಿಪುರತ್ತ ಅರಸುಲು ನಿನ್ನ ಸುದ್ದಿಗೇನೊಂದಿಲ್ಲ ನನ್ನ ತೂಪನಂಚಿನ ಯೋಗ ಭಾಗ್ಯ ಓಹೋ என்ன படுது படுது என்னப்பே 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 ನಪ್ಪೆ ಎನ್ನ ಮರ್ಯಾದೆ ಪುದಾನೆ ಜಿದೇರ್ದು ಬಿನ್ನ ಬೋರಿ ಮುಂಡ ಪುದಾರೆ ಪುದಾರೆ ಚಾರುಮತಿ ಚಾರುಮತಿ ಅತ್ತೆ ನಾಲ ನಾಳೆನೆ 3 ದಿನ ತಾವೆ ಜನವಂತ ಒಂದು ವಿಶೇಷವಾದ ಅಮಸರದ ಮದುವೆ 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 ಮುಂದುವರಿಸ ಏನಿಗೆ ಮದುವೆ ಯಾರಿಗೆ ಮದುವೆ ಯಾರಿಗೆ ಒಂದು ಆನಗ ಕೊಂಡಾಗ ಯಾರು ಮದುವೆ ಮಲ್ಪನ ಕ್ರಮ ಎನ್ನ ಮಗಳೇ ಇನ್ನ ಮಗಳೇ ಗತ್ತ ಸರಿ ಹೋಗು ಇದನ್ನು ಎರಡೋಯ್ತು ನೋಬ್ನ ಅನ್ನೆ ಬತ್ತೆ ಅಪ್ಪಾಜಿ ದೇವರೆಡ್ಡೆ ಮಲ್ಪಡೆ ಲಕ್ಕ ಮದುವೆ ಗಂಗಾ ಗಂಗಾ ಮಗಳೇನಾಯ್ತಾ ಆಯ್ತಾ ಒಂದೊಂದಿಗೆ ಒಂದನ ಆತು ಬೇಗ ಆಯ್ತಾ ಹಾಕೊಂಡವು ಆಯ್ತಾ ಹೊಡ್ಚ ಅವು ಮದುವೆ ನಿನ್ನ ಹೆಚ್ಚಿನ ಮಾಡ ಓ ಜನಕ್ಕೂ ಲಕ್ಕು ಕೂರಲು ರೈತ ನಿನ್ನ ಹೆಚ್ಚಿನ ಲೆಕ್ಕ ಚಾರುಮತಿ ಮರ್ಯಾದೆ ಪಡ ಅತ್ತೆ ಈರ್ನ ಬೇರ್ನ ಬಗ್ಗೆ ಭಾರಿ ಸಂತೋಷ ಪಡೋದು ನಮ್ಗೆ ದಯಬಂಡ ಕೊಂಚ ಶುಭ ಕಾರ್ಯ ಗೋಪುರಂಚಿನ ಬರ್ತುಗು ಆರ್ ಮಗಲೆಲ್ಲ ಒಂದು ಬತ್ತೆ ಮಗಳತ್ತು ಮರೆ ಅವು ಎನ್ನ ಬುಡದಿ ಸ್ವಂತ ಹೆಚ್ಚಿನ ಮಗಳತ್ತು ಇಂದು ಈರ್ನ ಬೊಡದಿಯ ಬರ್ಚಿ ನೀರು ಒಂದು ಕೆಲಸ ಹೊಡೆದ್ದಿ ಮಗಲನ್ನು ಪುರ ಅಂತ ಪರಿಚಯ ಮಲ್ತೊಂದು ಬೋರ್ಚಿ ನೀರ್ನ ಪರಿಚಯ ಬಂಡಾರ್ನ ಯಾರು ಅದು ಬುಗಡೆದಿ ಮಗಲನ್ನು ಪರಿಚಯ ಮಲ್ ಪರಿಜ್ಜಿ ಮಾತೆಲ್ಲ ಬರ್ತದೆ ಮಗಲ ಮಗಲ ಅಂತ ಎಂಕೊಂಜಿ ನಮ್ಮನೆ ಮಾನಸಿಕ ಮಾತೆಲ್ಲ ಬೊಡದಿ ಬೊಡದಿಂದ ಬಂಡೇರ ಮೂರ್ತೋಗ ಸರಿಯಾದ ಮೂರ್ತ ಸರಿಯಾದ ಬರ್ತದೆ ಅದೇ ಹೊಲಕ್ ನಂತು ತಾರಾ ಮಾಡ್ಲಿ ಮಾಡ್ಲಿ ಮಲೆ ಮಾಡ್ಲಿ ಮಲೆ ಮಾಡ್ಲಿ ಉಂಟಾಲೆ ಉಂಟಾಲೆ ಅಮ್ಮತ್ತನ ಮಾಡ್ಬೇಡ ಉಂಟಾಲೆ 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 ಮಾಲೆ ಪಾಡಿನ ತುಂಬೊಂಜಿ ಪಾತೆರ ಮತ್ತೆ ಪುರೋಹಿತರ ಪುರ ಪಂಪರಪ್ಪ ಪುರೋಹಿತರ ಬಂದ್ಬೇಡಿ ತುಂಬ ಯಾನ್ ಬಂದ್ರೆ ನಿನಗೆ ಆನಿ ಒಂಜಿ ಪಾತೆರೆ ಕೊಡ್ತಾರೆ ಈ ರೆಂಕ್ ಆನಿ ಆನಿ ಅಂದೆ ಅಂದೆ ಆ ಪಾತೆರನ್ನು ಇತ್ತೆ ನಡಪ ಅದು ಕೊಡು ನಿಕ್ಕಿತ್ತನ ಬರ್ತು ಬೊಕ್ಕಬ್ರು ಸತಿಜ್ಜ ಎನ್ನ ಕೊಡ್ತು ಮುಖ್ಯಾಡು ಬೊಕ್ಕ ನಡಪಾಗ ಮದಿಮೆ ಬುಕ್ಕಾವಡು ಎನ್ನ ಪಾತಿರ ತುಂಬು ನಡಪದು ಕೊರ್ಲೆ ಇಲ್ಲಲೇ ಇತ್ಯರ್ಥ ಮನ್ಪುಲೆ ನ್ಯಾಯದಾಲ ಇಜ್ಜಿ ಎಂಕುನ ಇತ್ಯರ್ಥ ಪುನಂಚಿನವೇವು ಆಂಡ್ ಎಂಚಿನ ಬನ್ನು ನಿನ್ನ ಎಂಚಿನ ಬಂಡು ಆ ನೀರು ಪಣ್ಣಂಚಿನ ಪಾತಿರ ಅವೇ ನಿತ್ಯ ನಡಪದು ಕೊರ್ಲೆ ಎಂದು ಬಣ್ಣೆ ಎಂಚಿನ ಎಂಚಿನ ಪನ್ನು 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 ಬೇಗ ಮದ್ಮೆ ಆಗುದು ಓ ಆಯನ್ ಗೊತ್ತುನ್ನತ್ತೆ ಅವು ಮಗೆ ಅಮ್ಮಡಗೆ ಆ ಚಾರುಮತಿಗೆ ಎನ್ನ
ಈ ಊರ್ದ ಪಟ್ಟನು ಕೊರಡು. ಶಿವ ಶಿವ ಅರಸನು ಮಳಿಸಿದನು ಶಿವ ಶಿವ ತರುಣಿಯರ ಮನದಂತರಂಗಳ ಅರಿವರಾರಿ ಜಗದಿ ಮತ್ಸರವನ್ ಕುರಿಸುದುದಲ ಶಿವ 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 ಉಡಲು ಬನ್ಪುನ ಪುಂಚೊಡು ನಾಲಗೆ ಸರ್ಪೆಗೆ ನಿನ್ನ ಉಡಲು ಇಂಚಿನೊಂಜಿ ವಿಷತ್ತ ಸರ್ಪೆ ಉಂಡು ನಾನು ಆಲೋಚನೆ ಮಲ್ತದಿಚ್ಚಾಂಡು ಜೀವಪ್ಪ ನನ್ನ ವಿಸಬಾರ್ದು ಕೆತ್ತೋಲಿಯಾನು ನೀನು ಈ ಸಂದರ್ಭ ನೀವು ಉಪಯೋಗ ಮಲ್ಪೊಡು ನಿಜ್ಜಾಂಡು ಹೊಸ ಜೀವನಗೂ ಕಾರದೀಪರಂಚಿನ ಶುಭಗಳಿಗೆಡು ಆನಿ ಕೊರ್ನ ಪಾತ್ರ ಇನಿ ನಡಪಾದ ಕೊರ್ಲೆ ತಪ್ಪು ಮಾತರಿಯೇ ನಿನ್ನ ಮಗಕ್ಕೆ ಪಟ್ಟ ಏರೆಗೆ ಒವೆನು ಕೊರಡು ಏರೆಗೆ ಎಂಚ ಬರಡು ಅಂತ ಬಂದ್ಪುಣ ನನ್ನೆಲ್ಲ ವಿವೇಕ ನಿಕ್ಕಿಜ್ಜ ಮಗಕ್ಕೆ ಅವು ಹಿರಿಯ ಮಗಕ್ಕೆ ಬರೋಡಾಯಿನವು ಎನ್ನ ಮಗೆ ಹಿರಿಯ ಮಗೆ ಆಯಕಸಿ ಕೊಡಾಯಿನ ಪಟ್ಟನು ಉಂಟೆದು ಕೊರಡು ಬಂಡ ಎಂಚ ಕೊರಪುಣಿಯ ಎಂಕ ಆಯನೆ ಮಗೆ ಬೇತ ಜೋಕ್ಲಿಜ್ಜಿ ಆದಿಪ್ಪು ಎಂಕ ಆಯವರಿ ಅತ್ತೆಂಕ ರಡ್ಡು ಜೋಕ್ಲುಲ್ಲ ನಡಪ್ಪಂದ್ರ ಮತ್ತು ದುಂಬುಲನೆ ಇಂಚನೆ ನಡತ್ತದ ಕೈಕೇನ ಮಗ ಭರತಗೆ ಪಟ್ಟ ಕೊಟ್ಟು ರಾಮಗ ಕೊರಡು ದುಂಬು ಪಟ್ಟ ಕೊರಡು ಬುಕ್ಕ ಕೊರಡು ಬಣ್ಣೆ ಏರಿ ಕೈಕೆತ್ತ ಕೈಕೆ ಅಂಚನೆ ಯಾನಿತ್ತ ಕೇಂದ್ರೆ ಎನ್ನ ಮಗ ಪಟ್ಟ ಕೊರಡು ಆಪುಂಡ ಇಚ್ಚೆ ಬಲ್ಲೆ ಆಪುಂಡ ಆಪುಜಿನ ಆಪುಜಿ ಬಲ್ಲೆ ಅಯ್ಯೋ ಊರ್ದಕ್ಲೆ ಎದುರು ಬಣ್ಣೆ ಯಾರು ಆಪುಜಿಂದ ಪನಡು ಆ ನಾಲೈಡಿಯನ್ನು ಕೊರ್ಪೆಂದು ಪನಡು ಸತ್ಯಶೀಲನು ಜನಕನ ಪದಕ್ಕೆ ವಂದಿಸುತ್ತ ನುಡಿದ ಜನಕ ಜನಕ ಜಾಪತಿ ಇತ್ತ ಭಾಷೆಗೆ ಪೃಥ್ವಿಯನು ಅನುಜಾತಗಿದ್ದನು ಸತ್ಯಕ್ಕಾಗಿ ಸತ್ಯವನ್ನು ಬಿಡಬಹುದೇ ಜನಕ ಜನಕ ಜಾಪತಿ ಇತ್ತ ಭಾಷೆಗೆ ಪೃಥ್ವಿಯನು ಅನುಜಾತಗಿದ್ದನು ಸತ್ಯಕ್ಕಾಗಿ ಸತ್ಯವನ್ನು ಬಿಡಬಹುದೇ ಜನಕ ಸತ್ಯಶೀಲನು ಜನಕನ ಪದಕ್ಕೆ ವಂದಿಸುತ್ತ ಜನಕ ಅಪ್ಪಾಜಿ ಕಾರುಗಟ್ಟೆ ದಾಯಿಗಿ ಕಣನಿ ದಾಯಿಗಿ ಬೆತೆ ಅಯ್ಯೋ ಎನ್ನ ಸ್ಥಿತಿಯೇ ಶುಭ ಕಾರ್ಯ ಆಪಣಂಚಿನ ಪೊರ್ತುಗು ಇಲ್ಲದ ಹಿರಿಯರಾಯನಂಚಿನ ಇರು ಈ ನಾರ್ದ ಅರಸುಲಾಯನಂಚಿನ ಇರು ಕಣನೀರು ಬಾಡ್ಡನು ಗಳಿಕೆಡಿ ಕೊಟ್ಟ ವತ್ತನಾಲಿಗೆ ಆರಿ ಮಣ್ಣದ ಮಹಾಲಕ್ಷ್ಮಿ ಆರಿ ಮಣ್ಣದ ಸರಸ್ವತಿ ಭಾಗ್ಯದೇವತೆ ಆಯ ಗೊತ್ತುಂಟು ಮುಂಬೆನೆ ಗೊತ್ತಿದ್ದ ಅಡಕೇನು ಬರ್ತುಂದು ಅಪ್ಪಾಜಿ ಈರಾರೇ ಭಾಷೆ ಕೊಡ್ತಾರೆ ಕೊರ್ತೆ ಮಗ ಕೊರ್ನಂಚಿನ ಭಾಷೆನು ಒರಿಪೋಡಾಯನಂಚಿನ ಊರ್ದ ಅರಸುವಾಯನಂಚಿನ ಇರ ಧರ್ಮ ಧರ್ಮ ಎಲ್ಲ ಈ ನಾರ್ದ ಜನಕ್ಕಲು ಬಣಬೇರು ಊರ್ದ ಅರಸುಲು ಭಾಷಾಭ್ರಷ್ಟೇನು ಕೊರ್ನಂಚಿನ ಭಾಷೆನ ಒರಿಪಾಯನ ಬೋಡದು ಅವೇತೋ ಮಹಾ ತ್ಯಾಗಮಲ್ತರಂಚಿನ ಪುಣ್ಯ ಪುರುಷರ ಪುಟ್ಟದರಂಚಿನ ಪುಣ್ಯ ಮಣ್ಣೊಂದು ಶ್ರೀರಾಮಚಂದ್ರಿ ಅಮ್ಮೆರ ಪಾತ್ರನ ಒರಿಪಾಯನ ಬೋಡಾದು 14 ವರ್ಷ ಕಾಡುಗು போய் ಎನ್ನ ಅಮ್ಮ ಅವೇನು ಕೇಳಿರ ಈರ್ನ ಬಾಲೆ ಕಾಡುಗು ಬೋಡದು ಮಂಡಿರ ಯಾನು ಪನಯ ಮಗ ಅವೇನು ಖಂಡಿಜೇರು ಅಪಗೆ ನಿನ್ನ ಮಿತ್ತ ಪ್ರೀತಿ ಉಂಡೆ ನಪ್ಪಿ ಅಧಿಕಾರ ಪರ್ಮಣ ಶಾಶ್ವತ ಅಪಗ ಸತ್ಯ ಧರ್ಮ ನೀತಿನ ಒರಿತೊಂದು ಏರಾಯ ಒರಿಪೇನ ಆಯ ನಿಜವಾಯಿನ ಮನುಷ್ಯ ಆನೆ ದಿನಟ್ಟು ತ್ಯಾಗ ಮನೋಭಾವುಡು ರಾಮಚಂದ್ರ ಪೋಯೆ ಆತೆತ್ತಿ ಶಿಬಿ ಚಕ್ರವರ್ತಿ ತಾನು ಕೊರ್ನಂಚಿನ ಪಾತ್ರನ ಒರಿಪಾಯನ ಬೋಡಾದೆ ತನ್ನ ತೊಡೆತ ಮಾಸನು ಕಿತ್ತದು ಪಾರಿವಾಳದು ಕೊಡ್ಕೊರಿ ಅಪಗ ಅವಲ ತ್ಯಾಗ ಇತ್ತಿದೆ ಪ್ರತಿಯೊಂದಿಗಿಲ್ಲ ತ್ಯಾಗ ಮನೋಭಾವದ ವ್ಯಕ್ತಿಯಲ್ಲಿ ಪುಟ್ಟಿನಂಚಿನ ಪುಣ್ಯ ಮಣ್ಣೊಂದು ಅಂಚಿನ ಅಲ್ಪ ಈರು ಸ್ವಾರ್ಥದ ತೋಜ ಎರದಂಡ ಎಲ್ಲದ ಈ ನಾರ್ಥ ಜನಕ್ಲೀರೇ ಬೆರೆಲು ತೋಜಾದು ಅರಸುಲು ಕೊರ್ನಂಚಿನ ಪಾತ್ರ ಒರಿಪಾಯನ ತೀರಂದನ ಭಾಷಾಹೀರಿ ಆ ನಿನ್ನೆ ಕೇಳಿದ್ಯಾನ ಬದುಕೊಡ ಮಲ್ಲಿಗೆ ಅಧಿಕಾರ ಎಂಕು ಬೊಡ್ಚಪ್ಪಾಜಿ ಅಧಿಕಾರ ಮೆಗ್ಗೆಗೆ ಕೊರ್ಲಿ
ಆಯ ಕುಲ್ಲುಣ್ಣದಾನೆ ಯಾನ ಕುಲ್ಲುಣ್ಣದಾನೆ ಆಯ ಅಧಿಕಾರ ಕುಲ್ಲಡೆ ఆయన సరి మల్పుగనమ నిన్న ఉడలవను పునః విశాలమైన కడలు మగ ఆడ యానందెను ಒತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ನಿನ್ನ ಮಿತ್ತು ಯಾನದೀನ ಪ್ರೀತಿ ಎನ್ನ ವಂಶನು ಬೆಳಗುನಂಚಿನ ವಂಶದ ಕುಡಿ ಎನ್ನ ಹಿರಿಯ ಮಗೆ ನಿಕಿಯಾನ ಪಟ್ಟನು ಕೊರ್ಜಿನಾನ ತೈತದು ಆಲೋಕಡಿತನ ನಿನ್ನ ಅಪ್ಪನ ಮನಸ್ಸಿಗೆ ಸಮಾಧಾನ ಅವಂದು ಯಾನ ಕೊರೆಯಾಗ ಬಟ್ಟ ಬಟ್ಟ ಈಯೇ ಏರುಡು ನಿಕ್ಕೆ ಬಟ್ಟ ಅಪ್ಪಾಜಿ ಕೊರೆ ಎಂದು ಜೇ ಹಠ ಬತ್ತೊಂದುಲ್ಲರ ಕೊರೆ ಇತ್ತೆ ಎನ್ನ ನಿರ್ಧಾರ ಕೇಳಿ ಈರ್ನ ನಿರ್ಧಾರವನ್ನು ಈರು ಪ್ರಕಟಿಸಾಯ ಎನ್ನ ನಿರ್ಧಾರ ಒಂಜುಣ್ಣತಿ ಅವಿನೀರೇಖೇನೊಳತಿ ಮಗ ನಮ್ಮೊಂದು ಬೈದಿನ ನಮ್ಮ ಕುಲದೇವತೆಯನಂಚಿನ ಸ್ವಾಮಿ ವೆಂಕಟರಮಣ ರಾಜದಿ ಒಂದು ಬಣ್ಣೊಂದಿಲ್ಲೆ ವಾ ಕಾರಣಗಳ ಪಟ್ಟದ ಮನಟಿ ಯಾರು ಕೊಲ್ಲೋಜಿ ಮಗ ಮಲ್ಲಿ ಚಂದ ಕಟ್ಟುಪಾಡಿಯ ಮಗ ಆಸ್ತಿಕರಾಯನ ನರಮನಿಲ ದೇವರ ಮಿತ್ತು ದೀನಂಚಿನ ಆ ಭಾಷೆಡು ಏಪಲ ನಂಬಿಕೆ ದೀಪುನಕಲಿ ಬಲ್ಲಿ ಚಂದನನ್ನು ಕಟ್ಟುಪಾಡಿಯ ಅರಸಲೆ ಓವು ಆವಡ ಅವೇ ಆಪುಣೆ ಓವು ಆರಬಲ್ಯ ಅವು ಆಪುಣ್ಣೆ ಹೆಚ್ಚಿ ಇಂಚ ಆವಡೊಂದು ಆರು ಬರೆದಿದ್ದ ಏರು ತಪ್ಪವ್ರೆ ಅವಾರ ಬರೆಪುಣಾರನ ಬೇಲೆತ್ತೆ ಅಂದಂದು ನೋಡಿ ವಿಧಿಲಿಪಿ ಹಣೆ ಬರಹ ಅಂದ ಬನ್ಪುನೆಕ್ ಇಂಚ ಆವಡು ಆಡತ್ತ ಆವಡೆತ್ತ ನನ್ನ ಮದ್ಮೆ ದೆಪ್ಪಲಿ ಎತ್ತ ನಾನು ಭಾಷೆ ಕೊರ್ನೆ ನಡಪಾಲೆ ಆತೆಯ ನಿನ್ನ ಮುರಿ ಹಚ್ಚತ್ತ ಇತ್ತೇನೆ ಪಟ್ಟು ನಾಯಕ್ ಕಟ್ಟದು ಬಿಡ್ಲಿ ಆ ಬೇಲೆ ನುಂಜಿ ಮಲ್ತು ಬಿಡು ನಾನು ಅಡೆಗೆ ಮುಗಿನ್ ನಮ್ಮ ಒಕ್ಕ ಮದಿ ಮೇಣ ಎಂಚಿನ ಬೊಂಡಲಾವಲೆ ಬಲಣ್ಣ ಅಲ್ಲ ಈಗ ತುಂಬು ತಿನ್ನಲಾದಿತ್ತು ಇದಕ್ಕೆಲ್ಲ ಅವಕಾಶ ಓಡಾದು ನಿನ್ನಪ್ಪೆ ಪಟ್ಟಣಕ್ಕೆ ಎಂದಲು ಕೊಡಿಮರಟ್ಟು ಗರುಡೆ ಏರೊಡಿತ್ತು ಕಕ್ಕೆನು ಕೊಲ್ಲವನು ಕೊಡಿಮರ ಕೊಡಿಮರ ವಂಶದವು ತುಂಡೊಂದು ರೈಟ್ ಬತ್ತನು ಕಡಿಪಿಗಂಗಲಕೊಂಡು ಕೊಡಿಮರ ವಂಶದ ಕಕ್ಕ ಕುಟುಂಬದ ತೋಜಿ ಮಾರದ ಕರ್ಮ ಇಂಚಿನೆಗೆ ಬಟ್ಟ ರಾಜಕೀಯ ಇಂಚಿನ ಇತ್ತದೆ ಅರಸನ ಒಂಜಿ ಪಾತ್ರಕ್ಕೆ ನೋಡ ಸುರುಟು ಏರೆಗಳ ಗೊತ್ತಿಪ್ಪುಜಿ ಕತ್ತೆ ಮೇಪುಳಕುಲ್ಲ ಕುಲ್ಲು ಬೇರೆ ತಾನೆ ಕುಟೊಂದು ಬಂದಾಗನೆ ಮಾತೆಲ್ಲ ಒಕ್ಕ ತೂಲಕುಲು ಮಲ್ಪು ಸ್ವಲ್ಪ ಮುರ್ಕೇರು ಸ್ವಲ್ಪ ಲಕ್ಕೇರ್ದು ಗೊತ್ತಾಗ್ಬಿಡಿ ಯಾನೆ ಸರಿಜಿ ಬರುಂಡ ಎನ್ನೆ ಬೇಲಡಗಳೇ ಗೊತ್ತು ಎಂಜರಿ ಏನೇ ಬೇರೆ ಯಾರೋ ಮನೆಪಲ್ಲಿ ಮರ್ಯಾದೆ ತೆಪ್ಪಡ ನಾನ ಕೊಲ್ಲು ಹೌದೇ ಪಟ್ಟದ ಕತ್ತೆ ವಂಶ ಪಾರಂಪರ್ಯವಾದ ಬತ್ತನಂಚಿನ ಪಟ್ಟದ ಕತ್ತೆ ಉಲ್ಬತ್ತೆ ಪತ್ತುನೆ ಊರು ಕೊಡಿ ದುಣ್ಣು ಉಬೇರ್ಗಾಡ್ ಬರೋ ಒಬ್ಬನೇ ಪಟ್ಟ ದಿಕ್ಕಿನ ನನ್ನ ಮದುವೆ ನಡಪಡ ತೃಪ್ತಿ ಅನ್ನತ್ತ ನಿನ್ನ ಆತ್ಮದು ಸಮಾಧಾನ ದಿಕ್ಕಿನ ಏ ಪುನಃ ಮಲ್ಪಡಿತ್ತು ಪುರೋಹಿತರೇ ನನ್ನ ಉಂಟಾರೆ ಹಂಡ್ರೆಜಿ ಮುಹೂರ್ತ ಮುಹೂರ್ತ ಕರೆದಿನ ಕಡೆ ಎಡ್ಡೆಂತಿನ ಬರೋನುಂಡು ಕರಿ ಮಣಿ ಕೊಡ್ಲಕ್ಕ ತಂತು ನಾನೇ ನಮ್ಮ ಜೀವನ ಹೇತುನ ಕಂಠೆ ಭದ್ರಾಣಿ ಸಂಜೀವ ಶರದಂ ಸತ ಸರ್ವಮಂಗಲ ಮಾಂಗಲ್ಯ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಆವಡ್ ಕಾರ್ವತ್ತಲೆ ಆರತಿ ಮಲ್ಪು ಇಚ್ಚಿಬಲ ಎದುರುಬಲ್ಲ ಗುಡೇದಿಂದ ಫಂಡೋನ್ಲ ಕಾಮಿನಿ ರನ್ನಳೆ ಸೋಮ ಸುಂದರಿಗೆ ಕಾಮಾರಿಯ ಸುತ ಹೇಮ ವಂದಿತಗೆ ಕಾಮಿನಿಯರು ಸುಪ್ರೇಮ
ಕೊಡದಿ ಬೇಜಗಳು ಅಂತ ಮನಿ ಎನ್ನಿನ ಒಂಜಿ ಆಂಡ ದೇವರ ಸಂಕಲ್ಪ ಬೇತನೆ ಇಪ್ಪುಡು ಮಗ ಆಂಡ ಒಂಜಿ ಪಾತ್ರ ನೆನಪು ದೀವುಂಡು ದೇವರನ ನಂಬುದು ಮುಂದುವರಿನಕ್ಲಿಗೆ ಏಪಲ ದೇವರು ಕೈ ಗುರುಪುಜರು ಕಷ್ಟ ಏಪಲ ಬರು ಆಂಡ ಕಡೆ ಕಾಣಕ ಸುಖ ಮನ್ಪುನ ಒಂದಿನ ನಾಡೊಂದು ಬರು ಮಗ ದೇವರೆಡ್ಡ ಮನ್ಪಾಡಿ ಮಗಳೇ ಇದೆ ಬಲಪ್ಪೆ ಕೈ ಪತ್ತನ ಕಂಡನಿ ದೇವೇರು ಕಂಡನಿಗೆ ಅನುಕೂಲ ಅದು ನಡ್ಕೊನಪ್ಪೆ ಆಣನ ಉನ್ನತಿಯೋ ಅವನತಿಯೋ ಅವು ಕೈ ಪತ್ತನ ಪೊನ್ನಾಡದಿಗೆ ಮಾಮಣ್ಣ ಇಳಿಸಲೆಕ್ಕ ತಾಂಕಿನಂಚಿನ ಪೊಣ್ಣನೆಯನ್ನ ಕೈಗೆ ಕೊಡ್ತಾರೆ ಅಂದಪ್ಪ ಅಲ್ಲ ಮನಸ್ಸಿಗೆ ಬೇನೆ ಆ ಒಂದು ಲೆಕ್ಕ ಎನ್ನ ಜೀವನದ ಸರ್ವಸ್ವದ ಅಂದ್ಯಾನಲ್ಲಿ ಪೂಜೆ ಮತ್ತು ಬರುತ್ತೆ ನೀರಿನ ಆಶೀರ್ವಾದ ಗಂಗವರ್ಮ ಇಂದು ಜುಮಾದಿನ ಬಂಡಾರದ ಪುಣತಿ ಈಗನೆ ಮಧು ಬಂಡ್ರೆ ಉಂಟು ದಿನ ಮೆತ್ತ ಮರ್ಯಾದಿನ ವರಿಪೋಡು ನಿನ್ನ ಜನ್ಮಡ್ದು ಬಲ್ಲಿ ಪಿರೌಡ್ ಧ್ಯಾನ ಈ ಪುತರ್ಗ ಮಾತ್ರ ಬಾಲ್ಯದ ನಮ್ಮ ಸ್ನೇಹತನಕ್ಕೂ ಏತ್ ಬೆಲೆ ಕೊರಿಯ ನಿಂಗೆ ಗೊತ್ತಾಂಡು ಇನ್ನಿತ್ತುಲ ಯಾನು ನಿನ್ನೊಂದು ಓಲೆನು ತೂಯಿನ ತಕ್ಷಣ ಮತ್ತೆ ಮೂಳು ಎಂಚಿನ ಮಾತ ಅಸಂಬದ್ಧ ಆವಡ ಅವೇನು ಪೂರ ಮಲ್ತೇನೆ ನಿಕ್ಕೆ ಸಮಾಧಾನ ಎಂಕ್ ಸಮಾಧಾನ ಪಿಲಕ್ಕನೇ ನಡತಂದೈ ಎಲ್ಲ ಬೇಲೆ ಇಡೆಗೆ ಮುದ್ದುಜಿ ನನತ ನಿನ್ನ ಬೇಲೆ ಪೊಲ್ಲುದವಾವಳು ನನಗ ಬೇಲೆ ಓಡೆ ಎತ್ತುಡುತ್ತುಲ ಅಮ್ಮ ಎಂಕ್ ಸೇಮೆಲ ಅಂಬಡೆಲ್ಲ ಬೋಡು ಅಪ್ಪೋ ನಿಕ್ಕಿ ಪ್ರೇಮದಿ ಕರ್ಪೂರವೇ ಲಾವಣ್ಯಳಿ ಪ್ರೇಮದಿ ಕರ್ಪೂರವೇ ಪಾಲ್ಗಳ ಪಿಡಿಯುತ್ತ ತಿನ್ನಯನದಲ್ಲಿ ಭವನ ಮುಗುದ ಒಡನೆ ನಾಚುತ ಪಾಲ್ಗಳ ಪಿಡಿಯುತ್ತ ನಾಚುತ ಬಾರೇ ಬಾರೆ ಬಳ್ಳಿಗೆ ಬಿರಿದ ಕುಸುಮವೇ ಬಿರಿದ ಕುಸುಮವೇ ಬಾರೆ ಬಾರೆ ಬಳಿಗೆ ಬಾರೆ ಬಿರಿದ ಕುಸುಮವೇ ಬಿರಿದ ಕುಸುಮವೇ ಬಿರಿದ ಕುಸುಮವೇ ಬಾರೆ ತುಂಬಿಯಾಗಿ ಹೀರಿ ತುಂಬಿಯಾಗಿ ಹೀರಿ ತುಂಬಿಯಾಗಿ ಹೀರಿ ಮಧುವ ಸೊಗಸ ಓರುವೆ ತುಂಬಿಯಾಗಿ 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 ಮಧುವ ಹೀರಿ ತುಂಬಿಯಾಗಿ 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 ಮಧುವ ಹೀರಿ ಮಧುವ ಹೀರಿ ಮಧುವ ಸೊಗವ ತೋರುವೆ ಬಿರಿದ ಕುಸುಮವೇ ತುಂಬಿಯಾಗಿ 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 ಹೀರಿ ಮಧುವ ಹೀರಿ ಮಧುವ ಸೊಗವ ತೋರುವೆ ಬಾರಿ ಬಳಿಗೆ ಬಾರಿ
ಸುಖವಾಯಿನಗೆ ತೋರ ತೋಳ ತೆಕ್ಕೆಯೊಳಗೆ ತೋರೆ ತೋಳ ತೆಕ್ಕೆಯೊಳಗೆ ಸೇರುವಾಸಿ ಮೊದಲ ರಾತ್ರಿ ಜಾರಿ ಬೆಳಕು ಹರಿವ ಮುನ್ನ ತೋರು ಸ್ವರ್ಗ ತೋರು ಸ್ವರ್ಗ ತೋರು ಸ್ವರ್ಗ ತೋರು ಸ್ವರ್ಗ ಸುಖವಾ ಎನಗೆ ತೋರ ತುಳ್ಳ ತೆಕ್ಕೆಯೊಳಗೆ ಸೇರುವಾಸಿ ಮೊದಲ ರಾತ್ರಿ ತೋರಿ ಬೆಳಕು ಹರಿವ ಮುನ್ನ ತೋರು ಸ್ವರ್ಗವಾ ಪಾರೆ ಬಳಿಗೆ ಬಿರಿದ ಕುಸುಮ ತುಂಬಿಯಾಗಿ ಹೀರಿ ಮಧುವ ಪಾರೆ ಪಾರೆ ಇಂತು ನವ ದಂಪತಿಗಳ ದಿನ ಕಂದು ಗತಿಯರದಿರದಿ ಬೆರೆದಿರಲೆಂದು ಬೇಳುವೆ ವಿಧಿಯ ಮಾನಸ ಕ್ರೌರ್ಯ ನಾಟಗಳ ಎರೆಯ ನೀದಿರದಿ ವಿರೂಪ ಹೊತ್ತಲು ಕಂಡು ಕರುಣಿ ದುಃಖದಲ್ಲಿ ಗೋಳಿಡಲು ಯಾವ ದಾಂಪತ್ಯದ ಹಾಳುಗೈದೆನೋ ಮತ್ತಿನ್ಯಾವ ನ್ಯಾಯ ಜನ್ಮದ ಪಾಪ ಫಲವೋ ಜನ್ಮದ ಪಾಪ ಫಲವೋ ಈ ವಿಧವಾಯ್ತೆಂದು ತರುಣಿ ದುಃಖಿಸಲಾಗ ಯಾವ ದಾಂಪತ್ಯವ ಹಾಳುಗೈದನು ದಿನ ಬಂದು ಎನ್ನ ಕಡಿಯಿರದ ರಾತ್ರಿ ಪ್ರಥಮ ರಾತ್ರಿ ಬಂದು ಎನ್ನ ಕಂಡನ ನೊಟ್ಟಿಗೆ ಯಾರು ಪಾತ್ರ ಚಿತ್ರ ಪೊರ್ತಗು ದೇವರೇ ಯಾರು ದಾನ ಬಂದಲ್ಲ ಅಯ್ಯೋ ದೇವರೇ ದೇವರೇ ಎನ್ನ ಕಂಡೆದುರುಡು ಮುಂದೆ ನಾನು ಎನ್ನ ಸ್ವಾಮಿಯೇ ಎನ್ನ ಕಂಡನ ರೂಪನೇ ಮುಂದು ಅಂಚೆ ಇಂದಿನ ಎನ್ನ ಕಂಡನೆ ಆರನು ಮುಟ್ಟಿನ ಅಕ್ಷರನೆ ಎನ್ನ ಕಣ್ಣ ಎದುರುಡು ಈ ಚಿತ್ರ ರೂಪ ಬಂದದು ಬಂದಿರುತ್ತ ದೇವರೇ ವಾ ಜನ್ಮಡು ಮಲ್ದನ ಚಿತ್ರ ಪಾಪನಾದ ಅನ್ನ ವಾ ಸಂಸಾರನು ಯಾನ್ ಹಾಳು ಮಲ್ದನಾದ ಅನ್ನ ವಾ ಜನ್ಮಡು ಈ ಜನ್ಮಡು ಎನ್ ಕಂಚಿತನ ಪ್ರಾಪತಿ ತಟ್ಟದ ಕೂಡ ದೇವರೇ ಆ ಪಾಪನು ಯಾನ್ ಎಂಚೆ ಕಳೆವುಂಡು ಈ ಸ್ಥಿತಿಯಲ್ಲಿ ಯಾನ್ ಎಂಚೆ ಇಪ್ಪುನು ಪುಣ್ಣಾಯಿನಲ್ಲ ಒಂಜಿ ಕನ ಇಪ್ಪುಡಿಗೆ ಇಂಚಿನ ಇಪ್ಪುಡು ಎನ್ನ ಕಂಡನೆ ಇಂಚಿನ ಯಾನ್ ಸಂಸಾರದ ಮಲ್ಪುಡು ಮಲ್ಪನ ಚಿತ್ರ ಹಾಸನ ಕಟ್ಟನು ಮುಳುಗಿ ಅಂಡ ಈ ಪ್ರಥಮ ರಾತ್ರಿದ ದಿನೊಟ್ಟಿ ಎನ್ನ ಕಂಡನ ಮೋಯನ ತುಂಡ ದೇವರೇ ಕುರೂಪೆ ಅದು ಪೋತಿನ ವಿರೂಪ ಅದು ಪೋತಿನ ಅದ್ರ ಮೋನೆ ನಿನ್ನ ಕನ್ನಡ ತೂವಲ ಸಾಧ್ಯ ಇಚ್ಚಿ ದೇವರೇ ಎಂಕಿ ಚಿತ್ರ ಶಿಕ್ಷಣೀರು ದಾಯ ಕೊರಿಯರು ಸ್ವಾಮಿ ದಾಯ ಗಿಂಚಾಡು ದೇವರೇ ದಾಯ ಗಿಂಚಾಡು ಇಂದು ಮುಗಿ ಕೇಳಿಂತು ವಿಕೃತಿ ಹೊಂದಲಿಗೆ ಇಂದು ಮುಖಿ ಕೇಳಿಂತು ವಿಕೃತಿ ಹೊಂದಲಿಗೆ ನಾ ಪೂರ್ವ ಜನ್ಮದಿ ಮಂದ ಬುದ್ಧಿಲಿಗೈದ ಕೃತದ ಫಲವೋ ಕೇಳಿಂತು ಪೂರ್ವ ಜನ್ಮದಿ ಮಂದ ಬುದ್ಧಿಲಿಗೈದ ಕೃತದ ಫಲವು ಕೇಳಿಂದು ಇಂದು ಮುಖಿಯೇ ಇಂದು ಮುಖಿಯೇ
ಐತೆ ಗಂಧರ್ವೇ ವರ್ತಮಾನ ಕಾಲೋಡು ಗಂಧರ್ವರಿಗೆ ಅಭಿಪಾದೆ ಯಾರು ಬಂಡ ಮಾತಾಡಲ ಬರುದಿಲ್ಲರಿ ಚಿತ್ರಕಥೆ ಚಿತ್ರಸೇನೆ ఇంకా పనుంది ఏపల ఆ ప్రక్రియ కార్యక్రమ భారీ పొరుడు ఆడి స్వర్గలోకుడు ఇది దాన్న ಗೊತ್ತುಜ್ಜಿ ಮನಸ್ಸಿಗೇನುಜ್ಜಿ ಉಂಟಿನಾಲು ಉಂಟೆ ದಾದನೋ ಒಂಜಿ ಹೊಸತ್ತು ಅನುಭವ ಬೋಡು ಬಂದಿದೆ ಮನಸ್ಸು ಸೆಳೆತೊಂದುಂಟು ಅಂಚೆ ದಾದ ಬಂತು ಬದಲಾವಣೆ ಬೋಡು ಜೀವನ ಬದಲಾವಣೆ ಸ್ವರ್ಗಲೋಕುಂಡ ಈ ರೀತಿ ಇಲ್ಲೇ ತೋಪುನ పోయినడిగే పోపున చాలా వ్యత్యాస ఇచ్చి అంత వ్యత్యాస పోడండి ఓలు క్షణ క్షణకు బదలావడ ఆపుల క్షేత్రనే భూలోక భూలోకము ಭರಣದ ತೆರವುತ್ತರಿಸಲು ಬೆಚ್ಚಿತು ಸುರಗಣನ ಚರಿಸಲು ತಾಳಿದ ಗತಿ ಗಮನ ಚರಿಸಲು ತಾಳಿದ ಗತಿ ಗಮನ ಚರಿಸಲು ತಾಳಿದ ಗತಿ ಗಮನ ಪರಶಿವ ಗಣನ ಪರಣನ ತಿರ ಚರಿಸಲು ಮೆಚ್ಚಿತು ಸುರಗಣನ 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 ಈ ಪ್ರಪಂಚದ ಮೂಚಲೋಕನ ಯೋಚನೆ ಮಲ್ತನ ಬಂದಣ್ಣ ಸ್ವರ್ಗ ಮತ್ಸ್ಯ ಪಾತಾಳಗೆ ಅಪ್ಪಣ ಪಾತಾಳ ಲೋಕಡ್ ನಾಗಲೋಕ ಪನ್ಪನ ಉಂಡಿಗೆ ನಾಗಲೋಕ ಆಳ್ವಿಕೆ ಮಲ್ತೊಂದು ಬತ್ತಿನಾರು ಎನ್ನ ಅಪ್ಪಾಚಿ ನಾಗರಾಜರು ಅವ್ರನ್ನ ಮೋಕಿದ ಮಗಲಿಯಾನ ಚಂದ್ರಿಕೆ ಬಂದು ಅಂಚಾದು ಈ ನಾಗಲೋಕಡ ಇಂಕ ಹೋಯ್ಟ್ಲ ಕೊಂದು ಕೊರತೆ ಮಲ್ತಿನಾರತ್ತೆ ಬೋಡು ಬೋಡು ಅಪ್ಪನ ಜನ ವ್ಯವಸ್ಥೆ ಮಲ್ತು ಕೊಡ್ತೀರಿ ಅಣ್ಣ ದಾದ ಮಲ್ಪುಲ್ ಬಲ್ಲೆ ಈ ನಾಗಲೋಕಡ ಕುಲ್ಲಾನಗ ಮನಸ್ಸಿಗೊಂದು ರೀತಿ ಬೇಜಾರು ತೂಯಿನವನೇ ತೂಪುನು ಅಪ್ಪನ ದಾದ ಒಂದು ಪೊಸತ್ತು ಬೋರ್ಡು ಬಂದು ಯೋಚನೆ ಮಲ್ಪುನಗ ಯೋಚನೆ ತುಯ್ಯ ಪನ್ನಾಂಡ ಎನ್ನ ಕನ್ಯತೆಗೆ ಯೋಚನೆ ಬತ್ತಿ ಲೋಕ ಹೋಗೊಂಡ ಅವು ಭೂಲೋಕಗೆ ದಾಯೇ ಪರಿವರ್ತನೀಯ ಪಂಡ ಪ್ರಪಂಚ ಪಂಡ ಅವು ಭೂಲೋಕ ಇನಿತ್ತಿಲಕನೆ ಎಲ್ಲೆಜ್ಜಿಗೆ ಎಲ್ಲೆತ್ತಿಲಕ ಎಲ್ಲೆಂಜಿಜ್ಜಿಗೆ ಬದಲಾವಣೆ ಆ ಒಂದು ಪುಣಿಗೆ ದಾಯೇ ಅವಳು ಪೊಸತ್ತು ತೂವರೆ ತಿಕ್ಕುಣಿಗೆ ಅಂಚಾದ್ರೆ ಯೋಚನೆ ಮಲ್ತಿನಲ್ಲಿ ಯಾನು
ಭೂಲೋಕಕ್ಕೆ ಪೋಡು ಭೂಲೋಕದ ವನವಿಹಾರ ಮಲ್ಪಡು ಪಂಪಣಂಚಿನ ಯೋಚನೆಯನ್ನ ತಡಮಲ್ಪನ ಸರಿಯತ್ತೆ ಭೂಲೋಕದ ಪರಿಗಿಸುತ್ತ ಚಿತ್ರಾಕ್ಷ ಮೋಹನಾಗಿಯ ಸುರ ಬೆಳ್ಳ ಮೀರುವ ತೋಯದಾಕ್ಷಿಯ ಸುರ ಬೆಳ್ಳ ಮೀರುವ ತೋಯದಾಕ್ಷಿಯ ನರರೋ ಕಿನ್ನರರೋ ನರರೋ ಕಿನ್ನರರೋ ಕಿಂ ಪುರುಷದಾನವರೋ ಪೆರತಾವ ಲೋಕದ ರಸ ಫಲವಿವಳೋ ಇವಳ್ಯಾವ ಲೋಕದ ರಸ ಫಲವಿವಳೋ ಶಶಿವನೆಗೆಯಲ್ಲ ಬೆದರು ಚಿತ್ರಾಕ್ಷನು ಧರೆಯ ಕಡೆಗೆ ಬಂದೆನು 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 ಶಶಿವದನೆ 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 ಆ ಶಶಿವದನೆ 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 ಎಲ್ಲ ಬೆದರು ಚಿತ್ರಾಕ್ಷ ಎಲ್ಲ ಬೆದರು ಚಿತ್ರಾಕ್ಷನು ಧರೆಯ ಕಡೆಗೆ ಬಂದಿನು ನಾ ಧರೆಯ ಕಡೆಗೆ ಬಂದೆನು ಕುಸುಮ ಗಂಧಿನೇ ನಿಲ್ಲ ಪೆದರೇನು ಪಿತನ್ಯಾರೋ ಕುಸುಮ ಗಂಧಿನೇ ನಿಲ್ಲ ಪೆದರೇನು ಕುಸುಮ ಕುಸುಮ ಗಂಧಿನಿ ಕುಸುಮ ಗಂಧಿನಿ ಕುಸುಮ ಗಂಧಿನಿ ಕುಸುಮ ಗಂಧಿನಿ ನಿಲ್ಲ ಪೆದರೇನು ಪಿತನ್ಯಾರೋ ಪೆದರೇನು ಪಿತನ್ಯಾರೋ ಕುದಿಗಿಲ್ಲದೆ ವಿವರ ವಿವರ
ಕಾರ್ತಿದ್ದಾರಗ ಎನ್ನ ಕಣ್ಣಿಗೆ ತೋಜಿ ನಾನು ಹೀಗೆ ನಿನ್ನನ್ನು ತೂದಾರಗ ಬಾರಿ ಕೈತಲ್ ಬರಡು ಬಾಯಿ ನಿಲ್ಲಿಕೆ ಪಾತೆರಡು ಈ ಏರಿದ ತೆರೆಯನಡು ಈ ಕಾರಣಕ್ಕೆ ಬೋಡಾದೆ ನಿನ್ನ ಕೈತಲೆ ಬತ್ತಿ ಗಂಧರ್ವ ಲೋಕದ ಗಂಧರ್ವಿನ ಅಧಿಪತಿ ಚಿತ್ರಾಕ್ಷಿ ಬಣ್ಣ ಚಿತ್ರಾಕ್ಷಿ ಅಂದೆ ಸ್ವರ್ಗಲೋಕನು ಕುಡ್ದು ಈ ಲೋಕ ಬತ್ತಿನ ಅಂದೆ ಐ ದಾತ್ರ ನೀನಡಕ್ಕೆ ಏನು ದಾತನೋ ಒಂದು ರೀತಿಯ ಹನುಮಾನ ಬರುನುಂಡು ನೀನನ್ನು ತೂದಾನೆಗ ಈ ಊಟದ ಹತ್ತಿ ಈ ಲೋಕದಲ್ಲಿ ಹತ್ತಿ ಮುಲ್ಪದ ಹತ್ತಿ ಹತ್ತಿ ನೀನನ್ನು ತೂದಾನೆಗ ನಿನ್ನ ಮೌನ ಲಕ್ಷಣ ಬಂದ್ಬಿಡು ಅದನೋ ವಿಶೇಷ ಉಂಡು ಏನಂತ ಅದೇ ಅಂಚಾತ ಕೇಳಿದೆ ಒಂದು ನಿನ್ನ ಅಮ್ಮೇರಿ ಪೆದ್ದಿ ಅಪ್ಪೇರಿ ಊರವು ಪಿತಜ್ಞ ದೂರ ನಿನ್ನ ಪುದರಿಂಚ ಪರಿಚಯನೇ ಕೇಳಿಲ್ಲ ನಾಗಕರ್ಣಿಗೆ ನಾನು ಬೆಸರಿನ ಚಾಂದ್ರಿಕೆ ಫಣಿರಾಜ ಜಿಲ್ಲಯ ಜನಕ जनका फणिराज एल्लय जनका ಸಾಮಾನ್ಯವಿನ ಲೋಕದಾರ ಹತ್ತೀರಿ ಆ ಮಿರಿ ಲೋಕದಾರ ಮಿರಿಲೋಕನ ಬುಡ್ತಿ ಭೂಲೋಕಕ್ಕೆ ಬರ್ತಾರೆ ಅಂದಿಯ ಅಪಗಾಣ ಈರಿಯನ್ನ ಕಣ್ಣೆದ್ರು ಬರ್ತೀನಿ ಅಬ್ಬಾ ಮನಸ್ಸಿಗೆ ಸಂತೋಷ ಅಂದೆ ಗಂಧರ್ವ ಲೋಕದ ರಾಜೆ ಚಿತ್ರಾಕ್ಷರಿ ಇರೆ ಅಂಚಪನಿ ಮನಸ್ಸಿಗೆ ಸಂತೋಷ ಈತು ಮುಟ್ಟಿರೆ ತೂಚಿನ ಅತ್ಯನ್ ಸುರುಕಾದಿನ ತೋಂದುಲ ಅಂದ ಆಂಡ ಒಂಜಿ ವಿಚಾರ ಪರಿಚಯಕ್ಕೆ ಏನಂದುಲರ ಖಂಡಿತವಾದ ಏರನ ಹೊಸ ವ್ಯಕ್ತಿ ತಿಕ್ಕನಗ ಪರಿಚಯಕ್ಕೆ ಏನೊಡಿಗೆ ಪರಿಚಯ ಪನ್ಪ ಧರ್ಮಲಂದ ಕರ್ಮಲಂದ ಒಂದು ಸಂಸ್ಕಾರ ಪನ್ಪನಲ್ಲ ಅಂದೆ ಅದೇ ಯಾನ್ ಅಂಚಾದ ಈ ಲೋಕದಲತ್ತು ಉಪದಲತ್ತಪ್ಪ ಏನು ತೂನಗನ ಗೊತ್ತಾ ಪೂಜೆ ಅನುಮಾನ ಬರ್ತೀನಿ ಅಂಚಾದ ತೀರ್ಥಲೋಕದಾಲ ಪಾತಾಳ ಲೋಕ ಓ ಪಾತಾಳದಾರಿ ಇಂಚಾತಿರತ್ತೆ ಪಾತಾಳಧಾರಿ ಇಂಚಾತಿನತ್ತೆ ಪಾತಾಳಡೊಂದು ಲೋಕ ಉಂಡು ಅಲ್ಪೊಂದು ನಾಗಲೋಕ ನಾಗಲೋಕದ ನಾಗರಾಜರ ಮಗಲಿಯಾನ ಚಂದ್ರಿಕೆ ಬಂದೆನ್ನ ಪುದರೆ ಅಂಚಾದೆ ಪಿದಣ್ಣ ಕಾರಣ ಉಂಡು ಭೂಲೋಕನ ತೋಡು ದಾಯೆ
ಭೂಲೋಕದ ಹೊಸ ತುಪ್ಪುಣಿಗೆ ಬದಲಾವಣೆ ಪಂಪನ ಲೋಕ ನಮ್ಮ ಈ ಭೂಲೋಕಗೆ ಅಂಚಾದ ಈ ಭೂಲೋಕದ ಪರ್ಲು ಪಳಿಗೆ ಅಂತ ಹೊರಪತ್ತಿನಾಲ ತಡ ಮಾಡ್ಕೊಳ್ತೀರಿ ಅಂತ ಮನಸೋ ಬೇಕರಂದೆ ನಿನ್ನಂಚಿದ ಪರ್ಲ ಕಟ್ಟಿದ ಪೊಣ್ಣನ್ನು ತುಣಗ ವಾ ಆನಗರ ಬೇಕರೆಂದ ಕುಲ್ವಾ ಅವಳ ನನಗೆ ಮಿತ್ತಲೋಕ ಈ ತಿತ್ತಲೋಕ ಈ ತಿಂಗಳ ಬೇಕಾಗಿ ಒಂದು ಭೂಮಿ ಸತ್ಯ ಕರ್ಮ ಭೂಮಿ ಅಂಚಾದ ಬೇಗಾರೊಡೆ ಮಣ್ಣದ ಗುಣನೇ ಅಂಚ ಅಂದೆ ಐದು ಆಟ ಬಂತೆ ನಿನ್ನ ಈ ರೂಪದ ಮಗಳಿದೆ ಬಲಯ ನೊಟ್ಟಿಗೂ ಪರಿಚಯ ಬಂದಾಂಡ ಸಾಧ್ಯದತ್ತೊಂದು ಪಾತ್ರರತ್ತೆ ಗಂಧರ್ವ ಲೋಕದ ಇಂಚ ಪಡುತ್ತಾನ ಭೂಲೋಕದ ಜನಕ್ಕೆ ಮಾದರಿ ಆದ ಕೊಡು ನಿಕ್ಲೆ ಇಂಚ ಮಲ್ತೊಂದು ಭೂಲೋಕದ ಜನಕ್ಕೆ ಇಂಚ ಅವ್ರ ಸಾಧ್ಯ ಉಂಡು ಎಡ್ಡೆ ಪಾತೆಡ್ ಪನ್ಪೆ ಮುಲ್ತುರ್ದು ಪೋಂಡೆ ಎಡ್ಡೆ ಇಜ್ಜಿ ಬಂದಾಂಡ ಪಾತಾಳ ಲೋಕ ಬೋದು ಏನ ಅಪ್ಪಾಜಿ ಅಂತ ಮತ್ತು ಇದು ಸರಿಯಾದ ಬುದ್ಧಿ
ಎಡೆ ದಿಕ್ಕರ್ ವೈಪೇರೆ ಬಾರಿ ಹುಷಾರುಲ್ಲ ಮಗ ನಾನೇ ನಿನ್ನ ಸ್ವಲ್ಪ ಕುಲ್ಲ ಹೊಡೈತೆ ಅಂದಮ್ಮೆ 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 ನಾನು ಕೈ ಕಟ್ಟಿ ಬಿಡ್ತಾನೆ ಏತನೆ ನಿನ್ನ ಕರೆ ಏತದಾರೆ ನಿಕ್ಕಿ ಎಂಜಲೋಜು ನಿಕ್ಕಿ ಎಂಜಲೋಜು ಮರ್ಯಾದೆ ಬಂತೆ ಪೊನ್ನೇರಿ ಎನ್ನ ಮಗ ಎಂತ ಬಾಡಿಯಾ ಓಡ ಓಡ ಹೋಗ್ತೀನಿ ನಾನು ಅಲ್ಪ ಗಂಧರ್ವರ ಮಗೀಗ ಮನವಿ ನಿನ್ನ ಮಗಳನ್ನು ಎಲ್ಲ ಮಗಳು ಅಂಜೆಂಕ ಮಾಡು ಪದೇ ಜಮಾನೆ ಈ ಕರ್ಪದೆ ಜಮಾನೆ ಅಂದೇಗಾಲ ತಾನೆ ಅದಮ್ಮ ತಾನೆ ತಾನೆ ಗಂಧರ್ವ ಲೋಕಡಿತಿನೆ ಮಿತ್ತ ಮಿರಿಲೋ ಕಡಿತಿನೆ ಅಂದೆ ಭೂಮಿದ ಮಿತ್ತಿತ್ತಿನ ನರಮಣಿ ವಾರೀತಿ ವರ್ತನೆ ಮಾಡ್ತಂದಿರ ಅಂಚನೆ ಮಾಡ್ತಂದಿರ ಆವಡಿ ಬಿಡು ಮಾತ್ರ ಅಂದೇಗೆ ಸರಿಯಾಗಿ ಸಾಕು ತೀರು ತೀರು ನಿಕ್ಕ ತಾರಾಳ ಪರದಿಯ ತಾನೆ ತೀರು ನನ್ನ ಕೊಂಪೆರಂಡು ಎಚ್ಚ ಕೊಂಪ ನೀನು ಸಾಧ್ಯಜಿ ಯಾನ್ ಸೈಪಜಿ ಯಾನ್ ಗಂಧರ್ವೆ ಮುಂತಿಯ ಹೆಚ್ಚಿನವು ನಾನು ಮನಸ್ಸು ಮಂತ್ರ ದಾನ ಈ ಮನಸ್ಸು ಮಂತ್ರ ಇಜ್ಜಿ ಯಾನೇ ಮಲ್ಲೆ ಈ ಮಾತ್ರ ಅಂದೇಗೆ ಸರಿಯಾಗಿ ಸಾಧ್ಯ ಹೋಗ್ತದ ಈ ಭೂಲಕಡು ಮರಮಣಿ ಆತೆ ಆತು ಈಚೆಗೆ ಕಾಣದಾನೆ ಈ ಪೊರ್ಲುಲ್ಲ ಪೊರ್ಲುಲ್ಲ ಅಂತ ಕುರೂಪಿ ಅದು ಒಂಜಿ ಪಾತ್ರ ನೆನಪುದಿವ ಮಲ್ತಿನ ಅನ್ಯಾಗೆ ಸರಿಯಾಗಿ ಸಾಧ್ಯ ಆಂಡ ಈ ಕುರಿಪ್ಯಾಪ ಲೇಪೋತನ ಮತ್ತೆ ಅದರಿಂದ ಬುಡದಿನ ಸೇರಿನ ತಾನೆ ಈ ಕುರುಪ್ಯಾಪ ಆಂಡ ಸಾಪೈ ಮಾತ್ರ ಒಂಜಿ ಸರಿಯಾದ ಸಾಧಿ ಉಂಟು ಎಂಚ ಅವು ಕೇರಳದ ಆಸನಿಕುಂಡ ಭೂಲೋಕದ ಪವಿತ್ರವಾದ ಕ್ಷೇತ್ರ ತಿರುಪತಿ ಕ್ಷೇತ್ರ ಆ ಕ್ಷೇತ್ರಗೂ ಈ ನಾನಿನ ಬಡದಿಲ್ಲ ಒಟ್ಟಿಗೂ ಪೋದು ಪುಂಡಿ ಪಣವು ಪಾಡ್ದು ಆ ದೇವರನ್ನ ತರಸಲು ಮತ್ತಿನಾಡೆಗೆ ನಿನ್ನ ಸಾಪಿ ಮಚ್ಚಿನప్పుడు పోదా ಸತ್ಯಶೀಲ ಸತ್ಯಶೀಲ ಎತ್ತಿಂದು ಸತ್ಯಶೀಲ ಪ್ರೇತ ಆರೆ ಎತ್ತಿ ಎಂಚಿನ ಆರೆ ಆರೆ ಮೇರೆ ಅಂತ ಮಾಮಿ
ಲಾವಣ್ಯ ಪಾತೆರಡು ಚೇನಡ ಎಂಕು ಗೊತ್ತಾಪುಡು ನಿನ್ನ ಬುದ್ಧಿ ಅಂಚಿನ ಅಂದು ನಿಕ್ಕೆ ಈ ಬಾರಿ ಎಡ್ಡದ ನಾಳು ಎಡ್ಡೆ ಸೊರ್ಕು ನಾಳ ನೆಂಕಿತ್ತೆ ಅರ್ಥ ಅಂಡು ನಿಕ್ಕಿತ್ತೆ ಮತಿ ಮೇಂಡ ನಿಕ್ಕು ಎನ್ನ ಮಗೆ ಸತ್ಯಶೀಲೆ ಒರಿ ಯಾರು ಜತ್ತ ತಿಕ್ಕಿನ ಕಣು ಪೂರ ಇಲ್ಲಡೆಗಲೆ ತಂಬರ್ಪುನು ಸೊರ್ಕುನು ಇಲ್ಲಡೆಗಲೆ ತಂಬುದು ಬಿಡುಪುನು ಇಂದೇ ಬೇಲತ್ತ ನಿನ್ನವು ಚಿತ್ರ ರೂಪನ ರೂಪನ ನಿನ್ನಂಚಿನ ಕಲೆಗೆ ವಾ ರೂಪಲ ಪುಂಡು ಇಂದಕ್ಕೆ ತೀರ್ಪು ಕೊರಡು ನಾಣ ಏರ್ ಬಂಡೆಗೆ ಎನ್ನ ಮಗನೇ ಅವಡು ಒಬ್ಬ ರಾಜ ತಾವಡಿಗೆ ಬಲೆ ತಮ್ಮುದೆಪ್ಪರ ಬಲ್ಲಿ ಮೂಲು ಮಾರ್ನೆ ಮೀದ ಕರಡಿ ಇಡಲೇ ಬರ್ತೀನಿ ಮಾರ್ನೆ ಮೀದ ಕರಡಿ ಇಡಲೇ ಬರ್ತೀನಿ ಪಕ್ಕದ ಮಾಡಿ ಕುಲೋದಿತ್ತೆ ನೀವು ವಿಚಾರಣೆ ಅವಡು ಈ ಲಕ್ಕನೆ ಕುಲು ಈ ಅರಸು ಅಂದ ಈರು ಬನ್ನೊಂದುಲ್ಲ ಯಾರು ಬರ್ಪುರತ್ತು ಊರೇ ಬನ್ನೊಂದು ಈ ಅರಸ್ಕೊಂಡು ಯಾರೇ ನಾನು ಅರಸು ಮಲ್ತೀನಿ ಏರ್ಲ ಮಣಿಪೂಜೆ ಮಣಿಪುರದಾಯ್ತು ಇಂದ ಮಣಿಪೂಜೆ ಕೈತೆ ಮಲ್ಪೊಡಿ ನಿನ್ನ ಕಾರ್ಬಾರದ ನಡಪ್ಪಾವಡು ಅವ್ರು ರಡ್ಲೆ ಎಣ್ಣನೆ ಅವಡ ಕಾರ್ಲ ಬಾರ್ಲ ಎನ್ನ ಗುರ್ತಾಪೂಜೆ ನನ್ನ ಮುಗಿಯರೆ ಒಂತೆ ಬರ್ತುಂಡು ಮೆತ್ತನೆ ಮುಗಿಯರೆ ಯಾನಿತ್ತೆ ಮುಗಿಪ್ಪಾಗ ಯಾನೇ ಮುಗಿಪ್ಪಾವು ದೇವರಿಗೆ ಕಿರಿಕಿರಿ ಅప్పుడు ಹೊರ ಸೈಲೆ ಪುರಬಹುದು ಅಪ್ಪಣ ಇಲ್ಲವಲ್ಲ ಒಟ್ಟಿಗೆ ಹೋಯ್ ನನ್ನ ಕೆಪ್ಪಂಡೆ ಜೋಡು ಬೇರೆ ಕರಡಿ ಎತ್ತು ಮಾಡಿದ ಸತ್ತು ಯಾನಿಲ್ಲ ಅಣ್ಣೆ ಇನ್ನ ಮೆಕ್ಕಿ ಅಣ್ಣನ ಬಣ್ಣ ಗೊತ್ತಾಪೂಜೆ ಅಂಚಿನೊಂದು ಸತ್ಯಶೀಲೆ ಈ ಎಂಗಿನ ಬಣ್ಣಿಲ್ಲ ಗೊತ್ತಾಗ ನಮ್ಮದಾದ ಬಂದ್ಬೇಡ ಕೊಲ್ಲಪ್ಪ ಯಾನು ಕೊಂಡ್ಲೆ ಕೈತೆ ಮಲ್ಕೊಡು ಲಾವಣ್ಯ ನಮ್ಮ ಇಲ್ಲದ ಮರ್ಯಾದೆ ಎತ್ತಲು ಏಳೇನೊಟ್ಟಿಗೆ ಸೊರ್ಕೊಂದುಲ್ಲಲು ನಿಮ್ಮಳಿಗೆ ಸರಿಯಾದ ಶಿಕ್ಷೆ ಕೊರಡಿ ಎಂಚಿನ ಗೊತ್ತು ನನಗೆ ಶಿಕ್ಷೆ ಕೊರಡೆ ಗೊತ್ತುಂಡ ಅದಕ್ಕೆ ಹೆಣ್ಣು ಇಕ್ಕಿ ಬರ್ಲೆ ಯಾನೇ ಬಂದ್ಕೊಂಡು ಮುಖ ಈ ದಾಯಕ ಯಾನು ಕುಲ್ಲರೆ ಮಾತ್ರ ಅಧಿಕಾರಿ ಪೂರ ಪಾತೆರ್ನ ಯಾನೇ ಅಧಿಕಾರ ಪೂರ ಕೊಂಡು ಬಂಜೋಳೆ ಆಂಡ್ಲು ಕುಲ್ಲರೆ ಮಾತ್ರ ಆಂಡು ಯಾನಪ್ಪ ಗಣ್ಯ ಪಂಡೆನಲ್ಲ ಈ ಮಲ್ಪುವತ್ತ ಮಹಿಳಾ ಸಮಾಜ ಬಲ್ಲೆ ಮಹಿಳಾ ಸಮಾಜ ಬೊಡ್ಚು ಮೂಡುತ್ತೆ ಯಾನು ಪಂಡ್ ಲೆಕ್ಕ ಅಕ್ಲಿಕ್ಕೆ ಶಿಕ್ಷಕರು ಇರುವೇನೆಲ್ಲ ಕಟ್ಟು ಕೆರನ ಕೈ ಕೊರದು ಕಡಪುಡ್ದು ಕಾಡ ನರಟು ಒಂದೊಂಜಿ ಕಡಟ್ಟು ಒರಿಯೋರೇನು ಬಿಡ್ದು ಬರಡು ಮುಸ್ಲಿ ಇನಿತ್ಯ ಸೊರ್ಕು ನೋವು ಉತ್ತಡು ಮಹಾಜನ ಬಂಧುಗಳೇ ಇಡೀ ನಮ್ಮ ಅಮ್ಮನ ನಿರ್ದೇಶನ ಪ್ರಕಾರ ಅಮ್ಮ ಬಂದ್ರೆ ಬಂದರೆ ಬಂದು ಯಾರು ಬಂದ್ಬಿಡಿ ಅಮ್ಮ ದಾಯ ಬಂದ್ಪುನು ಈ ಬಂದ್ಪುನು ಬನ್ ಪಂಡಿನ ಬಗ್ಗೆ ಹೆಂಗು ಸ್ವಂತ ವಿಚಾರ ಗೊತ್ತಾವನುಂಡು ಮಕ್ಕಳು ಮಲ್ತಿನ ತಪ್ಪುದವರ ಊರ್ದ ನಮ್ಮ ನಾಡದ ಪ್ರಜೆಗಳಿಗೆ ಅಪಮಾನ ಅವನುಂಡು ಇಲ್ಲಿಗೂ ಹಾಳ್ಪುದರ ಬರೆಯಲು ಸಾಧ್ಯ ಉಂಡು ಇಂದು ಗೊತ್ತಾವಡು ಇಂಚನೆ ಅಂಡ ದಾನೆ ಎಂದು ಊರ್ದಗಳೇ ಗೊತ್ತಾವಡು ಅಮ್ಮ ಬಂದಿಲ್ಲೇರು ಅಮ್ಮ ಬಂದ್ಬಿಡಿ ತುಂಬೆ ಯಾನೇ ಬಂದ್ಬಿಡಿ ಯಾನೇ ಬಂದ್ಬಿಡಿ ಮಹಾರಾಜ ಅದು ಕಟ್ಟಪ್ಪನೆ ಬಂತಲ್ಲ ಏರು 4 ಜನ ಕಪ್ಪುದ 4 ಜನದ ಐಕ್ಯ 8 ಜನ ಯಾರು 2 ಜನ ಮೊಗಲೇನು ಹೋಯ್ತೋಗ್ಬೋದು ಮೊಗಲೇನು ಬೇತೆ ಬೇತೆ ಮಲ್ತದು ಕಾಡಿಡು ಬುಡ್ದು ಪಿಲಿ ಕರಡಿ ಮಕ್ಕಳ ವಾಸವನ್ನು ತಿನ್ಬಿಡಾಗ ಮಲ್ಪಡೋದು ಅಪ್ಪಡೆ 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 ರಾಜಾಜ್ಞೆ ಸರಿಯಾಗಿ ದೇವರೇ ದೊಡ್ಡ ಅಂಬಡೆ ಕರದು ಬೋಡು ಒಂಜಿ ಸರ್ತಿ ತೀರ್ಮಾನ ಕೊರಿ ಬುಕ್ಕ ವಾ ಕಾರ್ಯಕ್ರಮ ಆಪನ ಕ್ರಮ ಇಜ್ಜಿ ಕಾರ್ಯಕ್ರಮ ಇಡೀ ಮುಗಿಪುಗ ಕಾರ್ಯಕ್ರಮ ಇಡೀ ಮುಗಿಯರ್ದಾಯ್ತು ನನ್ನ ಎಲ್ಲ ಉಂಡು ಎಲ್ಲ ಎಂಚಿನ ಐತಲ್ಲ ನನ್ನ ಸರಿಯಮ್ಮ ಎಂಕ್ ಬಡಾಪುಡು ಸೇಮೆ ಉಂಡ ಸೇಮೆ ಬೊಡೆ ಅದು ಕೊಪ್ಪೆ ಬೇತೆ ಬೇಲೆ ಚೀಪೆದವಲ್ಲ ಬಡದಿಕ್ಕೆ ಕೊಡ್ತೇತ ಚೀಪೆ ಇರೇಗ ಆಪುಜೆ ಎಂಟ್ಲೆ ಬರ್ಚಿ ಹೋಯ್ ನನ್ನ ವಿಸರ್ಜನೆ ಮಾಡ್ಬು ಅಂಜಾದು ಇರಿತ ಕಾರ್ಯಕ್ರಮವನ್ನು ಇಡೆಗೆ ವಿಸರ್ಜನೆ ಮಲ್ಪ ಮಾತಿರಲ್ಲ ಪೊರ್ತಾಯಿ ಬಿಡಿಗೆ ನಿಕಲಿಕಲ ಇಲ್ಲಡೆ ಬೋಡ್ಬಾರ್ದು ಎಲ್ಲ ಕಳಕಳಿದ ವಿನಂತಿ ಓಡಿ ಕಣ ಪುಣ್ಯ
नेजर मुड़ी मेले ज्ञाना देश के रंगो तार विज्ञान नेजर मुड़ी मेले ज्ञाना देश के रंगो तार विज्ञान ಎಂಕಲು ಗುರುಬೇರ್ ನಗಲಿ ಎಂಕಲು ಸುಮಾರು ಜನವಲ್ಲ ಯಾನು ಒರಿಯ ಉಪ್ಪನತ್ತೀನಿ ಎನ್ನ ಒಟ್ಟಿಗೆ ಸುಮಾರು ಜನಗಳು ಉಳ್ಳೇರಿ ಅಂಡ ಒಂಜಿ ವಿಷಯ ಸ್ವಾಮಿ ಸುಮಾರು ಜನ ಲೋಕಡು ಮಾತಾಡಲ ಎಂಗ್ಲನಿ ಎಲ್ಲಿಯ ಬಂಡದೆ ತೂಪೇರು ಅಂಡ ಒಂಜಿ ವಿಷಯ ಗುರುಬೇರು ಬಂಡದು ಎಂಗ್ಲನು ಸುಮಾರು ಜನ ಎಲ್ಲೇ ಮಲ್ಪೇರು ಅಂದಿ ಅಂಡ ಎಂಕಲ ಬೇಲನಿ ಏಪಲ್ಲ ಎಲ್ಲಿ ಅಂದಿ ಎನ್ನ ದಿನೇಚಿ ಸ್ವಾಮಿ ನಾಯ ಬಂದ ಅಂಡ ಕುರಿಕ್ಲೆನು ಕಾಪು ನಕಲು ಎಂಕಲಿ ಕಾಡಡೆ ಉಪ್ಪು ನಕಲಿ ಹೆಚ್ಚಾದ ನಾಡಿಗೆ ಎಂಕಲು ಬೋಬಿ ನಕಲು ಹತ್ತಿ ಎಂಕಲ ಬೇಲೆ ದಾದ ಇತ್ತು ಬಂದಾಂಡಲ್ಲ ಅವು ಕಾಡಡೆ ಎಂಕ್ಲೆಗ ಒಂಜಿ ಸಮಾಧಾನ ಎಂಕಲ ಒಟ್ಟಿಗೆ ಉಪ್ಪುನಗಳು ಜಾಸ್ತಿ ಹೆಚ್ಚಾದ ಉಪ್ಪುನ ಪ್ರಾಣಿಲಿ ಎಂಚಿನ ನೆರಡಿ ಹತ್ತಿರ ಐಕ್ಲೆಗ ಆ ಕಡೆ ಪಿರ ಮಾತಾಡಿದಾರತ್ತ ಅವೊಂದು ಎಂಕ್ಲೆಗೆ ಸಮಾಧಾನ ಅವೇನೇಬಹುದು ನಾಡಡೆ ಎಂಕ್ಲೆಗೆ ಜನಕುಂಡ ಬಂದಂಡ ಎಂಕ್ಲೆಗೆ ನೆರ್ಪುಜಾರ ಈ ಕುರಿಕ್ಲೆಗೆ ಎಂಕ್ಲೆಗೆ ನೆರಿಯರ ಅವೊಂದು ಮನಸ್ಸಿಗೆ ಸಮಾಧಾನ ಉಂಟು ಸ್ವಾಮಿ ಅಂಡ ಬಾರಿ ಒಂಜಿ ಯೋಚನೆ ಮಲ್ತೊಂದುಲ್ಲೆ ಇತ್ತಂತೆ ಎಂಕಲೊಟ್ಟಿಗೆ ಬರ್ಪಿನಕಲ ಜನ ಸಂಖ್ಯೆನೇ ಕಮ್ಮಿ ಆಗ್ತದೆ ಯಾಲ್ಪ ಕುಲೊಂದಿತ್ತಿನಾಯೆ ಓಡುಂದು ಎಂಕಲ ಇತ್ತಿಜಿ ದಾದ ಮಲ್ಪುನು ತುಂಬದಕ್ಕಲು ಮಲ್ತಿನಂಚಿನ ಒಂಜಿ ಕೆಲಸ ಅತ್ತ ಹೆಚ್ಚಂಡಲ ಪಿದಾರಿಕ ಬಂಡದು ಬತ್ತೆ ನನ್ನ ದುಂಬಗು ಪೋನಗ ಎಂಕಲ್ನಕ್ಲೇನು ಒಂಜು ಚೂರು ಜನಕ್ಲೇನು ಒಟ್ಟಿಗೆ ಸೇರದು ಐದು ಬೊಕ್ಕ ದುಂಬು ಪೋವಡೊಂದು ಯೋಚನೆ ಮಲ್ತೆ ಐಪಿ ಓಡೋದು ಯಾನು ಮೂಲೆ ಒಂದು ಪಾತ್ರೆಂದು ಕುಲ್ಲೆ ನನ್ನ ಎನ್ನ ಜನಕ್ಕಲು ಬರ್ಪಿದೆ ಒಂಚೂರು ಅಕ್ಲೆ ಇಲ್ಲದ ಅಂಚು ಬೋಡು ಅಕ್ಲೇನು ಮಾತ ಒಟ್ಟಿಗೆ ಮಲ್ತೊಂದು ಹೋಗಬೇಕು ಬೀಳುತ್ತೇಳುತ್ತಲೊಮ್ಮೆ ಗೋಳೆಂದು ಆಡುತ್ತೊಮ್ಮೆ ಬಾಳಗೂ ಪುರ ಕುಸಿದು ದಿನುತ್ತಾಗ ಗಾಳಿನದು ಬಾಯಾರಿ ಬಿತ್ತನ ಕಣಿಗಾದೂಮು ಕಾಲ ಕಾಲದೆಡೆಯಲ್ಲಿ ನೆಂದು ಪರಿಸ್ಥಿತಿ ಬತ್ತಿನ ಪೆಂಚಿನ ಪರಿಸ್ಥಿತಿ ಬತ್ತಿಡು ಎನ್ನ ಜೀವನ ಇಂಚಾಪುನ ಬಂದು ಕನ ಮನಸ್ಸಲ್ಲಿ ಎಣ್ಣಿನ ಅಲತ್ತಿ ಲಾವಣ್ಯ ಎನ್ನ ಕೈಪತ್ತಿ ದೇವಿ ಸತ್ಯಶೀಲನೊಟ್ಟಿಗೆ ಎಣ್ಣಿನ ಜೀವನ ಮಲ್ಪನ ಪೊರ್ತುಡು ಅನ್ನ ನಿಜ ಜೀವನ ಬಗ್ಗೆ ತಿರಿಯಂದೆ ಎನ್ನ ಮಾಮಿ ಸತ್ಯನ ಸಂಶೋಧನೆ ಮಲ್ಪಂದೆ ಏನಾದ್ರು ಸತ್ಯ ವಿಚಾರ ಪಂಡಲ ಅವಕಾಶ ಕೊರಂದೆ ಎನ್ನ ಮಾಮನ ಬಂದೇನ ಅರಮಣದ ಪಿದಾಯ ಪಾಡಿ ಇರುತ್ತೆ ಎನ್ನ ಮಾಡು ಒಂಚೂರು ಆಲೋಚನೆ ಮಲ್ತದೋಡು ಜಿಂದಿನ ಬಂದಿನಾಲಿ ಯಾನೆ ಈ ಪುರ್ತುನ ಅರಮನೆ ಪಿದಾಯ ಪಾಡಿ ಬಂದ ನೀನು ಓಡಿಗೆ ಪೋಪುನು ಯಾನಿ ಏನ ಆಶ್ರಯ ಪಡೆಪುನು ಇಚ್ಚಿ ಯಾನು ನಮ್ಮೊಂದು ಬತ್ತಿದ್ದು ವೆಂಕಟರಮಣ ದೇವರ ಪ್ರತಿನಿಧಿ ಆರಾಧನೆ ಮಲ್ತೊಂದು ಬತ್ತಿನಾಲಿ ಯಾನ ಇಚ್ಚಪ್ಪ పొడవు సైసంద తీరుచి బాచల ఆవతుండు అయ్యో ఈ పరియల ಕುರುಬರೆಲ್ಲರೂ ಅಡವಿ ಪಥದಲ್ಲಿ ಬರುತ್ತ ಕಂಡರು ನಾರಿಯಳ ಬಳಿಕ ಉಪಚರಿಸಿದರ್ ಬಳಿಕ ಯಾರಮ್ಮ ಯಾರಮ್ಮ ನೀನು ಘೋರ
ಅವಶ್ಯಕತೆ ಇತ್ತು. ಕಾಡಡೆ ಗುರಿನ ಮೇಪ ಒಂದು ಎಂಗ್ಲು ದುಂಬು ಬರ್ಪನಂಚಿನ ಕಾಡ ಗುರು ಬೇರೆ ಎಂಗ್ಲು ಬರ್ಪನಂಚಿನ ಕೊಡ್ತುಡು ದುಂಬು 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 ಬನ್ನಗ ಆಶ್ಚರ್ಯ ಈ ನೋಡ್ತಿ ಈ ಕಾಡದ ಮತ್ತೋಡಿ ಈ ನಮ್ಮನೆ ಬೂರೊಂದರ ತೆಪ್ಪೆ ದಾದ ಅಂದು ಗೊತ್ತಾ ಒಂದಿಜ್ಜಿ ಸುತ್ತಮುತ್ತ ತುಯ್ಯಂದ ಈರು ಬರ್ತಿ ಅಂತಂದ ಬೇತೆಯರ ಮೂಲ ತೋಜೊಂದಿದ್ದೆ ಏರಪ್ಪೆ ದಾಯಕ ಮೂಲ ಬೂರಿಯರು ದಾದಾಂಡಪ್ಪ ಪರಿಸ್ಥಿತಿ ಪಲ್ಲಪ್ಪೆ ಎಂಗಿಲ್ಲ ಓಡಾಡಿ ಯಾಕೆ ಕೇಳುವಿರನ ಕಥನವ ಲೋಕದಲ್ಲಿ ಹತಭಾಗ್ಯ ನಾನಿಗೆ ಸಾಕು ಎನಗಿ ಬದುಕು ತಡೆಯುವಿರೇಕೆ ನೀವಯ್ಯ ಯಾಕೆ ಕೇಳುವಿರನ ಕಥನ ಕಾಡದ ಗುರುಬೇರೆ ಎಂಗಿಲ್ಲ ಅದಕ್ಕೂ ಅಣ್ಣ ಮನುಷ್ಯತ್ವ ಇಜ್ಜಂದಿನಂಚಿನ ನರಮಾನಿಯಲ್ಲಿ ಎಂಗಿಲ್ಲ ಅತ್ತಪ್ಪೆ ಈರೊಂಜಿ ಬಂಜಿನ ಪೊಂಜ ಒಂದು ಪಂಡೊಂದುಲ್ಲರಿ ನೀರಿಗೋಸ್ಕರ ಬೇಡೊಂದುಲ್ಲರಿ ಬೇಡು ನಂಚಿನ ಅವಶ್ಯಕತೆ ಇತ್ತು ಎಂಕುಲೊಟ್ಟಿಗೂ ಬಲ ಎಂಕುಲ ಇಲ್ಲದೊಂದು ಬೋದು ಇರೆಗೂ ಬೋಡುತ್ತಿನಂಚಿನ ವ್ಯವಸ್ಥೆಯನ್ನು ಪೂರ ಮಲ್ಪ ಬಲೆಪೆ ಶಿಶುಗಳ ಪರಮ ಸಂತಸದ್ಯಾದ ಬೀಗುತ ಕುರುಬರೆಲ್ಲ ಒಂದಾಗಿ ಕಾಡ ಗುರುವರಾಯನಂಚಿನ ಎಂಕಲ್ನ ಮೋನಡಿ ಇನಿತ ದಿನಕ್ಕೂ ಸಂತೋಷದ ತೆಲಿಕೆ ಮಾತಿರಲ್ಲ ದೂರೊಂದುಲ್ಲೆ ನಾಯೇ ಬಂದಾಂಡ ಆನಿತ ದಿನಟ್ಟು ಕಾನಡು ಬೂರ್ದಿತ್ತಿನಂಚಿನ ಆ ಪೊಂಜವನ್ನು ಲೊತೊಂದು ಬತ್ತಿನಕಲು ಎಂಕಲು ಲೆತೊಂದು ಬತ್ತ ಬೋಡಿತ್ತಿನಂಚಿನ ಉಪಚಾರಗಳನ್ನು ಪೂರ ಮಲ್ತ ಆ ಪೊರ್ತುಡು ಪೊಂಜವು ಬಂಡಿನ ಪಾತ್ರ ಯಾನು ದಿಂಚಿನಂಚಿನ ಬಂಜಿನಾಲು ಪಂಪನಂಚಿನ ಪಾತ್ರನ ಬಂಡಿನ ಅಂಡ ಇನಿತ ದಿನಟ್ಟು ಸಂತೋಷದಾಯಕ ಎಂದು ಗೊತ್ತಾಡೆ ಒಕ್ಕದಾಯಗಲತ್ತಿ ಬಂಜಿನಾದಿತ್ತಿನಂಚಿನ ಆ ಪೊಂಜವು ಕೋಡೆದ ದಿನಕ್ಕೂ ಪೆದ್ದನ ಸ್ವಾಮಿ ರಡ್ಡು ಜೋಕುలను ತುನಗ ಮನಸ್ಸಿಗೆ ಬಾರಿ ಸಮಾಧಾನ ಆಡಿ ಆ ಜೋಕುಲನ ತೆಲಿಕೆ ನಲಿಕೆಯನ್ನು ತುನಗ ಮನಸ್ಸಿಗೆ ಬಾರಿ ಸಂತೋಷ ಆವೊಂದುಂಡು ಆ ಜೋಕುಲೆಗೆ ಒಂಜಿ ಬಾಲೆಗೆ ತೇಜಾಕ್ಷ ಮುಕ್ಕೊಂಜಿ ಬಾಲೆಗೆ ತೇಜಾಕ್ಷಿ ಪನ್ಪುನಂಚಿನ ಪುದರ್ನ ದೀದಾತನೆ ನನ್ನ ದುಂಬಗ ಆ ಜೋಕುಲನ ತೆಲಿಕೆ ನಲಿಕೆ ಎಂಚಪ್ಪುಡು ಬಣ್ಣದ ನಿರೀಕ್ಷೆಡು ವೃದ್ಧನಾರಿಯು ಪರಮ ಪ್ರತಿವ್ರತೆ ಬೆಂಕಿಗೆಲ್ಲು ಬರಬೇಕೆ ಅಂದೆ ಅಂದಪ್ಪ
ಯಾನೊಂತೆ ಪಿದೇ ಹೋಗ್ನಂತೆ ಕಮ್ಮಿ ತೋಜನುಂಡತೆ ಈತ ಪೂರ ಸಂಪತ್ತು ಇಂದು ಪೂರ ಎನ್ನವಕ್ಕೆ ಪೂರ ಎನ್ನ ಅಪ್ಪೆ ಮಲ್ತೀತ್ ನಾವು ಅಂಗಂಗಂದು ಎನ್ನ ಅಪ್ಪ ಹೆಚ್ಚೋಡ್ ತೆಚ್ಚ ಪಣ್ಣನಾಡ ಆರ್ ಮಲ್ಪನಸಿದ ಬೇಲೆ ಒಂದು ಕೇಂಡ ಅವು ಸೂಳೆಗಾಯಕಿ ಅಂದಿಯೇ ಅಂಚ ಬಣ್ಣದೆ ಎನ್ನ ಅಪ್ಪ ಅಂಚ ಬಣ್ಣದಿ ಆನ್ ಅಂಚಿನಾಲತ್ತು ಆನ ತಾದಿನ ಬತ್ತಿನಾಲಿ ಆನತ್ತು ಆಂಡ ದಾದ ಮಲ್ಪುನ ಬಲ್ಲೆಗೆ ಪ್ರಾಯ ಕರಿದು ಬೋತುನಿ ಎಂಕಿತ್ತೆ ಅಪ್ಪೆಗ ಕರಿದಾತನೆ ಆಂಡ ಪ್ರಾಯ ಬೋಂಡಲ ಮದಿಮೆ ಆಗ್ತಿಸಿ ತೂಲೆ ಎಂಕ್ ಮದಿಮೆ ಓಡಿಗಾಪನ ಬಲ್ಲೆಗವ್ರ ಏನ ಅಪ್ಪ ಎಂಚ ಮಗನ ಇಂಚ ಬಂದ ಪುದರ್ ಊರ ಮೇಲೆ ಉಂಟು ಏರು ಆಪುನದಿ ಬಲ್ಲೆಗೆ ಒರಿ ಆನು ಮಗೆಲ್ಲ ಎದುರು ಬರ್ಪು ನಗ್ಲಿಚ್ಚೇರು ಅಂಚ ಪಣ್ಣದು ದೇವರ ನಿರ್ಮಿತ ಭಾರಿ ಭಕ್ತಿ ಅನ್ನಂದು ಪುಲ್ಯ ಕಾಂಡೆ ಲಕ್ಕದು ಮೈಕ ಕೈ ಕಮ್ಮಿ ಒಂದು ದೇವರ ಕೈ ತಡೆಗೆ ಪೋಪು ನಾಲಿ ಆನು ಅಂಚೆ ನೀ ಪುಲ್ಯ ಕಾಂಡೆಗೆ ಲಕ್ಕೊಂದೆ ಕೊಟ್ಟು ಕಡಿಸೋನೌದಾಯಿ ಆಯ್ನ ಆತ ಬೇಗ ಕಾಲಿಕ ಕುಡಿತ ಅಯ್ಯೋ ಆನೆಬಲ ರಕ್ಷಣೆ ಮಲ್ತ ಬಂದೇಣ ಏನು பொண்ணு ಬಾಲ நல்ல ಮುಚ್ಚುಳ್ಳಲ್ಲ ಆ ಬಾಲನ ರಕ್ಷಣೆ ಮಾಡ್ಕೊಡು ಈ ಬಾಲದ ಆಹಾ ತೋಚುನ್ನ ಈ ಕಾಲಿಕ ಕುಡಿ ಈ ಕಾಲಿಕ ಕುಡಿ ಎದುರಿದ್ದು ಏನ ಬಾಲನ ರಕ್ಷಣೆ ಮಾಡ್ಕೊಡು ದೇವರ ದರ್ಶನ ಮಲ್ತುದಾಂಡು ಕಾಡ ತಾದಿನ ಬರ್ಪುನ ಚಿತ್ತ ಕೊಟ್ಟುಡು ಒಂಜೆ ಈ ಬಾಲೆ ಬುಡ್ಪುನ ಚಿತ್ತ ಸ್ವರಕೇನೊಂದುಂಡದ್ದು ಈ ಕಾಡ ತಾದಿಡು ಓನುಂಡು ಬಾಲೆ ಬಳಿಕ ಕಂಡನು ಪೊದೆಯ ಮರೆಯಲ್ಲಿ ಅಳುತ್ತಿರುವ ಶಿಶುವ ಬೇಷೆಯೋ ನಲವಿನಿಂದಲಿ ಎತ್ತಿಕೊಳ್ಳುತ್ತಾಯ ಅಳುವ ಶಿಶುವ ಸೋತೈಸಿ ವಿಚಿತ್ರ ಕಾಡದಾದಡು ಬಾಲೆ ಒಂಜಿ ಬುಲ್ತೊಂದುಂಡು ಪುರ್ಲ ಕಂಡಿದ ಆಣು ಬಾಲೆ ಏರಪ್ಪ ಈ ಬಾಲೆದ ಅಪ್ಪೆಮ್ಮೆ ಎರಳ ಮೂಲು ಉಲ್ಲೆರ ನೇ ಏನಪ್ಪ ಏರ ತೋಜೊಂದಿಜ್ಜೆರಿ ಬಾಲೆ ದಮ್ಮು ಕಟ್ಟಿದ ಬುಲ್ತೊಂದುಂಡು ಬಾಲೆದ ಅಪ್ಪೆಮ್ಮೆ ಏರಾದಿಪ್ಪು ಸರಿ ನಿಂಗೆ ದೇವೇರ್ ಕೊರ್ನ ಪ್ರಸಾದಾನ ಎನ್ನಿವೆಯಾನು ಅಪ್ಪಕಂದಾಡ ಈ ಬಾಲೆಗೆ ಒಂಜಿ ಪುರ್ಲ ಕಂಡಿದ ಪುದರ್ದಿ ಒಚ್ಚೆ ತೂಲೆಗೆ ಬಾಲಿದ ನಾಲಿನೊಂಜಿ ಉರ್ಕು ತೋಜೊಂದುಂಡು ಅವೆಟ್ಟೆ ಒಂಜಿ ಪೊರ್ಲ ಕಂಡಿದ ಪುದರನ್ನು ಬರೆತೀರು ತೇಜಾಕ್ಷೇಪ ಅನ್ಪುಲೆಕ್ಕ ಅಂಚನೆ ತೇಜಾಕ್ಷೇಪನ್ ಮಂಜಿತ ಪುದರನ್ನು ದೀದು ಪೊರ್ಲಡು ತಾಂಕೋದು ಬರ್ತಾರೆ ತಾದ ಸ್ಥಿತಿ ಒದಗದು ಬರ್ತಿಡಿ ಏನ ಪೊಣ್ಣು ಬಾಳ ರಕ್ಷಣೆ ಮಲ್ಪರೆ ಪೋಯ ಪಂದಣ ಗುರ್ಚಿಲ್ ಪೂರ ಪೊತ್ತದು ಪೋಂಡು ಎನ್ನ ಪೊಣ್ಣು ಬಾಲಲ ಇಚ್ಚಂದಲ ಕನೆ ಪೋಂಡ ಅಯ್ಯೋ ದೇವರೇ ಅಂದ ಆದ ಅನ್ನೇ ಮಲ್ತೆ ಆ ಬಾಲದ ಬಗ್ಗೆ ಯೋಚನೆ ಮಲ್ಪನತ್ತು ಕಾಳಿಕ ಗುಟ್ಟಿ ಆನೆ ಆನೆ ಬಾಲೆ ಜೀತು ಪೋತನಲ್ಲಿ ಆನೆ ಏನ ಬಾಲಿನ ಎಂಕ ತೂಡು ಎನ್ನ ಬಾಲಿನ ಏನು ಮೂಲೆ ಜೀತು ಪೋತೆ ಎನ್ನ ಬಾಲೆ ಹೆಚ್ಚಿ ಅಯ್ಯೋ ದೇವರೇ ಎನ್ನ ರಟ್ಟು ಚೋಕ್ಲೇನ್ ಕಿಚ್ಚಂದಲ ಕನೆ ಪೋಂಡತ್ತ ಚಪ್ಪ ಎನ್ನ ಬಾಲಿನ ಹೇರೋ ನೆಡ ಕೊನದು ಪೇರು ಆಡದು ಕೊಡು ಬಾಲ ಶೀಲತಾ ಮತ್ತೊಂದು ಶಿಶು ಪಗ ಶಿಶುವ ನೆಲ್ಲಿಕೊಳ್ಳುತ್ತಾಗ ಬಾಲೆ ಬಾಲೆ ಅಯ್ಯೋ ಬಾಲೆ ಬಾಲೆ ಬಾಲೆ
എന്നോട്ട് പറപ്പന ഓടകളെ പോടിച്ച് പല എന്നോട്ട് ವಿಷಯ ಗೊತ್ತುಂಡ ಪುಟ್ಟೆರ ಒಂಜಿ ದಿನ ತಯ್ಯರ ಒಂಜಿ ದಿನ ಬದುಕು ಪನ್ಪಲ ಮುಂಜೆ ದಿನ ಅವೇ ಮುಂಜಿ ದಿನದ ಬದುಕೈ 5 ವರ್ಷ ಪ್ರಾಯಡ ಐಗುಲ ಮಟ್ಟವನ್ನು ಸೇರುಂಡೆ ಐಗುಲು ಕಲ್ಪಯರಿ ವಿದ್ಯೆನ ಕಲ್ತೆ ಕೆಲವು ಜೋಕ್ಕಳನ್ನು ಪಾತ್ರ ಬಂಡೇರಿ ಪೋಲ ಮಗನಕ್ಕೆಲ್ಲ ಅರಮನೆಕ್ಕಿಂದೆ ಅರಮನೆ ಓಲೊಂದು ಕೇಳ ನಂಗೆ ತಾನೇ ಗೊತ್ತು ಬನ ಈ ಚಲೋ ಎನ್ನೊಟ್ಟಿಗಿತ್ತ ಎಂಕ ತೆರಿಯನ್ನು ಎನ್ನಡಕ್ಕೆ ನಂದಿತ್ತೆ ಎಂಕ ತೆರಿಯನ್ನು ಎನ್ನಡಕ್ಕೆ ನಂದಿತ್ತ ನಮ್ಮ ಮುಲ್ಪದ ಅವಧಿ ಮುಗಿಡು ನಾನು ಇಲ್ಲಡಿಗೆ ಬೋಡು ಬರ್ಬೇಕು ಒಂದು ಪ್ರಶ್ನೆ ಉಂಟು ಗುರುಮಠಲಿ ವಿದ್ಯೆಗಳ ಅರಿತಾಯ್ತು ಬುದ್ಧಿಗಳ ಆಕ್ಷೇಪ ಮಾಡ್ಕೊಂಡು ಯೋಚನೆ ಮಾಡ್ಬರಬಲ್ಲಿ ಗೊತ್ತಿತ್ತನ ಪ್ರಶ್ನೆನಕ್ಕೇನು ಮಾರೈತಿ ಶುರು ಅತ್ತ ಶುರು ಒಂಜಿ ಸಂಶಯ ಅಂದ ಏರ್ನ ಎನ್ನ ಮಿತ್ತ ಸಂಶಯ ಎನ್ನ ಮಿತ್ತಲ ಸಂಶಯ ಅಂಚತ್ತಿ ಬೀರು ಪಗರದ ವಿದ್ಯೆನ ಕಲ್ತಿನಾಯಿ ಅಂಡ ಒಂಜಿ ಈ ವಿದ್ಯೆ ಓಲು ಪ್ರಕಟ ಅವು ಸ್ವಲ್ಪ ಉಪಯೋಗ ಅವು ಓಲು ಪ್ರಯೋಗ ಅವು ಅಂತ್ರಂಚಿನ ಸಂಶಯ ಓ ನಿಕ್ಕೆ ಅಂದಂದ ದಾದ ಮಲ್ಪ ಕಲ್ತದ್ದು ಉತ್ತರ ಕೊರ್ಪನ ಯಾನ ಕಲ್ತಿದ್ದಾದ ಮಲ್ಪ ಯಮ್ಮರೈತಿಂದ ಯಾನ ಕಲ್ತಲ್ಲ ಅಂಡು ಯಾನ ಉಪಯೋಗ ಮಲ್ಪರೆ ಎಂಕೋ ಗೊತ್ತುಂಡು ಒಲನ ಮುರ್ಗೊಲ್ನ ಕಾಟ ಇತ್ತಲ್ಲ ಅಂಡ ಪೋದು ಪಗರಿ ಬಿಡುವೆ ಅವಲ ಎಂಕೋ ಗೊತ್ತುಂಡು ಈ ದಾದ ಕುರಿಗಳ ಮೇಗಿಸುವವಳು ನೀ ಕುರಿಗಳ ಮೇಗಿಸುವವಳು ಮೇಗಿಸುವ
ವಿಷಯ ಸುಮಾರುಂಡು ಪನ್ನೀರು ಪುರುಸೋತಿ ಇಜ್ಜೆ ಪನ್ಪಕ್ಕೇನೆ ಯಾನು ತಿರುವಣಿಕೆ ವಿದ್ಯೆ ಕಲ್ತಿದ್ದು ದಾದ ಮಾಲ್ತ ಅಂದು ಕೆಂಡ ಅವ ಏನು ಪಂಡಿಜ ದಾದ ಪ್ರಯೋಜನ ಯಾರನ್ನ ಲಡೈಗೆ ಬರೋಡಿಗೆ ಉಪಯೋಗ ಮಾಡ್ಕೊಂಡು ಹೆಂಗ್ ಗೊತ್ತಿಜ್ಜ ಬಿಲ್ ವಿದ್ಯುತ್ ಪ್ರದರ್ಶನ ಅಂಡ ಯಾನು ಅವೇನು ಮಲ್ಪೆ ಈ ಪೊಣ್ಣ ಏನಲ್ಲಿ ದಾದ ಮಾಡ್ಕೊಳ್ಳಿಕ್ಕೆ ಸಾಧ್ಯ ಉಂಡು ಓ ಕುರಿ ಮೇಪವನಲ್ಲೇ ಆತ ಅವು ಪುಣ್ಣ ನಿನ್ನಡ ದಾದ ಉಂಡು ಕುರಿ ಮೇಪವನ ನಿಕ್ಕದಾದ ಬರು ನಿನ್ನಡ ದಾದ ಅವು ಯಾನ ಆಣೆ ಈ ದಾದ ಅವನ ಪೇರು ಉಂಡು ತಾತ್ಸಾರ ಮಲ್ಪುನ ಅಗತ್ಯ ಇಜ್ಜಿ ತಾತ್ಸಾರ ಮಲ್ಪುನತ್ತ ಮಲ್ಪುನನೆ ಇಂಕಲ್ಲ ಜಾತಪ್ಪಿ ಮಗೆವರಿ ಇರ್ಲಿ ಏರ್ ನಿನ್ನ ಆಯ್ನ ಕತ್ತಕೇನು ಏರ್ ನಿನ್ನ ಮಾಮಣ್ಣೆ ಬೇಡನಾದರೂ ಏಕಲವ್ಯನೋ ರೋಡಿಯಲ್ಲಿ ಸತ್ಕೀರ್ತಿ ಸಾಧನೆ ಮಾಡಿ ಅಯ್ಯ ಸಾಧನೆ ಮಾಡಿ ತೋರಿದ ಬಗೆಯ ಅರಿಗೆಯ ಓ ತರಳ ನೀನು ಓ ತರಳ ನೀನು ಐಕೆ ಕುರುಬೇರು ಆಂಡ ಒಂಜಿ ಇಂಗಲ ಜಾತಪ್ಪ ಮಗೆವರಿಯಲ್ಲಿ ನಿನ್ನ ಜಾತಿದೆ ಆಯನ ಕತೆ ಅಂದ ತಿರಿಯಂತ ಪೋಯನ ಅದು ಮರೆತಿ ನಿನ್ನ ಜಾತಿದೆ ಏರು ನಿನ್ನ ಮಾಮಣ್ಣೆ ಬಹಳ ಬಾರಿ ಪ್ರಸಿದ್ಧಿ ಪೊತ್ತುನಾಯಿ ಅಂದ ಅಂದಂದ ಇತ್ತಿಜ್ಜನೆ ಏರು ನಿನ್ನ ಮಾಮಣ್ಣೆ ಆಯ್ ಮಾಮಣ್ಣ ಅತ್ತೀಯ ಮಾಮಣ್ಣೆತ್ತ ಕಾಡಬೇಡಿ ಅಂದ ಏಕಲವ್ಯನ ಕತೆ ಓ ಓ ಓ ಏಕಲವ್ಯನ ಏಕಲವ್ಯ ಆನಿದ ಕಾರಡು ಆನಿದ ಕಾರಡು ದ್ರೋಣಾಚಾರ್ಯ ಕಡೆಗೆ ಅದಕ್ಕೆ ಪೋಯಗೆ ಹಿಂಗ ಬಿರುಬಗರದ ವಿದ್ಯೆನ ಕಲ್ಪೊಂದು ಕೇಂಡೆಗೆ ಆ ಕಾಲದ ಆ ಪೂಜನ ಪಂಡೇರಿಗೆ ದ್ರೋಣಾಚಾರ್ಯರ ಅಂದು ಕ್ಷತ್ರಿಯರಿಗೆ ಬರ್ದು ಬೇತಕರ ವಿದ್ಯೆನ ಕಲ್ಪಾದ ಕೊಡ್ಪುಜಿ ಅಡೆಗೆ ಮನ್ಪದ ಕುಲ್ಲಿದೆ ಕಾಡಿಗೆ ಪೋಯ್ ಮಣ್ಣದ ಪ್ರತಿಮೆಯನ್ನು ಮಲ್ತೆ ಆಯ್ಬಕ್ಕ ಸಾಧನದ ಮುಖೇನವಾದ ಬಿರುಬಗರದ ವಿದ್ಯೆನ ಕಲ್ತೆ ಅಂಚನ ಬಿರ್ಸೆ ಅಂಚನೆ ಅವ್ವೆ ಅಯರ್ದವರನ್ನೇ ಗೊತ್ತಾಗ್ಬಿಟ್ಟು ಏತಿಯಲ್ಲಿ ಬುದ್ಧಿ ತಾಲಲ್ಲಿ ಆಯ್ನೆಗಳಿಗೆ ಆದರ್ಶ ಅಂದ್ ಅಂದಂದ ಆಡಿ ಎಂಚಿನಲ್ಲ ಗೋರಿಂಡ ಮಾರೇ ಅದು ಸಾಧಾರಣ ಪ್ರಯೋಜನ ಗೊತ್ತಿಲ್ಲ ಆಯಾನಿ ಕಲ್ಪೆರ ಪೋಯತ್ತ ಗುರುಕುಲ
ಗುರುಭಕ್ತಿ ಗುರುಭಕ್ತಿಗೂ ಮಣ್ಣು ಬಡದ ಪೂರ ಕೊಕ್ಕಡೆ ಆಣಿ ತಗಲ್ದನ್ನ ಇನ್ನು ಮಲ್ತು ಬರ್ತೇನೆ ಇತ್ತಿಂದ ಕ್ಷತ್ರಿಯರಿಗೆ ಹೊರತು ಅನ್ಯರಿಗೆ ವಿದ್ಯೆಯನ್ನು ಕಲಿಸುವ ಬಲವಲ್ಲ 6 ಪ್ರಾಣ ನೆಟ್ಕೊಂಡೇರಿ ಬಾಕಿ ತಗಲನ್ನ ತರಿನ ಕರ್ತದೆ ಜಾತಿದ ಬಗ್ಗೆ ಪಾತಿರೋಡ್ಚು ನಿನ್ನ ಕಿಲಿಂದ ಪಂಡತ ಅಮ್ಮಂತ ಬೊಕ್ಕಡೆ ಅಂಡ ಗುರು ದಕ್ಷಿಣೆಯಾದ ದಾದ ಕೇಂದ್ರ ಏಟ ಕೊಂಬೆರೆಲು ತಾಯ ಕೊಂಬೆರೆಲ್ಲ ಕೇಂದ್ರಿ ಅರ್ಜುನ ಪಾತ್ರ ಕೇಂದ್ರ ಅಂಚತ್ತವು ಬಗೆಂಚಿನು ನನ ನಿನ್ನ ಜಾತದಯ ಪಿಲ್ ವಿದ್ಯೆ ಪ್ರದರ್ಶನ ಮಾಡ್ತಾರ ಬಲ್ಲಿ ಬರ್ತಾರ ಕೇಂದ್ರಿ ಆರೈ ನೆಟ ಇನ್ನು ಕೇಂದ್ರಿ ಆ ಜಾತಿದ ಯಾನ್ ಮಿನಿ ಆದಿ ತೊಡಕ ಆಯನ ತರ ಕರ್ತದೆ ಏ ದಾ ತರ ಮಾಡ್ಕೊಂಡು ಜಾಗ್ರತೆ ಮಾಡ್ತಾರೋ ಈ ಬಕ ಬುಕ್ಕ ನೀರು ಯಾನ ಪಾತ್ರ ಮಾಡಡ ಈ ಅಂದ ತಪ್ಪನ ಕುರಿಮೆ ಪನಲ ಅಂದ ಅರ್ಥ ಮಾಡಡ ಎಂಕೆ ಯಾನ ಕತ್ತಲಂಚೆ ವಿದ್ಯೆಯನ್ನು ಎಂಚ ಪ್ರದರ್ಶನ ಮಾಡ್ಬಾರ್ದು ಓಲ ಪ್ರದರ್ಶನ ಮಾಡ್ಬಾರ್ದು ಈ ತೇಜಾಕ್ಷ ಗೊತ್ತುಂಡು ಎಂಗ್ಲ ಗೊತ್ತುಂಡು ಎಂಕೆ ದಾದ ಗೊತ್ತುಂಡು ಹೆಚ್ಚಿಗೆ ಪಾತ್ರ ರುಚಿ ಪಾತ್ರ ಹೆಚ್ಚಾವನುಂಡು ಎನ್ನಪ್ಪೆ ಕಾತೊಂದಿಪ್ಪೇರಿ ಬೆಂಕಿ ಒಟ್ಟಿಗೆ ಬೆಂಕಿ ಇಂದ ಏರ್ ಕಾಪನು ಎನ್ನಪ್ಪೆ ಏನನ್ ಕಾತೊಂದಿಪ್ಪೇರಿ ಇನ್ನ ಸರಿ ಗೊತ್ತು ಜೈಕ ಸರಿ ಬಕ್ಕ ಹಣೆ ಬರ ಕೆಟ್ಟನ ಬಾರಿ ಪಾತಿರುವ ಎಂಚನು ಹಣೆ ಬರ ಕೆಟ್ಟನ ಎಂದು ಪಂಡಕ ಹೇಗಿಂಚ ಪಂಡ ಇಂದ ಒಂಜಿ ಪಾತ್ರ ಬಂತೆ ಎಂಗ್ ಸರಿಯಾದ ವಿಳಾಸ ಉಂಟು ಯಾನು ಕಾಣ್ತಾನೆ ಯಾನು ಕುರುಬೇಡಿ ಇನ್ನೊಂದಕ್ಕೇನು ಇನ್ನ ಅಪ್ಪೇರು ಇನ್ನ ಅಮ್ಮೇರು ಅಪ್ಪ ವಿಚಯ ಮಾತ ಗೊತ್ತುಂಡು ಎಂಕ್ ಈ ಏರ್ ನಮಗೆ ಒಂದು ಕಾಟು ಸೂಡು ಕರ್ಕಜ ನುಡಿಯ ಕೇಳಿ ಕರ್ಕಜ ನುಡಿಯ ಮನದಲ್ಲಿ ತಾಳಿ ತಾಳಿ ದುಃಖವನಾಗ ತಾಳಿ ದುಃಖವನಾಗ ವೇಷಿಯ ಬಾಲನಿಂದಲೇ ಶಿವ ಶಿವ ವೇಷಿಯ ಬಾಲನಿಂದಲೇ ಶಿವ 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 ಇದನೆಂತು ಸರಿಸಲಿ ಇದನೆಂತು ಸೈರಿಸಲಿ ಕೇಳಿ ಕರ್ಕಜ ನುಡಿಯ ಸತ್ಯಪನ್ನ ಇಂಚಿನ ಆಪಿನು ತರ ತಿರುಗಲಿಕ್ಕೆ ಕಣ್ಣು ಕತ್ತಲ ಬತ್ತಡ ಸೂಳನ ಬಗ್ಗೆ ಸುಳ್ಳನ ಬಗ್ಗೆ ಮಾತ್ರ ಪನೋಡ್ತಿ ಎಲ್ಲಪ್ಪ ಸೂಳತ್ತೆ ಎಲ್ಲಪ್ಪ ಸೂಳೆತ್ತ ಶಾಲು ಸುಳ್ಳನ ಬಗ್ಗೆ ಎತ್ತಿ ಎಲ್ಲಪ್ಪೆ ಎಲ್ಲಪ್ಪೆ ಎಂಕ ಬೋಡದ ಪ್ರಾಣನೆ ಕೊರ್ದಾರೆ ದಾಯ್ ಒಂಜಿ ಪೊಣ್ಣಾದ ಪುಣ್ಯತನ ಅರ್ಥ ಮಾಡ್ತಾ ನೋಡಿತೀನಿ ಎಲ್ಲಪ್ಪೆಲ್ಲ ಸೂಳೆಂದು ಪಡ್ರಿ ಅಂತ ನಿನ್ನ ಕಾರ ಬತ್ತ ಊಟಕ್ಕೆ ಮಾತಂತಿನೇ ಬಾಸಿರು ಊಟ ತಕ್ಲೇನ ನಾಳೆ ನಂಗೆ ಕಟ್ಟದಂತೇನ ಸಾಧ್ಯ ಅಪ್ಪನಪ್ಪನೆ ಅಂದ್ರೆ ಎಲ್ಲ ಇದ್ದೇನೆ ಅರ್ಥ ಮಾಡ್ತಾನ ಐಕುಲ ಮಟ್ಟೋಡ್ತು ಎತ್ತ ವರ್ಷ ತಿಂಚಿನ ಮೈತ ಏರ್ನಪ್ಪನ ಮಗಳ ಎಂಕ ಗೊತ್ತಿದೆ ಏನೇರ್ನಮ್ಮನ ಮಗನ ಎಂಕ ತೆರಿಯಂದೆ ಒಂಜೆ ಬುತ್ತಡಿ ಇತ್ತ ನಾಡ ಎಲ್ಲಪ್ಪನ ಮಾತ್ರ ಸುಳ್ಳೆಂದ ಪಂಡ್ರಿ ಅಂತ ಚಚ್ಚೆ ದಾನೆ ಎಲ್ಲ ನಿನ್ನ ಕಾರ ಬತ್ತವೆ ದಾಯಿಗ ಅವತ್ತೇ ಯಾರು ಪಕ್ಕಡೆ ಬಣ್ಣಂದು ಒಂಜಿ ಪಾತ್ರ ಪಂಡ್ರಿ ಸತ್ಯ ಸುಳ್ಳ ಪೂಜಿ ಅರ್ಥ ಮಾಡ್ತೋಲ್ಲ ಅಂಚಣ್ಣ ಈ ಸೂಳನ ಮಗನೇ ದಾನೆ ಬಿಸಿಲು ಬರ್ಬಿಡ ತೇಜಾಕ್ಷಿ ದಾನೆ ಈ ಪಣ್ಣವು ಸತ್ಯ ಅಂದ ನಂಡ ಏನಪ್ಪಡೆ ಬಂದು ಕೇಳುವೆ ಕೇಳ ಕೇಳುವೆ ಕೇಳಲ್ಲ ಅಣ್ಣಪ್ಪೆ ಸುಳ್ಳೆತ್ತಪ್ಪ ಅಪ್ಪೆ ಸುಳ್ಳೆತ್ತೆ ಕೇಳುವೆ ಕೇಳ ಒಂಜಿ ವೇಳೆ ಆ ರಕ್ತ ನಂಡು ಯಾನು ಖಂಡಿತ ನಿನ್ನ ಬದುಕಿರ ಬಿಡೆ ಅವಂದು ಯಾನು ಸೂಳೆ ಮಗಂದು ಒಂಜಿ ಪಾತ್ರ ಪಂಡ್ರಿ ಎರ್ನಾಡ ಎಲ್ಲ ನಾಳೆ ನಿನ್ನ ಕಾರ್ತ ಮುದಲ್ರಿ ಯಾನು ಅವನ ಕತ್ತಿನ ಕಾರ್ತ ತೆಕ್ಕೊಡು ಆ ದೇವರ ನಾಜ ಸತ್ಯ ಆಡು ಆಡು ಅಡ ದಾನೆ ಅವಕಾಶ ನನ್ನ ಹೊರ ಪನ್ ನಿನ್ನ ಸುಳ್ಳೆತ್ತಿ ನಿನ್ನ ಪೆಟ್ಟೆ ಪನ್ ಪೂಜಾರಿ ತೂಕ ಕೇಂದ್ರ ಬೇಡ
ಸುಳ್ಳೆ ನಮಗೆಲ್ಲ ಅಂಜನೆ ಕೇರಳ ಪ್ರಪಂಚಗಳು ಬಾಲ್ಯಕ್ಕೋಸ್ಕರ ಬದುಕೊಡು ಬನ್ನು ಉದ್ದೇಶ ನವೇ ತೊಳಿಲ್ಲ ನಟ್ಟದು ಎನ್ನ ಜೀವನ ಸಾಕೊಂತ ಬತ್ತ ಅಚ್ಚರೆ ತುಂಬ ಬೊಡಾಪುಡು ಬಂಚಿಗೆ ದಾದರ ಬೋಡತ ಬಂದು ತುಂಬ ಬನ್ನಗ ಓಜೆ ಮಲ್ಲ ಇಲ್ಲ ತೋಚಂದುಂಟು ಏರ ಉಪ್ಪೇರು ಅಮ್ಮ ಮನೆ ಮನೆ ತಿರುಗಿ ಭಿಕ್ಷಾನ್ನದಿ ಬದುಕುತ್ತಲ್ ಅನುಭವಿಸುತ್ತಳಿಗದೆ ಕಷ್ಟವಾಗ ಅನ್ನವಿಕ್ಕಿರಲೊಂದು ಅಮ್ಮ ಅಪ್ಪೆ ಯಾನೊಟ್ಟಿ ನಟ್ಟು ಪರದೇಶಿ ಅಮ್ಮ ಅಯ್ಯೋ ಕುಲ್ಲರಿ ಇಲ್ಲಿ ಚಂದ ಇಲ್ಲಿಲ್ಲ ತಿರುಗದು ಅಕ್ಲ ಕೊರ್ಪು ನಂಚಿನ ದಾದನೋ ತೆನಸನ ಒನಸರು ಒಂದು ಬದುಕೊಂದು ಬತ್ತಿನಾಲಿ ಯಾನೆ ಅಮ್ಮ ಕೊಡ ಒಂದುಂಡು ರಟ್ಟು ನುಪ್ಪು ಕೊರುವರೆ ಬನ್ನಿ ಹುಲಿಪೊಡ್ ಚಪ್ಪೆ ಬೆತ್ತಿನ ಮಲ್ಪಡಿ ಇರಿಗೆ ಬಂಜಿಗೆ ಉಪ್ಪತ್ತಿ ಯಾನು ಕೊರ್ಪೆ ಅದೇ ಬೇರೆ ಸಂತೋಷ ಹೊಡ್ತಿಲ್ಲ ಬಂಜಿ ನಿಲೀಕೆ ತಿನ್ನಲೇ ಬರುತ್ತ ತೇಜಾಕ್ಷನು ಬಳಿಗೆ ಮೃತಿಯ ಮಗನೇ ಮೊಗವೇಕೆ ಬಾಡಿರುವುದು ಮಗನೇ ಮೊಗವೇಕೆ ಬಾಡಿರುವುದು ಬೇಳು ಬೇಳು ನೀನೇನೋ ತಾರ ನಿನ್ನ ನಿರೀಕ್ಷೆ ಇತ್ತಿನಾಲಿ ಇದು ಮೋನೆ ತೋಲ ಮಗ ಒಂದು ನಾನು ನಿನ್ನ ಮೋನೆ ಬಾಡಿದು ಹೋತುಂಡು ದಾದರ ಪಾತಿರುಂಗಿ ಜೇನಡ ದಾದಾಡು ಬಾಲೆ ಅಪ್ಪೆಡೆ ಬಂದರೆ ಬಾಲೆ ಕಲಿತು ಬಂದೆನು ತಾಯೇ ಸಾಧಕ ಬಳಿಕ ಶಾಸ್ತ್ರದ ಸಾರವರಿತಿನೋ ಬಳಿಕ ಶಾಸ್ತ್ರದ ಸಾರವರಿತಿನೋ ತಿಳಿಯದಾದೇನು ಹುಟ್ಟನು ತಿಳಿಯದಾದೇನು ಹುಟ್ಟ ನಂತರ ತಿಳಿಸಬೇಕಮ್ಮ ಹುಟ್ಟನು ತಿಳಿಸಬೇಕಮ್ಮ ಕಲಿತು ಬಂದಿರು ತಾಯಿ ಗೊತ್ತುಂಡು ಅಮ್ಮ ವಿದ್ಯೆನ ಕಲ್ತೆ ಇರು ಪಾಪದಾರೆ ಹಣ್ಣೆಲ್ಲ ತನ್ನ ಮಗೆ ಎಂಚ ಕಲ್ಪೋಡು ಬರ್ಬಲನ್ನು ತೋಜಾದ ಕೊರಿಯರೆ ಗುರುಮಠಕ್ಕೆ ಬತ್ತೊಂದಿದ್ದಾರೆ ಮಾತ ಜೋಕ್ಲಿಗೆ ತಿಂಡಿ ಪಟ್ಟೊಂದಿದ್ದಾರೆ ಅಂದ ಮಗ ಅಮ್ಮ ಆತ ಮೊಕ್ಕೆ ಇರಗಿತ್ತನ ನಂಡೆ ಏನಂದ್ರೆ ಸತ್ಯ ಪಣ್ಣೊಳ್ಳಿ ಅತ್ತಮ್ಮ ಸತ್ಯನೇ ಬೆಲ್ವಿತ್ತೆ ಕಲ್ತದೆ ಅಕಲಕಲ ಇಲ್ಲಡಿಗೆ ಮಾತಿರ್ಲ ಗಪ್ಪನಗ ಯಾನಡಿಗೆ ಪೋಪೆ ಅಂದ ಪಣ್ಣದ ಬಣ್ಣಗೆ ಎನ್ನೊಟ್ಟಿಗೆ ಸಹಪಾಠಿ ಆದಿತ್ತನ ಬರ್ತಿ ಪಣ್ಣು ತೇಜಾಕ್ಷಿಂದ ಅಲ್ಲಪಿದರಿ ಅಮ್ಮ ಅಲ್ಲೊಂದು ಪ್ರಶ್ನೆ ಕೇಂಡಲು ಅಲ್ಲ ಮಾತಾ ಪ್ರಶ್ನೆಗಳ ಉತ್ತರ ಕೊರಿಯರ ನಾಡಲ್ಲ ಒಂದೇ ಪ್ರಶ್ನೆಗೆ ಸೋತೆ ಅಮ್ಮ ಯಾಲೆ ಉತ್ತರ ಕೊರ ಪ್ರಶ್ನೆದಾದ ಮಗವು ಕೇಂಡೆ ಈ ರಕ್ತದಿಂದ ಗೊತ್ತುಂಡು ಅಂಚಂದ ಅತ್ತಂದ ಹೆಂಗ ಗೊತ್ತುಂಡು ಎಲ್ಲ ಮಾತನ್ನು ಮಾಲಿ ದಾಯಿ ಸಿಕ್ಕು ಬೆಳೆಸೋದು ಪಾತಿರೊಂದಿಲ್ಲ ಅಮ್ಮ ಅಲ್ಲೊಂದು ಪಾತ್ರ ಕೇಂಡಲು
ಏತ ಕಲ್ತದ್ದು ತಾನೇ ಪ್ರಯೋಜನ ಪಣೆ ಇವರೇ ಕಾಟ ಸೂಳಲ ಮಾಗಿಯನ್ನು ಪಂಡಲೆ ಅಮ್ಮ ಅಮ್ಮ ಎಲ್ಲ ತಾಯಿಗಮ್ಮ ಪಂಡಿಜರು ಎಲ್ಲ ತಾಯಿಗಮ್ಮ ಅಂತ ಹೇಗೆ ಹೇಳ್ತಿದ್ದಾರೆ ಉದರ ಪೋಷಣೆಗಾಗಿ ಲೋಕದಿ ವಿಧ ವಿಧದ ವೇಷಗಳ ತಾಳೋದು ಉದರ ಪೋಷಣೆಗಾಗಿ ಲೋಕದಿ ವಿಧ ವಿಧದ ವೇಷಗಳ ತಾಳೋದು ಬದುಕಿನರ್ಥವು ಕೇಳು ಮಗನೇ ಬದುಕಿನರ್ಥವು ಕೇಳು ಮಗನೇ ಮುದದಿ ತಿಳಿಯೋ ಕರದಾಗ ವಿಚಾರಣೆ ಪನರ ಬಲ್ಲಿ ನಿನ್ನ ಮನಸ್ಸನ್ನು ತೀರಿತ್ತೇನ ಆ ವಿಚಾರಣೆ ಈ ನನಕ್ಕೆ ಎಂಡ ಮಗ ಅಂಚಡ ಕಾಲ ಪತ್ರ ಚಿತ್ತ ಪೊರ್ತುಡು ಆ ವಿಚಾರಣೆ ಪನೋಡು ನಿತ್ತನಾಲೆ ಯಾನು ಆ ಪೊನ್ನು ಪಂಡಲತ್ತ ಮಗ ಅಂದ್ರೆ ಯೋಜೆ ಕಾಕ ಸೂಳಿನ ಮಗೆ ಬಂದಿದೆ ಅತ್ತ ಅಮ್ಮ ಇರತ್ತೆ ಅತ್ತ ಎಲ್ಲ ಪೆನ್ಸಿಲ್ ಇರತ್ತೆ ಚಿಬಾಲೆ ಅತ್ತಮ್ಮ ಆಲ್ ಪಂಡಿನ ಚಿತ್ತ ವಿಚಾರ ಸತ್ಯ ಸತ್ಯ ಯಾರರ್ತಿ ಸೂಳ ಸ್ವಾರ್ಥಗೋಸ್ಕರ ಮಲ್ತಿರ ಬೇಲೆ ಹತ್ತು ಮಗ ಜೀವಪ್ಪ ನನ್ನ ಕೆರಿಯರಮ್ಮ ಜೀವಪ್ಪ ಕೊರಿಯರಿ ಆ ಬಣ್ಣ ನನ್ನ ಶಪಥ ಮಾಡಿದ ಬಂದಿದೆ ಎಲ್ಲ ಮೈ ಬಣ್ಣವೇ ಸತ್ಯ ಅಂತ ನಡೆಯಲ್ಲ ಲಾಲಾಯನ ಕಾಂತರ್ತಿಲ್ಲ ಪಾದಕರ್ಪಣೆ ಮಲ್ಪದ ಪಂಡನೆ ಮಾಲೆ ತಾಯಿಕಮ್ಮ ನನ್ನ ಕೆರಿಯರಿ ತಾಯಿಕಮ್ಮ ಏನಕ್ಕೆ ಮಗೆ ಬೊಟ್ಟ ಏನಕ್ಕೆ ಮಗೆ ಬೊಟ್ಟಪ್ಪ ಮಗ ಇನ್ನ ಬಂಜಿದ ಬಡವಗೋಸ್ಕರ ಈ ಸಮಾಜುಡಂಚ ಬದುಕುಡಾಣ ಮಗ ಯಾನು ಅಂಚ ಬದುಕುಡಾಂಡು ಬಾಲೆ ಈ ಪಾತ್ರ ನನ್ನ ತುಂಬೆ ಪಣ್ತೋರ್ಲಣ್ಣ ಆ ಪುಣ್ಣ ಆತ ಎಂಕ ಪನ್ನೀರ್ ಇಜ್ಜಡತ್ತೆ ಬಾಲೆ ಅಂಚ ಪಂಡದು ಇನ್ನ ಸ್ವಂತ ಮಗೆ ಎತ್ತು ಮಗ ಇನ್ನ ಸ್ವಂತ ಮಗೆ ಎತ್ತು ಅಮ್ಮ ಅಕ್ಕಿನಿಗಳ ನನ್ನ ಕೈ ಬಿಡ್ಬಾರಮ್ಮ ಇಚ್ಚಿ ಮಗ ಇನ್ನೇನು ಎನ್ನ ಸ್ವಂತ ಮಗೆ ಅತ್ತ ನಿನ್ನ ಕನಗವ ಅಪ್ಪೆ ಪಂಡಲ ನನ್ನ ತಾತ ಕಥೆಯ ಬೇಕು ಇಚ್ಚಿ ಮಗ ಏನ ಮಗೆ ಅರ್ಥನ ಪಂಡ್ರೆ ಕಾರಣ ಮುಂದು ಈ ದಿಕ್ಕಿನ ಸಿತೋಜಿ ಕತೆ ಉಂಟು ಮಗ ಕತೆ ನಿನ್ನ ತಾಂಕಿನೇ ಆನಂದ್ ಮುಂಜಿ ದಿನ ಕಾಳಿಕಾ ಮಾತಿನ ಗುಡಿದಡಿ ಪೋಪಿನ ಚಿತ್ತ ಪೊರ್ತಡು ಕಾಡ ತಾದಿನೊಂಜಿ ಬಾಲೆ ಬಳಿಪುನ ಸ್ವರಕ್ಕೇನು ಆ ಸ್ವರತ್ತನೆ ಬೆರಿಯ ಪೋಯಿನಾಲಿ ಆನು ಒಂಜಿ ಬಾಲೆ ಬಲ್ತೊಂದಿತ್ತು ಪೊರ್ಲ ಕಂಡದ ಆನ ಮಗೆ ಅವು ಏರ್ಲ ಹತ್ತು ಮಗ ಅವಳು ಇತ್ತಿನ ಬಾಲೆ ಈ ಅವು ಕಾಡೆ ತಾದಿನಿ ಬುರ್ದು ಪೋಯ್ದ ಚಿತ್ತ ಆ ಪೊಂಚವೇರೋ ಗೊತ್ತಿಜ್ಜಿ ಅಡೆ ಎಂಕ ಪ್ರಸಾದದ ರೂಪಡೆ ದಿಕ್ಕಿನಾಯೆ ನಿನ್ನನ್ನು ಮೋಕೆಡೆ ಇದು ಮುಂದೆ ಸಾಂಗೋದು ಮತ್ತೆ ತೇಜಾಕ್ಷಿ ಬಂದ ಚಿತ್ತ ಬುದುರದಿಯೇ ಶಿಶುವು ದೊರಕಿದ ಕಥನ ಕೇಳುತ್ತಾ ಕುಸಿದಳು ಸ್ಮೃತಿಯ ಕಳೆದ ಬಳಿಕಲು ಬದರಿಸಿ ರಥೆಯೊಳಗೆ ನಾ ಭಾಗ್ಯಗೀರಿಯೂ ಬಿಸಜನಾಭನ ಬರಗ ಮೀರುವ ಅಸಮ ಸಾಗಸಿಗಳಿಗರೇ ಪಣ್ಣಿನ ಪಾತ್ರ ಸತ್ಯನೇ ಸತ್ಯಪ್ಪೆ ಒಂದು ಈ ಪಣ್ಣಿನ ಪಾತ್ರ ಸತ್ಯನಮ್ಮ ಎನ್ನ ಬದುಕದ ಕತ್ತೆಪ್ಪೆ ಒಂದು ಆ ಬಾಲಿನ ದಾದ ಪಂಡರ್ತುಲೆ ಆ ಪಣ್ಣಿನ ಪಾತ್ರ ಸತ್ಯನಪ್ಪ ಸತ್ಯಪ್ಪೆರೆ ಎನ್ನ ಕಣ್ಣು ತೂದು ಪಲ್ಲೆಮ್ಮ ಸತ್ಯಪ್ಪೆರೆ ಸತ್ಯತ್ತೆ ಯಾನು ನಮ್ಮಿನ ಚಿತ್ತ ದೇವರ ಮಿತ್ತ ಆಚದೀದು ಪರನುಲ್ಲ ಈ ವಿಚಾರ ಸತ್ಯಪ್ಪೆರೆ ಸತ್ಯ ಆ ಬಾಲೆ ಇದಕ್ಕೆ ತಿಕ್ಕಿನ ಬಾಲೆ ಕಾಳಿಕಾ ಗುಡಿ ತಿಕ್ಕಿನ ಬಾಲೆ ಅಂದು ಆ ಬಾಲದ ಪುದರೆ ತೇಜಾಕ್ಷಿ ತೇಜಾಕ್ಷಿ ಆ ಬಾಲದ ಪುದರ್ ತೇಜಾಕ್ಷಿ ಬಾಲ
ತೇಜಾಕ್ಷ ಯಾರು ನಿನ್ನ ಅಮ್ಮ ಮಗ ಯಾರು ನಿನ್ನ ಅಪ್ಪೆ ಮಗ ನಿಕ್ಕೆ ಜನ್ಮ ಕೊಡ್ತಿನ ಅಪ್ಪೆ ಮಗ ಯಾನೆ ಮಗ ಯಾನೆ ಯಾನೆ ಸತ್ಯನಮ್ಮ ಸತ್ಯನಮ್ಮ ಅಮ್ಮ ಅಮ್ಮ ನಿನ್ನ ಪೆತ್ತಿ ಅಪ್ಪ ಯಾನ ಮಕ್ಕ ನಿನ್ನ ಪೆತ್ತಿ ಅಪ್ಪ ಯಾನ ಅಪ್ಪ ಸತ್ಯ ಓಲ ಪಲ್ಲೆ ತಗೊಂಡು ಕಕ್ಕೊಂಡು ಬೈರೆ ನಿಜ ಸಾಧ್ಯನಮ್ಮ ಹಿಚ್ಚಿ ಮಗ ಎಡ್ಡೆ ಕುಟುಂಬದ ಪುಟ್ಟಿನಾಲಿ ಯಾನ ಮಗ ಎಡ್ಡೆ ಕುಟುಂಬದ ಪುಟ್ಟದು ಎಡ್ಡೆ ಕಂಟೆನಿ ಕೈ ಪತ್ತಿನಾಲಿ ಯಾನ ಮಗ ತಾತನ ಗೊತ್ತುಚಿ ಮಗ ಕಾಲದ ಪ್ರಭಾವನ ಕಾಲದ ದೋಷನ ಗೊತ್ತುಚಿ ಬನ್ನಿನ ಆಲಾಪನ ಪೊರ್ತುಡು ಎನ್ನ ಮಾಮಿ ಏನನ್ನು ಅರಮಣದ ಪಿದೇ ಪಾಡೇಲು ಮಗ ನಾನು ಏನ ಬದುಕೋಲ್ ಬಂದು ಪುನಃ ಪೊರ್ತುಡು ಕೊಂಚ ಕುರುಬೇರಿ ಇಂಕ ಆಶೆ ಕುರಿಯರು ಮಗ ಕುರುಬೇರ ಆಶೆಡ ಬೆಳೆಯಾನು ನಿಕ್ಕಿಯಾನ ಜನ್ಮನು ಕುರಿಯೆ ಪೊರ್ತು ನಮ್ಮ ಉಪ್ಪುನಂಚಿನ ಗುಚ್ಚಿಲಿಗೂ ತೂಪೂರ್ನು ಮಗ ನಿನ್ನ ರಕ್ಷಣೆ ಮಲ್ತೋದು ಯಾರು ಪಿದೇ ಬತ್ತೆ ಬಾಲ ಪಿದೇ ಬರ್ಪುನ ಪೊರ್ತುಡು ಮಗ ಇಕ್ಕೊತ್ತಿ ತಂಗಡಿ ಅಮರ್ ಜೋಕ್ಲಿ ಜನ್ಮನ ಕೊಡ್ತೀಯ ಪೊರ್ತುಡು ಯಾನು ಆ ಬಾಳೆ ರಕ್ಷಣೆ ಮಲ್ಪರೆ ಬೋಡಾದ ನೀನು ಕಾಳಿಕಾ ಗುಡಿತ ತಿರ್ತದಿದ್ದು ಏನ ಪುಣ್ಣ ಬಾಲೆನ ರಕ್ಷಣೆ ಮಲ್ಪರೆ ಪೋಯೆ ಮಗ ಆಡ ಪೋಯಿನ ಪೊರ್ತುಡು ಆ ಬಾಲ ತೂಟು ಪೊತ್ತದು ಪೋತಲು ಪಿರಪ್ಪನ ನಿನ್ನ ಬತ್ತಗ ನಿನ್ನ ಲೆತ್ತದು ಪೋಯಿ ಬಂದು ಕಾಳಿಕಾ ಗುಡಿಗೆ ಬತ್ತೆ ಬಂದಾಡ ಅಲ್ಪ ಬಾಲ ಹೆಚ್ಚಿ ಮಗ ಬಾಲ ಹೆಚ್ಚಿ ಹಂಚೆ ನೀನು ಆಡೋದು ನಾಡು ಬಿಡ ಮುಟ್ಟ ಬತ್ತೆ ನಿನ್ನ ಅಪ್ಪೆ ಮಗೆ ನಿನ್ನ ಅಪ್ಪೆ ಮಗ ತೇಜಾಕ್ಷಿ ನಿನ್ನ ಅಪ್ಪೆ ಸಂತೋಷ ಅಲ್ಲಮ್ಮ ಅಕ್ಕರಿಗಳ ನಮ್ಮ ಎನ್ನ ಪೆದ್ದಲ ಅಪ್ಪೆ ಎಂಗ ತಿಕ್ಕೇರು ಮಾಡ್ಕೊಳ್ಳಂತ ಸಂತೋಷ ಅಮ್ಮ ಅನಿತ ತಿರುಪಿ ಅನುಪುರ ಬಲ ನೀರು ಬಿಡದು ಬೇರ್ನಾಡ ಎಲ್ಲ ಜನ್ಮಕ್ಕೆ ಕಾರಣಕರ್ತ ನೀರೆಲ್ಲ ನಾಡ ತಾಂಕರ ಪೆಂಬಿರು ಎನ್ನ ದೇವತೆ ಎನ್ನ ಪಾದ ದೇವತೆ ಅದು ಒಂಜಿ ಪಾತ್ರ ಪಡೆದು ಬರ್ತದಮ್ಮ ಒಂಜಿ ಪುಣ್ಣು ಎಲ್ಲೊಟ್ಟಿಗೆ ಎತ್ತಿನ ಹೊರ್ತಿ ಪುಣ್ಣು ಎಂಕೊಂಜಿ ಉತ್ತರ ಕೊರಿಯಲ್ಲ ಒಂಜಿ ಪ್ರಶ್ನೆ ಮಾಡಲು ಉತ್ತರಿಸರ ಕಷ್ಟ ಅದು ಪುಣ್ಣು ನಿನ್ನಪ್ಪೆ ಸೂಳೆ ಎಂದು ಪಂಡಲು ಆ ಪರ್ತೋಡಿ ಯಾನೊಂಜಿ ಪಾತ್ರ ಪಂಟೆ ಈ ಪಂಡಲ ಇಂಚಿನ ಪಾತ್ರ ಸತ್ಯ ಅಂದ್ರೆ ನಡಿ ನನ್ನ ನಾಲೈನಿ ಅನ್ನು ಕುದುಪೆ ನಿನ್ನ ಕಾಡ್ತಾಡಿದ್ದಿಂದ ಪಂಟೆ ಅಮ್ಮ ಅಲ್ಲಿಗೆ ಒಂದು ಉತ್ತರ ಕೊಡು ಉತ್ತರ ಬರ್ಪೆ ಮಗ ಅಪ್ಪ ನೀರು ಬರ್ಪನ ಬುರ್ಚಪ್ಪೆ ನೀರು ಬರುಚ್ಚಿ ಈರಿ ಅಕ್ಕ ಮಾತು ತೂಯರ ತಿಕ್ಕ ನಡೆದು ಸತ್ಯ ಗೊತ್ತಾಗಿ ನಾನು ಲೆತ್ತೊಂದು ಬಪ್ಪೆ ಅಮ್ಮಲ್ಲೇ ತೋಪೆ ಆನಿದ ಪೊರ್ತು ನಮ್ಮ ಗುಡ್ಚಿಲಿಗೆ ತೂಪೂರ್ನ ಪೊರ್ತುಡು ಎನ್ನ ಆಡ ಬಾಲಿನ ಪಿತೆಯಲ್ಲಿ ಎತ್ತೊಂದು ಬತ್ತಿನಾಲಿ ಎತ್ತೊಂದು ಬತ್ತದು ಆ ಬಾಲೆಯನ್ನು ನನ್ನ ಕಾಳಿಕ ಗುಡಿಗೆ ತಿದ್ದ ಪೊಣ್ಣು ಬಾಲ ರಕ್ಷಣೆ ಮಲ್ಪರ ಪೋಪುರ ಪೊರ್ತು ನನ್ನ ಪೊಣ್ಣು ಬಾಲ ಇಚ್ಛಾನ ಅಚ್ಚಾದು ಈ ಕಾಳಿಕ ಗುಡಿದ ತಿಕ್ಕಿನ ಬಾಲೆಂಬೆ ತೇಜಾಕ್ಷಿ ತಿಕ್ಕಿ ಅಂಚನೆ ಯಾವ ಅಂಚನೆ ಅಪ್ಪೆ ಸುಡುಕರಿ ಆಯ್ನ ಇಲ್ಲದಂಚೆ ಬತ್ತ ತೂನಗ ಅಲ್ಪ ದಿಕ್ಕರಿಂಚೆ ಬಾಲೆ ನಾಡದು ಪೋನಗ ಒಂಜಿ ಕುರುಪಿನ ಕೈಟ್ ಪೊಣ್ಣು ಬಾಲೆ ಎತ್ತಿನ ಮಗ ಆ ಪೊಣ್ಣು ಬಾಲೆ ನಾನು ಲೆತಬತ್ತಾಗಿಂದೆ ಇಂದೇ ನಿನ್ನ ಮಗನ ಮಗ ತೇಜಾಕ್ಷಿ ತೇಜಾಕ್ಷಿ ಮಗ ಅಮ್ಮ ಅಮ್ಮ ಪಾತಿರೆ ಪಂಡರು ಒಂಜಿ ಕುರೂಪಿ ಕಂತ ಬಾಲೆ ಕುರಿಯೇ ಸತ್ಯ ಸತ್ಯ ಕುರೂಪಿ ಊಲಿ ಯಾರು ಕುಡಿಕೊಂಡು ತಾಳ್ಕೊಂಡಿದೆ ಮಗ ಅಂತೋಡು ಮಗ ಅದಪ್ಪ
ಆದಪ್ಪ ದಾದ ಮಗ ಒಂದು ಒಂಚೂರು ಮಣಿಪಂದು ನಮ್ಮಂತ ಎಂಚಿನ ತೇಜಾಕ್ಷ ಒಂಚೂರು ಉಂಟು ಮಗ ಉಂಟು ಮಗ ಮಂಗಳವಾರ ಸುರುಕಾದಿನ ಕೈ ಮುಗಿದಿಲ್ಲ ಈ ತಿಕ್ಕುಜರ್ ಬಂದ ಕಣ ಮನಸ್ಸಲ್ಲಿ ಎನ್ನಿನ ಅನ್ನತ್ತು ಯಾ ನಮ್ಮೊಂದು ಬತ್ತಿಂಚಿನ ವೆಂಕಟರಮಣ ದೇವರೇ ಕಣ್ಣೆದುರು ಕಣ್ಣೊಂದು ತಂತ ಮನಸ್ಸಿಗೆ ಸಂತೋಷ ಅಣ್ಣ ದೇವರೇ ಎಂಕಲ ಸಂತೋಷ ಅರ್ನ ಕಾರಗ ಪೂರ್ಣಗ ಹೋಯ್ತೊಂದು ಬತ್ತರಿ ಏರಿ ಪಂದರೆ ಬುರ್ಚಂದಿನ ಪಾತ್ರೆ ಪಂಡರತ್ತ ಅದು ಸಾಧಾರಣ ವ್ಯಕ್ತಿ ಅತ್ತ ಮಗ ಸಾಧಾರಣ ವ್ಯಕ್ತಿಗತ್ತು ಅಂಚಲ್ಲ ಏರಿಂದ ಓಡೆ ನಿಕ್ಲಿಗೆ ಜನ್ಮ ಕಾರಣ ನಿಂಚಿನ ಅಮ್ಮೇರು ಮಗ ಅಮ್ಮ ಪ್ರತಿಯೊಂದಿನ ಪ್ರಪಂಚದ ನಂಬೋಲಿಗೆ ಅಂಡ್ ಇಬ್ಬರು ಎಂಚ ಕಮ್ಮೆರು ಎಂಕಲು ಇಂಚ ಈರಂಚ ಆರು ಇಂಚದ ಇಂಚಾರ ಕಾರಣದಾದೆ ಕಾರಣ ಉಂಡು ಮಗ ಒಂಜೂರ್ದ ಅರಸು ಮಗೆ ಯಾರು ಅಂಚಾದ ಪೋಯಿನ ಜನ್ಮದ ಪಾಪದ ಫಲನ ಗೊತ್ತುಚಿ ಈ ಜನ್ಮಡರೆಗೆ ಅಂಚಿನ ದೇವರ ಶಿಕ್ಷೆ ಕೊರಿಯರು ಎಂಗ್ಲ ಕೂಡ್ನ ಪೊರ್ತುಡು ಅರೆಗಿಂಚಿನ ರೂಪ ಬತ್ತಿನ ಮಗ ಆಡ ಒಂಜಿ ಪರಿಹಾರ ಪಂತೇರು ತಾಲೆಜ್ಜಿ ತಿರುಮಲದ ವೆಂಕಟರಮಣಗ ಆ ದೇವಸ್ಥಾನ ಎತ್ತೊಂದು ಪೋದು ಅಲ್ತ ತೀರ್ಥನ ಪ್ರೋಕ್ಷಣೆ ಮಲ್ತನ ಪಂದಣ್ಣ ಮೇರ್ನ ಈ ರೂಪಗ ಪರಿಹಾರ ತಿಕ್ಕರ ಸಾಧ್ಯ ಉಂಡಿಗೆ ಗಂಗವರ್ಮೆ ಪೋಯೆ ಅಳಕ್ಕ ಪೋಯೆ ಎಣ್ಣಿನ ಕುಳಿಪೇರಿ ಜೀವಂತ ಉಲ್ಲೆ ಎನ್ನ ಯೋಜನೆ ರೂಪಡೆ ಬಾರಿ ಪುರ್ಲು ನಡತುಂಡು ಆಯ್ಜಿನ ಪೆದ್ದಗುಂಡಿ ಚಾರುಮತಿ ಹಾಗಾಗಿ ಮದಿಮೆ ಮಾಡತ್ತ ಅನ ಬುಡದಿ ಸುಂದರ ಇಂದು ಬುದಾರೆ ಇತ ನಿನ್ನ ಕಂಡಣಿ ಪೊಡನ ಜಾಗನಿ ಆನು ಉಳ್ಳಂದತ್ತ ಆನು ಎಂಡ ತೋಲಗೆ ಅಯ್ಯೋ ಅವು ಎಂಚ ಅಲ್ಲ ಎಂಚಂದಕ್ಕೆ ಎಂಚಂದ ಮಾಡ್ಬಿಡ ಸರಿ ಯೋಚನೆ ಮಾಡ್ಕೊ ನಿನ್ನ ಕಂಡನೆಗೆ ಮಂಡೆ ಸರಿ ಉಂಡ ಆಯ್ತು ನಾನು ಓಡೆ ಅಂಡಲ್ಲ ಜಾತ್ರೆದಲ್ಲಿ ಲೆತ್ತೊಂದು ಬೋಪಣ ಉಂಡ ಓಡೆ ಅಂಡಲ್ಲ ನೇಮದಲ್ಲಿ ಲೆತ್ತೊಂದು ಬೋತನ ಉಂಡ ದಾಯ ಕಂಡನಿ ಜೋಡಿ ಇತ್ತಿಲ್ಲದಾನೆ ಸೈತಿಲ್ಲದಾನೆ ಕೈಪತ್ತಿನ ಮುಡಿಯಂತಿಗೆ ದೇವರ ಬಂಡ ಆರೆಗೆ ಭಟೇರ ಮಾತ್ರ ಒಂಚೂರು ಬದಲಾವಣೆ ಮಲ್ಪುದ ನೀನಾನೆ ಆಗ ಮದಿಮೆ ಮಲ್ತಾನೆ ಯಾನು ದಾಯಿ ಆಗತ್ತೆ ಗೊತ್ತಾಯ್ತಾ ತರುಣಿಕೆ ನಿನ್ನ ಗಂಡ ಹೆಡ್ಡ ಪರಿದಂಡ ತರುಣಿಕೆ ನಿನ್ನ ಗಂಡ ಹೆಡ್ಡ ಪರಿಹೆಡ್ಡ ಪರಿದಂಡ ದಂಡ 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 ಪರಿದಂಡ ನಿನ್ನ ಪಾಲ್ಗೆ ನಿನ್ನ ಕಣ್ಣನಿ ತೈತೆ ಅಂದೇನಿಲ್ಲ ಅಯ್ಯೋ ಹಂಚಿನ ಪಾತ್ರೆ ಇಪ್ಪಡಿ ಜೀವಂತ ಇಪ್ಪಡಿ
ರೈತರ ಕೂಟಕ್ಕೂ ಸೇರ್ಸಲ್ಲ. ಅಯ್ಯೋ ಆರ್ದು ದಾದರ್ಸಿಕೊಂಡು ನಿನ್ನ ಯೌವನ ನನಗೆ 4 ವರ್ಷ ಮಾಡ ಇಂಜನಿ ಪುಣ ಅಪ್ಪಗ ಬಡವನ ನೋಡು ನಿದ್ರವನ್ನ చెప్పೋಡು ಬಡವನ ಉಂಡು ಜಿಂಡ ಬಡವ ಸೈಪುಡು ಅತ್ತ ನಿನ್ನ ಯೌವನದ ಬರ್ತು ಯಾನು ನಿನ್ನ ಬಗ್ಗೆ ಎಡ್ಡ ಅಭಿಪ್ರಾಯ ದೀವನ ಬೈದೆ ಎನ್ನ ಬಗ್ಗೆ ಯಾವನ ಸತ್ಯಕ್ಕೆ ಮುಂತ ಅರಸ್ವಾಪೆ ಅತ್ತೆ ಇತ್ತೇನ ಈ ಕೊಂಡ ನಿನ್ನ ಖಂಡನೆ ಕೆರ್ಪೆ ಅಯ್ಯೋ ದಾದಿ ಒಂದು ಬುಡದಿ ಐನಲ್ ಖಂಡನೆ ಕೆರ್ರೆ ಉಂಟ ಆ ಜಾಗಕ್ಕೆ ಯಾನುಳ್ಳೆಯ ಖಂಡನೆ ಯಾನು ಇನ್ನಿರ್ಬೇಕ ಯಾವನು ಹೊಲ್ಲಕ್ಕೆ ಕೇಳೋಣ ಒಂದು ಪುರ ಅಯ್ಯೋ ಬರ್ತಿದ್ದೇನಪ್ಪ ಈ ತಾಯಿ ಇಚ್ಛೆ ಈ ನುಡಿವಿರೀಗ ಎಲ್ಲರಿ ಮಾನಗಾನಿಯ ಕೊಳ್ಳಕು ನುಡಿಗಳ ಕಿರ ಬುದ್ಧಿಗಳನಿಸಿದರವರು ಹಾದಿಯ ಹುಗೈ ಅಯ್ಯೋ ಈ ಎಡ್ಡೆ ನರಬಾನಿದ್ದು ಎಂದಿನ ಯಾರು ಎಡ್ಡೆ ನಮಗೆ ಹಾಳು ನೀರು ಬಂದ ಅತ್ತೆ ಬೇತಕ್ಲೇನ ಪೊಂಡನಾವಡು ಬೇತಕ್ಲೇನ ಪನವನಾವಡು ಬೈಕಿನ ಈ ಏಪಗಲೆ ಎಡ್ಡೆ ಹಾಪುಜಿ ಅವು ಫಣೇರ ಮಾತ್ರೆ ಅಂಚದಿಪ್ಪನಾಗ ಯಾನ್ ಆರ್ನ ಸೊತ್ತು ತಮ್ಮ ಈನ ಕಾರಿಗೆ ಆನ ಸೊತ್ತತಿ ಎನ್ನ ಸೊತ್ತು ನಾದೆಲ ಕುರ್ತೆಲ ನತ್ತಿಂಗ ನಾಯಿ ಕುಲೆ ಕಾಲೆ ಕಂಡು ಬಚ್ಚಾಲಿ ಪಣೆಂಚು ಕತ್ತಿದ್ದಾನೆ ಹೊಟ್ಟೆ ಮುಕ್ಕಾಲು ಕತ್ತಿದ್ದಾನೆ ದಾದ ಪಂಡ ಎಟ್ಟೆಂದಿನ ಪೊಣ್ಣಾಲು ಅಲ್ಲೇನು ಮದ್ಮೇಲ ಭಾಗ್ಯಾಶ್ರೀವತಿಲ ಕಾಕೊಂಡು ತಿಂಗಳಿಗೆ 2 ಸಾವಿರ ತಿಕ್ಕೊಂಡು ಹೋಯರೆ ಬರ್ರೆ ಉಚಿತ ವ್ಯವಸ್ಥೆ ಮಠ ಮಂದಿರಗಳಿಗೆ ಹೋಗಬಹುದು. ಹೆಣ್ಣಾಗಿ ಹುಟ್ಟಿ ಇಡೀ ಪ್ರಪಂಚವನ್ನು ಬೆಳಗಿಸಿದಾಳೆ, ಗಂಡಾಗಿ ಹುಟ್ಟಿ ಏನು ಪ್ರಯೋಜನದ ಬಂಡದು ಏನನ್ನು ಮದ್ವೆ ಮಲ್ಪಾದು ಯಾನುಲ್ಲ ಈ ಬೋಡಿಚಿ ಹಾಲನ್ನು ಬಂಡದು ಇತ್ತ ಈಯ ಕೈ ಮಾಡುದು ನಾವು ಒರ್ಲಬಾರ್ದಾಯ ಓ ಚಂಬುಳಿ ಬಾಯಿಂದ ಓ ಮುಜ್ಜು ಮೂಸುಂಟಿದಾಯ ನಿನ್ನ ಅಮ್ಮೇರು ಏಪ ತೀರ್ನಿ ಓ ನಿನ್ನ ಅಮ್ಮೇರು ಏಪ ತೀರ್ನಿ ಅರೆಗೆ ವಾಯ್ದಾನಾಗ ತೀರ್ದೇರಿ ಈತ ಓಡೆ ಬತ್ತನಂದು ಗೊತ್ತುಂಡ ಎನ್ನ ಬೊಡದಿ ಉಪ್ಪುನ ಜಾಗಿಗೆ ಬೈದಿನಿ ಈ ಓಡೆ ಬೈದದು ಗೊತ್ತುಂಡ ಅಂದ ಓ ಪೊರುಂಕು ಈ ತೋರ್ದ ಬಾರಿಟ್ಟು ನಕ್ಕೂರು ಬತ್ತದ ಗಾಲ ಮಾಡೋದಿತ್ತಿನೇ ಇಡೇ ಬತ್ತದ ಮಲ್ಲ ಜನಾಪನ ಇಂದು ನೀನ ಲೆಕ್ಕ ಅಂದನೆಯವರಿ ಮಂಗ ಬುದ್ಧಿಗೈ ಮಿತ್ತು ತೂದು ನೆರಿಯಗೆ ಬರ್ಸೋದು ನಾನು ದಾನವನ್ ಪೇರು ಮರಲೆ ಅಂದ ಎಟ್ಟೆಂದಿತ್ತೆ ಇತ್ತದೊಳಗೆ ಮರಲೆ ಓ ಬೊಗ್ಗು ಅದೇ ಮುಟ್ಟ ಬತ್ತ ಲಕ್ಕ ಬೊಗ್ಗು ನಮ್ಮ ಆಲಿಯರಿ ಎನ್ನ ಬೊಡದಿಯಾ ಏರ್ ಬಣ್ಣೆ ಓ ಇತ್ತೆ ನನಗೆ ತಡೆ ತೊಂದ್ರೆ ಯೋಜೇ ಪಟ್ಟು ನಿನ್ನ ಪದೇ ಪುಗುದಿಯಡ ಕೊಡಿ ಜಾಲಿತ್ತಿನ ಕೋರೈದ ಮಿತ್ತ ತಾರಾಯಿ ಬುರ್ಲೆ ಕಾಡು ಅಪುರ ಬಿಡು ಅಪುರ ಅಲ್ಪ ಪಡೆ ಬರಿಟ್ಟಿ ಪಡೆ ಆಲ ನಿಕ್ಕ ಬೊಡೆ ತಿಂದಿ ಕೋರಯ್ಯ ಆಳು ಬೊಡೆ ತಿಂದು ನಿಕ್ಕ ಏರ್ ಬಣ್ಣೆ ಈ ಬಂಡತೆ ಮದ್ಮೆ ಆಲ್ತದೆ ಯಾರು ಮದುವೆ ಮಲ್ಪುಡಗೆ ದಾತ ಬಂಡೇನೆ ಈ ಉಲ್ಲ ಯಾರು ದಾನೆ ಬಂಡೆ ಯಾನುಲ್ಲ ಮದುವೆ ಈ ಬಂಡ ಯಾನು ಮದುವೆ ಆಪುಜಿ ಬಂಡ ಅಂದು ಅಪ್ಪ ಯಾರು ದಾನೆ ಬಂಡೆ ಯಾನುಲ್ಲ ಮದುವೆ ಅಲ್ಲ ಬಂತಲ್ಲ ನಿನ್ನ ಸಾವು ಇದ್ದಲ್ಲಿ ಅವೇ ಯಾಪಲ್ಲ ಇಲ್ಲ ಬಿರೋ ಹೊರ್ತುಗಂತನಿಗೆ ಸುತ್ತುದ್ವಾರೊಂದುಲ್ಲ ದಾದ ನಿತ್ಯ ಹೆಂಗೆ ಗೊತ್ತಾಯ್ನಿ ಓ ಬೊಗ್ಗು ನಮ್ಮ ಎನ್ನ ವ್ಯವಹಾರ ಎಂಚವಣ್ಣ ನುಡಿದಂತೆ ನಡೆವೇನು ನಾನು ನುಡಿದಂತೆ ನಡೆವೇನು ಏರಮ್ಮನ ಗಂಟು ನುಡಿದಂತೆ ನಡೆಯರೆ ಯಾರ ಬಂತಜ ಕಲ್ಲೇನೆ ಹೋಯ್ತಿದ್ದು ಕೂಡ ನುಡಿದಂತೆ ನಡೆಯವನ ಯಾರ ಬಂತಜ ಮದಿಮೇಲ ಈ ಮದಿಮೇಲ ಯಾನುಲ್ಲ ಬಂತೇನ ಅಂದು ಯಾನವ್ವೆ ನಿನಗೂ ಉಂಟು ನಿನ್ನ ಹೆಂಡತಿಗೂ ಉಂಟು ನಾನೇನ ಪಿಸಿರು ಬರ್ಬೋಚಿ ಯಾನ ಅಲ್ಲ ಮಿತ್ತ ಕಣ್ಣು ಬಾರ್ದಾತರು ಕಣ್ಣು ಪಿಂಕಾದು ಮಂಡಗ ಹಾಕಿ ತಿನ್ಪಿಲಕ ಮಾಡ್ಬಾರ್ದು
ನಾನು ಇಟ್ಟಿಯನ್ನ ಈ ಓಳ ಪಾತ್ರಿ 2 ಪಾತ್ರ ನಮ್ಮ ಪ್ರಜ್ಞೆ ಅಲ್ಲಿನ ಬಡಿದ್ಯಾ ಈ ಎಲ್ಲ ಖಂಡನ ಪಿಂಡ ದರಿದ್ರ ಹೊರಲ ಬರ್ತಾಯ ನೀನ ಬುಡ್ಬಿಡಿ ನಿನ್ನ ಕೈಗಾರ ಬಲಿಪಿಜಿ ಕತ್ತಲೆ ತಗೋಣೆ ಎನ್ನ ನಾಳೆ ಇಡು ಬಾತೇರ್ನು ಎನ್ನ ಜಾಗಡು ಬಾತೇರ್ನು ಈ ಬೇತೆ ಉಳ್ದು ಬತ್ತಿನ ಇಡೆ ಗೊತ್ತು ನನಗೆ ಬರ್ಪಾಯಿನ ಯಾನೆ ಅಂಡ ಬತ್ತಿನಕ್ಕೆ ಮಲ್ತತ್ತ ಇತ್ತೆ ಬೇಲೆ ಏನನ್ನು ಬರ್ಪಣಾನೆ ಯೋಚನೆ ಮಲ್ಪಡಿಸ್ತದೆ ಅಂದಯ್ಯ ಯಾನು ಹೊಕ್ಕಡೆ ಬತ್ತೀಚೆ ಗಂಗವರ್ಮ ನಿನ್ನನ್ನು ಉದ್ಧಾರ ಮಲ್ಪರೆ ಬತ್ತಲೆ ಈ ಏರು ಯಾನಿ ಏರು ಒಂದೇ ಗುರುಮಠಟ್ಟು ಹೊರನೆ ಒಂದೇ ಪುರ್ತಕ ಕಲ್ತೋಯ್ತಿನ ಕ್ಲಂದ ಅಪಗಣ ನಿನ್ನ ಮನಸ್ಸು ಇಂಥ ವಿಭಿನ್ನವಾದ ನಡಪುಣ ಹೆಂಗ್ ಗೊತ್ತಿಜ್ಜಾಂಡು ಅಂಡ ನಿನ್ನ ಉಡಲ್ ದಿಂಚಿ ನಂಜು ಕುರೆ ಉಂಡದು ಗೊತ್ತಾಯ್ತು ಈ ಪೊರ್ತುಗು ಅಂದಯ್ಯ ಯಾನು ನಿನ್ನ ಲಿಪ್ಪಡಾಯ ಅಂದ ಬತ್ತಿನ ಎಂಕು ಉಪಕಾರ ಮಲ್ಪೊಡಿತಿನ ಬಿಡುದು ಉಪದ್ರ ಮಲ್ಪೆರೆ ವಿದಡ್ಡನ ನಿನ್ನನ್ನು ಉಪಕಾರ ಮಲ್ತದೆ ನಿನ್ನನ್ನು ಉದ್ಧಾರ ಮಲ್ಪನೆ ಎನ್ನ ಮಂಡೆಗೆ ಮರ ಬುರುದುಜ್ಜಿಯ ಇಂದ ಈ ಊರ್ದ ಅಧಿಕಾರ ಎಂಕ ತಿಕ್ಕೊಡು ಎನ್ನ ಮಗಕ್ಕ ತಿಕ್ಕೊಡು ಯಾನು ಪಂಡ್ಲಿಕ್ಕ ಆವುಡು ಯಾನು ಗ್ರಹಿಸ್ತದೆ ಈತ ಮಾತ್ರ ವ್ಯವಸ್ಥೆ ಮಲ್ತೇನೆ ನಿನ್ನ ಸ್ವಾರ್ಥಗೋಸ್ಕರ ಅಂದು ನಿಜವಾದ ಈ ಊರ್ದ ಪಟ್ಟದ ಮನೆಯನ್ನು ಏರೋಡಾಯನಂಚಿನ ಆಗಿ ಅಧಿಕಾರ ಇದ್ದಲ್ಲಿಕ ಭಾಷೆ ತುಂಬ ಮೋಸ ಮಲ್ತ ಸತ್ಯಶೀಲಗ ಮೋಸ ಹತ್ತು ಸತ್ಯಶೀಲಗ ತಿಕ್ಕೊಡೇನ ಜಾಗಲತ್ತು ಎಂಕ ತಿಕ್ಕೊಡೇನ ಜಾಗ ಯಾನು ಮಲ್ತಿನ ವ್ಯವಸ್ಥೆ ಎಂದು ನಿಕ್ಕ ತಿಕ್ಕೊಡೇನ ಜಾಗ ಉಂದು ಹತ್ತಿ ಒಕ್ಕವು ಗಂಗವರ್ಮಡೊಂದು ನಿನ್ನ ಜಾತಕ ಎಂಚಿನ ಜಾತಕ ನಿನ್ನವು ನಿನ್ನ ಬದುಕದ ಇಡ್ಡೆಗೆ ಮುಗ್ಗಿಡಿ ಓ ಇನ್ನು ನಿನ್ನ ಮಗಕ್ಕೆ ಮದುವೆ ಮಾಡುವ ಮುಖಾಂತರ ನಿನ್ನ ಮರ್ಮಲೆನ ನೆಪಕ್ಕೋಸ್ಕರ 10 ಲಂಚದ ಪ್ರಯತ್ನ ಮತ್ತೆ ನಿನ್ನ ಮಗೆ ಒಳ್ಳೆ ಗೊತ್ತುಳ್ಳೈತೆ ಕರ್ಪಿಲ್ಡ್ ಬಾಡಿ ಅಂತ ತುಯ್ಯಾನು ಕತ್ತಲೆ ಕೊನೆಡು ಬಾಂಡ ಎನ್ನ ಮರ್ಮಲೆ ವೈಪ್ಯರತಿನ ಮುಡ್ಪುಜಿ ಅಂದಲ್ಲ ಯಾ ಮಾಮಿ ಉಲ್ಲೆ ಮೂಲು ನಲ್ಲ ಈ ಮಾಮಿ ಇತ್ತನ್ನ ಅಂದಲ್ಲ ಎನ್ನ ದೃಷ್ಟಿ ತೈತದ ಆತದು ಏಪೇನ ನೀಡಿ ಬರ್ಪದನ ಆನಿ ತೈತದ ನಿನ್ನ ಪೊರ್ಲು ತುಯ್ಯಾನೆ ಬರ್ತನೆ ಮರ್ಯಾದೆ ನಿಂತ್ಕೊಂಡು ನಾನು ಹೆಚ್ಚು ಬರ್ತು ಹಾತರ ಬರ್ಚಿ ಮರ್ಯಾದೆ ಯಾನು ಬರಂದಿಲ್ಲ ಈ ನೀ ಈ ಗಳಿಕೆಡೆ ಮುಲ್ಪರ್ದು ಮುಟ್ಟುಕಲ್ ಜೊತೆ ನಡಪು ಇಜ್ಜಿ ನಾಡ ಜಾಗೃತ ಯಾನು ಬರ್ಪುನಿಂದು ಯಾನು ಬೋಡ ಈ ಬೋಡು ಯಾನು ಬೋಡ ಬೋಡು ಗಂಗ ಬರ್ಬ ಪೋರ ಇತ್ತದ ಎತ್ತಿ ಕಂಚಿನ ಮಲ್ಪೆ ಬೋಡಾಯನ ಕಡೆ ಕಡಪುಡ ಬರ್ತನೆ ಪಾವಾಯನ ಈ ಇದು ಬೇಜಾರ ಸಂತೋಷ ಬೇಜ ರೀತಿ ಎಂಕ ಸಂತೋಷ ಅಂದ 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 ಎಂಕ ಏನಮಿತ್ತ ಆಸೆ ಇತ್ತಡಿ ಇಂದೇನ ಸುರುಟ್ಟೆ ಬಣೊಚ್ಚಾನ ಮರ ಐತಿ ನಾವು ನಮ್ಮನಿ ಮೂಜಿ ತಿಂಗಳು ಗಟ್ಟದ ಗಿಂಚಿ ಬೋದು ಬರ್ತದೆ ಅದು ಏತಂಡಲ್ಲ ಕಂಡನಿ ಉಳ್ಳೇರತ್ತ ವನ್ನರೆ ಆಪುಳ ಇತ್ತಾರ ಕರ್ಪಿಲ್ಡು ಉಳ್ಳೇರು ಚಲೋ ಅವು ಏತೋ ಪಂಜನಕಲ್ಲ ಮನಸ್ಸು ಇಂಚಿನ ಭಾವನೆ ಇಪ್ಪತ್ತ ಅವು ಗೊತ್ತಾಪಣೆಯಪ್ಪ ಆಕೆ ಭಗವಾನ್ ಶ್ರೀಕೃಷ್ಣ ದೇವರ ಪಾತ್ರ ಬಂತರಿಗೆ ಹೆಚ್ಚಿನಗೆ ರಭಸದ ಪರಿತದ ಬೋಪಣಂಚಿನ ನೀರಿನ ಮೀಂದ ಭಜ್ಜೆಯನ್ನು ನಾಡ್ದು ಬತ್ತವರಿಗೆ ಅಪರೂಪ ಏನಂಚಿನ ಬೊಲ್ದು ಕಕ್ಕೆನಾಂಡಲ ತೂವಲಿಗೆ ಅತ್ತಿದ ಪೂವಂಡಲ ನಾಡ್ದು ಬತ್ತವಲಿಗೆ ಪೊಣ್ಣನ ಮನಸ್ಸಿನ ತೆರೆಯರ ಸಾಧ್ಯ ಇದ್ದೀನಿ ಆನತ್ತತ್ತು ಬಂತನಿ ಭಗವಾನ್ ಶ್ರೀಕೃಷ್ಣ ದೇವ ಇತ್ತ ಗೊತ್ತಾಂಡ ನಿನ್ನ ಮನಸ್ಸು ಎನ್ನಂಚಿನ ಉಂಟ ನಾನು ಬನ್ನಕ್ಕೆ ಕೇಳು ವೃತದುಳಿರುವೆನು ನಿನಗೆ ಬಲುವಿದ ಹಿತವ ಬಯಸುವೆ ಕೆಲವು ಕಾಲದಿ ಮತ್ತೆ ಸತಿಯಳಪ್ಪೆನು ತಾಳಬೇಕೆನಲತಿ ವಿನಯದಲ್ಲಿ ನಾ ವೃತದುಳಿರುವೆ ಒಂಚೂರು ಪಾತಿರ್ವೆ ಅಗತ್ಯದಲ್ಲ ಅಗತ್ಯದ ಬೇಗ ಬಂಡದ ದಾದಿ ಗೊತ್ತುಂಡಿ ಯಾನೊಂಜಿ ವೃತಟ್ಟು ಉಲ್ಲೆ ವೃತ 7 ದಿನದ ವೃತ ಸತ್ಯನಾರಾಯಣ ದೇವರ ಭುಜನ ಅಂಚತ್ತಪ್ಪ ಯಾನು 7 ದಿನ ಏರೆಲ್ಲ ಮುಟ್ಟು ಜೀಂದೆ 7 ದಿನ ಅಂದ ಅವಿಗೆ ವೃತ ಅಂಚಾದ ಇರು ದಿನ 7 ದಿನ ಎದ್ದಿ ನಾನು ಬರ್ತದೆ
பத்தது எத்தினாண்டி ಬರ್ತದೆ ಸುಮಾರು ದಿನ பத்தது எத்தினாண்டி ವೃತ್ತ ಪತ್ತದು ಎತ್ತಿನಾಂಡಿ ಒಂಜಿ ದಿನ ಅಂಡಿ ನನ್ನ ನನ್ನ ಆಜಿ ದಿನ ಉಂಡು ದಲಂತ ಇನಿ ಕಡಿತವನು ಬರಲ್ಲ ಇಜ್ಜಪ್ಪ ಅವ್ವ ಅಪ್ಪುಜಿ ಈರ್ನೆ ಇಟ್ಟೆಗತ್ತ ಈರ್ನೆ ಇಟ್ಟೆಗೆ ಒಂಜಿ ದೇವರುಗಳ ಒಂಜಿ ಪೂಜೆ ಮಾಡ್ಕೊಂಡು ಕ್ರಮ ಉಂಡತ ಮನ್ಪುಣ ಪೂ ಕೊರ್ಪುಡಡೆ ಪೂತ್ತ ಎಸಲು ಅವಂದು ಆಜಿ ದಿನನು ಮೂಜಿ ದಿನಕ್ಕೆ ಜಪಡಾಲಗೆ ಅವ್ವ ಅಪ್ಪುಜಿ ಜಪಡಲ್ಲ ಇಜ್ಜ ಅಪ್ಪುಜಿ ಈರ್ನೆ ಇಟ್ಟೆಗೆ ಈತ ದಿನ ಕಾತರಿಗೆ ನಾನು ಒಂಜಿ ಆಜಿ ದಿನ ಕಾಪನ ಇಕ್ಕದಾನೆ ಶೇ ಇತ್ತ ದಾಳ ಮಲ್ಪುಳಕ್ಕೆ ಜಾಲ ಮಲ್ಪಲಿಕ್ಕೆ ಹತ್ತು ಬೊಕ್ಕ ಇಂಚೆ ಮಲ್ಪುಗಣ ಕೆಲವು ಸಂದರ್ಭಗಳು ಕೆಲವು ಜನ ವೃತ್ತ ಬತ್ತು ಬೇರೆ ಆ ಬರ್ತು ದಾದ ಸೂತಕನ ಪಾತಕನ ದಾನ ಬರ್ಕೊಂಡು ಅವಂದು ಐನು ಮುಂದುವರ್ಸಾರ ಅಪ್ಪ ವೃತ್ತನು ಊರ್ದ ದೇವಸ್ಥಾನ ಹೋದು ಒಂಜಿ ತರೆ ತೊರತ್ತದ ಒಂಜಿ ಫರಕ್ಕೆ ಮಾಡಿದು ದೇವರ ಬರ್ಪಿ ವರ್ಷ ಈ ವೃತ್ತನ ಬತ್ತವೆ ಮಣ್ಪಣ ಅಂದು ಒಂಜಿ ಕ್ರಮಣ ಗೋಂಡ ಯಾನೆ ನಿನ್ನಲ್ಲಿ ಕೊಡು ಯಾನ ಬರ್ಪಿ ವರ್ಷ ವೃತ್ತ ಬತ್ತ ಒಟ್ಟಿಗೆ ಮಾರಾಡ ಜನ ಇತ್ತೆ ಒಂಜಿ ಆಜಿ ದಿನ ತಾಜಿನ ದಿನಕ್ಕೆ ಕಾಪನ ಈ ಆಜಿ ದಿನ ಮಾಡ್ಬೋ ಆಜಿ ದಿನ ಕಾಪಚ್ಚ ಇರೆಗೆ ಆಟ ಓಡುದಂಡ ಆಜಿ ದಿನ ಕಾಪುಡಿ ಎಲ್ಲ ಕತ್ತೆ ನಿಂಗೆ ದಮ್ಮು ಹೊಟ್ಟಲಿಗೆ ಆಡತ್ತೈತೆ ಇದು ಉಪ್ಪಿರ್ಲತ್ತೆ ನುಂಗಿರ್ಲತ್ತೆ ಇದು ಆಜಿ ದಿನ ಕಾಪುಡೇನಾ ಅಂದಂದ ಆಜಿ ದಿನ ಕಾಪುಡಿ ಒಂಜಿ ದಿನ ಕರೀತೀನಿ ಅಂದ ಅವು ನಿಕ್ಲೆ ಗೊತ್ತಾ ಒಂದು ಈ ವಿರಹ ವೇದನೆ ಮಾಡ್ಕೊಂಡು ಉಂಡತ್ತ ಒಂಜೊಂಜಿ ಕ್ಷಣಲ ಒಂಜೊಂಜಿ ಯುಗ ಅప్పుడు ಪೊರ್ತೇ ಬೋಬುಜಿ ಅಂದ ತೊಂದರೆ ಒಂಜಿ ಆಜಿ ದಿನ ಕಾಪುಲೆ ಕಾಪುಡೇನಾ ಕಾಪುಡಿ ಆಜಿ ದಿನ ತಾಡಿ ಏಪ ಬರ್ಪಡೆ ಏತು ಬರ್ತು ಬರ್ಪಡೆ ಏತು ಬರ್ತು ಬರ್ಪಡೆ ಯಾನ ಎನ್ನ ವೃತ್ತ ಕೈದಾಯಿ ಬೊಕ್ಕ ಈರ್ನಾಡಿಗೆ ಬರ್ಪನ ಬರ್ಚಿ ಈತ ನಡಿ ಯಾನೆ ಬರ್ಪ ಆವ್ ಆವ್ ರಾತ್ರಿ ಬರುವ ಆವ್ ಏತು ಬರ್ತಿಲ್ಲ ನಾಲ್ನೇ ಸುಳ್ಳಿಗೆ ಆತರ ಬಿಟ್ಟು ದಿಂಜ ಭಂಗ ಬರಂದೆ ಆಗಿದನಂತ ಭಂಗ ಹಾಕ್ಬಿಡು ದಾದ ಆಗ್ಬಿಡು ಕಾಪಾಡು ಹಾಕ್ಬಿಡು ಇದು ನಮರ್ದ ಆಗ್ಬಿಡತ್ತವು ಬೆಳಕಾಯಿ ತೂತಾನಾಗೆ ಹೆಂಗಿತ್ತೆ ತಿನ್ನೋಡ್ದು ಆಸೆ ಆಗ್ಬಿಡು ಸರಿ ಗುಜ್ಜೆ ಪರಂದಂದೆ ತಿನ್ನ ರುಚಿ ಉಂಡ ಇದು ಪರಂದೋಡತ್ತ ಆಜಿ ದಿನ ಕಾಪುಬೆ ಮರುಗಬೇಡಿ ಮಗನೇ ನಿನಗೆ ನಾ ಕರುಣಿಸಿದೆ ಬುದ್ಧಿಯ ಶಕ್ತಿ ಸಾಮರ್ಥ್ಯವನ್ನು ದೌರ್ಜನ್ಯದಲ್ಲಿ ಮೆರೆಯುದಿಗ ನಿನ್ನ ಬಗೆಗಳನ್ನು ತಲೆಯ ನಾ ಕರುಣಿಸಿಗೆ ದಿವ್ಯ ಶಕ್ತಿಯನು ವೆಂಕಟೇಶನು ಮೈದೋರಿ ಚಾರುಮತಿ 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 ಭಯಗೊಳ್ಳಬೇಡ ಮಗನೇ ನಿನ್ನ ಕನಸಿನಲ್ಲಿ ಕಾಣುವವನು ನಿನ್ನ ಕುಲದೈವವಾದಂಥ ತಿರುಮಲ ವೆಂಕಟರಮಣ ನಾನಾಗಿದ್ದೇನೆ ಸತ್ಯ ಧರ್ಮ ನ್ಯಾಯನಿಷ್ಠೆಯನ್ನು ಕಂಡಂತ ನಿನ್ನ ಮೇಲೆ ಅನುಗ್ರಹಿತನಾಗಿದ್ದೇನೆ ಇದೋ ಒಳ್ಳೆಯ ಕಾರ್ಯವನ್ನು ಮಾಡುವುದಕ್ಕಾಗಿ ಸೆರೆಮನೆಯ ಬಾಗಿಲನ್ನು ತೆರೆದಿದ್ದೇನೆ ಮುಂದೆ ಸಾಗು ಮಗನೇ ನಿನಗೆ ಶುಭವಾಗಲಿ ವಿಚಿತ್ರ ಪುಲ್ಯಾವನ್ ಬರ್ಪಿನ ಸಮಯ ಎನ್ನ ಇಷ್ಟಾತಿ ದೇವರಾಯನ ವೆಂಕಟರಮಣನ ದಿವ್ಯ ದರ್ಶನಕ್ಕೆ ಕನೆಕ್ಟಾಂಡು ನಿಕ್ಕೆ ಶಕ್ತಿ ಸಾಮರ್ಥ್ಯ ಕೊರತೆ ಬಾಕಿಲೆ ತನ್ನ ಹೊತ್ತಿಗೆ ಎತ್ತುದುಂಡು ಈ ಪಿಲೈ ಪೋಲ ಮಲ್ಪರಾಯನ ವ್ಯವಹಾರದ ಬಗ್ಗೆ ಜ್ಞಾನ ನಿಕ್ಕು ಕೊರಪೆ ಎಂದು ದೇವರು ಬಂದಿರು ಅಪಗಂಡ ಪುಲ್ಯಕಾಲು ಕಠಿಣ ಕನ ಸತ್ಯನಾಡು ಏಡುಕೊಂಡಲ ಸ್ವಾಮಿ ಎಕಡುನ್ನವಯ್ಯ ನೇನು వచ్చున్నారు ತಿರುಪತಿ ವೆಂಕಟರಮಣ ಗೋವಿಂದಾಡಿ ಗೋವಿಂದ ನಮ್ಮ ಕುಲದೇವನಂತೆ ತಿರುಮಲ ವೆಂಕಟರಮಣ ದರ್ಶನ ಮಲ್ಪರೆ ಬೋಡಾದ ಗೋವಿಂದರಾಜಪುರಕ್ಕೆ ಬತ್ತದ ತೋಜೊಂದು ವೆಂಕಟಾಚಲ ಬೆಟ್ಟ ಅವನ ಎರಡು ಹತ್ತಡು ಹೋಯ್ ಬಂದ ಕಲ್ಯಾಣ ಕಾಮಿತಾರ್ಥ ಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ಮಂಗಲೋ
पंकज लोचन पति दूतार संकट हरण सुधार दारागा संकट चक्रधर श्रीधर सुंदर नित्य विनूतन साक्षात्कार तिरुपति गिरिवास श्री वेंकटेश तिरुपति गिरिवास श्री वेंकटेश नीनुलिद मने मನೆಯು ಲಕ್ಷ್ಮೀ ನಿವಾಸ नीनुलिद मने मನೆಯು लक्ष्मी निवास तिरुपति गिरिवास श्री वेंकटेश तिरुपति गिरिवास श्री वेंकटेश ओ वेंकटेश ओ वेंकटेश श्री वेंकटेश ओ वेंकटेश पंकज लोचना वेंकटेश రాండి రాండి ఏంటి నీ సమస్య ఏంటి చెప్పండి ఏం చెప్తాను మాది సమస్య ಸ್ವಾಮಿ ಎಂಕ್ಲಿಗೆ ಈರಿನ ಭಾಷೆ ಬರ್ಪುಜಿ ಈರೆಗೂ ಗೊತ್ತುಂಡದನ್ನ ಎಂಕ್ಲಿಗೆ ತೆರಿಯಂದೆ ಒಟ್ರಾಸಿ ಕಷ್ಟನ ಪರಿಹಾರ ಮಲ್ಪರ ಬಡತಿ ದೇವರನ್ನ ಸನ್ನಿಧಾನಕ್ಕೆ ಎಂಕಲ್ ಬತ್ತು ತಂದು ಓ ನಿಖಲ ಭಾಷೆ ಅರ್ಥ ಆಗ್ಬಿಡ ಅರ್ಥ ಆಗ್ಬಿಡು ಯಾನು ಮುಲ್ಪದಾಯ ಅತ್ತಿ ಯಾನು ಅಲ್ಪದಾಯನೇ ನಿಖಲ ಸಮಸ್ಯೆದಾದೊಂದು ಎರಡ ಪಲ್ಲೆ ಆ ಸಮಸ್ಯೆಗೆ ಪರಿಹಾರ ತಿಕ್ಕೊಂಡ ಯಾನು ವ್ಯವಸ್ಥೆ ಮಾಡಿ ತುಲೆ ಅವೇ ವಿಷಯ ಎಂಕಲ ಬತ್ತದ ಎಂಕಲ್ ನಪ್ಪಾಜಿ ಸಾಧನ ವಿಧಿ ಸಂಕಲ್ಪ ಏನೆಲ್ಲ ತೆರಿಯರ ಸಾಧ್ಯ ಇದೆ ಆರ್ನ ಕೋರೊಪ್ಪಿ ರೂಪ ಆತನೆ ಇಚ್ಛೆ ಸರಿ ಇತ್ತೆ ಬಕ್ಕ ಬಕ್ಕ ಬರ್ತಾ ಇಲ್ಲ ಕನ್ನೆ ಮುಸುಂಟಿ ಅದು ಗೋಂಡೆನ್ನು ಅದು ಎನ್ನ ಈ ಕುರುಪ ಗೊಂಜಿ ಮೋಕ್ಷ ತಿಕ್ಕೊಡಂಡ ಈ ದೇವಸ್ಥಾನ ನಡೆದು ಬಂತೆ ತೀರ್ಥ ಪ್ರೋಕ್ಷಣೆ ಒಂಜಿ ತೀರ್ಥ ಪ್ರೋಕ್ಷಣೆ ತೀರ್ಥ ಪ್ರೋಕ್ಷಣೆ ಬಲ್ತಿನ ನಿಖಲೆಗೆ ಬತ್ತಿನ ಅಂಚಿನ ಸಂಕಟ ದೂರ ಆಪುಡು ಅಂದು ಅವಡು ತಿರುಪತಿ ವೆಂಕಟರಮಣನ ತೀರ್ಥರು ನಿನ್ನ ಮಿತ್ತು ಪ್ರೋಕ್ಷಣೆ ಬಲ್ತುಂದಿಲ್ಲ ಆ ಪರ್ತುಡು ನಿನ್ನ ಕಷ್ಟ ದೂರಾಪುಡು ಪಂಪಳಂಚಿನ ವಿಶ್ವಾಸನು ಈ ದೀದಿನಾಯೇ ತಿರುಪತಿ ವೆಂಕಟರಮಣನ ಮನಸಾರ ಎನ್ನಲ್ಲ ವೆಂಕಟರಮಣ ಗೋವಿಂದ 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 ಅಪ್ಪಾಜಿ ಎಂಚೈತನ ಇದು ಎಂಚಾದು ಅಪರಂಡ ದೇವರನ ಲೀಲೆ ಎಂಚಿನ ಅನ್ನೋದು ಪಣರ ಪ್ರಪಂಚೋಡು ಏರೆಗ್ಲ ಸಾಧ್ಯ ಇಚ್ಚಿ ಬಂದ್ಬಿಟ್ಟು ಬೇರೆ ಸಾಕ್ಷಿ ಅತ್ತ ಏನ ದೇವರ ದೈವದವರ ಎನ್ನ ವಿರೂಪ ಬೋದು ನಿಜ ರೂಪ ಬರ್ತೇನೆ ಇತ್ತ ಎನ್ನ ಮನಸ್ಸಿಗೆ ಸಮಾಧಾನ ಅಂಡು ಎನ್ನ ಹೊಡೆದಿ ಈತ ನೆಟ್ಟ ಬಾರಿ ಚಿಂತೆ ಇತ್ತ ನಾನು ಅವೇ ಮಾತ ಮದತ್ತದ ಸುಕೋಟಿ ಇಪ್ಪಲ್ಲಿ ನಮ್ಮ ವಂಶ ಚಿತ್ರ ಅವರ ಕಾರಣ ಆ ಗಂಗವರ್ಣೆ ಈ ರೀತಿ ಆ ಒಂದು ನಿಜವಾದಿ ಅನುಕನಮನಟ್ಲ ಎಲ್ಲಿ ವಿಚಾಂಡು ಅಯ್ಯೋ ಯಾನು ಮಲ್ತಿನ ಕೆಂಕ ದೇವರಿ ಕೊರ್ನಂತಿನ ಶಿಕ್ಷೆ ಅಂತ ತೋಜುಂಡು ಇಜ್ಜಿನ ಇಂಚ ಚಿಕ್ಕಮ್ಮ ಸತ್ಯಶೀಲ
ಅರಮನೆ ಯಾನಾದು ಬಿಡ್ದು ಬತ್ತೆ ನತ್ತಪ್ಪ ಯಾನು ಗಂಗವರ್ಮನ ಲೆತ್ತೆ ಊರುಗು ದಾಯಪಂಡ ಎನ್ನ ಸ್ವಾರ್ಥ ಸಾಧನೆಗೂ ಬೋಡಾದು ಎನ್ನ ಮಗಕ್ಕೂ ಚಾರುಮತಿಗೂ ಅಧಿಕಾರ ತಿಕ್ಕೊಡು ಮಣ್ಣದ ಅಧಿಕಾರ ಪುರ ಎನ್ನ ಕೈತವನ ಐಪೊಡು ಎನ್ನ ಸ್ವಬುದ್ಧಿದ ಹತ್ರ ಮಾತಲ್ಲ ನಡಪುಡು ಯಾನು ಗ್ರೇತಿತ್ತೆ ಆಂಡ ಒಂದು ಮಾಂತ ಹತ್ತೊಂದು ದೇವರೇ ಎಂಕ ಮಲ್ತು ತುಜ್ಬಾಯರು ಆ ಗಂಗವರ್ಮನೇ ಎಂಕ ಶಿಕ್ಷಕರಿಯೇ ದಯಪಾಡಿ ಚಾರುಮತಿನ ಸೆರೆಮನೆ ಪಾಡಿ ನಿನ್ನ ಅಮ್ಮೆಲ್ಲ ಸೆರೆಮನೆ ಮಾಡಿದೆ ಪೂರ ಕಾರಣ ಆ ಗಂಗವರ್ಮೆ ಮಗ ಪ್ರತಿ ವರ್ಷದ ಜೀವನ ನಾಟಕವಾಗ್ತದೆ ನಮ್ಮ ವಂಶನೇ ಹಾಳು ಮಾಡ್ತದೆ ಬೇರೆ ಒಂದು ಇಪ್ಪುವೇನ ಐಕ್ಪಡೋದು ಆಲೋಚನೆ ಮಾಡ್ಕೊಡ್ತೇವೆ ನಮ್ಮ ಬಗ್ಗೆ ಚಿಂತನೆ ಮಾಡ್ತೋದು ವಿಧಾನಕ್ಕೆ ಎಂಕಲ ಬಲ ಇತ್ತು ಪೋಯ್ ಬಲಿ ನಮ್ಮ ಕುಟುಂಬವು ಸರ್ವನಾಶ ಆಯ್ರ ಕಾರಣ ಈ ಮರಳ ನಾಯಿನ ಹಾಕಿದಿಗಿರಲಿ ಸರಿ ಸೇಮೆಲ್ಲ ಹಂಬಡೆಲ್ಲ ತಿಂತಿದ್ದ ಹೇಗೆ ಮುಂಗುದ ರೋಮದಲ್ಲಿ ಹೆಂಗೆ ಈ ಪೂರ ಸಮಸ್ಯೆಯನ್ನು ಗೊತ್ತಾಂಡು ಈ ಒಂಜಿ ಸಿಂಹಾಸನಕ್ಕೂ ಬಾಳದು ನಮ್ಮ ಇಡೀ ಕುಟುಂಬ ಸರ್ವನಾಶವನ್ನು ಮತ್ತನು ಅಂಚದು ಮಣ್ಣು ಬೋಡು ಜಾಗೆ ಬೋಡು ಏರು ಒದ್ದಾಟ ಮಲ್ಪೇರೋ ಹಾಗಲ್ಲ ಸ್ಥಿತಿಗತಿ ಇಂಜೇನೆ ಹಾಕೊಂಡು ಓ ಇಂದಕ್ಕೆ ಈತೆಗಳ ಮೂಲ ಈ ಮಣ್ಣಿಗೆ ಏರು ಗೊತ್ತುಂಡ ಮೂಲ ಮಣ್ಣಿಗೆ ನಕ್ಕರು ಮಗ ನಾನು ಸೆರೆ ಹಿಡಿದು ಬತ್ತ ಏರ್ಲ ಉಡುಪಾಯಿ ಸೆರೆ ಬುಡುಪ ನಂಟು ಏರ್ಲ ಬುಡ್ಕೋಡನಿಗೆ ದೇವರನ ವೆಂಕಟರಮಣ ಅನುಗ್ರಹಿಸಿದ ತನ್ನಂತಾನೆ ಬಾಗಿಲ್ ತೆತ್ತು ನಮ್ಮ ಪಿದೇವರಪ್ಪನ ಅನುಕೂಲ ದೇವರ ಮಲ್ತುಗೋರಿಯರು ಸ್ವಾಮಿ ಆವಡ ಮಗ ಯಾನು ಮಲ್ತಿನ ತಪ್ಪು ಎರಡು ಕ್ಷಮೆ ನಟ್ಟೊಂದು ಅವು ಇಂಚನೆ ಆವಡೊಂದು ಬರೆಪುನೆ ಬರೆತ್ತೇನೆ ನಿಕ್ಕ ಬದಲ್ ಬರೆಪಿನೇ ಬರೆದು ನಂಗೆ ಶಿಕ್ಷೆ ಹೊಡೆದು ಆಯ್ದೆತ್ತದು ಹೋದಾಳ್ರಿ ಅಪ್ಪಗ ಏರೆಗೆ ಅಧಿಕಾರ ತಿಕ್ಕೊಡು ಒಂದು ದೇವರು ಬರೆತ್ತಾರ ಅಕ್ಲಿಗೆ ಅಧಿಕಾರ ತಿಕ್ಕೊಡತ್ತಂದ ಅಪಾತ್ರಡು ಹೂವಿನ ಕುರ್ನ ಸರಿಯಾವಂದು ಈ ನಿದರ್ಶನ ಎಂಕು ಬರ್ಚಿ ಜೀವನಡು ಏತ ಕಷ್ಟ ಬತ್ತಲ್ಲ ಕಡೆ ಕಾನಗ ಸುಖ ತಿಕ್ಕೊಂಡು ಬಂದ್ಪುಣಿಗೆ ನಿದರ್ಶನ
ಛಿದ್ರವಾದ ಬೋಯಿನ ಸಂಸಾರ ನಮ್ಮನ್ನು ಒಂಜಿ ಮಲ್ತನೆ ನಮ್ಮ ತಿರುಪತಿದ ತಿಮ್ಮಪ್ಪ ದೇವರು ಅಂದು ನಮ್ಮ ಸುರುಕು ಬತ್ತದ ಅಕೇರಿ ಮುಟ್ಟ ನರಕ ಬತ್ತ ಮೊಕ್ಕಲು ಅಕೇರಿ ಬತ್ತದ ಸುಖ ಬಳೆಯರು ಆವಡೆ ಓಲೋಲು ಛಿದ್ರವಾಯಿನ ಸಂಸಾರ ಇನಿ ಒಂಡೆ ಆಯ್ನಂಚಿನ ಈ ಪೊರ್ತುಡು ನನ್ನ ಮುಲ್ಪದ ಅಧಿಕಾರ ಏರೆಗಿ ಆಲೋಚನೆ ಮಲ್ತನ ನಿನ್ನ ಮಗೆ ನಮ್ಮ ಕುಟುಂಬದ ಅಕೇರಿದ ಕೊಂಡಿಂಬೆ ತೇಜಾಕ್ಷಿ ಇಂಬ್ಯಗ ಮುಲ್ಪದ ಪಟ್ಟನು ಕೊರ್ಕ ನಮ್ಮ ಹಿರಿಯಕ್ಕಲ ಆಳೊಂದು ಬತ್ತನಂಚಿನವ ಕೀರ್ತಿ ಉಂಡ ಅವಕ್ಕೆ ಓವೆಲ್ಲ ಕೊರತೆ ಬರಂದಿ ಲೆಕ್ಕ ಪಾಲಿತೊಂದು ಈ ಬರಡು ಮಗ మాతరికల ఎడ్డాయిన సరే అంది అత ఏడుకొండల స్వామి తిరుపతి వెంకటరమణ ఎక్కడున్నారు నేను వస్తున్నాను వెంకటరమణ గోవిందాని గోవిందా గోవిందాని గోవిందా గోవిందాని గోవిందా నీకు పూర్తి మరలు ಹುಟ್ಟಿರ್ದವರನ್ನ ಇಂತ ಗೊತ್ತುಜ ಕೋಟಿ ಕೋಟಿ ಸಮಸ್ಯೆಗಳಿಗೆ ದೇವರ ನಾಮ ಸಂಕೀರ್ತನೆ ಒಂದು ಬಿಟ್ಟರೆ ಬೇರೆ ಯಾವುದೂ ಇಲ್ಲದ ತಿರುಣಗಳು ಅಂತೀರು ಮಡದಿ ಬಾರಲು ಮಂಚ ಬಾರದು ಕಂಚು ಕನ್ನಡಿ ಎಂದು ಬಾರದು ತಿರುಣಗಳು ಬಂದಿರು ಅಂಚದು ಓಲಾ ಬರ್ತಿ ಎಂಟು ದೇವೇರು ಬೇತದ ಜಾಗಗಳಿಗೆ ತಂದುಲ್ಲೇರು ಯಾರು ಗೋಪೆ ವೆಂಕಟರಮಣ ಪುಣ್ಯತಮವಾಯಿನಂಚಿನ ಕತೆ ಈ ಕತೆ ತೌಲಾಯ್ದ ತತ್ವ ಸತ್ವ ಮಾತೆರೆಗಳ ತಿಕ್ಕಡು ಬಂಡದು ನಮ್ಮ ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ಮಹಾಗಣಪತಿ ದೇವರಿಗೆ ವಂದನೆ ಮಲ್ತೊಂದು ಪುಣ್ಯತಮವಾಯಿನ ಈ ಕತೆಕ್ ಮಂಗಳ ಪದ್ಯನು ಬಂದಿರ ತಿರುಪತಿ ಗಿರಿವಾಸ ಶ್ರೀ ವೆಂಕಟೇಶ ಶ್ರೀ ವೆಂಕಟೇಶ ಶ್ರೀ ಒಲಿದ